त्वमेव माता च पिता त्वमेव त्वमेव बन्धुश्च सखा त्वमेव त्वमेव विद्या द्रविणं त्वमेव त्वमेव सर्वं मम देव देव
ಕ್ಯಾಮ್ರಾ ಹುಟ್ಟಿಸಿದ ದೇವರು ಹುಳ್ಳು ತಿನ್ನಿಸಲಾರ ಎಂಬುದು ಗಾದೆ ಮಾತು. ಪರಮೇಶ್ವರ ಪರಶಿವನ ಶಂಭೋ ಶಂಕರ ಎಂದರೆ ಸರ್ವಶಕ್ತ ಶುಭದಾಯಕ ಎಂಬರ್ಥವೂ ಆಗಿದೆ. ಈಗ ಕಂಡೆ ಕಂಡೆ ಪರಶಿವನ ಎನ್ನುತ್ತಾ ಪರಶಿವನನ್ನು ಆಡಿ ಕೊಂಡಾಡಿ ನಲಿದಾಡಲು ಬರುತ್ತಿದ್ದಾರೆ ಕಂಡೆ ಕಂಡೆ ಪರಶಿವನ ತಂಡದವರು. ಕಾಪಾಡ್ದೋನೆ ಕಂಡೆ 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 ನಾ ಕಂಡೆ ಪರಶಿವನ ಕಂಡೆ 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 ನಾ ಕಂಡೆ ಪರಶಿವನ ಓ ಕಲ್ಲು ಮುಳ್ಳು ಹಾದಿಯಾಗೆ ಚಮಡಿ ಹರಿದು ದಮಡಿಗಿಚ್ಕೊಂಡವನೆ ಕೋಟಿ ಕೋಟಿ ಸೋನೆ ಬಂಗೆ ಕಟ್ಟಿದ್ದವನೆ ಹೋ ಕತ್ಲೆ ಕತ್ಲೆ ಜೀವನ ಪೂರ್ತಿ ಕತ್ಲಾಗೆ ಆಕಾಶಾನೆ ಕರ್ಚಿ ತಲ್ಬ್ಯಾಗ ಬಿದ್ದಂಗೆ ಮುದ್ದೆ ಹೋಯ್ತೋ ಜೀವನ ಇನ್ನು ಬಾಳ್ಸೋದ್ಯಾಕೆ ಕತ್ಲಾಗಿಡ್ಕೋ ಬೆಳಕಿ ನಂಗೆ ಕಾಣ್ದಂಗ್ ಬಂದು ಕಾಯೋಣವನೇ ಕೈಯಾಗಿಡ್ದು ಮಾರವೇಷ್ಟಾಗ್ ಬಂದವನವನೇ ಕಟ್ಟಿಗೆ ಬಂದು ಕಾಪಾಡೋನು ಏಳು ಮಲೆ ಮಾತಪ್ಪನೆ ಕಂಡೆ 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 ನಾ ಕಂಡೆ ಪರಶಿವನ ಕಂಡೆ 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 ನಾ ಕಂಡೆ ಪರಶಿವನ
ಪ್ರಕೃತಿಯ ಬೆಚ್ಚನೆಯ ಮಡಿಲಲ್ಲಿ ತಣ್ಣನೆ ಬೀಸುವ ತಂಗಾಳಿ, ಮೋಡಗಳ ನರ್ತನ ಓಟ ಆಕಾಶದಲ್ಲಿ ರಾರಾಜಿಸುವ ಚಂದಿರ ತಾರೆಗಳ ಮಿನುಗುವಿಕೆ, ಇವೆಲ್ಲವೂ ಸೃಷ್ಟಿಕರ್ತನ ಕೊಡುಗೆಯೇ ಸರಿ. ಪುಟಾಣಿಗಳ ಮನಸ್ಸಿಗೆ ಮುದ ನೀಡುವ ಬೆಳ್ಳಿ ಚುಕ್ಕಿಗಳು, ನಕ್ಷತ್ರ ಪುಂಜದ ಜೊತೆಗೆ ಅದೃಷ್ಟವನ್ನು ಹುಡುಕುವ ತವಕ, ಅಂಜಿಕೆ ಆತಂಕವಿಲ್ಲದೆ ನಂಬಿಕೆಯೇ ಸರ್ವಸ್ವ ಎನ್ನುವ ಬೆಳ್ಳಿ ಚುಕ್ಕಿ ಬಾಣಿನಲ್ಲಿ ಹಾಡಿಗೆ ನರ್ತಿಸಲಿದ್ದಾರೆ ನಮ್ಮ ಪುಟಾಣಿ ಗೆಳೆಯರು. ಆತ್ಮೀಯತೆಯ ಚಪ್ಪಾಳೆಗಳೊಂದಿಗೆ ಸ್ವಾಗತಿಸಿ ಅವರನ್ನು. ನಕ್ಷತ್ರದ ತೀರಿನಿಂದ ಅದೃಷ್ಟವ ಹುಡುಕೋಣ, ನಾವೀಗ ರೆಕ್ಕೆ ಕಟ್ಟಿ ಜಿಗಿಯೋಣ. ನಕ್ಷತ್ರದ ತೀರಿನಿಂದ ಅದೃಷ್ಟವ ಹುಡುಕೋಣ, ನಾವೀಗ ರೆಕ್ಕೆ ಕಟ್ಟಿ ಜಿಗಿಯೋಣ. ಅಂಜಿಕೆಯ ದೂರ ಇಟ್ಟು ನಂಬಿಕೆಗೆ ಹೆಗಲ ಕೊಟ್ಟು ಛಲದಿಂದ ದುಡಿಯೋಣ. ನಕ್ಷತ್ರದ ತೀರಿನಲ್ಲಿ ಅದೃಷ್ಟವ ಹುಡುಕೋಣ, ನಾವೀಗ ರೆಕ್ಕೆ ಕಟ್ಟಿ ಜಿಗಿಯೋಣ. ಬೆಳ್ಳಿ ಚುಕ್ಕಿ ಬಾನಿನಲ್ಲಿ ನಕ್ಷತ್ರದ ತೇರಿನಲ್ಲಿ ಅದೃಷ್ಟವ ಹುಡುಕೋಣ, ನಾವೀಗ ರೆಕ್ಕೆ ಕಟ್ಟಿ ಜಿಗಿಯೋಣ. ಕಡಲಿನಿಂದ ಮುತ್ತ ತೆಗೆಯೋಣ, ಹಿಮಾಲಯದ ತುದಿಗಿರಿಸೋಣ. ಭೂಮಿ ತಾಯಿಗೆ ಸೀರೆಯುಡಿಸುವ, ಬಾನಿನ ನೆತ್ತಿಗೆ ತಿಲಕವ ಇರಿಸುವ, ಸೂರ್ಯ ಚಂದ್ರ ತಾರೆಗೆಲ್ಲ ತುತ್ತನ್ನು ಕೊಡುವ. ಬೆಳ್ಳಿ ಚುಕ್ಕಿ ಬಾನಿನಲ್ಲಿ ನಕ್ಷತ್ರದ ತೇರಿನಲ್ಲಿ ಅದೃಷ್ಟವ ಹುಡುಕೋಣ, ನಾವೀಗ ರೆಕ್ಕೆ ಕಟ್ಟಿ ಜಿಗಿಯೋಣ. ಬೆಳ್ಳಿ ಚುಕ್ಕಿ ಬಾನಿನಲ್ಲಿ ನಕ್ಷತ್ರದ ತೇರಿನಲ್ಲಿ ಅದೃಷ್ಟವ ಹುಡುಕೋಣ, ನಾವೀಗ ರೆಕ್ಕೆ ಕಟ್ಟಿ ಜಿಗಿಯೋಣ. ಸೂರ್ಯವಂಶದ ಕೀರ್ತಿಯು ನೀ, ಯುವಕರೆಲ್ಲರಿಗೂ ಸ್ಫೂರ್ತಿಯು ನೀ. ಕೈ ಕೆಸರಾಗದೆ ಬಾಯಿ ಮೊಸರಾಗದೆ, ದೇವರನ್ನು ಸುರಿಸದೆ ಪ್ರತಿಫಲ ಸಿಗುವುದೇ, ಸಿರಿ ಸುಖ ನಗು ಇದೆ ಬಾಳ ಪಯಣದಲ್ಲಿ. ಬೆಳ್ಳಿ ಚುಕ್ಕಿ ಬಾನಿನಲ್ಲಿ ನಕ್ಷತ್ರದ ತೇರಿನಲ್ಲಿ
ಹುಡುಕೋಣ ನಾವೀಗ ರೆಕ್ಕೆ ಕಟ್ಟಿ ಜಿಗಿಯೋಣ ಬೆಳ್ಳಿ ಚುಕ್ಕಿ ಪಾರಿನಲ್ಲಿ ನಕ್ಷತ್ರದ ತೇರಿನಲ್ಲಿ ಅದೃಷ್ಟವ ಹುಡುಕೋಣ ನಾವೀಗ ರೆಕ್ಕೆ ಕಟ್ಟಿ ಜಿಗಿಯೋಣ ಅಂಜಿಕೆಯ ದೂರ ಇಟ್ಟು ನಂಬಿಕೆಗೆ ಹೆಗಲ ಕಟ್ಟು ಛಲದಿಂದ ದುಡಿಯೋಣ ಬೆಳ್ಳಿ ಚುಕ್ಕಿ ಪಾರಿನಲ್ಲಿ ನಕ್ಷತ್ರದ ತೇರಿನಲ್ಲಿ ಅದೃಷ್ಟವ ಹುಡುಕೋಣ ನಾವೀಗ ರೆಕ್ಕೆ ಕಟ್ಟಿ ಜಿಗಿಯೋಣ ಬೆಳ್ಳಿ ಚುಕ್ಕಿ ಬಾನಿನಲ್ಲಿ ನಕ್ಷತ್ರದ ತೇರಿನಲ್ಲಿ ಅದೃಷ್ಟವ ಹುಡುಕೋಣ ನಾವೀಗ ರೆಕ್ಕೆ ಕಟ್ಟಿ ಜಿಗಿಯೋಣ ಶಿವ ಸತ್ಯಂ ಶಿವಂ ಸುಂದರಂ ಅವನೇ ಸಚ್ಚಿದಾನಂದ ಸದಾಚಿತ್ ಆನಂದ ಶಿವನಟರಾಜ ಅವನು ಶಿವ ಶಿವ ಶಂಕರ ಹಾಡಿಗೆ ನೃತ್ಯ ಮಾಡಲಿದ್ದಾರೆ ಶಿವ ಶಿವ ಶಂಕರ ತಂಡದವರು. లింగమై ఆవహించరా ఢమ ఢమ ఢమమని డమరుక ధ్వని సలిపి కడతని వదిలించరా శ్రీవాయులింగమై సంచరించరా అణువణువున తన తనువున నిలిచి చలనమే కలిగించరా భస్మం చేసే అసురునే అగ్నిలింగమై ప్రతికార వరదై ముంచై జలలింగమై ఘోరా వరమై వసమై ప్రబలమౌ భూలింగమై బలమిడరా జగమే
ಶಿವ ಶಂಕರ ಹರ ಹರ ಶಂಕರ ಜಯ ಜಯ ಶಂಕರ ದಿಗಿರಾರ ಪ್ರಿಯ ತಾಂಡವ ಶಂಕರ ಪ್ರಕಟ ಶುಭಂಕರ ಪ್ರಣಯ ಭಯಂಕರ ದಿಗಿರಾರ విశ్వేశలింగమై కనికరించరా వినిలిఖితమునిక పర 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 చరివి అమృతమి కురిపించరా రామేశలింగమై మహిమ చూపరా పలు శుభములగని అభయముని నిహితము సతతము అందించరా గ్రహణం విధనం పాపరా కాళహస్తిలింగేశ్వర ప్రాణం నీవై ఆలింగనం మీరా ఎదలో కొలువై హరహరాత్మలింగమై నిలబడరా తుదివై గతివై సర్వజీవలోకేశ్వర రక్షించరా శివ శివ శంకర హర హర శంకర జయ జయ శంకర దిగిరారా ప్రియ తాండవ శంకర ప్రకట శుభంకర ప్రళయ భయంకర దిగిరారా శివ శివ హర హర జయ జయ దిగిరారా ప్రియ తాండవ శంకర ప్రకట శుభంకర ప్రళయ భయంకర దిగిరారా ಈಗ ನೀವು ನೋಡಲಿರುವ ನೃತ್ಯ ಪ್ರಕಾರ ಕೋಲಾಟ. ಭಗವಂತನ ನಾಮಸ್ಮರಣೆಯ ಕೋಲಾಟ ಮಾಡಲಿದ್ದಾರೆ ಗುಬ್ಬಿಯಾಡೋ ತಂಡದವರು.
ಭಜನೆ ಇಲ್ಲದವಗೆ ವೈಷ್ಣವರ ಜನ್ಮ ಉಂಟೆ ಗುಬ್ಬಿಯಾಳು ಗುಬ್ಬಿಯಾಳು ಮಧುಸೂದನನ ಧ್ಯಾನದಿಂದ ಅತಿಶಯವು ಇಹುದೋ ಗುಬ್ಬಿಯಾಳು ಗುಬ್ಬಿಯಾಳು ತ್ರಿವಿಕ್ರಮನ ನೆನೆದರೆ ಸಾವಿತ್ರಿಯಾಗಿ ಹರೋ ಗುಬ್ಬಿಯಾಳು ಗುಬ್ಬಿಯಾಳು ವಾಮನ ದೇವರು ನಮಗೆ ವರಗಳ ಕೊಡುವರು ಗುಬ್ಬಿಯಾಳು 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 ಗೋವಿಂದ ಶ್ರೀಧರನ್ನ ನೆನೆದರೆ ಸಿರಿ ನಮಗೆ ಒಲಿವಳು ಗುಬ್ಬಿಯಾಳು ಗುಬ್ಬಿಯಾಳು ಋಷಿಕೇಶನ ಧ್ಯಾನದಿಂದ ಹೃದಯ ಪರಿಶುದ್ಧವೋ ಗುಬ್ಬಿಯಾಳು ಗುಬ್ಬಿಯಾಳು ಪದ್ಮನಾಭ ನಮ್ಮೆಲ್ಲರ ಪಾಲಿಸಿ ರಕ್ಷಣೆ ಪನು ಗುಬ್ಬಿಯಾಳು ಗುಬ್ಬಿಯಾಳು ದಾಮೋದರನ ನೆನೆದರೆ ಪಾಮರತ್ವ ಬಿಡಿಸುವನು ಗುಬ್ಬಿಯಾಳು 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 ಗೋವಿಂದ ಸಂಕರ್ಷಣ ಧ್ಯಾನದಿಂದ ಸಂತಾನ ಅಭಿವೃದ್ಧಿಯೋ ಗುಬ್ಬಿಯಾಳು ಗುಬ್ಬಿಯಾಳು ವಾಸುದೇವನ ದಯದಿಂದ ವಂಶ ಉದ್ಧಾರವೋ ಗುಬ್ಬಿಯಾಳು ಗುಬ್ಬಿಯಾಳು ಪ್ರದ್ಯುಮ್ನನ ನೆನೆದರೆ ಭೂಪ್ರದಕ್ಷಿಣೆ ಫಲವೋ ಗುಬ್ಬಿಯಾಳು ಗುಬ್ಬಿಯಾಳು ಅನಿರುದ್ಧನ ಸೇವಿಸೆ ಪುನೀತರ ಹೆವೋ ಗುಬ್ಬಿಯಾಳು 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 ಗೋವಿಂದ ಪುರುಷೋತ್ತಮನ ಪುರಾಣ ಪುರುಷನೆಂದು ತಿಳಿಯಿರೋ ಗುಬ್ಬಿಯಾಳು ಗುಬ್ಬಿಯಾಳು ಅಧೋಕ್ಷಜ ನಮ್ಮೆಲ್ಲರಿಗಾಧಾರವಾಗಿ ಹನು ಗುಬ್ಬಿಯಾಳು ಗುಬ್ಬಿಯಾಳು ನರಸಿಂಹ ದೇವರು ನಮ್ಮ ಕುಲ ದೈವರು ಗುಬ್ಬಿಯಾಳು ಗುಬ್ಬಿಯಾಳು ಅಚ್ಯುತ ಲಕ್ಷ್ಮಿಯ ಕುಡಿ ಸಚ್ಚಿದಾನಂದನು ಗುಬ್ಬಿಯಾಳು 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 ಗೋವಿಂದ ಜನಾರ್ದನ ದೇವರು ಜಗಕ್ಕೆಲ್ಲ ಶ್ರೇಷ್ಠರು ಗುಬ್ಬಿಯಾಳು ಗುಬ್ಬಿಯಾಳು ಉಪೇಂದ್ರನು ನಮ್ಮ ಅಪರಾಧವ ಕ್ಷಮಿಸುವ ಗುಬ್ಬಿಯಾಳು ಗುಬ್ಬಿಯಾಳು ಹರಿನಾಮಾಮೃತಕ್ಕೆ ಸರಿದರೆಯೊಳಿಲ್ಲವೋ ಗುಬ್ಬಿಯಾಳು ಗುಬ್ಬಿಯಾಳು ಶ್ರೀಕೃಷ್ಣ ರಂಗೇಶ ಎಂಬೋ ಸಿದ್ಧ ಕ್ರಿಯೆ ಬಲ್ಲರೆ ಗುಬ್ಬಿಯಾಳು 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 ಗುಬ್ಬಿಯಾಳು
ಈಗ ನಿಮ್ಮ ಮುಂದೆ ಆದ್ಯಕ್ಕೆ ಭರತನಾಟ್ಯ ಡ್ಯಾನ್ಸ್ ಮಾಡಲಿದ್ದಾರೆ.
ಝುಮ್ ಧಿಮ್ ದತ್ತ ಝುಮ್ ಢಮ್ ದತ್ತ ಝುಮ್ ತಮ್ ತಕ್ಕಿಟ್ಟ ಧನ ತದ ತಂಗಿಡದಿಗೆ ತರಿಗಿಡದಿಗೆ ಧಿಮ್ ತರಿಗಿಡದಿಗೆ ದ ಝುಮ್ ಧಿಮ್ ದಕ್ಕ ತಗಿಡ ಝುಮ್ ಝುಮ್ ದಗಿಡ ದಕ್ಕ ಝುಮ್ ದ ಝುಮ್ ಝುಮ್ ದಕ್ಕಿಟ್ಟ ದ ಝುಮ್ ಗಿಡದಿಗೆ ತರಿಗಿಡದಿಗೆ ದ ಧಮ್ ತರಿತ ತಧಣ ತರಿತ ತರಿಗಿಡದಿಗೆ ತರಿತ ಧಣ ತತ ಝುಮ್ ತರಿತ ಧಣ ತದ ತಂಗಿಡದಿಗೆ ತರಿಗಿಡದಿಗೆ ದ ತರಿಗಿಡದಿಗೆ ದ ಝುಮ್ ಧಿಮ್ ದತ್ತ ಝುಮ್ ನಮ್ ದಕ್ಕ ತಗಿಡ ಝುಮ್ ತ ಧಿಮ್ ತುಮ್ ನಮ್ ತದ ತಂಗಿಡದಿಗೆ ತರಿಗಿಡದಿಗೆ ದಿ ಧಣ ತತ ತರಿಗಿಡದಿಗೆ ಧಣ ತತ ಧಣ ತತ ಧಿಮ್ ತರಿತ ಧಣ ತತ ತಡಿತ ಧಣ ಧಣ ತದ ತಂಗಿಡದಿಗೆ ತರಿಗಿಡದಿಗೆ ದ ಧಿಮ್ ತರಿಗಿಡದಿಗೆ ದ ಧಿಮ್ ತರಿಗಿಡದಿಗೆ ದ ಧಿಮ್ ತರಿಗಿಡದಿಗೆ ದ ಧಿಮ್ ತರಿಗಿಡದಿಗೆ ದ ಝುಮ್ ತರಿಗಿಡದಿಗೆ ದ ತಂಗಿಡದಿಗೆ ತರಿಗಿಡದಿಗೆ ಧಿಮ್ ಗಿಡದಿಗೆ ತರಿಗಿಡದಿಗೆ ದೊಂ ಗಿಡದಿಗೆ ತರಿಗಿಡದಿಗೆ ದ ಭಗವಂತನ ಇರುವಿಕೆಯನ್ನು ದೇವರ ನಾಮಗಳಿಂದ ಅರ್ಥೈಸಿಕೊಳ್ಳುತ್ತೇವೆ. ದಾಸರ ಪದಗಳು ಕ್ಷಣ ಕ್ಷಣಕ್ಕೂ ಪ್ರತಿಯೊಬ್ಬನಿಗೆ ತಿದ್ದು ಬುದ್ಧಿ ಹೇಳುವ ಗೂಢಾರ್ಥವನ್ನು ಹೊಂದಿರುತ್ತದೆ. ಈಗ ಇಕ್ಕಲಾರಿಕ ಎಂಜಲು ಎಂಬ ಸಾಹಿತ್ಯಕ್ಕೆ ಅಭಿನಯಿಸಲಿದ್ದಾರೆ ಇಕ್ಕಲಾರಿಕ ಎಂಜಲು ತಂಡದವರು.
ಕೈ ಎಂಜಲು ಚಿಕ್ಕ ಮಕ್ಕಳು ಅಳುತ್ತಾರೆ. ಹೋಗೋ ದಾಸಯ್ಯ ಹೋಗೋ ದಾಸಯ್ಯ, ಇಕ್ಕಲಾರೆ ಕೈ ಎಂಜಲು ಚಿಕ್ಕ ಮಕ್ಕಳು ಅಳುತ್ತಾರೆ. ಹೋಗೋ ದಾಸಯ್ಯ ಹೋಗೋ ದಾಸಯ್ಯ ಹೋಗೋ ದಾಸಯ್ಯ. ಹಲೋ ಆತ್ಮೀಯರೇ, ಭಗವದ್ಗೀತೆಯ ಬಗ್ಗೆ ಕೇಳಿ ತಿಳಿದಿದ್ದೇವೆ. ಆದರೆ ಕೃಷ್ಣ ಪರಮಾತ್ಮನು ಅರ್ಜುನನಿಗೆ ಭಗವದ್ಗೀತೆಯನ್ನು ಹೇಗೆ, ಯಾಕೆ ಬೋಧಿಸಿದ, ಉಪದೇಶಿಸಿದ ಎಂಬುದನ್ನು ಒಂದು ಕಿರುನಾಟಕದ ಮೂಲಕ ವ್ಯಕ್ತಪಡಿಸಲಿದ್ದಾರೆ. ಈಗ ನೋಡಿ ಕಿರುನಾಟಕ ವಿಶ್ವರೂಪ ದರ್ಶನ. यदा यदा हि धर्मस्य ग्लानिर्भवति भारत अभ्युत्थानम् अधर्मस्य तदात्मानं सृजाम्यहम् परित्राणाय साधूनां विनाशाय च दुष्कृताम् धर्म संस्थापनार्थाय संभवामि युगे युगे. ಪಾಂಡವರು ಕೌರವರು ಸಹೋದರರು. ಆದರೂ ಬಾಲ್ಯದಿಂದಲೇ ದ್ವೇಷ ವೈರತ್ವಗಳನ್ನು ಬೆಳೆಸಿ ಕೌರವರು ಪಾಂಡವರ ಮೇಲೆ ಹಗೆ ಸಾಧಿಸುತ್ತಲೇ ಬಂದರು. ಕಾರಣ ಪಾಂಡವರ ಶಕ್ತಿ ಸಾಮರ್ಥ್ಯದ ಮೇಲೆ ದ್ವೇಷ, ಸೂಜಿ ಮೊನೆಯಷ್ಟು ಜಾಗವನ್ನು ಬಿಟ್ಟು ಕೊಡಲಾರೆನೆಂಬ ಕೌರವನ ಧೋರಣೆ.
ಎರಡೆರಡು ಬಾರಿ ವನವಾಸ ಅನುಭವಿಸಿದರೂ ಕೊನೆಗೆ ಕೃಷ್ಣ ಸಂಧಾನ ನಡೆಸಿದರೂ ಪ್ರಯೋಜನವಾಗಲಿಲ್ಲ. ಕೊನೆಗೂ ಕುರುಕ್ಷೇತ್ರದಲ್ಲಿ ಧರ್ಮಯುದ್ಧಕ್ಕೆ ಸಿದ್ಧತೆ ನಡೆಯಿತು. ವೀರಾದಿ ವೀರರಾದ ರಾಜರುಗಳು, ಆಚಾರ್ಯರು ಕೌರವರ ಪಕ್ಷಕ್ಕೆ ಸಾಥ್ ನೀಡಿದರೆ ಪಾಂಡವರ ಸೈನ್ಯಕ್ಕೆ ಕೃಷ್ಣನೇ ಸರ್ವಸ್ವನಾಗಿದ್ದ. ಇತ್ತ ಯುದ್ಧ ಭೂಮಿಯಲ್ಲಿ ಏನೇನು ನಡೆಯುತ್ತಿದೆ ಎನ್ನುವುದನ್ನು ಹುಟ್ಟು ಕುರುಡನಾದ ಧೃತರಾಷ್ಟ್ರನಿಗೆ ದಿವ್ಯ ದೃಷ್ಟಿಯ ಮೂಲಕ ಸಂಜಯನು ವಿವರಿಸುತ್ತಿದ್ದಾನೆ. ಧೃತರಾಷ್ಟ್ರ ಕೇಳುತ್ತಿದ್ದಾನೆ. ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮವೇತಾಯೋತ್ಸವಃ ಮಾಮಕಾ ಪಾಂಡವಾಶ್ಚೈವ ಕಿಮಕುರ್ವತ ಸಂಜಯ. ಹೇ ಸಂಜಯನೇ, ಧರ್ಮದ ತಾಣವಾದ ಕುರುಕ್ಷೇತ್ರದಲ್ಲಿ ಯುದ್ಧ ಮಾಡಲು ನೆರೆದ ನನ್ನವರು ಮತ್ತು ಪಾಂಡವರು ಏನು ಮಾಡಿದರು? ದೃಷ್ಟ್ವಾ ತು ಪಾಂಡವಾನೀಕಂ ವ್ಯೂಢಂ ದುರ್ಯೋಧನಸ್ತದಾ ಆಚಾರ್ಯಮುಪಸಂಗಮ್ಯ ರಾಜ ವಚನಮಬ್ರವೀತ್. ರಾಜ ದುರ್ಯೋಧನನು ಪಾಂಡವರ ಸೈನ್ಯವನ್ನು ವೀಕ್ಷಿಸಿ ತನ್ನ ಆಚಾರ್ಯರ ಬಳಿಗೆ ಹೋಗಿ ಮಾತನಾಡಿದನು. ಪಶ್ಯೈತಾಂ ಪಾಂಡುಪುತ್ರಾಣಾಂ ಆಚಾರ್ಯ ಮಹತೀಂ ಚಮೂಂ ವ್ಯೂಢಾಂ ದ್ರುಪದ ಪುತ್ರೇಣ ತವ ಶಿಷ್ಯೇನ ಧೀಮತ. ನೋಡಿದಿರಾ ಆಚಾರ್ಯರೇ, ಪಾಂಡುಪುತ್ರರ ಈ ವ್ಯೂಹರೂಪವಾದ ಸೈನ್ಯವನ್ನು ನಿಮ್ಮ ಚತುರ ಶಿಷ್ಯನಾದ ದ್ರುಪದನ ಮಗನ ಕೌಶಲದಿಂದ ಸಜ್ಜುಗೊಂಡಿದೆ ಎಂದು ಕೌರವೇಂದ್ರನು ಹೇಳುತ್ತಾನೆ. ಅತ್ರ ಶೂರ ಮಹೇಶ್ವಾಸ ಭೀಮಾರ್ಜುನ ಸಮಾಯುಧಿ ಯುಧಾನೋ ವಿರಾಟಶ್ಚ ದ್ರುಪದಶ್ಚ ಮಹಾರಥ. ಮುಂದುವರಿದು ಹೋರಾಟದಲ್ಲಿ ಭೀಮಾರ್ಜುನರಿಗೆ ಸಮಾನರಾದ ಅನೇಕ ವೀರರು, ಹಿರಿಯ ಬಿಲ್ಗಾರರು ಈ ಸೈನ್ಯದಲ್ಲಿದ್ದಾರೆ. ಯುಧಾನ, ವಿರಾಟ, ದ್ರುಪದರಂತಹ ಮಹಾರಥಿಗಳಿದ್ದಾರೆ. ದೃಷ್ಟಕೇತುಶ್ಚೇಕಿತಾನಃ ಕಾಶಿರಾಜಶ್ಚ ವೀರ್ಯವಾನ್ ಪುರುಜಿತ್ ಕುಂತಿಭೋಜಶ್ಚ ಶೈಬ್ಯಶ್ಚ ನರಪುಂಗವಃ. ದೃಷ್ಟಕೇತು, ಚೇಕಿತಾನ, ಕಾಶಿರಾಜ, ಪುರುಜಿತ, ಕುಂತಿಭೋಜ ಮತ್ತು ಶೈಬ್ಯರಂತಹ ಗಂಡುಗಳಿದ್ದಾರೆ. ಯುಧಾಮನ್ಯುಶ್ಚ ವಿಕ್ರಾಂತ ಉತ್ತಮೌಜಾಶ್ಚ ವೀರ್ಯವಾನ್ ಸೌಭದ್ರೋ ದ್ರೌಪದೇಯಾಶ್ಚ ಸರ್ವ ಏವ ಮಹಾರಥ. ಬಲಶಾಲಿಯಾದ ಯುಧಾಮನು, ಶಕ್ತಿವಂತ ಉತ್ತಮೌಜನು, ಸೌಭದ್ರೆಯ ಮಗ ಮತ್ತು ದ್ರೌಪದಿಯ ಮಕ್ಕಳು ಇವರೆಲ್ಲರೂ ಇದ್ದಾರೆ. ಆಸ್ಮಾಕಂತು ವಿಶಿಷ್ಟಾಯೇ ತಾನಿ ಬೋಧದ್ವಿಜೋತ್ತಮಃ ನಾಯಕ ಮಮ ಸೈನ್ಯಸ್ಯ ಸಂಜ್ಞಾರ್ಥಾಂ ತಾನ್ ಬ್ರವೀಮಿತೆ. ಆಚಾರ್ಯರೇ, ನಿಮ್ಮ ಸನ್ನೆಗೆಂದು ನಮ್ಮ ಕಡೆ ಇರುವ ನಾಯಕರು, ಹೆಚ್ಚಾಳುಗಳು, ಅವರ ಬಗ್ಗೆ ಹೇಳಬಯಸುತ್ತೇನೆ. ಭವಾನ್ ಭೀಷ್ಮಶ್ಚ ಕರ್ಣಶ್ಚ ಕೃಪಶ್ಚ ಸಮಿತಿಂಜಯಃ ಅಶ್ವತ್ಥಾಮ ವಿಕರ್ಣಶ್ಚ ಸೌಮದತ್ತಿಸ್ತೈವ ಚ. ಪೂಜ್ಯರಾದ ನೀವು ಭೀಷ್ಮರು, ಕೃಪ, ಅಶ್ವತ್ಥಾಮ, ಕರ್ಣ, ವಿಕರ್ಣ, ಸೋಮದತ್ತನ ಮಗನಾದ ಭೂರಿಶ್ರವ ಇವರೆಲ್ಲರೂ ಸದಾ ಯುದ್ಧದಲ್ಲಿ ವಿಜಯ ಸಾಧಿಸುವವರು. ಅನ್ಯೇ ಚ ಬಹವಃ ಶೂರ ಮದರ್ತೆ ತ್ಯಕ್ತ ಜೀವಿತ ನಾನಾ ಶಸ್ತ್ರ ಪ್ರಹರಣ
ಸರ್ವೇ ಯುದ್ಧ ವಿಶಾರದ. ಇನ್ನೂ ಅನೇಕ ಶೂರರು ನನಗಾಗಿ ಪ್ರಾಣವನ್ನೇ ಕೊಡಲು ಸಿದ್ಧರಿದ್ದಾರೆ. ಎಲ್ಲರೂ ಬಗೆ ಬಗೆಯ ಆಯುಧಗಳಿಂದ ಹೋರಾಡಬಲ್ಲವರು, ಯುದ್ಧದಲ್ಲಿ ಪಳಗಿದವರು ಎಂದು ಕೌರವೇಶ್ವರನು ಹೇಳುತ್ತಿದ್ದಾನೆ. ಹೀಗೆ ಯುದ್ಧ ಭೂಮಿಯಲ್ಲಿ ನಡೆಯುತ್ತಿರುವ ದೃಶ್ಯಗಳನ್ನು, ಮಾತುಕತೆಗಳನ್ನು ಸಂಜಯನು ರಾಜ ಧೃತರಾಷ್ಟ್ರನಿಗೆ ವಿವರಿಸುತ್ತಿದ್ದಾನೆ. ಅಥ ವ್ಯವಸ್ಥಿತಾನ್ ದೃಷ್ಟ್ವಾ ಧಾರ್ತರಾಷ್ಟ್ರಾನ್ ಕಪಿಧ್ವಜಃ ಪ್ರವೃತೆ ಶಸ್ತ್ರ ಸಂಪಾತೆ ಧನುರುದ್ಯಮ್ಯ ಪಾಂಡವಾಃ. ಹನುಮನ ಧ್ವಜವಿರುವ ಅರ್ಜುನನು ಯುದ್ಧಕ್ಕೆ ಸಜ್ಜಾಗಿರುವ ಕೌರವರನ್ನು ಕಂಡು ತನ್ನ ಧನಸ್ಸನ್ನು ಎತ್ತಿ ಹಿಡಿದಿದ್ದಾನೆ ಮತ್ತು ಭಗವಾನ್ ಕೃಷ್ಣನಲ್ಲಿ ಕೇಳುತ್ತಿದ್ದಾನೆ. ಋಷಿಕೇಶಂ ತದಾ ವಾಕ್ಯಂ ಇದಮಾಹ ಮಹೀಪತೆ ಸೇನಯೋರುಭಯೋರ್ಮಧ್ಯೆ ರಥಂ ಸ್ಥಾಪಯ ಮೇಚ್ಯುತ. ಹೇ ಅಚ್ಯುತನೇ, ಎರಡು ಸೈನ್ಯಗಳ ನಡುವೆ ನನ್ನ ರಥವನ್ನು ನಿಲ್ಲಿಸು. ಯಾವದೇತಾನ್ ನಿರೀಕ್ಷೇಹಂ ಯೋಧುಕಾಮಾನವಸ್ಥಿತಾನ್ ಕೈರ್ಮಯಾ ಸಹ ಯೋಧವ್ಯಂ ಅಸ್ಮಿನ್ ರಣಸಮುದ್ಯಮೇ. ಈ ಯುದ್ಧ ಮಾಡಲು ಸನ್ನದ್ಧರಾಗಿರುವ ಇವರನ್ನು ಮತ್ತು ನಾನು ಯಾರ ಜೊತೆ ಯುದ್ಧ ಮಾಡಬೇಕೆಂದು ನೋಡಬಯಸುತ್ತೇನೆ. ಅರ್ಜುನನ ಈ ಮಾತುಗಳನ್ನು ಕೇಳಿ ಕೃಷ್ಣನು ಆ ಮಹಾರಥವನ್ನು ಎರಡು ಸೈನ್ಯಗಳ ಮಧ್ಯೆ ನಿಲ್ಲಿಸಿದನು. ಅಲ್ಲಿ ನೆರೆದವರಲ್ಲಿ ಅರ್ಜುನನು ಚಿಕ್ಕಪ್ಪ ದೊಡ್ಡಪ್ಪಂದಿರನ್ನು, ತಾತಂದಿರನ್ನು, ಗುರುಗಳನ್ನು, ಸೋದರ ಮಾವಂದಿರನ್ನು, ಸೋದರರನ್ನು, ಗೆಳೆಯರನ್ನು, ಮಕ್ಕಳನ್ನು, ಮೊಮ್ಮಕ್ಕಳನ್ನು ನೋಡುತ್ತಾನೆ. ಕೃಪಯಾ ಪರಯಾವಿಷ್ಟೋ ವಿಷೀದನ್ನಿದಮಬ್ರವೀತ್ ದೃಷ್ಟ್ವೇಮಂ ಸ್ವಜನಂ ಕೃಷ್ಣ ಯಯುತ್ಸಂ ಸಮುಪಸ್ಥಿತಂ. ಹೇ ಕೃಷ್ಣ, ಯುದ್ಧ ಮಾಡಲು ಬಯಸಿ ಬಂದವರೆಲ್ಲರೂ ನಮ್ಮವರೇ. ನನ್ನ ಅಂಗಾಂಗಗಳು ಕಂಪಿಸುತ್ತಿವೆ, ಬಾಯಿ ಒಣಗುತ್ತಿದೆ, ಕೂದಲು ನವಿರೆದ್ದು ನಡುಗುತ್ತಿದೆ, ಗಾಂಧೀವವು ನನ್ನ ಕೈಯಿಂದ ಜಾರುತ್ತಿದೆ, ಚರ್ಮವು ಉರಿಯುತ್ತಿದೆ, ನಿಲ್ಲಲು ಶಕ್ತನಾಗಿಲ್ಲ, ಮನಸ್ಸು ಸುತ್ತುತ್ತಿದೆ. ಮತ್ತು ಯಾರು ಕೊಲ್ಲಲ್ಪಟ್ಟಿತು ಎಂದು ಭಾವಿಸುತ್ತಾನೋ ಅವರಿಬ್ಬರು ತಿಳಿವಳಿಕೆ ಇಲ್ಲದವರು, ಏಕೆಂದರೆ ಆತ್ಮವು ಕೊಲ್ಲುವುದೂ ಇಲ್ಲ, ಕೊಲ್ಲಲ್ಪಡುವುದೂ ಇಲ್ಲ. ಯದಾ ಹಿನೇಂದ್ರಿಯಾರ್ಥೇಷು ನ ಕರ್ಮಸ್ವನುಷಜ್ಜತೆ ಸರ್ವಸಂಕಲ್ಪ ಸನ್ಯಾಸಿ ಯೋಗಾರೂಢಸ್ತದೋಚ್ಯತೆ. ಯಾವಾಗ ಸಕಲ ಬಯಕೆಗಳನ್ನು ತ್ಯಜಿಸಿ ಫಲಾಪೇಕ್ಷೆಯ ಕರ್ಮದಲ್ಲಿ ತೊಡಗದೆ ಇಂದ್ರಿಯ ತೃಪ್ತಿಗಾಗಿ ಕರ್ಮವನ್ನು ಮಾಡುವುದಿಲ್ಲವೋ ಆಗ ಯೋಗದಲ್ಲಿ ಉನ್ನತಿ ಹೊಂದಿರುವನೆಂದು ಹೇಳಲ್ಪಡುತ್ತಾನೆ. ಹೀಗೆ ಕೃಷ್ಣನು ಅರ್ಜುನನಿಗೆ ಕರ್ಮಣ್ಯೇವಾಧಿಕಾರಸ್ಥೆ ಮಾ ಫಲೇಷು ಕದಾಚನ ಎನ್ನುತ್ತಾ ಉಪದೇಶ ನೀಡುತ್ತಾನೆ. ಜಗತ್ತಿನಲ್ಲಿ ಎಲ್ಲವೂ ಇದೆ,
ನೆಮ್ಮದಿಯಿಲ್ಲ. ಇವತ್ತಿನ ಎಲ್ಲಾ ಮಾನವರಲ್ಲಿ ಎಲ್ಲವೂ ಇದೆ, ಆದರೆ ಶಾಂತಿ ಇಲ್ಲ. ಮನಸ್ಸಿಗೆ ಮದವೇರಿದಾಗ ಸ್ಮಶಾನದಲ್ಲಿ ತಿರುಗಾಡಿ ಬರಬೇಕಂತೆ. ಏಕೆಂದರೆ ಅಲ್ಲಿ ನಾನು ನನ್ನಿಂದಲೇ ಎಂದು ಹೇಳಿದ ಎಷ್ಟು ಜನ ಮಣ್ಣಾಗಿರುವವರು ಕಾಣಸಿಗುತ್ತಾರೆ. ಭಗವಂತ ತಡ ಮಾಡಿದರೂ ನ್ಯಾಯ ಮಾಡುತ್ತಾನೆ, ಆದರೆ ಅನ್ಯಾಯ ಮಾಡುವುದಿಲ್ಲ. ತಡ ಆಗುವುದರ ಹಿಂದೆ ಅದ್ಭುತಗಳು ನಡೆಯುತ್ತವೆ, ಕಾದು ನೋಡಬೇಕಷ್ಟೇ. ಯದಾ ಯದಾ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಅಭ್ಯುತ್ಥಾನಂ ಅಧರ್ಮಸ್ಯ ತದಾತ್ಮಾನಂ ಸೃಜಾಮ್ಯಹಂ ಪರಿತ್ರಾಣಾಯ ಸಾಧೂನಾಂ ವಿನಾಶಾಯ ಚ ದುಷ್ಕೃತಾಂ ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೇ ಯುಗೇ. ಏವಂ ಏತತ್ ಯಥಾ ಆತ್ಮ ತ್ವಂ ಆತ್ಮಾನಂ ಪರಮೇಶ್ವರ ದ್ರಷ್ಟುಂ ಇಚ್ಛಾಮಿ ತೇ ರೂಪಂ ಐಶ್ವರಂ ಪುರುಷೋತ್ತಮ. ಪರಮ ಪ್ರಭುವೇ, ನೀನು ನಿನ್ನನ್ನು ಯಥಾವತ್ತಾಗಿ ವರ್ಣಿಸಿರು. ಪುರುಷೋತ್ತಮ, ನಿನ್ನ ದಿವ್ಯವಾದ ರೂಪವನ್ನು ನೋಡಲು ಬಯಸುತ್ತೇನೆ. ಮನ್ಯಸೇ ಯದಿ ತತ್ ಶಕ್ಯಂ ಮಯಾ ದ್ರಷ್ಟುಂ ಇತಿ ಪ್ರಭೋ ಯೋಗೇಶ್ವರ ತತೋ ಮೇ ತ್ವಂ ದರ್ಶಯಾತ್ಮಾನಂ ಅವ್ಯಯಂ. ಪ್ರಭು ಯೋಗೇಶ್ವರ, ನಾನು ನೋಡಲು ಸಾಧ್ಯವೆಂದು ನೀನು ಭಾವಿಸಿದರೆ ನನಗೆ ನಿನ್ನ ಆ ಅವ್ಯಯವಾದ ರೂಪವನ್ನು ತೋರಿಸು. देखो पा ग्लानिर्भवति भारत अभ्युत्थानमधर्मस्य तदात्मानं सृजाम्यहम्.
ನಮ್ಮ ತಾಯ್ನಾಡು ಭಾರತ ಇದು ಭವ್ಯ ಪರಂಪರೆಯ ನೆಲೆವೀಡು. ಪುರಾತನ ಇತಿಹಾಸ, ಭೌಗೋಳಿಕ ರಚನೆ. ನಮ್ಮ ತಾಯ್ನಾಡು ಭಾರತ ಇದು ಭವ್ಯ ಪರಂಪರೆಯ ನೆಲೆವೀಡು. ಪುರಾತನ ಇತಿಹಾಸ, ಭೌಗೋಳಿಕ ರಚನೆ, ವೈವಿಧ್ಯಮಯ ಜನಸಮುದಾಯ, ವಿಭಿನ್ನ ಸಂಪ್ರದಾಯ ಆಚರಣೆಗಳು ಭಾರತವನ್ನು ಒಂದು ರೀತಿಯಲ್ಲಿ ನಮ್ಮ ಭಾರತ ಯಾವಾಗಲೂ ಶ್ರೇಷ್ಠ. ಭಾರತ ಮಾತೆಯನ್ನು ಸಾರುವ ಹಾಡಿಗೆ ನರ್ತಿಸಲಿದ್ದಾರೆ ನಮ್ಮ ಶಾಲೆಯ
ಇಷ್ಟರವರೆಗೆ ಸುಂದರವಾದ ಕಾರ್ಯಕ್ರಮವನ್ನ ನೆರವೇರಿಸಿಕೊಟ್ಟಂತಹ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಸಂಟ್ಯಾರು ಇಲ್ಲಿಯ ಮಕ್ಕಳಿಗೆ ಹಾಗೂ ಶಿಕ್ಷಕ ವೃಂದದವರಿಗೆ ತುಂಬು ಹೃದಯದ ಅನಂತಾನಂತ ಧನ್ಯವಾದಗಳನ್ನು ತಿಳಿಸ್ತಾ ಇದ್ದೇವೆ. ಶಾಲಾ ಶಿಕ್ಷಕಿಯರು ಮತ್ತು ಮಕ್ಕಳು ಒಮ್ಮೆ ವೇದಿಕೆಗೆ ಬರಬೇಕು. ಇವರಿಗೆ ಈ ಕಾರ್ಯಕ್ರಮದ ಪರವಾಗಿ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಪರವಾಗಿ ಗೌರವಾರ್ಪಣೆಯನ್ನು ಮಾಡಲಿಕ್ಕಿದ್ದೇವೆ. ಈ ಗೌರವಾರ್ಪಣೆಯನ್ನ ಶ್ರೀಯುತ ಕೃಷ್ಣ ಪ್ರಸಾದ್ ನಡ್ಸಾರು ವಕೀಲರು ಹಾಗೂ ಸುದೇಶ್ ರೈ ತೊಟ್ಲ ಇವರು ನೆರವೇರಿಸಿಕೊಡಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಸಂಟ್ಯಾರು ಶಾಲಾ ಶಿಕ್ಷಕಿಯರು ಮಕ್ಕಳು ಆದಷ್ಟು ಬೇಗ ವೇದಿಕೆಗೆ ಬರಬೇಕು. ಆದಷ್ಟು ಬೇಗ ತಮ್ಮ ಗೌರವಾರ್ಪಣೆಯನ್ನು ಸ್ವೀಕರಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಶಿಕ್ಷಕಿಯರು ದಯವಿಟ್ಟು ಗಮನಿಸಿ, ಆದಷ್ಟು ಬೇಗ ನಮಗೆ ಸಮಯದ ಹೊಂದಾಣಿಕೆ ಇಲ್ಲ, ಆದ್ದರಿಂದ ತಾವು ಈ ಗೌರವಾರ್ಪಣೆಯನ್ನು ಸ್ವೀಕರಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಅದೇ ರೀತಿ ಬ್ರಹ್ಮಕಲಶದ 5 ದಿವಸಗಳ ಕಾಲ ಮಕ್ಕಳಿಗೆ ಮುಖಕ್ಕೆ ಬಣ್ಣ ಹಚ್ಚುವಲ್ಲಿ ಸಹಕರಿಸಿದಂತಹ ಸಿ.ಕೆ. ನರಸಿಂಹ ಭಂಡಾರಿ ಬೆಟ್ಟಂಪಾಡಿ ಹಾಗೂ ಆನಂದರೈ ತಿಂಗಳಾಡಿ ಇವರನ್ನು ಕೂಡ ವೇದಿಕೆಗೆ ಆತ್ಮೀಯವಾಗಿ ಆಹ್ವಾನಿಸ್ತಾ ಇದ್ದೇನೆ. ಇವರನ್ನ ನಮ್ಮ ಸಂಚಾಲಕರಾದಂತಹ ದಯಾನಂದ ರೈ ಕೋರ್ಮಂಡ ಹಾಗೂ ಅತಿಥಿಗಳು ಗೌರವಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಸುಂದರವಾದಂತಹ ಕಾರ್ಯಕ್ರಮವನ್ನು ಪ್ರಸ್ತುತಪಡಿಸಿದಂತಹ ಸಂಟ್ಯಾರು ಶಾಲಾ ಮಕ್ಕಳಿಗೂ ಹಾಗೂ ಸಹಕರಿಸಿದಂತಹ ಎಲ್ಲ ಶಿಕ್ಷಕರಿಗೂ ಬ್ರಹ್ಮಕಲಶೋತ್ಸವ ಸಮಿತಿ, ಜೀರ್ಣೋದ್ಧಾರ ಸಮಿತಿ ಹಾಗೂ ಕಾರ್ಪಾಡಿಯ ಸಕಲ ಭಕ್ತ ವೃಂದದ ಪರವಾಗಿ ಅನಂತ ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಇನ್ನು ಮುಂದೆಯೂ ಕೂಡ ನಿಮ್ಮ ಭವಿಷ್ಯ ಹೀಗೆ ಮುಂದುವರಿಯಲಿ ಎಂಬುದಾಗಿ ಆಶಿಸುತ್ತಾ ವಂದನೆಗಳು. ಹಾಗೆಯೇ 5 ದಿವಸಗಳ ಕಾಲ ಮಕ್ಕಳಿಗೆ ಮುಖಕ್ಕೆ ಬಣ್ಣ ಹಚ್ಚುವಲ್ಲಿ ಸಹಕರಿಸಿದಂತಹ ಸಿ.ಕೆ. ನರಸಿಂಹ ಭಂಡಾರಿ ಹಾಗೂ ಆನಂದರೈ ತಿಂಗಳಾಡಿ ಇವರನ್ನು ಗೌರವಿಸಬೇಕಾಗಿ ನಮ್ಮ ಸಂಚಾಲಕರಾದಂತಹ ದಯಾನಂದ ರೈ ಕೋರ್ಮಂಡ, ಕೃಷ್ಣ ಪ್ರಸಾದ್ ನಡ್ಸಾರ್ ಇವರಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಇನ್ನು ಮುಂದಕ್ಕೆ ಈ ಭವ್ಯ ವೇದಿಕೆಯಲ್ಲಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ಸ್ವಾಮೀಜಿಗಳಿಂದ ಆಶೀರ್ವಚನ ನಡೆಯಲಿಕ್ಕಿದೆ. ತದನಂತರ ಅಮ್ಮ ಕಲಾವಿದರು ಕುಡ್ಲ ಅಭಿನಯಿಸುವ ಸೋಮನಾಥ್ ಶೆಟ್ಟಿ ಮಂಗಲ್ಪಾಡಿ ರಚಿಸಿ ರಂಗದ ರಾಜೆ ಸುಂದರ್ ರೈ ಮಂದಾರ ನಿರ್ದೇಶನದ ಅಂಬೇರು ಎನ್ನುವಂತಹ ತುಳು ಹಾಸ್ಯಮಯ ನಾಟಕ ಈ ವೇದಿಕೆಯಲ್ಲಿ ನಡೆಯಲಿಕ್ಕಿದೆ. ವಂದನೆಗಳು.
हल चीक हल चीक हरि ओम ಕಾರ್ಪಾಡಿ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನ ಆರ್ಯಾಪು ಪ್ರತಿಷ್ಠಾ ಅಷ್ಟಬಂಧ ಬ್ರಹ್ಮ ಕಲಶೋತ್ಸವ ಬಕ ವಾರ್ಷಿಕ ಜಾತ್ರೋತ್ಸವ ಈ ಒಂಜಿ ಲೇಸಿದ 4ನೇ ಸಭಾ ಕಾರ್ಯಕ್ರಮಡ್ ನಮ್ಮ ಮಾತ ಒಟ್ಟು ಸೇರುಂದುಲ್ಲ ನನ್ನ ಕೆಲವೇ ಗಳಿಗೆಡ್ ಈ ಒಂಜಿ ಸ್ಕಂದ ವೇದಿಕೆಡ್ ಧರ್ಮಸಭೆ ನಡಪೇರುಂಡು ದೂರಡ್ ಇತ್ತಿನಂಚಿನ ಮಾತ ಭಕ್ತ ಬಂಧುಲು ಚಾವಡಿದ ದುಂಬಿಪ್ಪು ನಂಚಿನ ದೊಂಪದಾಡಿಟು ಬತ್ತದು ಓಲಗಾವುಡು ಪಂಡದು ಭಿನ್ನಯ ಮಲ್ತೊಂದುಲ್ಲೆ हल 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 चीक हल चीक हल चीक हल चीक हल चीक ಇನ್ನಿತ ಈ ಒಂಜಿ ಸಭಾಲೇಸ್ ಶ್ರೀ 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 ಮೋಹನ್ ದಾಸ ಪರಮಹಂಸ ಸ್ವಾಮೀಜಿ ಶ್ರೀಧಾಮ ಮಾಣಿಲ ಅಂಚನೆ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿ ಗುರುದೇವದತ್ತ ಸಂಸ್ಥಾನಂ ಒಡಿಯೂರು ಈ ರಡ್ಡೆ ಸ್ವಾಮೀಜಿಲ್ನ ದಿವ್ಯ ಉಪಸ್ಥಿತಿಡ್ ಈ ಒಂಜಿ ಸಭಾಲೇಸ್ ನಡಪೇರುಂಡು ಅಂಚನೆ ಮಲ್ಲ ಭಿನ್ನರಾದ ಶ್ರೀ ಸಂಜೀವ ಪೂಜಾರಿ ಕೂರೇಲ್ ಗೌರವಾಧ್ಯಕ್ಷರು ಬ್ರಹ್ಮ ಕಲಶೋತ್ಸವ ಸಮಿತಿ ಬೇರೆ ಗುರಿಕಾರ್ಮೆನು ವಹಿಸುವ ನೆರವಲ್ಲರೆ ಇಯೊಂಜಿ ಲೇಸಿದ ಉದಿಪನನ್ ಶ್ರೀ ಮೋಹನ್ ಗೌಡ ಇಡ್ಯಡ್ಕ ಗೌರವದ ಗುರಿಕಾರ್ ಬ್ರಹ್ಮ ಕಲಶೋತ್ಸವ ಸಮಿತಿ ಬೇರೆ ನೆರವೇರಿಸಿರಲ್ಲರೆ ಅಂಚನೆ ಮಲ್ಲ ಭಿನ್ನರಾದ ಕಾವು ಹೇಮನಾಥ್ ಶೆಟ್ಟಿ ಸಂಚಾಲಕರು ರಾಮಕೃಷ್ಣ ಪ್ರೌಢಶಾಲೆ ಶ್ರೀ ಸವಣೂರು ಸೀತಾರಾಮರೈ ಉದ್ಯಮಿಲು ಶ್ರೀ ಸಾಜಾ ರಾಧಾಕೃಷ್ಣ ಆಳ್ವ ಕುರಿಯ ಶ್ರೀ ಅರುಣ್ ಕುಮಾರ್ ಪುತ್ತಿಲ ಹಿಂದೂ ಧಾರ್ಮಿಕ ಮುಖಂಡರು ಶ್ರೀ ಬೆಟ್ಟ ಈಶ್ವರ ಭಟ್ ವಕೀಲರು ಶ್ರೀ ಸೀತಾರಾಮರೈ ಕೆದಂಬಾಡಿ ಗುತ್ತು ಉದ್ಯಮಿಲು ಮಲ್ಲ ಭಿನ್ನರಾದ ಇಯೊಂಜಿ ಲೇಸಿಡ್ ಪಾಲ್ಪಡೆರುಲ್ಲೆರೆ ಅಂಚನೆ ಗೌರವದ ಉಪಸ್ಥಿತಿ ಶ್ರೀ ಮನ್ಯಾನ ಪುರುಷೋತ್ತಮ ಸುಬ್ರಹ್ಮಣ್ಯ ಒಳಲಂಬೆ ಶ್ರೀ ಪ್ರವೀಣ್ ಶೆಟ್ಟಿ ಎಸಿಎಫ್ ಶ್ರೀ ಸಂತೋಷ್ ಕುಮಾರ್ ರೈ ಕೈಕಾರ ಶ್ರೀ ಪರಮೇಶ್ವರ್ ಭಟ್ ಮುಕ್ರಂಪಾಡಿ ಗೋಕುಲ ಲೇಔಟ್ ಶ್ರೀ ಉಮೇಶ್ ಕಾರಂತ್ ಮರಿಕೆ ಬೆಂಗಳೂರು ಶ್ರೀ ಜಯರಾಮ ರೈ ನುಳಿಯಾಲು ಡಾಕ್ಟರ್ ರವಿಪ್ರಕಾಶ್ ಡಾಕ್ಟರ್ ಮಂಜುನಾಥ ಶೆಟ್ಟಿ ಶ್ರೀ ಎ.ಕೆ. ಜಯರಾಮ ರೈ ಕೆಯ್ಯೂರು ಶ್ರೀ ಪ್ರಸನ್ನ ಕುಮಾರ್ ಶೆಟ್ಟಿ ಸಿಜ್ಲರ್ ಸಾಫ್ಟ್ ಡ್ರಿಂಕ್ಸ್ ಪುತ್ತೂರು ಶ್ರೀ ವಿಶ್ವಾಸ್ ಶೆನೈ ಉದ್ಯಮಿಲು ಅಂಚನೆ ಶ್ರೀ ನಿತಿನ್ ಪಕ್ಕಳ ಉದ್ಯಮಿಲು ಇಯೊಂಜಿ ಲೇಸಿಡ್ ಪಾಲ್ಪಡೆರುಲ್ಲೆರು ಅಂಚನೆ ಇಯೊಂಜಿ ಲೇಸಿಡ್ ಮಾನ್ಯಾದಿಗೆನೆ ದೆತೊನ್ನಂಚಿನ ರಡ್ಡೆ ಗೌರವಾನ್ವಿತರು ಶ್ರೀ ರಾಘವೇಂದ್ರ ಪುತ್ತೂರಾಯ್ ಕುಕ್ಕಾಡಿ ಶ್ರೀ ವೆಂಕಪ್ಪ ಗೌಡ ಕಾಣಿಕೆ ದೇವಸ್ಯ
ದೂರಡಿತ್ತಿನಂಚಿನ ಮಾತ ಭಕ್ತ ಬಂಧುಲು ಚಾವಡಿದ ದುಂಬು ಬತ್ತದ ಓಲಗ ಅವಡು ಪಂಡದು ಭಿನ್ನಯ ಮಂತೋನ್ವೆ ಹರಿ ಓಂ. ಬ್ರಹ್ಮಕಲಶೋತ್ಸವ ಈ ಒಂಜಿ ಕಾರ್ಯಕ್ರಮ ಬತ್ತಿನ ಮಾತ ಭಕ್ತಾದಿಲೇನೆ ಪ್ರೀತಿಡ್ ಸ್ವಾಗತ ಮಲ್ತೊಂದು ಅನ್ನ ಛತ್ರಡ್ ನಿರಂತರವಾದ ತಿಂಡಿ ಚಾದ ವ್ಯವಸ್ಥೆ ನಡತೊಂದುಂಡು ಬತ್ತನಂಚಿನ ಮಾತ ಭಕ್ತಾದಿಲ್ಲ ತಿಂಡಿ ಚಾನ ಸ್ವೀಕಾರ ಮಲ್ತದೆ ಬಾ ಕಾರ್ಯಕ್ರಮ ನಡಪುನಂಚಿನ ದೊಂಪದಡಿಗೆ ಪೋದು ಎಂಕಲೊಟ್ಟಿಗೆ ಸಹಕರಿಸೋಡು ನಿಖಲು ವಿನಂತಿ ಮಲ್ತೊಂದುಲ್ಲ ತಿಂಡಿ ಚಾಗೇರಲ್ಲ ಬಾಕಿ ಇತ್ತಾರಂಡ ತಿಂಡಿ ಚಾ ಸೇವನೆ ಮಾಡ್ತದೆ ಇತ್ತೆ ಧಾರ್ಮಿಕ ಧರ್ಮಸಭೆ ನಮ್ಮ ವೇದಿಕೆ ನಡಪೇರುಂಡು ಮಾತ ಭಗವದ್ಭಕ್ತರು ಪೋದು ಸಹಕರಿಸೋಡು ನಿಖಲ ವಿನಂತಿ ಮಲ್ತೋನು. हल छी हल छी हल छी हल छी हल हल छी हल
ಛಿ ಕಾರ್ಪಾಡಿ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನ ಆರ್ಯಾಪು ಇಲ್ಲಿನ ಬ್ರಹ್ಮಕಲಶೋತ್ಸವ ಈ ಸಂದರ್ಭದ 4ನೇ ದಿನದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮವನ್ನು ಇನ್ನು ಸ್ವಲ್ಪ ಹೊತ್ತಿನಲ್ಲಿ ಆರಂಭಿಸಲಿಕ್ಕಿದ್ದೇವೆ. ಸಭಾಂಗಣದ ಆಸುಪಾಸಿನಲ್ಲಿ ಮತ್ತು ಹೊರಗೆ ಇರುವವರು ದಯವಿಟ್ಟು ಸಭಾಂಗಣದ ಒಳಗೆ ಬಂದು ಆಸೀನರಾಗಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇವೆ.
ಸುಬ್ರಹ್ಮಣ್ಯ ದೇವರ ಪಾದಗಳಿಗೆ ನಮಸ್ಕರಿಸುತ್ತಾ 4ನೇ ದಿವಸದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮವನ್ನು ಆರಂಭಿಸ್ತಾ ಇದ್ದೇವೆ. ನಮ್ಮ ಇಂದಿನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದಲ್ಲಿ ನಮಗೆಲ್ಲರಿಗೂ ಕೂಡ ಆಶೀರ್ವಚನವನ್ನು ನೀಡಲಿಕ್ಕಿರುವ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿ, ಶ್ರೀ ಗುರುದೇವ ದತ್ತ ಸಂಸ್ಥಾನ ಒಡಿಯೂರು, ಅದೇ ರೀತಿ ಶ್ರೀ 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 ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಇವರು ಈಗಾಗಲೇ ದೇವಳಕ್ಕೆ ಚಿತ್ತೈಸಿದ್ದಾರೆ. ಇನ್ನೇನು ಕೆಲವೇ ಸಮಯದಲ್ಲಿ ಸಭಾ ಕಾರ್ಯಕ್ರಮದ ವೇದಿಕೆಗೆ ಆಗಮಿಸಲಿಕ್ಕಿದ್ದಾರೆ. ನಮ್ಮ ಇಂದಿನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಗೌರವಾನ್ವಿತ ಅತಿಥಿಗಳನ್ನು ಜೀರ್ಣೋದ್ಧಾರ ಸಮಿತಿಯ ಗೌರವಾಧ್ಯಕ್ಷರುಗಳಾದ ಶ್ರೀ ಬೂಡಿಯಾರ್ ರಾಧಾಕೃಷ್ಣ ರೈ, ಅದೇ ರೀತಿ ರಾಧಾಕೃಷ್ಣ ಬೋರ್ಕರ್, ಪ್ರಧಾನ ಕಾರ್ಯದರ್ಶಿ ಬಾಲಚಂದ್ರ ಗೌಡ ಇವರು ವೇದಿಕೆಗೆ ಅತಿಥಿಗಳನ್ನು ಕರೆತರಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಇವತ್ತಿನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಲಿರುವ ಶ್ರೀಯುತ ಸಂಜೀವ ಪೂಜಾರಿ ಕೂರೇಲು, ಗೌರವಾಧ್ಯಕ್ಷರು, ಬ್ರಹ್ಮ ಕಲಶೋತ್ಸವ ಸಮಿತಿ ಇವರು ವೇದಿಕೆಗೆ ಆಗಮಿಸಬೇಕು. ಕಾರ್ಯಕ್ರಮದ ಉದ್ಘಾಟನೆಯನ್ನು ಮಾಡಲಿಕ್ಕಿರುವ ಶ್ರೀಯುತ ಮೋಹನ್ ಗೌಡ ಇಡಿಯಡ್ಕ, ಗೌರವಾಧ್ಯಕ್ಷರು, ಬ್ರಹ್ಮ ಕಲಶೋತ್ಸವ ಸಮಿತಿ ಇವರು ವೇದಿಕೆಗೆ ಆಗಮಿಸಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇವೆ. ಅದೇ ರೀತಿ ಈ ಹೊತ್ತಿನ ಸಭಾ ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿಗಳಾಗಿ ಪಾಲ್ಗೊಳ್ಳಲಿರುವ ಶ್ರೀಯುತ ಹೇಮನಾಥ್ ಶೆಟ್ಟಿ ಕಾವು, ಸಂಚಾಲಕರು, ರಾಮಕೃಷ್ಣ ಪ್ರೌಢಶಾಲೆ, ಶ್ರೀಯುತ ಸವಣೂರು ಸೀತಾರಾಮರೈ, ಶ್ರೀಯುತ ಸಾಜಾ ರಾಧಾಕೃಷ್ಣ ಆಳ್ವ, ಶ್ರೀಯುತ ಅರುಣ್ ಕುಮಾರ್ ಪುತ್ತಿಲ, ಶ್ರೀ ಬೆಟ್ಟ ಈಶ್ವರ ಭಟ್, ಶ್ರೀ ರವೀಶ್ ಪಡುಮಲೆ, ಶ್ರೀ ಸೀತಾರಾಮರೈ ಕೆದಂಬಾಡಿ ಗೊತ್ತು, ಶ್ರೀಯುತ ಕೇಶವ್ ಪ್ರಸಾದ್ ಮುಳಿಯ ಇವರೆಲ್ಲರೂ ಕೂಡ ವೇದಿಕೆಗೆ ಆಗಮಿಸಿ ಆಸನವನ್ನು ಸ್ವೀಕರಿಸಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇವೆ. ಅದೇ ರೀತಿ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಗೌರವ ಉಪಸ್ಥಿತಿಯಲ್ಲಿರುವ ಮಣಿಯಾನ ಪುರುಷೋತ್ತಮ್ ಸುಬ್ರಹ್ಮಣ್ಯ, ಶ್ರೀಯುತ ಪ್ರವೀಣ್ ಶೆಟ್ಟಿ ಎಸಿಎಫ್, ಸಂತೋಷ್ ಕುಮಾರ್ ರೈ ಕೈಕಾರ, ಪರಮೇಶ್ವರ ಭಟ್ ಮುಕುರಂಪಾಡಿ, ಉಮೇಶ್ ಕಾರಂತ ಮರಿಕೆ, ಶ್ರೀಯುತ ಜಯರಾಮ್ ರೈ ನುಳಿಯಾಲು, ಡಾಕ್ಟರ್ ರವಿ ಪ್ರಕಾಶ್, ಡಾಕ್ಟರ್ ಮಂಜುನಾಥ ಶೆಟ್ಟಿ, ಎಕೆ ಜಯರಾಮ್ ರೈ ಕೆಯೂರು, ಪ್ರಸನ್ನ ಕುಮಾರ್ ಶೆಟ್ಟಿ ಸಿಸ್ಲರ್ ಪುತ್ತೂರು, ವಿಶ್ವಾಸ್ ಶೆಣೈ ಉದ್ಯಮಿಗಳು, ಶ್ರೀ ನಿತಿನ್ ಪಕಳ ಉದ್ಯಮಿಗಳು ಇವರುಗಳು ಕೂಡ ವೇದಿಕೆಗೆ ಆಗಮಿಸಿ ಆಸನವನ್ನು ಸ್ವೀಕರಿಸಬೇಕಾಗಿ ವಿನಂತಿಯನ್ನು ಮಾಡಿಕೊಳ್ಳುತ್ತಾ ಇದ್ದೇವೆ. ಬಂಧುಳೆ, ಬಡಕಾಯಿ ಭದ್ರಗಿರಿ ಹಿಡಿದು ತೆನ್ಕಾಯಿ ಚಂದ್ರಗಿರಿ ಮುಟ್ಟ, ಮೂಡಾಯಿ ಘಟ್ಟದ ಕರೆಡ್ದು ಪಡ್ಡಾಯಿ ಕಡಲ ಬರಿ ಮುಟ್ಟ, ಪರಶುರಾಮ ಸೃಷ್ಟಿದ ನಮ್ಮ ನಾಡು ತುಳುವನಾಡು, ಅಂಕ ಆಯನದ ಬೂಡು ದೈವ ದೇವರನ ನೆಲೆಬೀಡು, ಸೀಮೆಗೆ ಬನ್ನಗ ಮೂಡಾಯಿ ಕುಕ್ಕೆ ಪಡ್ಡಾಯಿ ಪೈಯೊಳಿಕೆ ನಡುಪುತ್ತೂರು ಸೀಮೇಡು ವೈಭವಡು ಮೇರೊಂದಿಪ್ಪುನಂಚಿನ ಪುತ್ತೂರದ ಮುತ್ತು ಸ್ವಾಮಿ ಮಹಲಿಂಗೇಶ್ವರ ದೇವರು, ಗ್ರಾಮಗ ಬನ್ನಗ ಗ್ರಾಮ ದೇವರು ಸುಬ್ರಾಯ ದೇವರನ ನೆಲೆಬೂಡು, ಸುಮಾರು 3000 ವರ್ಷದಲ್ಲ ಪಿರಾಕಿಡ್ ಬಲ್ಲೇರಿ ಮರೆತ ಕೊಡೀಟ್ ನೆಲೆಯಾದ ಪೂಜೆಯನ್ನು ಪಡೆಯುತ್ತಿತ್ತು ನಂಚಿನ ಸುಬ್ರಾಯ ದೇವರು ಕಾಲಾಂತರಡು ಭಕ್ತರನ ಒಟ್ಟಿಗೆ ಇತ್ತದು ಸೇವೆ ಪಡೆಯುವುದು ಪಂಪಿನ ಅಂಗಲಾಪುಡು ಕಾರ್ಪಾಡ್ನ ಜಾಗೆನೆ ಕಾರ್ಪಾಡಿ. ಈ ಸುಬ್ರಹ್ಮಣ್ಯ ದೇವರಿಗೆ ಬ್ರಹ್ಮ ಕಲಶದ ಪೊರ್ಲು ಅವೇತೋ ಸಾವಿರ ಭಕ್ತರ್ನ ಉಡಲದ ಆಸೆ ಇನಿ ಕೂಡುದು ಬತ್ತಿನಂಚಿನ ಗಳಿಗೆ ಎಂಕ್ಲೆನ ಕಾಪುನಂಚಿನ ದೇವರು ಒಂಜಿ ಸಾನ್ನಿಧ್ಯ ಆವಡು ಅವೇನು ತೂಪಿನ ಯೋಗ ಭಾಗ್ಯ ಎಂಕ್ಲೆಗಾವಡು ಊರ್ದ ಪರ ಊರ್ದ ಮಾತಾ ಭಕ್ತಾದಿಲ್ಲ ಒಟ್ಟು ಸೇರಿದು ಪೊರ್ಲ ಸಾನ್ನಿಧ್ಯ ನಿರ್ಮಾಣ ಆದ ಬ್ರಹ್ಮ ಕಲಶದ ಶುಭ ಗಳಿಗೆಡೆ ನಮ್ಮ ಸೇರ್ದ ಬಲತ ಮರ್ಗಿಲಿಗೆ ತೂನಗ ಸುಬ್ರಾಯ ದೇವರಿನ ಪುರ್ಲ ಗಂಟದ ಸಾನ್ನಿಧ್ಯ ನೆಗೆತು ತೋಜುನುಂಡು. ಇನಿತ 4ನೇ ದಿನತ ಈ ಸಭಾ ಲೇಸಿಡು ನಮ್ಮ ಮಾತೆರ್ಲ ಸೇರೊಂದ ಬತ್ತಿನಂಚಿನ ಮಾತೆರ್ಲ ದೂರ ಇತ್ತಿನಂಚಿನ ಭಕ್ತೆರ್ಲ ಬತ್ತದು ದೊಂಪದ ಅಡಿಟ್ ಓಲಗ ಆವಡು ಪಂಡದು ಭಿನ್ನ ಮಲ್ತೊನ್ವೆ ಬೂಡುಡು ನೆಲೆಯಾಯಿನಂಚಿನ ಮಾತ ದೈವ ದೇವರನ್ನ ನೆನವರಿಕೆ ಮಲ್ತೊಂದು ದೊಂಪದಡಿಟ್ಟು ಸೇರ್ದಿನಂಚಿನ ಊರುದ ಬುದ್ಧಿವಂತರಿದ
ಜಾತಿದ ಬುದ್ಧಿವಂತೆರಡ ಊರುದ ಪರ ಊರುದ ಭಕ್ತೆರಡ ನೆಂಟರಿಷ್ಟೆರಡ ಅದ್ದೆರು ಪೊದ್ದೆರಡ ಮಾತೆರಡಲ ಈ ಲೇಸಿನ ಮುಂದುವರಿಪೆರೆ ಅನೂಕೇನೊಂದುಲ್ಲ ಅನೂಕೇನೊಂದುಲ್ಲ ಅನೂಕೇನೊಂದುಲ್ಲ. 4ನೇ ದಿವಸದ ಈ ಸಭಾ ಕಾರ್ಯಕ್ರಮವನ್ನು ಪ್ರಾರ್ಥನೆಯ ಮೂಲಕ ಆರಂಭಿಸ್ತಾ ಇದ್ದೇವೆ. ಪ್ರಾರ್ಥನೆಯನ್ನು ನಡೆಸಿಕೊಡ್ಲಿಕ್ಕಿದ್ದಾರೆ ಲಕ್ಷಿ, ಧನ್ಯ ಮತ್ತು ಪಾಲ್ಗುಣಿ. ತುಳುನಾಡದ ಭಕ್ತಿ ಮಹಿಮೆ ದೈವ ದೇವರನ ಆದಿಡ ಆಪುಣಿಗೆ ಗಣದುಲ್ಲಾಯನ ಸುತ್ತಿಡ ದೀದು ಪ್ರಾರ್ಥನೆ ಮಲ್ತ ನಾಂಡ ಲೇಸಿಡು ಒಡಕಿಜ್ಜಿಗೆ ಗೆಲುಮೆದ ಕೋಡಿ ಎತ್ತುಂಡಿಗೆ ಇಂಚ ನಂಬೊಂದು ಬತ್ತಿ ನಕಲು ನಮ್ಮ ಪಿರಿಯಕಲು ಓಲು ಭಜನೆದ ಸ್ವರಕ್ಕೆ ಉಂಡ ಅವಳು ಅಜನೆ ಇಜ್ಜಿಗೆ ಇನ್ನತ್ತ ಲೇಸಿಡು ದೇವರನ ಸುಗಿಪು ಸಂದಾಯರೆ ಬರೊಂದುಲ್ಲೆರು ಲಕ್ಷಿ, ಧನ್ಯ, ಪಾಲ್ಗುನಿ. महागणपति मनसा स्मरामि महागणपति महागणपति मनसा स्मरामि वसिष्ठवाहदेवादिवन्दित महागणपति महादेवसुतं गुरुगुहनुतं महादेवसुतं गुरुगुहनुतं मारकोटि प्रकाशं शान्तं महागणपति महागणपति मनसा स्मरामि महाकाव्यनाटकादिप्रियं मूषिकवाहनमोदप्रियं महाकाव्यनाटकादिप्रियं मूषिकवाहनमोदप्रियं महागणपति मनसा स्मरामि महागणपति. ಸೋಲ್ಮೇಲೆ ನಮ್ಮ ಇನಿತ ಲೇಸಿಗೆ ಮಲ್ಲ ಮಲ್ಲ ಬಿನ್ನೇರು ಬತ್ತದು ಸೇರೊಂದೇರು ಸ್ವಾಮಿಲ್ನ ದಿವ್ಯ ಉಪಸ್ಥಿತಿ ಉಂಡು ಬತ್ತಿನಂಚಿನ ಮಾತಾ ಬಿನ್ನೇರು ಪೊರ್ತುಗೂ ಸರಿಯಾದ ಎಂಕ್ಲ ಒಟ್ಟಿಗೆ ಸೇರೊಂದೇರು ಬತ್ತಿ ಬಿನ್ನೇರನ್ನು ಮಾನ್ಯಾದಿಗೆ ಮಲ್ಪಿನವು ನಮ್ಮ ಸಂಪ್ರದಾಯ. ಆ ನೆಲೆಟ್ಟು ಬತ್ತಿನಂಚಿನ ಮಾತಾ ಬಿನ್ನೇರೆಲ್ಲ ಪ್ರಾಸ್ತಾವಿಕ ಪಾತ್ರದೊಟ್ಟಿಗೆ ಮೋಕಿಡು ಎದುಕೊನೋಡು ಪಂಡದು ಸಮಿತಿದ ಗೌರವಾಧ್ಯಕ್ಷರು ಬುಡ್ಯಾರು ರಾಧಾಕೃಷ್ಣ ರಾಯುಂಬೆರಡ ಭಿನ್ನಯ ಮಲ್ತೋನ್ವೆ. ಪ್ರಥಮವಾದ ಸೀಮೆ ದೇವರಾಯನಂಚಿನ ಮಾಲಿಂಗೇಶ್ವರ ದೇವರಿಗೆ ವಂದನೆ ಮಲ್ತೊಂದು ಅಂಚನೆ ಇನಿ ಜೀರ್ಣೋದ್ಧಾರ ಅಂಚನೆ ಬ್ರಹ್ಮಕಲಸ ನಡತ್ತಿನಂಚಿನ ಕಾರ್ಪಾಡಿ ಸುಬ್ರಹ್ಮಣ್ಯ ದೇವರಿಗೆ ಅಡ್ಡಬೂರೊಂದು ಕುರಿಯ ಉಳ್ಳಾಲ್ತಿ ವಿಷ್ಣುಮೂರ್ತಿಗೆ ವಂದನೆ ಮಲ್ತೊಂದು 4ನೇ ದಿನದ ಈ ಒಂಜಿ ಸಭಾ ಕಾರ್ಯಕ್ರಮದ ಪ್ರಯುಕ್ತ ನಮ್ಮ ಮಾತಾ ಮೂಲು ಸೇರಿದ ಈ ಸಭೆಗೆ ಇನಿ ನಂಗೆ ಆಶೀರ್ವಾದನ ಮಲ್ಪೆರ ಬತ್ತೇನಂಚಿನ ನಮ್ಮ ಮಾತೇರ್ನಲ್ಲ ಆರಾಧ್ಯ ಸ್ವಾಮಿಲಾಯಿನಂಚಿನ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮಿಲೆ ಒಡಿಯೂರು ಮೇರೆನೆ ನಿಖಿಲ ಮಾತೇರ್ನ ಪರವಾದಿ ಹಾರ್ದಿಕವಾದಿ ಸ್ವಾಗತ ಮಲ್ತೊಂದಿಲ್ಲ. ಶ್ರೀ ಸ್ವಾಮೀಜಿಯವರಿಗೆ ನಿತಿನ್ ಪಕ್ಕಳ ದಂಪತಿಯವರು ಫಲಪುಷ್ಪಗಳನ್ನಿತ್ತು ಗೌರವ ಸಮರ್ಪಿಸಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇನೆ. ಅಂಚನೆ
ಕೋಡೆ ಬರೋಡಿತ್ತು ಕಾರಣಾಂತರವಾದ ಕೋಡೆ ಸ್ವಾಮೀಜಿಲೆಗೆ ಬರಿಯರಾವಂದೆ ಇನಿ ನಿಖಲೊಟ್ಟಿಗೂ ಯಾನೆ ಪಾಲು ಪಾಡುವೆಂದು ಪಣ್ಣೊಂದು ನಮ್ಮೊಟ್ಟಿಗೂ ನಂಗೆ ಆಶೀರ್ವಾದನ ಮಲ್ಪೆರ ಬತ್ತನಂಚಿನ ಶ್ರೀ ಶ್ರೀ ಮೋಹನ್ ದಾಸ್ ಪರಮಹಂಸ ಸ್ವಾಮೀಜಿಲು ಶ್ರೀರಾಮ ಮಾನಿಲ ಮೇರೆ ಕರಿಣ ನಮ್ಮ ಜೀರ್ಣೋದ್ಧಾರದ ಆ ಸಂದರ್ಭಡ್ಲ ನಮ್ಮೊಟ್ಟಿಗೂ ಬರ್ತದೆ ನಂಗೆ ಹಲವು ರೀತಿಯ ಮಾಹಿತಿ ಕೊರದು ನಿಕ್ಲಿ ಇಂಚ ಮಲ್ತರಂದಾಂಡ ಈ ದೇವಸ್ಥಾನದ ಜೀರ್ಣೋದ್ಧಾರ ಐನಾತ್ ಬೇಕಾವು ಪಂಪಣ ಸೂಚನೆ ಕೊರನಾಲ್ತು ಕಡೆಗೆ ಆರುಂಜಿನ ಬತ್ತು ಮೂಲ ಕುರ್ನಂಚಿನ ಕುಲ್ಲದು ಎಂಕಲ್ಲ ಒಂಜಿ ಸಭೆ ನಡಪುಣಂಚಿನ ಕಾರ್ಯಕ್ರಮ ಬತ್ತು ಭಾಗಿಯಾನಾಗ ಆರು ತೂಯ್ಲೇಕನೆ ಈ ಒಂಜಿ ದೇವಸ್ಥಾನ ಒಂದು ಸಾಮಾನ್ಯ ದೇವಸ್ಥಾನ ಖಂಡಿತ ಅತ್ತೆ ಸುಬ್ರಹ್ಮಣ್ಯ ನೆಲಾಯಿನಂಚಿನ ಒಂಜಿ ನಿಧಿ ಈ ದೇವಸ್ಥಾನ ಏಪ ಜೀರ್ಣೋದ್ಧಾರ ಆಯ್ಜ ಏಪ ಈ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಒಂಜಿ ನಡತಿಜ ಆನಿಗೆ ಈ ಗ್ರಾಮದಗಳಿಗೆ ಖಂಡಿತ ಕಷ್ಟ ಆಯ್ನಂಚಿನ ದಿನೊಂಡಿಗೆ ಮಾತ ಎನ್ಸೋಳು ಅವು ಅಂಚಾದ ಆಯ್ನಾದ ಬೇಕಾ ಈ ಒಂಜಿ ಜೀರ್ಣೋದ್ಧಾರ ಮಲ್ತದೆ ಈ ಒಂಜಿ ಪ್ರದೇಶದ ಜನಗಳಿಗೆ ಬೇತೆ ಒವ್ವೇ ರೀತಿಯ ನಿಧಿಲ ಬಡ್ಚಿ ದುವೆ ದೇವಸ್ಥಾನ ಬರ್ತದೆ ಅಕ್ಲೆ ಪ್ರಾರ್ಥನೆ ಮಲ್ತೊಂದು ಅಕ್ಲ ಕಷ್ಟನು ಬೇಡ ಅಕ್ಲೆಗೆ ದುವೆ ನಿಧಿ ಪನ್ಪುಣ ಪಾತ್ರೆಯನ್ನು ಕೋರದೆ ಎಂಕ್ಲೆ ಉರಿದು ಮಿಸದು ಆರು ಏಪ ಇಡೆಗೆ ಪಾದಾರ್ಪಣೆ ಮಲ್ತೇರ ಆನಿಡ್ದೆ ಈ ದೇವಸ್ಥಾನದ ಎಂಕಲ ಕಾರ್ಯ ಎಂಕಲ್ನ ಜೀರ್ಣೋದ್ಧಾರ ಭಾರಿ ಒಂಜಿ ವೇಗಡು ನಡಪೇರ ಎಂಕ್ಲೆ ಪ್ರೇರಣೆ ಕೊರಿಂಜಿನ ಸ್ವಾಮಿಲಿ ಇಡೆ ಬತ್ತೇರೆ ಆರೆನ್ನಿಕ್ಲ ಮಾತೆರ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೋದಿಲ್ಲ. ಸ್ವಾಮೀಜಿಯವರಿಗೆ ಫಲಪುಷ್ಪಗಳನ್ನು ನೀಡಿ ಗೌರವ ಸಲ್ಲಿಸಬೇಕಾಗಿ ಶ್ರೀಯುತ ನಾಗರಾಜ್ ದಂಪತಿಗಳಲ್ಲಿ ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇನೆ. ಅಂಚನೆ ನನ್ನೋರಿ ಧಾರ್ಮಿಕ ಉಪನ್ಯಾಸ ಮಲ್ತಬೇರ ಇಡೆ ಬತ್ತಿನಾರು ಆರೆ ಮುರಾಣಿ ಬರೋಡಿತ್ತು 23ನೇ ತಾರೀಕಿಗೆ ಆರು ನಮ್ಮೊಟ್ಟು ವೇದಿಕೆ ಹಂಚೋಣ ನಾನು ಅಂಡ ಕಾರಣಾಂತರ ಅದೇ ಆರಿಗೆ ಬರಿಯರಾವಂದೆ ಇನಿ ನಮ್ಮೊಟ್ಟಿಗೆ ಬರ್ತದೆ ನಂಗೆ ಧಾರ್ಮಿಕ ಉಪನ್ಯಾಸ ಮಲ್ಪೆರ ಒಳ್ಳೆರು ಆರು ಉಪನ್ಯಾಸಗಿರಲ್ಲ ಅಂಜ ಆಯ್ನಂಚಿನ ಡಾಕ್ಟರ್ ರವೀಶ್ ಪಡುಮಲೆ ಆರೆಂಡಿಕ್ಲ ಮಾತೆರ್ಲ ಪರವಾದಿ ಹಾರ್ದಿಕವಾದಿ ನಾನು ಸ್ವಾಗತ ಮಲ್ತೊಂದಿಲ್ಲ. ಶ್ರೀ ವಿರೂಪಾಕ್ಷ ಭಟ್ ಇವರು ರವೀಶ್ ಪಡುಮಲೆ ಅವರಿಗೆ ಶಾಲು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಎಂಕಲೆ ಕರಿನ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಸಂದರ್ಭಡು ಎಂಕಲೆ ಆಜಿ ಜನ ಗೌರವಾಧ್ಯಕ್ಷರೇ ಆಯ್ಕೆ ಮಲ್ತ ಆಜಿ ಜನ ಗೌರವಾಧ್ಯಕ್ಷರೇ ಏಪ ಎಂಗ್ಲ ಆಯ್ಕೆ ಮಲ್ತನ ಆಣಿಗೆ ಎಂಗ್ಲ ದೇವಸ್ಥಾನದ ಒಂಜಿ ದುಂಬು ಪೋಪಣಂಚಿನ ವ್ಯವಸ್ಥೆ ಐಟ್ಟೆ ಒಟ್ಟಿಗೆ ಮಾತ ಕಾರ್ಯಕರ್ತರಿಗೆ ಒಂಜಿ ಬಲ ಕೊರದು ಈ ಪ್ರದೇಶದ ಜನಕ್ಕೆ ಬಲೆ ತುಂಬ ನಂಚಿನ ಆಜಿ ಗೌರವಾಧ್ಯಕ್ಷರೇ ಇನಿ ಮೋಹನ್ ಗೌಡ್ರು ಇಡ್ಯಾಡು ನಮ್ಮೊಟ್ಟುಗುಳ್ಳರು ಆರೆ ಇನಿ ನಮ್ಮ ವೇದಿಕೆಯನ್ನು ಉದ್ಘಾಟನೆ ಮಲ್ಪೆರೊಳ್ಳರು ಆರೆನ್ನಿಕ್ಲ ಮಾತೆರ್ನ ಪರವಾದ ಯಾನ ಹಾರ್ದಿಕವಾದ ಸ್ವಾಗತ ಮಲ್ತೋದಿಲ್ಲ. ಶ್ರೀ ನಾರಾಯಣ್ ನಾಯಕ ಗೆಣಸಿನ ಕುಮೇರು ಇವರು ಶ್ರೀಯುತ ಮೋಹನ್ ಗೌಡ ಇಡ್ಯಡ್ಕ ಇವರಿಗೆ ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದೆ. ಅಂಚನೆ ಒರಿ ನಾನೋರಿ ನಮ್ಮ ಆತ್ಮೀಯರು ಅವು ಕರಿಂಡ 2000 ಇಸ್ವಿಡ್ ಆ ಒಂಜಿ ಗುಡಿ ಅಂಚನೆ ಮಂಟಬಲ ಆ ಜೀರ್ಣೋದ್ಧಾರ ಅವಡು ನಿತ್ತನ ಆ ಜೀರ್ಣೋದ್ಧಾರದ ಒಂಜಿ ಕೇಂದ್ರ ಬಿಂದು ಆಯ್ನಂಚಿನ ಆರನೇ ಈ ಸತ್ಯದ ಎಂಕಲೆ ನಮ್ಮ ಗೌರವಾಧ್ಯಕ್ಷರದ ಆಯ್ಕೆ ಮಲ್ತ ಆರು ಗೌರವಾಧ್ಯಕ್ಷ ಮಾತ್ರ ಐಕೆ ದುಂಬೆ ಏಪ ಎಂಕಲ್ನ ಜೀರ್ಣೋದ್ಧಾರ ಸಮಿತಿನ ಎಂಕಲಿಗೆ ಆಯ್ಕೆ ಮಲ್ತೇರ ಆಣಿಯ ನಿಖಲೊಟ್ಟಿಗೆ ಯಾನು ಉಳ್ಳ ನಿಖಲ ಕಷ್ಟ ನಿಖಲ ಸುಕೊಟ್ಟು ಮಾತ ಯಾಲ್ನ ಭಾಗ್ಯಾಪೆ ಈ ಒಂಜಿ ಸುಬ್ರಹ್ಮಣ್ಯ ದೇವಸ್ಥಾನ ಜೀರ್ಣೋದ್ಧಾರ ಆವಡೆ ಪಂಪಣ ಒಂಜಿ ದೃಷ್ಟಿಡು ನಮ್ಮೊಟ್ಟಿಗೂ ಕೈ ಜೋಡಿಸಾಯಿನಂಚಿನ ಗೌರವಾಧ್ಯಕ್ಷರಾಯಿನಂಚಿನ ಸಂಜೀವ ಪೂಜಾರಿ ಕೂರೇಲು ಇಡೆ ಬತ್ತೇರು ಅರಣ್ಯ ನಿಖಲ ಮಾತೆರ ಪರವಾದ ಯಾನ ಹಾರ್ದಿಕವಾದ ಸ್ವಾಗತ ಬಂತೋದಿಲ್ಲ. ಶ್ರೀ ಸುಬ್ರಹ್ಮಣ್ಯ ನಾಯಕ್ ಮರಿಕೆ ಇವರು ಶ್ರೀಯುತ ಸಂಜೀವ ಪೂಜಾರಿ ಕೂರೇಲು ಇವರಿಗೆ ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದೆ. ಅಂಚನೆ ನಾನೋರಿ ಹಿರಿಯರು ಆರೆ ಪ್ರತಿ ಈ ಒಂಜಿ ಬ್ರಹ್ಮಕಲಶ ಜೀರ್ಣೋದ್ಧಾರ ಮಲ್ಪನ ಅನುಭವಿ ವ್ಯಕ್ತಿ ಐತೊಟ್ಟಿಗೂ ಒವ್ವೇ ಸಾಮಾಜಿಕ ಕಾರ್ಯಕರ್ತೆ ಅವಡು ಒವ್ವೇ ಹೆಚ್ಚಿನ ಕಾರ್ಯಕ್ರಮ ಮಲ್ಪಲ್ಲ ಐಕೆ ಮುಂಚೂ ನಡುವಂಥದ್ದು ದೇನಿಗೆ ಕೊರ್ಪಂಚಿನ ಒಂಜಿ ಮಲ್ಲ ಕೊಡುಗೈದಾನಿ ಪಂಡ ಖಂಡಿತ ತಪ್ಪ ಒಂದು ಪಂಪಣಂಚಿನ ಸವನೂರು ಸೀತಾರಾಮರೈಕಲು ನಮ್ಮೊಟ್ಟು ಕೈ ಜೋಡಿಸಿದರೆ ಅವರೆಲ್ಲ ನಿಖಲ ಮಾತೆರ ಪರವಾದ ಯಾನ ಹಾರ್ದಿಕವಾದ ಸ್ವಾಗತ ಮಲ್ತೋದಿಲ್ಲ.
ಶ್ರೀಯುತ ಸವಣೂರು ಸೀತಾರಾಮ ರೈ ಇವರಿಗೆ ವಿನೋದ್ ಬಂಗಾರಡ್ಕ ಅವರು ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಅಂಚನೆ ನಾನೋರಿ ಎನ್ನ ಆತ್ಮೀಯರೇ ಕಾವು ಹೇಮನಾಥ್ ಶೆಟ್ರು ಆರ್ಲ ಅಂಚನೆ ಬಡವರ ಬಗ್ಗೆ ಚಿಂತನೆ ಮಲ್ತೊಂದು ಬಡವರನ ಆಶಾಕಿರಣ ಅದು ಬಡವರಿಗೆ ಓಲಾಲ್ನ ಕಷ್ಟ ಬತ್ತನಲ್ಪ ಐತ ಒಟ್ಟಿಗೂ ದಾರಾಳ ಸಾಮಾಜಿಕ ಒಂಜಿ ದೇವಸ್ಥಾನ ಜೀರ್ಣೋದ್ಧಾರಣ ಒಂಜಿ ಶಾಲೆ ಪೋಪನಂಚಿನ ಜೋಕಲೆಗಾವಡೆ ಒವ್ವೇ ರೀತಿದಲ್ಲ ಸಾಕಾರ ಮಲ್ಪನಲ್ಪ ಮುಚ್ಚಿನೋಡಿ ಇತ್ತಿನಂಚಿನ ಕಾವು ಹೇಮನಾಥ್ ಶೆಟ್ರು ನಮ್ಮೊಟ್ಟುಗುಲ್ಲೇರು ಆರೆಲ್ಲ ನಿಖಿಲ ಮಾತೆರ್ನ ಪರವಾದ ಯಾನ್ ಹಾರ್ದಿಕವಾದ ಸ್ವಾಗತ ಬಂತಂದು. ಶ್ರೀ ಕಾವು ಹೇಮನಾಥ್ ಶೆಟ್ಟಿ ಇವರಿಗೆ ಸದಾನಂದ ಶೆಟ್ಟಿ ಕೂರೇಲು ಇವರು ಶಾಲು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದೆ. ಅಂಚೋರಿ ನಾನೋರಿ ಎನ್ನ ಆತ್ಮೀಯರೇ ಎನ್ನ ಗ್ರಾಮದಾರೆ ಸಾಜಾ ರಾಧಾಕೃಷ್ಣ ಆಳ್ವೇರು ಆರ್ಲ ಸಾಮಾಜಿಕವಾದ ಕರಿನ ಕೆಲವು ವರ್ಷದ ಬುಕ್ಕ ಜನಕ್ಕುಲ್ಲ ನಡುಟೆ ಬೇರೆ ಒಂದು ಜನಕ್ಕುಲ್ಲ ಕಷ್ಟ ಸುಗಟ್ಟು ಭಾಗ್ಯ ಅದು ಇನಿ ಕರಿನ ಕೆಲವು ದಿನದ ಬುಕ್ಕ ನಮ್ಮ ಈ ದೇವಸ್ಥಾನಗಳ ಬತ್ತದು ಎಂಕ್ಲೆಡ್ದು ಆಪಣಂಚಿನ ಸಾಕಾರ ಎಂಕ್ಲೆ ಖಂಡಿತ ಕೊರ್ಪ ಪಂಪಣ ಒಂಜಿ ನೆಲೆಟ್ಟು ಇಡೀಗೆ ಬತ್ತದೇರು ಆರು ದುಂಬುಲ ಈ ಒಂಜಿ ಕ್ಷೇತ್ರಕ್ಕೆ ಬತ್ತದು ಈ ಒಂಜಿ ಜೀರ್ಣೋದ್ಧಾರ ಸಮಯಡು ನಂಗೆ ಸಾಕಾರ ಮಲ್ತರಂಜಿನ ಸಾಜಾ ರಾಧಾಕೃಷ್ಣ ಆಳ್ವರೆಗೆ ನಿಖಿಲ ಮಾತೆರ್ಲ ಪರವಾದಿ ಹಾರ್ದಿಕವಾದ ಸ್ವಾಗತ ಮಲ್ಪು. ಶ್ರೀ ಪ್ರಶಾಂತ್ ಬಲ್ಯಾಯ ಇವರು ರಾಧಾಕೃಷ್ಣ ಆಳ್ವರಿಗೆ ಶಾಲು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇನೆ. ನಮ್ಮವರಿ ಯುವ ನಾಯಕೆ ಬಂಡ ತಪ್ಪ ಒಂದು ಹಿಂದೂ ಸಂಘಟನೆ ಮುಂಚೂಣಿ ಉಂತೊಂದು ಹಿಂದುಲೆಗೆ ಒವ್ವಾಲ ಒಂಜಿ ಕಷ್ಟ ಬತ್ತಡ ಯಾನುಳ್ಳೆ ನಿಖಲೊಟ್ಟಿಗೂ ಒವ್ವೇ ಕಷ್ಟೊಡ್ಲ ಯಾನು ಭಾಗ್ಯಾಪ್ಯ ಬಂಡೊಂದು ನಮ್ಮೊಟ್ಟಿಗೂ ಕರಿನ ಎಂಕ್ಲ ಜೀರ್ಣೋದ್ಧಾರ ಸಂದರ್ಭಡ್ಲ ಎಂಕ್ಲೊಟ್ಟಿಗೂ ಬತ್ತದ ಕೈ ಜೋಡಿಸದು ಖಂಡಿತವಾದಲ್ಲ ನಿಖಲೊಟ್ಟಿಗೆ ಯಾನುಳ್ಳೆ ಕಾರಣಾಂತರಡಿ ಅರಿಗೆ ಕೆಲವು ಸಂದರ್ಭಡು ಅರಿಗೆ ಬರೆದ ಪುಸೋದಿ ಜಂದನದ ಸಂದರ್ಭಡ್ಲ ಎಂಕ್ಲೊಟ್ಟು ಕೈ ಜೋಡಿಸದು ಎಂಕ್ಲೊಟ್ಟು ಬತ್ತರಂಚಿನ ಅರುಣ್ ಕುಮಾರ್ ಪುತ್ಯಲ್ರು ಇಡೇ ಬತ್ತೇರು ಅರೆ ನಿಖಿಲ ಮಾತೆರ್ಲ ಪಾದಿರವಾದಿ ಯಾನು ಹಾರ್ದಿಕವಾದ ಸ್ವಾಗತ ಅಂತದ್ದು. ಪ್ರೀತಮ್ ರೈಮೇರ್ಲಾ ಇವರು ಶ್ರೀ ಅರುಣ್ ಕುಮಾರ್ ಪುತ್ತಿಲ ಇವರಿಗೆ ಶಾಲು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. ನನ್ನೋರಿ ಮಲ್ಲದಾನಿ ಪರದೇಶಡಿತ್ತೊಂದು ಈ ಮುಂಡೂರು ಕುಕ್ಕಿನಡಕ ದೇವಸ್ಥಾನದ ಬ್ರಹ್ಮಕಲಸ ಜೀರ್ಣೋದ್ಧಾರ ಅಂಚನೆ ವ್ಯವಸ್ಥಾಪನಾ ಸಮಿತಿದ ಮಾತೆದಳ ನೇತೃತ್ವ ವಹಿಸೊಂದು ನಿಖಿಲೆಗೆ ಒವ್ವೇ ಕಷ್ಟ ಇತ್ತಲ್ಲ ಉಕ್ಕಿನಡಕ ಸುಬ್ರಾಯ ದೇವಸ್ಥಾನ ಜೀರ್ಣೋದ್ಧಾರ ಅವಡು ಐಟಿ ಪೂಜೆ ಕೈಂಕರ್ಯ ನಡಪಡು ಪಂಡದು ಅರುಣ್ ಕುಮಾರ್ ಪುತ್ತಿಲರೊಟ್ಟು ಕೈ ಜೋಡಿಸದೆ ಇನಿ ಆ ಒಂಜಿ ದೇವಸ್ಥಾನ ಇನಿ ಆಣಿ ತೂನಗಳ ಇನಿ ತೂನಗಳ ಭಾರಿ ವ್ಯತ್ಯಾಸ ಮತ್ತು ಒಂದಿಲ್ಲ ಆ ದೇವಸ್ಥಾನನು ಮಲ್ತರಂಚಿನ ರವಿ ಶೆಟ್ರು ಆರು ಕತಾರಡಿ ಉಳ್ಳ ಇದೆ ಕತಾರಡಿತ್ತಿಲ್ಲ ತಿಂಗೊಲ್ಗೊರ ಬರ್ತದೆ ಆರೆ ಕರಿ ಸತ್ತಿದ ಕತಾರಡಿ ಬರ್ಪಣ ಸಂದರ್ಭಡು ನಮ್ಮ ಜೀರ್ಣೋದ್ಧಾರ ಸಂದರ್ಭಡು ಯಾನಾರೇನು ಭೇಟಿ ಆತಿರ್ಪಣ ಸಂದರ್ಭಡು ಏನು ಪಂಡೆ ಎಲ್ಲಂಜಿದ ನಮ್ಮ ಬ್ರಹ್ಮ ಕಲಸೋತ್ಸವ ಇರು ಬರ್ತದೆ ಒಂಜಿ ಎಂಕಲ್ನ ಆ ಒಂಜಿ ವೇದಿಕೆಯನ್ನು ಹಂಚೋಡು ಪಡೋದು ಕೇಳಿನ ಸಂದರ್ಭಡು ಎಂಕಲ್ನೊಟ್ಟು ಕೈ ಜೋಡಿಸ್ಯಾರ ಇನಿ ಒತ್ತದು ಕೋಡೆನೆ ಆರು ಊರಿಗೆ ಬರ್ತದೆ ಇನಿ ನಮ್ಮೊಟ್ಟುಗುಳ್ಳೇರು ಆರೇನೆ ನಿಖಿಲ ಮಾತೆರ್ಲ ಪರವಾದ ಯಾನ ಹಾರ್ದಿಕವಾದ ಸ್ವಾಗತ ಮಲ್ತೋದಿಲ್ಲ. ಶ್ರೀಯುತರಿಗೆ ಚಂದ್ರಹಾಸ್ ರೈ ಪನ್ನಡ್ಕ ಇವರು ಶಾಲು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದಾರೆ. ಬುಕ್ಕ ನಮ್ಮ ಮಾತೆರ್ಲ ಹಿರಿಯರ ನೆಂಚಿನ ಬೆಟ್ಟ ಈಶ್ವರ ಭಟ್ರು ಆರು ಒಂಜಿ ಭಾರಿ ಒಂಜಿ ಸೌಮ್ಯ ಸ್ವಭಾವದಾರ ಬಂಡ ಖಂಡಿತ ತಪ್ಪ ಒಂದು ಇನಿ ಒರಿ ಆರು ಲಾಯರ್ ಆದಿತ್ತಲ್ಲ ಒಂಜಿ ಸಾಮಾನ್ಯ ವ್ಯಕ್ತಿಲೆಗ ತನ್ನ ಜೀವನ ನಡಪ ಒಂದು ಐತ ಒಟ್ಟಿಗೂ ಎಡ್ಡೆ ಕಾನೂನದ ಒಂಜಿ ಅರಿವಿನ ಮೂಡಿಸೋದು ಏರಾಲ ಒಂಜಿ ಕಷ್ಟ ಹೊಡಿತಲ್ಲ ಅಕ್ಲೆಗೆ ಬಲೆ ನಿಖಿಲ ಆ ಸಾಕಾರಣ ಯಾನು ಮಲ್ಪ ಪಣ್ಣೊಂದು ಅಕ್ಲೆಗೆ ಸಾಕಾರ ಮಲ್ತೊಂದು ಕಾನೂನದ ಒಂಜಿ ಅರಿವಿನ ಮೂಡಿಸಂಚಿನ ಬೆಟ್ಟ ಈಶ್ವರ ಭಟ್ರು ನಮ್ಮೊಟ್ಟುಗುಳ್ಳರು ಆರೇನು ನಿಖಿಲ ಮಾತೆರ ಪರವಾದಿ ಯಾನು ಹಾರ್ದಿಕವಾದ ಸ್ವಾಗತಿಸ್ತವೆ. ಶ್ರೀಯುತ ಈಶ್ವರ ಭಟ್ ಇವರಿಗೆ ನಾಗೇಶ್ ಮಚ್ಚಿಮಲೆ ಅವರು ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇವೆ. ಅಂಚನೆ ಕರಿನ ಅವಧಿಡೆ ಪುತ್ತೂರು ಮಾಲಿಂಗೇಶ್ವರದ ಆಡಳಿತ ಮುಕ್ತೇಶ್ವರ ಅದು ಐತೊಟ್ಟು ಎತೋ ಒಂಜಿ ದೇವಸ್ಥಾನದ ಗೋ ಸಂರಕ್ಷಣೆದ ಬಗ್ಗೆ ಚಿಂತನೆ ಮಲ್ತೊಂದು ಇತ್ತೆ ಕರಿನ ಒಂಜಿ ತಿಂಗಳು ದುಂಬು ಇನಿ ನಮ್ಮ ಕುರಿಯ ಗ್ರಾಮಡೆ ಒಂಜಿ ಮಲ್ಲ 16 ಎಕರೆದ ಗೋವು ಸಂರಕ್ಷಣೆದ ಕೇಂದ್ರ ಅವಡು ಒವ್ವೇ ಒಂಜಿ ಗೋವುಲು ಇನಿ ಗೋವು ಬಂಡ ನಮ್ಮ ಮಾತೆ ಪನ್ಪಡ ಒಂಜಿ ಉದ್ದೇಶಡು ಐಕಿ ಕೇಂದ್ರ ನಿರ್ಮಾಣ ಮಲ್ತದು ಐಟ್ ಮಲ್ಲ ಮುರಾಡಿ ಒಂಜಿ ಕಾರ್ಯಕ್ರಮ ಮಲ್ತರಂಚಿನ ನಮ್ಮ ಮಾತೆರಲ್ಲ ಆತ್ಮೀಯರಾಯನಂಚಿನ ಕೇಶವ ಪ್ರಸಾದ್ ಮುಲಿಯ ನಮ್ಮೊಟ್ಟುಗುಳ್ಳೇರು ಆರೇನೆ ನಿಖಿಲ ಮಾತೆರ ಪರವಾದಿ ಹಾರ್ದಿಕವಾದ ಸ್ವಾಗತ ಸರ್. ಶ್ರೀಯುತರಿಗೆ ನವೀನ್ ಚಂದ್ರ ಇವರು ಶಾಲು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇವೆ. ನನ್ನರಿ ಕೊಡಿಗೊಯ್ದಾನಿ ಕಿದಂಬಾಡಿ ಗುತ್ತು ಸೀತಾರಾಮ ರೈಕಲು
ಏರು ವಾ ಸಂದರ್ಭಡು ಪೋಂಡ್ಲ ಆರ್ನ ಕೈಲಾಯಿನಂಚಿನ ಒಂಜಿ ಕೊಡುಗೆನು ಐಟ್ಲ ಒಂದು ಹಿಂದುತ್ವದ ಉವೇ ಒಂಜಿ ಸಂಘಟನೆ ಇಪ್ಪಡು ಹಿಂದುತ್ವದ ಉವೇ ಒಂಜಿ ಕಾರ್ಯಕ್ರಮ ಇಪ್ಪಡು ಐಕೆ ಕೊಡುಗೈ ದಾನಿಯಾದ ಸಾಕಾರ ಮಲ್ತನಂಚಿನ ಎನ್ನ ಆತ್ಮೀಯರಾಯಿನಂಚಿನ ಸೀತಾರಾಮರೇ ಕೆದಂಬಾಡಿ ಬತ್ತೇರು ಆರೆಲ್ಲ ನಿಖಿಲ ಮಾತೆರ ಪರವಾದಿ ನಾನು ಹಾರ್ದಿಕವಾದ ಸ್ವಾಗತಿಸೋದು. ಪ್ರಜ್ವಲ್ ಕೊಟ್ಲಾರ್ ಇವರು ಶ್ರೀತಾರಾಮರೈ ಕೆದಂಬಾಡಿ ಗೊತ್ತು ಇವರಿಗೆ ಶಾಲು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ನನ್ನೊರಿ ಮನಿಯಾನ ಪುರುಷೋತ್ತಮರು ಆರೆ ಕರಿನ ಒಂದು ವರ್ಷಕ್ಕೂ ದುಂಬು ಈ ಒಂಜಿ ಕ್ಷೇತ್ರದ ಆಡಳಿತಾಧಿಕಾರಿ ಆದ ಈ ಕ್ಷೇತ್ರನು ಏ ಪಾಡ್ಲ ಒಂಜಿ ದಿನ ಈ ಕ್ಷೇತ್ರ ಜೀರ್ಣೋದ್ಧಾರ ಆದ ಜನಕ್ಕುಲ್ಲ ಸೇವೆಗೆ ತಿಕ್ಕೊಂಡು ಪಂಪಡ ಕನಕಟ್ಟನಂಚಿನ ಮನಿಯಾನ ಪುರುಷೋತ್ತಮರು ಇಡೆ ಬತ್ತಿದರು ಆರೆಲ್ಲ ಆ ರೀತಿಯ ಖಂಡಿತವಾದ ನಮ್ಮ ಪುತ್ತೂರು ತಾಲೂಕು ಡಿಜರಿ ಸುಳ್ಯ ತಾಲೂಕು ಆರ ರಿಟೈರ್ಡ್ ಜೀವನನು ಮಲ್ತೊಂದಿತ್ತಲ್ಲ ಎಂಕಲ್ನ ಒಂಜಿ ಪ್ರೀತಿಗೆ ಹೋಗೊಟ್ಟದು ಇಡೆ ಬತ್ತದು ಇನಿ ನಂಬೊಟ್ಟಿಗೆ ಸೇರೊಂದೇರು ಆರೆ ನಿಖಿಲ ಮಾತೆರ ಪರವಾದಿ ನಾನು ಹಾರ್ದಿಕವಾದ ಸ್ವಾಗತಿಸೋದು. ಮಣಿಯಾನ ಪುರುಷೋತ್ತಮ್ ಇವರಿಗೆ ಪ್ರಣಾಮ್ ಮೇರ್ಲಾ ಇವರು ಶಾಲು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ನನ್ನವರಿ ಹಿರಿಯರಾಯಿನಂಚಿನ ನೊಲಿಯಾಲು ಜಯರಾಮ್ ರೈಕ್ಲು ಆರ್ಲಾಂಚನೆ ಒವ್ವೇ ಒಂಜಿ ಆರ್ಲ ಒಂಜಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಐತೊಟ್ಟಿಗೂ ಬೇದ ಜೀರ್ಣೋದ್ಧಾರದ ಸಂಘಟನೆ ಕೈ ಜೋಡಿಸದು ಇನಿ ಎಂಗಲ ಕುರಿಯ ಗ್ರಾಮಡು ರಡ್ಡು ದೇವಸ್ಥಾನ ಮೂಜಿ ದೇವಸ್ಥಾನ ಇತ್ತನ ಮೂಜಿ ದೇವಸ್ಥಾನದ ಒಂಜಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಲ್ಲ ಐತ ಜೀರ್ಣೋದ್ಧಾರದ ಒಂಜಿ ಸಂಘಟನೆ ಕೈ ಜೋಡಿಸೈನಂಚಿನ ಜಯರಾಮ್ ರೈ ನುಳಿಯಲು ನಮ್ಮೊಟ್ಟುಗುಳ್ಳರು ಆರೆ ನಿಖಿಲ ಮಾತೆರ ಪರವಾದಿ ನಾನು ಹಾರ್ದಿಕವಾದ ಸ್ವಾಗತಿಸವೆ. ಅವಿನಾಶ್ ರೈ ತೊಟ್ಲ ಇವರು ಜಯರಾಮ್ ರೈ ನುಳಿಯಾಲು ಇವರಿಗೆ ಶಾಲು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. ಅಂಚನೆ ಡಾಕ್ಟರ್ ರವಿ ಪ್ರಕಾಶ್ರು ಭಾರಿ ಬ್ಯುಸಿ ಡಾಕ್ಟರ್, ದಿನಕ್ಕೂ 10-15 ಗಂಟೆ ಬಡವರನೊಟ್ಟಿಗೂ ಅಂಚನೆ ಒಂಜಿ ವೈದ್ಯಕೀಯ ಸೇವೆ ಮಲ್ತೊಂದು ಜನಕ್ಕುಲ್ನಟ್ಟೆ ಇತ್ತೊಂದು ಐತ ಇತ್ತೆ ಎಂಕಲ ರೋಟ್ರಿ ಸಂಘಟನೆ ಯಾನು ಇತ್ತೆ ರೋಟ್ರಿ ಅಧ್ಯಕ್ಷ ಆದುಲ್ಲೆ ನನ್ನ ಬರ್ಪಿ ಸರ್ತಿದ ರೋಟ್ರಿದ ಅಧ್ಯಕ್ಷೆ ಅದು ಐತೊಟ್ಟಿಗೂ ಇತ್ತೇನೆ ಬರ್ಪಿ ವರ್ಷ ರೋಟ್ರಿದ ಸಂಘಟನೆ ನಮ್ಮ ವಾರ ಇತ್ತಿದ ಜನಕ್ಕಲೆಗೆ ಸಾಕಾರ ಮಲ್ಪಲ್ಲಿ ಪನ್ಪಡ ಬಗ್ಗೆ ಇತ್ತನೇ ಚಿಂತನೆ ಮಲ್ತೊಂದಿತ್ತನಂಚಿನ ಡಾಕ್ಟರ್ ರವಿ ಪ್ರಕಾಶ್ ನಮ್ಮೊಟ್ಟುಗಳೇರು ಆರೆಲ್ಲ ನಿಖಿಲ ಮಾತೆರ ಪರವಾದಿ ನಾನು ಹಾರ್ದಿಕವಾದ ಸ್ವಾಗತಿಸೋದು. ಶ್ರೀ ಸಾಯಿ ಕಿರಣ್ ಮೇರ್ಲಾ ಇವರು ಡಾಕ್ಟರ್ ರವಿ ಪ್ರಕಾಶ್ ಇವರಿಗೆ ಶಾಲು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ನನ್ನರಿ ಎಕೆ ಜಯರಾಮ್ ರೈಕ್ಲ್ ಆರ್ಲಾ ಕೆಯ್ಯೂರು ದುರ್ಗ ಪರಮೇಶ್ವರಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಅಂಚನೆ ಐತ ವ್ಯವಸ್ಥಾಪನಾ ಸಮಿತಿ ಐತ ಒಟ್ಟಿಗೆ ಈ ದೇವಸ್ಥಾನದ ಆರ್ನ ಹಿರಿಯಕ್ಲಿ ಇಪ್ಪುನಂಚಿನ ಸಂದರ್ಭಡು ಆರು ಮೂಲು ಇಪ್ಪುನಂಚಿನ ಸಂದರ್ಭಡು ಇಡೆಗೆ ದುಂಬು 25ನೇ ಇಸುವಿಗಡಿ ಯಾನು ಈ ಒಂಜಿ ಸುಬ್ರಹ್ಮಣ್ಯ ದೇವಸ್ಥಾನಕ್ಕೆ ಬರೋದಿತ್ತೆ ಅಂತ ಪನ್ಪಣ ಒಂಜಿ ಮಾಹಿತಿ ಎಂಗ್ಲೇ ಕೊರಿಯರು ಭಾರಿ ಸಂತೋಷ ಒಂದುಂಟು ಆನೆ 25ನೇ ಇಸುವಿಡಿ ಆ ದೇವಸ್ಥಾನ ವಾ ರೀತಿ ಇತ್ತು ಮನ್ಪುಣ ಬಗ್ಗೆ ನಮ್ಮ ಚಿಂತನೆ ಮಲ್ಪುಣಂಚಿನ ನೆಟ್ಟು ನಮ್ಮ ಇಜ್ಜ ದಯಬಂಡ ಕರೀನ 53 ವರ್ಷ ಆ 50 ವರ್ಷದ ಮಿತ್ತ ಐನಂಚಿನ ಆ ಸಂದರ್ಭ ಬರೋನಿತ್ಯರಿಂದ ಪಂಡ ಆ ದೇವರ ಏತ ಶಕ್ತಿ ಆನಿಡಿದು ಇನಿ ಮುಟ್ಟ ಈ ದೇವಸ್ಥಾನ ಒಂಜೇ ದಿನ ಪೂಜೆ ನಡಪಂದೆ ಇಪ್ಪಂತೆ ನಡತೊಂದಿತ್ತನಂಚಿನ ಆ ದೇವರನ ಶಕ್ತಿದ ಒಟ್ಟಿಗೆ ಆರನ್ನ ಲೆಪ್ಪರಗನೆ ಆರು ಪ್ರೀತಿಪೂರ್ವಕವಾದ ಎಂಕಲು ಆರನ ಈರು ಐಕೊಂಜಿ ಭೇಟಿ ಕೊರಡೋದು ಪಣ್ಣಾಗ ಭಾರಿ ಪ್ರೀತಿಪೂರ್ವಕವಾದ ಎಂಗ್ಲೆ ಒತ್ತೊಂದು ಇಡಗಿನಿ ಬತ್ತಿದರು ಆರನ್ನ ನಿಖಿಲ ಮಾತೆರ ಪರವಾದಿ ನಾನು ಹಾರ್ದಿಕವಾದ ಸ್ವಾಗತಿಸವೆ. ಶ್ರೀಯುತರಿಗೆ ಲೋಕೇಶ್ ಮೇರ್ಲಾ ಇವರು ಶಾಲು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. ಒಕ್ಕರಿ ಎಂಕಲ ಭಾರಿ ಪ್ರೀತಿದ ನಿತಿನ್ ಪಕ್ಕಳೇರು ಆರ ಜೀರ್ಣೋದ್ಧಾರ ಸಂಬಂಧ ಮಾತ್ರ ಜೀರ್ಣೋದ್ಧಾರದ ಆ ಸಂದರ್ಭಡು ಮಾತ್ರ ಅತ್ತು ಪ್ರತಿ ಒಂಜಿ ಸಂದರ್ಭಡ್ಲ ಎಂಗ್ಲಿ ಏಪ ಜೀರ್ಣೋದ್ಧಾರ ಸಮಿತಿದ ಒಂಜಿ ಆಡಳಿತ ಚುಕ್ಕಾಣಿನ ಪತ್ತದನ ಐದು ಬುಕ್ಕ ನಿಖಲೊಟ್ಟಿಗೂ ಓಲಾಲ್ನ ಪೇಟೆಡೆ ಪೋಯರ ಬೋಡ ಅಥವಾ ಹಳ್ಳಿಡೆ ಬೋಡ ಬೇದ ರೀತಿಡು ಎಂಕಲೊಟ್ಟಿಗೂ ಸಾಕಾರ ಮಲ್ತದೆ ಇನಿ ಮಲ್ಲ ಒಂಜಿ ದಾನಲ ಮಲ್ತದೆ ಈ ದೇವಸ್ಥಾನದ ಜೀರ್ಣೋದ್ಧಾರಡು ನಮ್ಮ ಮಾತೆರನೊಟ್ಟಿಗೆ ಕೈ ಜೋಡಿಸೈನಂಚಿನ ನಿತಿನ್ ಪಕಲ್ರ ಮೂಲರು ಆರೆಲ್ಲ ನಿಖಿಲ ಮಾತೆರ ಪರವಾದಿ ಹಾರ್ದಿಕವಾದ ಸ್ವಾಗತಿಸ. ಶ್ರೀ ನಿತಿನ್ ಪಕಳ ಇವರಿಗೆ ಅರುಣ್ ಕುಮಾರ್ ರೈ ಅವರು ಶಾಲು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಬುಕ್ಕರಿ ಈ ದೇವಸ್ಥಾನನು ದುಂಬು KS ಪುತ್ತೂರಾಯರು ಪಣ್ಪಡಾರು ಭಾರಿ ವರ್ಷ ಆ ಒಂಜಿ ಅಜೀರ್ಣ ಅವಸ್ಥೆ ಇಪ್ಪನ ಸಂದರ್ಭಡ್ಲ ಐನ್ ನೆನಪ ಒಂದು ಅವ್ರನ್ನ ಸ್ವಂತ ಖರ್ಚಿಡು
ಆ ದೇವಸ್ಥಾನಡು ಆಪುರಂಚಿನ ಮಾತ ಖರ್ಚಿಲ್ಲ 2 ಲಕ್ಷ ಏನಂದೆ ಬತ್ತನಂಚಿನ ಕೇವಲ ಒಂತೆ ಪರಕ್ಕೆ ಬುರುಂಡ್ಲ ಊರಿನ ಪೂರ್ಣ ಖರ್ಚಿನ ಐನೆ ಪೂಜೆ ಕೈಂಕರ್ಯನೆ ಒವ್ವೇ ರೀತಿಲ್ಲ ಉಂತ ಒಂದು ನಡಪವನ್ನು ಬತ್ತನಂಚಿನ ಕೇರ್ ಪುತ್ತೂರಾಯರ ಮಗೆ ರಾಘವೇಂದ್ರ ಪುತ್ತೂರಾಯರು ಇನಿ ನಮ್ಮೊಟ್ಟುಗುಳ್ಳರು ಆರು ಮೂಲಿಜ್ಜರು ಖಂಡಿತವಾದಲ್ಲ ಬೆಂಗಳೂರು ಡಿಪ್ಪುನರು ಎಂಕಲ್ಲ ಒಂಜಿ ದಾನ್ನ ಪುಣ್ಯದ ಒಂಜಿ ಇಂದು ಅದನ್ನ ಆರ್ಲ ಅಮ್ಮೇರು ಮಲ್ತರಂಚಿನ ಸೇವೆದ ನಿಲೆಟ್ಟು ಇನಿ ಎಂಕಲೊಟ್ಟಿಗೆ ಬತ್ತು ಕೈ ಜೋಡಿಸಿದ್ದಾರೆ ಆರೆಲ್ಲ ನಿಖಿಲ ಮಾತೆಲ್ಲ ಪರವಾದಿ ಯಾನ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದು. ಸುನಿಲ್ ಬಾರಿಕೆ ಇವರು ರಾಘವೇಂದ್ರ ಪುತ್ತೂರಾಯರಿಗೆ ಶಾಲು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಬುಕ್ಕ ನಮ್ಮೊಟ್ಟಿಗೂ ದುವೆ ಪ್ರದೇಶದ ಐರಂಚಿನ ಪರಮೇಶ್ವರ ಭಟ್ರು ಉಳ್ಳೇರು ಆರೆಲ್ಲ ನಿಖಿಲ ಮಾತೆಲ್ಲ ಪರವಾದಿ ಯಾನ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದು. ಶ್ರೀಯುತ ಪರಮೇಶ್ವರ್ ಭಟ್ ಇವರಿಗೆ ಜನಾರ್ದನ್ ನಾಯಕ್ ಮರಿಕೆ ಇವರು ಶಾಲು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಇನಿ ಭಾರಿ ಸಂತೋಷವಾದುಂಡು ಈ ಒಂಜಿ ಜೀರ್ಣೋದ್ಧಾರ ಕರಿನ 3000 ವರ್ಷದ ದುಂಬು ಒಂಜಿ ದೇವಸ್ಥಾನ ಈ ಪ್ರದೇಶ ಇತ್ತನದ ಬಂಡ ನಮ್ಮ ಏರ್ಲ ನಮ್ಮಂಚಿನ ಎಂಕ್ಲು ಏತೋ ದೇವಸ್ಥಾನದ ಜೀರ್ಣೋದ್ಧಾರ ಅವಡೆ ಏತೋ ಜೀರ್ಣೋದ್ಧಾರಕ್ಕೆ ಪೋತ ಅಣ್ಣ 500 700 800 ವರ್ಷದ ಚರಿತ್ರೆಯನ್ನು ಪನ್ಪುಣಿಕೆಂದ ಅಣ್ಣ 3000 ವರ್ಷಕ್ಕೂ ದುಂಬು ನಮ್ಮ ಬಲ್ಲೇರಿ ಕಾಡಿಡು ಒಂಜಿ ದೇವಸ್ಥಾನದ ರೂಪಡು ಅಲ್ಪ ಬುಲ್ಪೊಡ್ದು ಮಧ್ಯಾಹ್ನಕ್ಕೆ ಬೈಯಾಗ ಮೂಜಿ ಪೊರ್ತು ಆ ಬೆಟ್ಟದ ಕೊಡಿಡು ಪೋದು ಪೂಜೆ ಮಲ್ತದು ಒಂಜಿ ಅರ್ಚಕರು ಬತ್ತದು ಆ ಒಂಜಿ ಪೂಜೆ ಮಲ್ತೊಂದಿತ್ತಿನ ಸಂದರ್ಭ ನಮ್ಮ ಪನ್ಪುಣಿ ಕೇಂದ್ರ ಪ್ರಶ್ನೆದ ಮುಖಾಂತರ ನಮ್ಮ ಏನು ಕೇಂದ್ರ ಕಾರಣಾಂತರ ಅದು ಆ ಒಂಜಿ ಈ ಅಪಘಾತ ಸಂದರ್ಭ ನಂಗೆ ಮಾತ ಗೊತ್ತುಂಡು. ವನ್ಯ ಜೀವಿಲೇನ ವನ್ಯ ಪ್ರಾಣಿಲೇನ ಒಂಜಿ ಉಪದ್ರವಡೆ ಆರು ಒಂಜಿ ದಿನ ಪೂಜೆ ಮಲ್ತೊಂದು ಪೋಪಣ ಬರ್ತೊಂದು ಪೋಪಣ ಅಂಚಿನ ಸಂದರ್ಭಡು ಆರೆಗೆ ಒಂಜಿ ವ್ಯಾಘ್ರ ಚಾಮುಂಡಿ ಪ್ರತ್ಯಕ್ಷ ಆದ ಆರ ದುಂಬು ಬತ್ತಿನದು ಪನ್ಪಣ ಒಂಜಿ ಪ್ರಶ್ನದ ಮುಖಾಂತರ ನಮ್ಮ ತೆರೆದು ಬರ್ತದೆ ಆನೆಯ ಯಾರ ಕೈ ಮುಗಿದು ನನ್ನ ದಯ ಮಲ್ತದೆ ಸುಬ್ರಹ್ಮಣ್ಯ ದೇವರೇ ಏನನ್ನೇ ಆಡೆಗೆ ಪೂಜೆಗೆ ಲೆಪ್ಪಡ್ಚಿ ಏನನ್ನೇ ಓಲಾಲ ತೀರ್ಥ ಪೂಜೆ ಮಲ್ಪಣ ಹಿಂಗೆ ಅವಕಾಶ ಕೊರಲಿ ಎಂದು ಪನ್ಪಣ ದೃಷ್ಟಿಡು ಆರು ಬರ್ತದೆ ಆರು ನಿದ್ರೆಡೆ ಆರೆಗೆ ಆ ಸ್ವಾಮಿಲಿ ಬರ್ತದೆ ಸುಬ್ರಹ್ಮಣ್ಯ ದೇವರು ಬರ್ತದೆ ಜಾರದ ಬರ್ತದೆ ತೀರ್ಥದ ಬತ್ತಿತ್ತನೆಂದು ಪನ್ಪಣ ಒಂಜಿ ಪ್ರಶ್ನಾ ಚಿಂತನೆ ಎಂಗ್ಲು ತೆರೆದು ಬತ್ತ ಅವಲ ಪನಿ ಮಿತ್ತದ ಜಾಗಡಿತ್ತದೆ ಅಲ್ಪಡ್ದು ಬುಕ್ಕೊಂತ ಸಮಯ ಕರಿನಗ ಪಿರ ಆರೆಗೊಂಜಿ ಅಶರೀರವಾಣಿ ಆದು ಯಾನು ಓಲು ಕಾರು ಪಾಡ್ಪೇನ ಓಲು ಕಾರು ಪಾಡ್ದು ಉಂತುಬೇನ ಅಲ್ಪ ಈ ನನಪೋದು ಪೂಜೆ ಮಲ್ಪಳ ಆ ಪ್ರದೇಶನೇ ದುಂಬದ ದಿನಟ್ಟು ಭವ್ಯ ಒಂಜಿ ಸುಬ್ರಹ್ಮಣ್ಯ ದೇವಾಲಯ ಪನ್ಪುಣ ದೃಷ್ಟಿಡು ಆರು ಬತ್ತು ಕೆನ್ನಾಗ ಕಾರು ಪಾಡ್ದು ಕಾರು ಪಾಡಿ ಪನ್ಪುಣ ಈ ಪ್ರದೇಶಡು ಆನಿ ಒಂದು ಆಯ್ನಂಚಿನ ಆ ಜೀರ್ಣೋದ್ಧಾರ ಹಲವು ಸರ್ತಿ ಜೀರ್ಣೋದ್ಧಾರ ಆತನು 2000 ಒರ್ಮನೆ ಇಸುವಿಡು ಮಾಬಲ್ ರೈಕ್ಲೆ ಸದಾನಂದ ಶೆಟ್ಟಿ ಅಂಚನೆ ಸಂಜೀವ ಪೂಜಾರ್ಲು ಅಕಲ ನೇತೃತ್ವಡು ಆ ಗುಂಡದಲ ಆ ಮಂಟಪದಲ ಬೇಲೆ ಆತೆ ಭಾರಿ ಪೊರ್ಲದ ಒಂಜಿ ಬ್ರಹ್ಮಕಲಶ ಆತದೆ ಪಂಡೇರು ಆ ಸಂದರ್ಭಡು ಎಂಕ್ಲೆ ಖಂಡಿತ ಆ ಬ್ರಹ್ಮಕಲಶಕ್ಕೆ ಬತ್ತಿಪ್ಪ ಹೊರತು ಎಂಕ್ಲೆ ಐಟ್ ಒವ್ವೇ ರೀತಿದಲ್ಲ ಅಕಲೊಟ್ಟಿಗೆ ಸೇರಿದಿದ್ದಾನೆ ಆ ಬ್ರಹ್ಮಕಲಶದ ಸಂದರ್ಭಡ್ಲ ಅಗ್ಲೆ ಪ್ರಾರಂಭ ಅಂತಡು ಅವು ಕಷ್ಟ ಅವು ಎಗ್ಲೆ ಈ ಜೀರ್ಣೋದ್ಧಾರ ಮಲ್ಪರ ಬಂಗ ಒಂದು ಪಡ್ಪಡ ನೆಲೆಟ್ಲ ಅಗ್ಲೆ ಧೈರ್ಯಡು ಕೈ ಪಾಡದೆ ಆಯ್ತು ಮಲ್ತದು ಆ ಬ್ರಹ್ಮಕಲಶೋತ್ಸ ಮುಗಿದಾನಾಗ ಅಕಲೊಟ್ಟಿಗೆ 6 ಲಕ್ಷ ರೂಪಾಯಿ ಒರಿತಿಂದು ಪಂಡೇರು ಅವು ಭಾರಿ ಸಂತೋಷ ಆಗ್ಬಿಡು ಕರಿಸರ್ತಿ ಎಂಕೆಲ್ಲ ಜೀರ್ಣೋದ್ಧಾರ ಪ್ರಾರಂಭ ಮಲ್ಪಡ ಅಂತೇಳು ಎಂಕೆಲ್ಲ ಈತ ಮಲ್ಲ ಮಟ್ಟಡೆ ಈತ ವಿಶೇಷ ರೀತಿ ಎಂಗ್ಲೆ ಜೀರ್ಣೋದ್ಧಾರ ಮಲ್ತದೆ ಬ್ರಹ್ಮಕಲಶ ಮಲ್ಪ ಬಂಡದು ಎಂಗ್ಲೆ ಖಂಡಿತ ಅದೆಲ್ಲ ಕನ ಕಟ್ಟದೆ ಇಜ್ಜಾಂಡು ಆಂಡಲ ಈ ದೇವರಿಗೆ ಒಂಜಿ ಸುತ್ತು ಪೌಳಿ ಅವಡು ಐಕ್ಯ ಬೋಡಾಯಿನಂಚಿನ ಒಂಜಿ ವಸಂತ ಮಂಟಪ ಅವಡು ಐಕ್ಯ ಒಂಜಿ ಯಾಗಶಾಲೆ ಅವಡು ಆತೆ ಮಲ್ತದೆ ನಮ್ಮ ಈ ಜೀರ್ಣೋದ್ಧಾರನೆ ಮಲ್ತದೆ ಒಂಜಿ ಧರ್ಮ ಬ್ರಹ್ಮಕಲಶೋತ್ಸವ ಮಲ್ಪಕ ಪಂಡ ಉದ್ದೇಶ ಎಂಕ್ಲಿ ಪಿದಾಡ್ಯ ಕಾರಣಾಂತರಡು ಎಂಕ್ಲೆ ಓವು ಮಾತ ನೆನೆತದನ ಅವು ಪೂರ್ಣ ಪ್ರಮಾಣ ಆತಲ ಎಂಕ್ಲೆಗೆ ಈ ರೀತಿದ ಈ ವಿಜೃಂಭಣೆ ಇನಿ ಮೂಲು ಈ ಪ್ರದೇಶಲ ಒಂದು ಬೇತೆ ಬೇತೆ ಹೌಸ್ ಸೈಟ್ ಆಯ್ನಂಚಿನ ಪ್ರದೇಶಲು ಎಂಕ್ಲೆಗೆ ಒಂಜಿ ರೀತಿಡ್ ಒವ್ವೇ ಒಂಜಿ ಕಾರ್ಯಕ್ರಮ ಮಲ್ಪುಣ್ಣ ಆಯ್ಕೆ ಸರಿಯಾಯಿನ ಜಾಗ ಇಜ್ಜಾನು ಆ ಪೊರ್ತುಡು ನಮ್ಮ ಇಲ್ಲದ ದೇವಸ್ಥಾನದ ಎದುರುಡು ಒಂಜಿ ಜಾಗ 21 ಸೆನ್ಸ್ ಜಾಗ ಎಂಕ್ಲು ಪಾತಿರ್ದಾನಾಗ ಅಪಗದ ಆ ಒಂಜಿ ನೆತ್ತ ಪೊರ್ತುಡ್ಲ ಐಕೊಂಜಿ ಸಮಿತಿನ ಪುರ ಮಲ್ತೇರು ರಾಮಕೃಷ್ಣ ಭಟ್ರು ರಾಮ್ ಭಟ್ರು ಅಂಚ ಕಿಣಿಯರು
ಅಕ್ಲು ಮೂಜ್ಜ ಅಂತ ಮುತುವರ್ಜಿಡೆ ಐಕ್ಯ ಬೋಡಾಯಿನ ದುಡ್ಡು ಸಂಗ್ರಹ ಮಲ್ತದೆ ಸುಧಾಕರ್ ಭಟ್ರನ ನೇತೃತ್ವಡು ಆ ಒಂಜಿ ಜಾಗೆಲ್ಲ ಪರ್ಚೇಸ್ ಮಲ್ಪಂಚಿನ ಸಂದರ್ಭವನ್ನು ಐದು ಬುಕ್ಕ ಎಂಕಲು ಜಾಗೆ ಪರ್ಚೇಸ್ ಮಲ್ಪಡ ಹೊರ್ತುಡು ಜೀರ್ಣೋದ್ಧಾರ ಆವಡು ಜೀರ್ಣೋದ್ಧಾರ ಒಂಜೆಡ್ಡೆ ಕಮಿಟಿ ಆವಡು ಮಲ್ಪಡ ಉದ್ದೇಶಡ್ ಏನನೇ ಅಧ್ಯಕ್ಷೆ ಮಲ್ತದೆ ನಮ್ಮ ರಾಧಾಕೃಷ್ಣ ಬೋರ್ಕರ್ ರೆಡ್ಡಿ ಕಾರ್ಯಾಧ್ಯಕ್ಷೆ ಮಲ್ತದೆ ಬಾಲಚಂದ್ರ ರೆಡ್ಡಿ ಒಂಜಿ ಟ್ರೆಜರರ್ ಮಲ್ತದೆ ಮಲ್ಲ ಮಟ್ಟಿಡು ಒಂಜಿ ಕಮಿಟಿನ ಕಮಿಟಿ ಮಲ್ತದೆ ಇನ್ನಕ್ಕೆ 14 ತಿಂಗಳಾಂಡು ಐತ ಒಟ್ಟಿಗೆ ಜೀರ್ಣೋದ್ಧಾರ ನಡತೊಂದಿಪ್ಪುನ ಪೊರ್ತುಡು ಎಂಕಲು ಬ್ರಹ್ಮ ಕಲಸೋಗು ನನಾತ್ ಎಂಕಲ ಒಟ್ಟಿಗೂ ಕೈ ಜೋಡಿಸವನಂಚಿನ ಎಂಕಲೆಡೆ ಎಡ್ಡೆಡ್ಡೆ ದಾನಿಲು ಬೋಡು ಪಂಡ ಉದ್ದೇಶಡ್ ಎಂಕಲು ಬೇತೆ ಬ್ರಹ್ಮ ಕಲಸೋದ ಒಂಜಿ ಸಮಿತಿನ ಮಲ್ತ ಅಪಗ ಎಂಕಲು ಆಜಿ ಜನನು ಒಂಜಿ ಗೌರವಾಧ್ಯಕ್ಷರನ್ನು ಮಲ್ತ ಆ ಆಜಿ ಜನದ ಗೌರವಾಧ್ಯಕ್ಷರಲ್ಲ ಒರಿಯಡ್ದು ಒರಿ ಇನಿ ಈ ಒಂಜಿ ದೇವಸ್ಥಾನದ ಮಾತ ಚಟುವಟಿಕೆಲ್ಲ ಭಾಗ್ಯಾಪಡಂಚಿನ ಗೌರವಾಧ್ಯಕ್ಷರು ಎಂಕಲೆ ತಿಗಿದೇರು ಭಾರಿ ಸಂತೋಷ ಆಗುಂಡು ಒಂಜಿ ನಮ್ಮ ಶಾಸಕರೇ ಗೌರವಾಧ್ಯಕ್ಷರಾದ ಪಾಡಿ ಅಶೋಕ್ ಕುಮಾರ್ ರೈಕು ಆರು ಮುರಾಣಿ ಬತ್ತದೆ ಐದು ದುಂಬುಲವರು ಬತ್ತೇರು ಬತ್ತನೆಲ್ಲ ಭಾಷಣ ಮಲ್ತದೆ ಪಂಡೇರು ನಿಖಿಲೆ ಎಲ್ಲಿಯ ಮಟ್ಟಿಡಿದು ನಿಖಿಲೆ ಮಲ್ತೊಂದು ಪೊಬ್ಬರು ಎಲ್ಲಿಯ ಮಟ್ಟ ಆಪುಜಿ ಎಲ್ಲ ಮಲ್ಲ ಮಟ್ಟಿಡೆ ಆಪುಡು ನಿಖಿಲೆ ಮಲ್ಲ ಮಟ್ಟಿಗೆ ಆಲೋಚನೆ ಮಾಡ್ಬೇಕು ಎಲ್ಲಿಯ ಮಟ್ಟಿಗೆ ಆಲೋಚನೆ ಮಲ್ಪೊಡ್ಚಿ ಮಲ್ಪಡ ದೃಷ್ಟಿಡು ಎನ್ನ ಕೈಯಾರ ಹೆಚ್ಚಿನ ಸಹಕಾರ ಆಪಡ ಇನ್ನು ಕೊರಿಯರ್ ಸದಾ ಸಿದ್ಧ ದೃಷ್ಟಿಡು ಶಾಸಕರೆಲ್ಲ ಬರ್ತದೆ ಆಶ್ವಾಸನೆ ಕೊರಿಯರ್ ಅಂಚನೆ ಎಂಕ್ಲೆ ಈ ಒಂಜಿ ಜೀರ್ಣೋದ್ಧಾರದ ಸಂದರ್ಭಡು ಎಂಕ್ಲಿಗೆ ಕೈತಲ್ದ ಆರು ಹೈದರಾಬಾದ್ ಒಂಜಿ ಮಲ್ಲ ಕಂಪೇನಿ ನಡಪವನಂಚಿನ ಶ್ಯಾಮ್ ಪ್ರಸಾದ್ ಭಟ್ ಆರು ಒಂಜಿ ದಿನ ಆರ ಸಂಬಂಧದ ಮುಖಾಂತರ ಈ ದೇವಸ್ಥಾನಕ್ಕೆ ಭೇಟಿ ಕೊರಿಯರು ದೇವಸ್ಥಾನಕ್ಕೆ ಭೇಟಿ ಕೊರಂಚಿನ ಸಂದರ್ಭಡೆ ಆರು ಪೋದು ಮುಲ್ತ ಹೈದರಾಬಾದ್ ಪೋದು ಮಲ್ಲ ಮಟ್ಟದ ಒಂಜಿ ದುಡ್ಡು ಕಡೆ ಬಡ್ಡಿರು ಆನಿಲ ಎಂಕ್ಲಿಗೆ ಒಂಜಿ ರೀತಿಯ ಧೈರ್ಯ ಬತ್ತನು ನಾನು ಕಂಡಿನ ಕಷ್ಟ ಒಂದು ಪಂಪಡ ಉದ್ದೇಶಡು ಆರೆಲ್ಲ ಎಂಕ್ಲೊಂಜಿ ಗೌರವಾಧ್ಯಕ್ಷರಂತ ಆಯ್ಕೆ ಮಲ್ತದೆ ಆರೇನೆ ಆರು 5 ಬುಕ್ಕಲ 2-3 ಸರ್ತಿ ಎಂಕ್ಲಿಗೆ ದುಡ್ಡದ ರೂಪಡು ಮೂಲ ಏಪ ಕಮ್ಮಿ ಹಣಗಳ ಆರ ಕಡಪುಂಚಿನ ವ್ಯವಸ್ಥೆ ಮಲ್ತಾರೆ ಎಲ್ಲದ ಸಬೆಟ್ಟು ಆರ್ಲ ಭಾಗ್ಯಾಪೇರು ಹೈದರಾಬಾದ್ ಇನ್ನು ಐಕ್ಯದೇ ಬರ್ತದೆ ಎಲ್ಲದ ಸಬೆಟ್ಟಿ ಆನ ಭಾಗ್ಯಾಪೆ ಪಂಪಡ ಒಂಜಿ ಮಾಹಿತಿನ ನಂಗೆ ಕೋರ್ತೇರು ಐತೊಟ್ಟಿಗೂ ಡಾಕ್ಟರ್ ಸುರೇಶ್ ಪುತ್ತೂರಾಯರು ಆರು ಬಾರಿ ಒಂಜಿ ಬಿಸಿ ಡಾಕ್ಟ್ರ್ ಇನಿ ಪುತ್ತೂರುಡು ಸುರೇಶ್ ಪುತ್ತೂರಾಯರು ಕಾಪುನ ಅಡೆ ಪೋಣದಾಂಡ ದಿನಕ್ಕೊಂಜಿ 200-300 ಜನ ಪೇಷಂಟ್ನ ತೂಪುನಂಚಿನ ಪೇಷಂಟ್ಲ ಕಾತುಕೊಳ್ಳುವಂಚಿನ ಒಂಜಿ ಡಾಕ್ಟ್ರು ಆರ್ಲ ಎಂಕ್ಲೊಟ್ಟು ಕೈ ಜೋಡಿಸದೆ ಕಡೆಗೆ ಹೊರೆ ಕಾಣಿಕೆ ಜವಾಬ್ದಾರಿ ಇಲ್ಲ ಆರೆ ಕೊರ್ನಾಗ ಆರು ಒತ್ತೊಂಡರು ಆರೆ ಕೊರ್ನಾಗ ಎಂಕೆ ಬೋಡಿತ್ತು ದಯಪಂಡ ಆರು ಏಪ ಆ ಹೊರೆ ಕಾಣಿಕೆದ ಒಂಜಿ ನಿನ್ನೆ ನಮ್ಮ ದೊಟ್ಟಿಗೆ ಸೇರಿದ ಮಲ್ಪೇರು ಅಂದು ಪಂಪುಣ ಆಂಡ ಆರು ಕರಿನ ಆ ಒಂಜಿ ತಿಂಗಳದ ಆರಿಗೆ ಏಪ ಜವಾಬ್ದಾರಿ ಕೊರ್ತನ ಆನಿಡಿದೆ ಪುತ್ತೂರು ತಾಲೂಕುದ ಸಾಧಾರಣ 100 ದೇವಸ್ಥಾನ ಆವಡು ಭಜನಾ ಮಂದಿರ ಆವಡು ಬೇತೆ ಬೇತೆ ಸಂಘಟನೆಗಳ ಮುಖಾಂತರ ಬೋದು ಭೇಟಿಯಾದ ಅಕ್ಲೇನೆ ಅಕಲ್ದ ಪ್ರತ್ಯಕ್ಷ ಬೋದು ಪಾತೆರ್ದು ಬರ್ತದೆ ಮುರಂದ ಹೊರೆ ಕಾಣಿಕೆ ತುಣಗ ಎಂಕ್ಲೆಂತ ಒಂಜಿ 100-150 ವೆಹಿಕಲ್ ಮಾತ್ರ ಎಂಕ್ಲೆಗೆ ಆವುದು ಮಣ್ಣದು ಆಂಡ ಮುರಣಿ ಬೃಹತ್ ಒಂಜಿ ಹೊರೆ ಕಾಣಿಕೆದ ಸಂಘಟನೆ ನಮ್ಮ ದುಂಬತ್ತು ಆಣಿಯೇ ಎಂಕಲ್ ಆಲೋಚನೆ ಮಲ್ತ ಈ ಒಂಜಿ ನಮ್ಮ ಬ್ರಹ್ಮ ಕಲಸೋತ್ಸವ ಎಲ್ಲಂಜಿ ಬಾರಿ ಒಂಜಿ ವಿಶೇಷ ರೀತಿಯಲ್ಲಿ ಖಂಡಿತ ನಡಪಡು ಮಾಡುವ ಉದ್ದೇಶದ ನಮ್ಮೊಟ್ಟು ಕೈ ಜೋಡಿಸಿದಂಚಿನ ಸುರೇಶ್ ಪುತ್ತರಾಯರು ಆರ್ಲ ನಮ್ಮ ಗೌರವಾಧ್ಯಕ್ಷರಾದ ಉಳ್ಳೇರು ನನ್ನೂರಿ ಬಿಜಿ ಡಾಕ್ಟರ್ ಸತೀಶ್ ಮರಿಕೆ ಡಾಕ್ಟರ್ AP ಸತೀಶರು ಆರ್ಲಾಂಚನೆ ಅಲ್ಪ ಡ್ಯೂಟಿ 12 ಗಂಟೆಗೆ ಉಣ್ಣಿಯರ ಅಣಗವರ ಬತ್ತು ದೇವಸ್ಥಾನ ಬತ್ತು ಒಂಜಿ ಸುತ್ತು ಬರ್ತದೆ ಅಡೆಗೆ ಪೋದಿತ್ತೇರು ಅಲ್ತು ಬೈಯಾಗಿ ಡ್ಯೂಟಿ ಮುಗಿಬೆಟ್ಟಿಗೆ ಪಿರೋರ ಬರ್ತದೆ ನಮ್ಮ ದೇವಸ್ಥಾನಕ್ಕೆ ಸುತ್ತು ಬರ್ತದೆ ಪೋಪುನಂಚಿನ ಪ್ರವೃತ್ತಿ ದಿವನಂಚಿನ AP ಸತೀಶರ ಆರೆಗ್ಲ ಭಾರಿ ಪ್ರೀತಿ ಆರೆ ಭಾರಿ ಹಲವು ವರ್ಷ ಹೊಡೆದಕ್ಕ ಈ ದೇವಸ್ಥಾನ ಜೀರ್ಣೋದ್ಧಾರ ಕನಸು ಕಾಟ್ನಾರು ಆರೆಲ್ಲ ನಮ್ಮ ಗೌರವಾಧ್ಯಕ್ಷರಾದುಳ್ಳೇರು ಬುಕ್ಕೋರಿ ಸಂಜೀವ ಪೂಜಾರಿ ಕೂರೇರು ಆರೆ ಏನು ಪಂಡೆ 2000 ಒರ್ಂಬಡಿ ಈ ಒಂಜಿ ದೇವಸ್ಥಾನದ ಜೀರ್ಣೋದ್ಧಾರದ ಕಣ ಕಟ್ನಾರು ಆರ್ಲ ಪ್ರತಿ ಸತ್ತಿಲ್ಲ ನಮ್ಮ ಓಲಾಲ್ನ ದುಡ್ಡದ ಕಮ್ಮಿ ಹಣ ಮಣತಾರಿ ಬುಲ್ಪುಗೆ ಅಕೌಂಟ್ ಪಾಡ್ನಾಗ ರಾಧಣ್ಣ ಯಾನಿ ಆ ನಿಖಲ ಅಕೌಂಟ್ಗೆ ಇದ್ದು ದುಡ್ಡು ಪಾಡ್ದೆ ನಾನೆಲ್ಲ ಬೋರ್ಡನ್ನು ಉಪಯೋಗಿಸಲೇ ಪಂಪಡ ಉದ್ದೇಶಗಳು ನಮ್ಮೊಟ್ಟು ಕೈ ಜೋಡಿಸೋದು ಆಯ್ತು ಒಟ್ಟಿಗೆ ನಮ್ಮ ಮೋಹನ್ ಗೌಡ್ರು ಭಾರಿ ಬಿಜಿ ನರಮಾಣಿ ಆರೆ ಚಾರ್ವ ಕಡಿತಿಲ್ಲ ಆರೇನೆ ಮುಲ್ಪದಾಗ್ಲು ಪೂರ ಸೇರಿದು ಈ ನೆಕ್ ಒಂಜಿ ಗೌರವಾಧ್ಯಕ್ಷ ಅದು ಇರ್ಲ ಬರೋಡು ಪಂಪ ಉದ್ದೇಶ ಮೋಹನ್ ಗೌಡ್ರೆಲ್ಲ ಆಯ್ಕೆ ಮಲ್ತೀರಿ ಆರ್ಲ ಮೊರಾಣಿ ಬುಕ್ಕ ಕೆಲವು ಸರ್ತಿ ಬತ್ತೆ ನಮ್ಮಟ್ಟು ಕೈ ಜೋಡಿಸಿದಿರಿ ಇನ್ನಿತ್ತ ಈ ಉದ್ಘಾಟನೆ ಮಲ್ಪೇರೊಳ್ಳೆ ಆರ್ಲ ಒಂಜಿ ಗೌರವಾಧ್ಯಕ್ಷರು ಬುಕ್ ಒಂಜಿ ಗೋಪಾಲಕೃಷ್ಣ ಭಟ್ರ ದ್ವಾರಕ ಆರ್ಲ ಬಿಜಿ ನರಮಣಿ ಆರ್ಲ ಏಪಲ
ಆತು ಸುಲಭಡ್ತಿಕೊಂಡಾರು ಏಪ ಕಾರ್ಯಕ್ರಮ ಉಂಡ ಐಕೆ 5 ನಿಮಿಷ ಮುಂಚಿದವಾದ ಬರ್ತದೆ ಎಂಗಳೊಟ್ಟಿಗೆ ಸೇರಿದು ಕಾರ್ಯಕ್ರಮ ಮುಗಿದ 5 ನಿಮಿಷ ಪೋಪುನಂಚಿನ ವ್ಯಕ್ತಿಲು ಎಂಗಳ 7 ಜನಲ ಆ 7 ಜನನು ಪತ್ತೊಂದು ಎಂಗ್ಲಿ ಈ ಬೃಹತ್ತಾಯಿನ ಈ ಒಂಜಿ ರಡ್ಡರೆ ಕೋಟಿ ಹಿಡಿದು ಮಿತ್ತು ಖರ್ಚಾಯಿನಂಚಿನ ಈ ದೇವಸ್ಥಾನ ಇನಿ ಜೀರ್ಣೋದ್ಧಾರ ಬ್ರಹ್ಮಕಲಶೋಗ ಆತನ ಇನಿ ಮಾತರೆಗಳ ಸಂತೋಷ ಹೌದು. ಆರ್ಯಪ್ಪ ಗ್ರಾಮದ ಪ್ರತಿಯೊರಿಲ್ಲ ಇಲ್ಲಿ ಇಲ್ಲದಾಗಲಿ ಆ ದೇವಸ್ಥಾನದ ಬಗ್ಗೆ ಅಭಿನಂದನೆಯನ್ನು ಮತ್ತೊಂದು ದುಂಬುದ ದಿನಟ್ಟು ಈ ಒಂಜಿ ಸುಬ್ರಹ್ಮಣ್ಯ ದೇವರು ಪವಿತ್ರ ಒಂಜಿ ದೇವಸ್ಥಾನ ಅಪರೇಟ್ ಖಂಡಿತ ತಪ್ಪವನ್ನು ಪಂಡೊಂದು ಎಂಕ ಅವಕಾಶ ಕೊರ್ನಂಚಿನ ಮಾತರೆಗಳ ವೇದಿಕೆ ಇತ್ತಿನ ಗಣ್ಯರಿಗೆ ಅಂಚೆ ಮೂಲು ಸೇರಿನಂಚಿನ ಮಾತ ಭಕ್ತಾಭಿಮಾನಿಗಳಿಗೆ ವಂದನೆ ಮಲ್ತೊಂದು ಎನ್ನ ರಡ್ಡ ಪಾತ್ರವಂತವೆ. ಜೈ ಹಿಂದ್, ಜೈ ಕರ್ನಾಟಕ. 4ನೇ ದಿವಸದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮವನ್ನು ದೀಪ ಬೆಳಗಿಸುವುದರ ಮೂಲಕ ಉದ್ಘಾಟನೆ ಮಾಡಬೇಕಾಗಿ ಶ್ರೀಯುತ ಮೋಹನ್ ಗೌಡ ಇಡ್ಯಡ್ಕ ಗೌರವಾಧ್ಯಕ್ಷರು ಬ್ರಹ್ಮಕಲಶೋತ್ಸವ ಸಮಿತಿ ಇವರಲ್ಲಿ ವಿನಯಪೂರ್ವಕವಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇನೆ. ನಂತರದಲ್ಲಿ ದೇವರಿಗೆ ಪುಷ್ಪ ಸಮರ್ಪಣೆಯನ್ನು ಮಾಡಬೇಕಾಗಿ ವಿನಂತಿ. ದೇವರಿಗೆ ಪುಷ್ಪಾರ್ಚನೆ ಮಾಡಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇನೆ. ವೇದಿಕೆಯಲ್ಲಿರುವ ಅತಿಥಿಗಳಲ್ಲಿ ಪುಷ್ಪಾರ್ಚನೆ ಮಾಡಬೇಕಾಗಿ ವಿನಂತಿ. ಇನ್ನಿತ್ತ ಈ ಒಂಜಿ ಧರ್ಮ ಸಭೆಟ್ ಮಾನ್ಯಾದಿಗೆದ ದಿಬ್ಬನಡು ಬತ್ತದ ಧರ್ಮ ಸಭೆಟ್ ಧರ್ಮ ಗದ್ದಿಗೆಡು ಓಲಗ ಆದ ಪರಮ ಪೂಜ್ಯ ಒಡಿಯೂರದ ಸ್ವಾಮಿಲು ಈ ಪೊರ್ತು ಆಶೀರ್ವಾದದ ಬಲ್ಮನದ ಮದಿಪು ಕೊರಡು ಪಂಡದು ತರೆ ತಗ್ಗಾದು ಬೇರೆ ತಗ್ಗಾದು ಭಿನ್ನಾಯ ಮಲ್ತೊಂದುಲ್ಲೆ. ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿ ಒಡಿಯೂರು ಇವರಿಂದ ಆಶೀರ್ವಚನ. ಕಾಷಾಯವಸ್ತ್ರಂ ಕರದಂಡಧಾರಿಣಂ ಕಮಂಡಲಂ ಪದ್ಮಕರೇನ ಶಂಕಂ ಚಕ್ರಂ ಗದಾಭೂಷಿತಭೂಷಣಾಢ್ಯಂ ಶ್ರೀಪಾದರಾಜಂ ಶರಣಂ ಪ್ರಪದ್ಯೆ. ಯತ್ರ ಯತ್ರ ರಘುನಾಥಕೀರ್ತನಂ ತತ್ರ ತತ್ರ ಕೃತಮಸ್ತಕಾಂಜಲಿಂ ಬಾಷ್ಪವಾರಿ ಪರಿಪೂರ್ಣಲೋಚನಂ ಮಾರುತಿಂ ನಮತ ರಾಕ್ಷಸಾಂತಕಂ. ಜೈ ಹನುಮಾನ್, ಜೈ ಹನುಮಾನ್, ಜೈ ಹನುಮಾನ್. ಸ್ಥಳ ಸಾನ್ನಿಧ್ಯ ದೇವರೇ ಪಾದ ಪುಡ್ಯಾಡೊಂದು ನಾಲೈದ ಕುಡಿಟಿತ್ತದ ರಡ್ಡು ನುಡಿಪು ನುಡಿಪಾಲೆಯನ್ನು ಪ್ರಾರ್ಥನೆ ಮಂತೊಂದು ಒಂಜಿ ರಡ್ಡೊಂದು 4 ಪಾತೆ ರಾತೆ
ಸಾಯಂ ಸಂಧ್ಯಾ ಕಾಲುಡು ನಮ್ಮ ಮಾತ ಮುಲ್ಪ ಸೇರೊಂದ ಒಂಜಿ ಉಚ್ಚಯದ ಸಂಭ್ರಮ ಇಂಚಪ್ಪೋಡು ನಿನ್ಪಿನ ಕೊಂಚ ಆದರ್ಶವಾದ ಮುಲ್ಪ ನಿಕ್ಲು ಮಾತ ಸೇರ್ದಿನ ಎಂಕ್ಲೆಗೆ ಉಡಲ್ದಿಂಜ ಅದು ಕುರ್ತನು ಅಂತ ಇನ್ನು ಈ ಭಾಗೋಗಿ ನಾನು ಸುರು ವರ್ಪಣೆತ್ತಿ ದುಂಬುದ ಬ್ರಹ್ಮಕಲಶವು ಒಟ್ಟೊಟ್ಟಿಗೆ ಇತ್ತನ ಹಿಂಗೆ ನೆನಪಾ ಒಂದುಂಡು ಇತ್ತೆ ಪೂರ್ತಿ ಪರಿವರ್ತನೆ ಅದು ಪೊಸತ್ತೊಂಜಿ ನಿರ್ಮಾಣ ಆತನು ಅಂತ ಪೊಸತ್ತೊಂಜಿ ನಿರ್ಮಾಣ ಆತನಂತ ಊರ್ದ ದೇವಲ್ಯ ಜೀರ್ಣೋದ್ಧಾರ ಆತಣ್ಣು ದಾಂಡ ಊರ್ದಕ್ಲು ಮಾತ್ರ ಸೌಖ್ಯ ಉಡಲೇರು ಅಂದರ್ಥ ಶರೀರ ಒಂಜಿ ಉಡಲು ಅಂದು ಉಂಡು ಐಕ್ ಹೃದಯ ಅಂದಲ ನಂಜಿ ಪಾತ್ರ ಉಂಡು ಊರುಗೊಂಜಿ ಗ್ರಾಮಗೊಂಜಿ ಉಡಲು ಅಂದು ಉಂಡು ಗ್ರಾಮಗೊಂಜಿ ಉಡಲು ಉಂಡು ಅಂದಾಂಡ ಐನು ನಮ್ಮ ಗ್ರಾಮ ದೇವಸ್ಥಾನ ಅಂದು ಗ್ರಹಿತ ನೋಡು ಅವಳು ದೇವಲ್ಲೆರಡು ಸರಿಯಾದ ಪೂಜೆ ಪುರಸ್ಕಾರಗಳು ನಡತೊಂದು ಉಂಡು ದಾಂಡ ಮಾತ್ರ ಊರಿಗೂ ಕ್ಷೇಮ ನಮ್ಮ ಉಡಲ ಒಂಜಾತ್ ಹೃದಯ ಸರಿಜಿನಾಂಡ ಡಾಕ್ಟರ್ ಉಳ್ಳಿರತ್ತ ಮಾತನಿಟ್ಟು ಪಂಡಿರತ್ತೆ ಒಂಜಾತ್ ಕೋಪರೇಷನ್ ಇಜ್ಜಂದನಲ್ಪ ಆಪರೇಷನ್ಗೆ ರೆಡಿ ಆಪುಂಡು ಪಕ್ಕಡಿಗೆ ಆಪರೇಷನ್ ಒನ್ಪಿಯರು ಕೋಪರೇಷನ್ ಇಜ್ಜಲ್ಪ ಆಪರೇಷನ್ ಆವಡು ಅಂಚನೆ ಈ ಭಾಗೋಗಿ ಬಣ್ಣಾಗ ಎಡೆಗೆ ಪುದರೇ ಬರಲಾಯ್ಕೊಂಡು ದೇವೇರು ತೀರ್ಥ ಜತ್ತೇರು ಪಾದ ದೀಯರು ಐ ಕಾರ್ ಪಾಡಿಂದು ಒಂಜಾಂಡಂದಾಂಡ ನೆನೊಂಜಿ ನಮ್ಮ ಸೂಕ್ಷ್ಮವಾದ ಗೀತ ನೋಡು ನಮ್ಮಡ ಜನಪದದ ಬಗ್ಗೆ ಅಂತ ಡಾಕ್ಟರೇಟ್ ಮಂತ್ರನಾರು ಉಳ್ಳೇರು ನಮ್ಮ ಒಟ್ಟಿಗೆ ಉಳ್ಳೇರು ರವಿಶರ್ ಉಳ್ಳೇರು ಅಂಡ ಕಾರ್ ಇನ್ಪಿನಕ್ಕೆ ನೆನೊಂಜಿ ಪುದರ್ ನಮ್ಮ ಮತ ಸಾಧಾರಣ ಕಾರ್ಡ್ ಬತ್ತನೆಂದು ಪನ್ಪನಮ್ಮ ನಮ್ಮ ಕಾರಡೆ ಬತ್ತನೆಂದೆಲ್ಲ ಪನ್ಪನಮ್ಮ ಅಂಥ ಕಾರ್ದು ಉಳ ಹಿಡಿತದ್ದು ಕೂಡ ಕಾರಡೆ ಬತ್ತನೆಂದೆಲ್ಲ ಪನ್ಪನಮ್ಮ ಅಂಡ ಕಾರ್ ಇನ್ಪಿನಕ್ಕೆ ನೆನೊಂಜಿ ಅರ್ಥದಾನೆ ಎಂದಿಕೆಂಡ ಕಾರ್ನನ್ ಪಂಡ 16 ತಿಂಗಳು ಒಂಜಿ ಪುದರ್ ಕಾರ್ ತಿಂಗಳು ಒಂದು ತುಳುಟೊಂಜಿ ಪುದಾರುಂಡು ನೀರದ ಬರ್ಸದ ಕಾಲಗು ಕಾರ್ ತಿಂಗಳು ಐಕ್ ಕಾರು ಪಾಡಿ ಇಂದಿರೇಗ ಪುದರ್ ಪೆರೆ ನೆನೊಂಜಿ ಉಲ್ಲೇಖ ಕೊರಿಯರಿಗೆ ಸಾಧ್ಯತೆ ಉಂಡು ಸಂಶೋಧಕರು ಲೇತರ ಐಕ್ ಕೊರು ನೋಡಿ ಉತ್ತರಗಳು ಅಂಡ ಈ ಪಾಡಿ ಇಂಪಿನ ಜಾಗೆಡ್ ಒಂಜಾತ ದೇವಲ್ಲ ನಿರ್ಮಾಣ ಆವಡು ಅಂದ ಒಂಜಾತ ಪರಿಶ್ರಮನು ನಮ್ಮ ದೇವಕರಣೆ ಬರಲಾಯ್ಕ ಪಂಡೇರಿ ವಿಜ್ಞಾನ ಅಂದಲ ಆಧ್ಯಾತ್ಮ ಅಂದಲ ರಡ್ಡು ಭಾಗ ಉಂಟು ವಿಜ್ಞಾನವು ಯಾವತ್ತಾದರೂ ಪರಿವರ್ತನೆಯನ್ನು ತಿಳಿಸುತ್ತದೆ ಈ ವಿಜ್ಞಾನಡು ಆವಿಷ್ಕಾರ ಉಂಟು ಕೋಡೆತ್ತಿನಂಚಿನ ಬಲ್ಬುಗಳು ಇನಿಜ್ಜಿ ತುಲೆಗೆನಿಕ್ಲೆ ಮುನಣಿತ್ತ ಲೆಕ್ಕನ ಇನಿಕ್ಕಿಜ್ಜತೆ ಪರಿವರ್ತನೆ ಆತನತೆ ಈ ಪರಿವರ್ತನೆ ಆಪಣವು ವಿಜ್ಞಾನಿಗಳು ಐನು ಒತ್ತೊಂಡು ಬೇರೆ ಆಂಡ ವಿಜ್ಞಾನಿಗಳು ಮಾತ್ರ ದುಂಬು ಪೋದು ವಿಜ್ಞಾನದ ಫಲಿತಾಂಶ ದಾದಾಂದಿಕೆಂಡ ಅಣು ಒಂದು ನಡಬತ್ತಿಯರು ಅಣುಕು ಪುದರೆಂಚ ಬತ್ತನೆ ಪರಮಾಣು ಅಂದಿಯರು ಪರಮಾತ್ಮನ ಬುಡ್ದು ಪುದರ್ದಿಯರೆಗೆ ಆತು ಜೈ ಅಂಚಾಂದು ಒಂಜಾತು ಚಂದ್ರಲೋಕದ ಯಾತ್ರೆ ಮನ್ಪಣಗಲ್ಲ ಒಂಜಾತು ದೇವರೇ ಕೈ ತಲುಪೋದು ಕೈ ಮುಗಿದೆ ಮಂತನೆ ಎಂಕ್ಲೆಗೆ ಪೋಯಿರ ಅವಕಾಶ ಮಂತು ಕೊರಡು ಅಂತ ಯಶಸ್ಸಾತನ ಐತ ಬಗೆಟ್ಟಿ ಅಂಡ ವಿಜ್ಞಾನಡು ಆವಿಷ್ಕಾರ ಉಂಡು ಆಧ್ಯಾತ್ಮಡು ಆವಿಷ್ಕಾರ ಇಜ್ಜಿ ಅವು ಸ್ಥಿರವಾಯಿನ ವಿಷಯ ಐಟು ನೆನೊಂಜಿಂದ ಪಣಿಯರ ಇಜ್ಜ ಒವ್ವೆ ಒಂಜೆ ಏಕಂ ಸತ್ ಒಂಜೆ ಐಟು ರಡ್ಡುದಾಲ ಇಜ್ಜಿ ವಿಜ್ಞಾನ ಏಪಲ ಪರಿವರ್ತನೆ ಆಪುಂಡು ಆಧ್ಯಾತ್ಮಿಕತೆ ಪರಿವರ್ತನೆ ಆಪುಜಿ ಇನ್ನು ದೇವಲ್ಯಗಳು ಮಾತ್ರ ಜೀರ್ಣೋದ್ಧಾರ ಆವೊಂದುಂಡು ಎಡ್ಡೆಡ್ಡೆ ಉಡಲುಲ ಮಾತ್ರ ಜೀರ್ಣೋದ್ಧಾರ ಆವೊಂದುಂಡು ಈ ಜೀರ್ಣೋದ್ಧಾರದ ಉದ್ದೇಶನೇ ಅವೇ ಕಡಿನ ಮನಸ್ಸುಗಳು ಮಾತ್ರ ಒಟ್ಟಾರಿಗೆ ಅವಕಾಶ ಮಂತು ಕೊರ್ನೆ ದೇವೇರು ಬಲೆ ಸೇರ್ಲೆ ಮಲ್ಪುಗಾನ್ ಉಳೈಡಿತ್ತಿನ ದೇವೇರಿಗಲ ಪಿದೈಡಿತ್ತಿನ ಮುಟ್ಟಿಗಲ್ಲಗಲ ಅವರ ಗಲಾಟೆ ಶುರುವಾಣಿ ಮಲ್ಲ ಗಲಾಟೆ ಮುಟ್ಟಿಗಲ್ಲ ಪಂಪುಂಡಿಗೆ ಈ ಉಳೈಗುಳ್ಳೊಂದ ಏನು ಮುಟ್ಟುಡುಲ್ಲೆ ಏಪಾಲ ಪೋಪನ ವೈದಿಕರು ಪೂಜೆದ ಪುರೋಹಿತರು ದೊಂಕೊಂದೇ ಹಿಂಗೆ ಪೋಪೇರು ನಿತ್ಯಲ್ಲ ಪೋಪೇರು ದೊಂಕೊಂದೇ ಪೋಪನೆ ಹಿಂಗೆ ಆಂಡ ಅಪರೂಪ ಬತ್ತನ ತಂತ್ರಿಗಳ ದೊಂಕೊಂದೇ ಪೋಪನೆ ಹಿಂಗೆ ವಿಷೇದಾದ ಅಂದಿಕೆಂಡ ಉಳೈಡಿತ್ತಿನ ನಿಕ್ಕು ಭಾರೀ ಪೊರ್ಲದ ಪಂಚಾಮೃತದ ಅಭಿಷೇಕ ಬೊಂಡದ ಅಭಿಷೇಕ ಬೇತೆ ಬೇತೆ ಲೇಪನಗಳು ಮಾತ ಮಂತೊಂದುಲ್ಲೇರಿ ಈ ಉಳೈ ದೇವೇರಾತ ಯಾನು ಮುಳ್ಮುಟ್ಟಿಗಳ್ಳುಲ್ಲೆ ಈಗ ಉಳೈದ ಮೂರ್ತಿ ಪನ್ಪುಂಡಿಗೆ ಯಾನ ನಿನ್ನ ಲೆಕ್ಕನೇ ಇತ್ತೆ ಈ ಒಂತೆ ನೆಲನ ತಿರ್ತುತ್ತು ಓಡಿ ನಿನ್ನಡು ತಿರ್ತುತ್ತು ಓಡಿ ಈ ಮುಟ್ಟಿಗಲ್ಲತ್ತ ನಿನ್ನಡು ತಿರ್ತು ಒಂಜಿ ಕಲ್ಲು ಬಾಡ್ದೇ ಉಂಡು ಅಂಗಣಕ್ಕೂ ಕಲ್ಲು ಬಾಡ್ದಾರೆ ಅಥವಾ ಒಂತೆ ದೊರಗದ ಕಲ್ಲ ಉಣ್ಣಪ್ಪನ ತೊಂದರೆ ಯಾರ ಬಲ್ಲಿಂದಲ ಒಂಜಿ ಆ ದೊರಗತ್ತನ ಕಲ್ಲು ಉಂಡತ ಅವು ಎಂಚೊಂಡು ತುಲ ನಿನ್ನ ಮೇಲೆ ಎಂಚೊಂಡು ತುಲ ನಿನ್ನಡ್ದು ಒಂತೆ ಕಮ್ಮಿ ಪೆಟ್ಟು ತಿಂದು ನಾವು ಅಂಗಣಗಾತು ಐಡ್ದೊಂತೆ ಹೆಚ್ಚ ಪೆಟ್ಟು ದಿನ ಮುಟ್ಟಿಗಲ್ಲಗಾತನು ಯಾನ ನಿನ್ನಡ್ದು ನಿಂಜ ಪೆಟ್ಟು ತಿಂದು ಯಾನು ಉಳೈದೇವೆ ರಾತೆ ಬಂಗೊಗು ಒಡ್ಡಿಯರ ತಿನ್ನ ಮಾತ್ರ ನಿಕ್ಕು ದೇವರಾಯರೆ ಸಾಧ್ಯತೆ ಉಂಡು ಜೀವನು ದೇವನಾಗುವನು ಯಾವ ರೀತಿಯಿಂದ ಬಂಡ ಭಾವ ತುಂಬಿದಾಗ ಅಂದೊಂಜಿ ಪಾತ್ಯರ ಉಂಡು
ಈ ಕಷ್ಟ ಸುಖ ಅಂದ್ರೆ ನಮ್ಮ ಸಾಮಾನ್ಯ ಲೆಕ್ಕಾಚಾರ ಮನ್ಪೋಣಮ್ಮ. ಈ ಕಷ್ಟ ಸುಖ ಅಂದ್ಪಂಡ ಉಬ್ಬು ಇದ್ದಲ್ಲಿ ತಗ್ಗು ಇದೆ, ತಗ್ಗು ಇದ್ದಲ್ಲಿ ಉಬ್ಬು ಇದೆ. ನಿಗ್ಲು ತುಲೆ ಓಡುಂದಾಂಡ ಸುಖ ದುಃಖ ಎನಿಪಿನಂಚನೆ ಖಾಲಿ ಸುಖನೇ ಬೋಡು ಒಂದು ಸುಖ ಎನಿಪಿನ ಮೂಂಕುಣು ಮಾತ್ರ ಒಯ್ತಾರಂದಾಂಡ ಮೋನೆಲೆ ದುಡ್ಡು ಬರ್ಪು ಒಟ್ಟಿಗೆ ಬರ್ಪುಣು ಮೋನೆಲ್ಲ ಖಾಲಿ ಮೂಂಕುಣೆ ಒಯ್ಪುಕಂಡ ಮೂಂಕು ಮಾತ್ರ ಕೈಟ್ಟು ಬಾರ ಅಂದು ಮೋನೆಲ್ಲ ಒಟ್ಟಿಗೆ ಬರ್ಪು ಅಂಚ ಸುಖ ದುಃಖ ಎನಿಪಿನವು ಸಾಧಾರಣವಾದ ಅವು ತಿರುಗು ಒಂದಿತ್ತು ನಾವು ಉಂತು ನಲ್ಪ ಉಂತು ನಾವು ಹತ್ತು ಐಕೊಂಜಿ ತೇರಿನಕ್ಲ ಪಾತೆರುಂಡು ಸುಖಕ್ಕೆ 2 ಮುಖಗಳಿದೆ ಅಂತ ರಡ್ಡು ಮೋನೆಯೊಂದಿಗೆ ಸಿಕ್ಕೋಕು ಅವು ಎಂಚಾಂದಿಕೆಂಡ ಶಾರೀರಿಕವಾಯನ ಇಂದ್ರಿಯಗಳು ಗೋಚರಾಯನಂಚಿನ ಒಂಜಿ ಸುಖ ಅಂಡುಂದಾಂಡ ತೂಪುನ ಕಣ್ಣು ಮೂಂಕು ನಾಲೈ ಚರ್ಮಗು ಒಂಜಾತು ಸುಖದ ಅನುಭವ ಆಪುಂಡುಂದಾಂಡ ಅವು ಒಂಜಾತು ಬಾಹ್ಯೋಗ ಸಂಬಂಧಪಟ್ಟನ ವಿಚಾರ ಅಂಡು ತೂಪುನ ಕಣ್ಣುಗ ಭಾರಿ ಸುಖ ಆತನು ತೂಯೆ ಒಂಜಿ ಸಂತೋಷ ಆಪುಣ ಎಂದುಂಡು ಅಂಡ ಕೆಣ್ಣಂಚಿನ ಕಿಬಿ ಐಕಲ ಸಂತೋಷ ಆಪುಣ ಎಂದುಂಡು ಮೂಂಕುಂಡು ನಾಲೈ ಉಂಡು ನೆಕ್ ಮಾತ ತತ್ವಚಿಂತನೆಡು ಉಂಡು ಬೇತೆ ಬೇತೆ ಶಬ್ದ ಸ್ಪರ್ಶ ರೂಪ ರಸ ಗಂಧ ಅಂದ ಐಕ ಐತದ ಗುಣಕ್ಲೇನು ಮಾತ ಕೂರ್ಪಿರಿ ಪ್ರಪಂಚೋಡ ಐನ್ ತತ್ವಗಳುಲ್ಲ ನಮ್ಮ ಶರೀರ ಐನ್ ತತ್ವದ ನಿರ್ಮಾಣ ಆತಂದ್ರೆ ಒಂಜಕ್ಕೊಂಜಿ ಸಂಪರ್ಕ ಮಲ್ಪೇರು ನಂಗೆ ಇತ್ತಿನಂಚಿನ ಸಾಧನ ಒಂದು ಕೆಂಡ ಕೆಬಿ ಮೂಂಕು ನಾಲೈ ಚರ್ಮ ಐಕೆ ಸಂಬಂಧಪಟ್ಟದು ಒಂಜಿ ಆತ ಸಂಪರ್ಕಗಳು ಆಯರಿಗೆ ಸಾಧ್ಯತೆ ಉಂಡು ಅಂಡ ಸೂಕ್ಷ್ಮ ವಿಚಾರ ಎಂಚ ಅಂದಿಕೆಂಡ ನಮ್ಮಡ ಸುಖತ ರಡ್ನೆ ಮೋಣೆ ಒಂದಿಕೆಂಡ ಅಂತರ್ಯದ ಸುಖ ಆತ್ಮ ಸುಖ ಅಂದ ಐಕೆ ಉದಾಹರಣೆ ಒಂಜಿ ಬಾಹ್ಯದವು ಶಾರೀರಿಕವಾಯಿನ ವಿಚಾರ ನಮಗೆ ಬಾ ಒಂಜಿ ಲೌಕಿಕ ಬೂಕೊಂಜಿ ಅಲೌಕಿಕ ಅಂಚಾದ ರಡ್ಡು ಸುಖತ ಮೋನೆ ನಮತ್ತು ಎರೆಗೆ ಸಾಧ್ಯತೆ ಆಪುಂಡು ಒಂಜಿ ಅಂತರಂಗ ನೇನೊಂಜಿ ಬಹಿರಂಗ ಈ ರಡ್ಡು ರಂಗೊಡ್ಲ ಬಲತು ಓಡುಂದಂಡ ರಂಗನ್ ಮಾತ್ರ ಮರಪೆರೆಗೆ ಬಲ್ಲಿ ನಮ್ಮ ಭಗವಂತನಿಪಿನ ರಂಗನ್ ಮರತ್ತನಂದಾಂಡ ಮಾತ ರಡ್ಡು ಮೈಕಲ ಬಲಹೀನ ಆಪುಂಡು ಅಂದರ್ಥ ಅಪಗ ದುಃಖಗೇತು ಮೋನೆ ಎಂದು ನಿಕ್ಲಿಕ್ಕೇನು ವಾರು ದುಃಖಗೇತು ಮೋನೆ ಎಂದು ಕೆಂಡ ಐಕ್ 4 ಮೋನೆ ಉಂಟು ಒಂಜಿ ಸಹಜ ಸೆಕೆ ಆಪುಂಡಿತ್ತ ನಂಗೆ ಸಹಜ ಎಲ್ಲ ಚಲಿಯ ಇರಲೇ ಯಾರು ಎಲ್ಲ ಬರ್ಸವರಿ ಇರಲೇ ಯಾರು ಅವು ಬೇತೆ ಬೇತೆ ರೀತಿಲಿ ಸಹಜವಾದ ಪ್ರಾಪ್ತಿ ಆಪುಣಂಚಿನ ವಿಷಯಗಳು ನೆನೊಂಜಿದಾದ ಅಂದಕ್ಕೆ ನೆನೊಂಜಿ ಮೋನೆ ಒಂದಿಕೆಂಡ ದೋಷಜ ಅಂದ ಐಕ್ ಪುದರುಂಡು ದೋಷಜ ಅಂದ ಪಂಡ ತ್ರಿದೋಷ ಅಂದು ಡಾಕ್ಟರ್ ಪಣರು ವಾತ ಪಿತ್ತ ಕಪ ಮೂಜೆನ ಬಿಡ್ದು ಕಾಯಿಲೆಜ್ಜು ಮನುಷ್ಯಗೆ ಅವೇ ಹೆಚ್ಚು ಕಮ್ಮಿ ಆದ ಆ ಜಾಗ ಬದಲು ಮಂತೊಂದು ನಂಗೆ ಕಾಯಿಲೆಗಳು ಮಾತ್ರ ತಯಾರಾವೊಂದು ಉಪ್ಪುಂಡು ನಮ್ಮ ನಡವಳಿಕೆನ ಆಚರಣ ವಿಚಾರ ನಡೆದಾದ ಪರಿವರ್ತನೆಗಳು ಆಪುಂಡು ಅಂಡ ರೋಗ ಕಾಯಿಲೆದ ಗೂಡು ಆಪುಂಡು ಶರೀರ ಐಕ್ ರಡ್ನೆ ಮೋನೆ ದೋಷಜ ಅಪಗ ಮೂಜಿನೇ ಮೋನೆ ಒಂದಿಕೆಂಡ ಪಣಂದೆಕೆನಂದೆ ಬರ್ಪುಂಡುಂಡತ ಆಗಂತುಕ ಅಂದ ಐಕ್ ಪುದರುಂಟು ಸಮುದ್ರಡು ಸುನಾಮಿ ಬರ್ಪುಂಡು ಪಂಡದ ಬರ್ಪುಂಡು ಎತ್ತು ಪಣಂದೆ ಬರ್ಪುಂಡು ಅತ್ತ ಲೆಕ್ಕಾಚಾರ ನಾಳೆ ಬರ್ಬೋದು ಅಂತ ಕೊಡ್ತಾರೆ ಅವಾಗ ಎಲ್ಲಂಜೆಲ್ಲ ಬರ್ಪುಂಡು ಅಂಡ ನಿರ್ಣಯಗಳು ಹಂಚೊಂಡು ಪಣಂದೆಕೆನಂದೆ ಬರ್ಪುಣ ಅಂತ ಆಗಂತುಕ ನೆನೊಂಜಿ ದುಃಖದ ಮೋನೆ ಒಂದ್ಕೆಂಡ ಅಂತರ್ಜನ್ಯ ಅವು ಉಳೈಡು ನಂಗೆ ಅನುಭವ ಆಪುನಂಚಿನ ವಿಚಾರ ಅಂತರ್ಜನ್ಯ ಅಂದ್ಪಂಡು ಉಳೈಡೆ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರಾದಿಗಳು ಒಂದು ಆಜಿ ಮೋನೆದ ದೇವರೇ ನಮ್ಮ ಆರಾಧನೆ ಮಲ್ಪತ್ತ ಆಜಿ ಮೋನೆದ ದೇವರು ಒಲಿಯೋಡು ಅಂದಾಂಡ ಆಜೇನು ಮೀರೋಡಿಗೆ ಆರು ಮೀರಿದವನಿಗೆ ಆರುಮುಗದವನು ಒಲಿವ ಅಂತ ಷಡ್ಮುಖ ದೇವೇರು ಆಜಿ ಮೋನೆದ ದೇವೇರು ಅರ್ನ ಅವತರಣೆ ಭಾರಿ ವಿಶೇಷ ಸಪ್ತ ಋಷಿಕುಲೆಡ ಒರ್ತಿ ಮಾತ್ರ ಕೊರಂದೆ ಪೇರು ಕೊರಂದೆ ಬಾಕಿ ಆಜಿ ಜನ ಒಳಿಪಾಯ್ತಾರೆ ಈ ಕಾರಣಗಳುಂಡು ಏನೋ ಉಪನ್ಯಾಸ ಮಲ್ಪಣಿತ್ತ ಉದಿಂಜ ಉದ್ದಬೋವು ಆಂಡ ಅಲ್ಪ ಆಜಿ ಮೋನೆಡು ಪೇರು ಕೊರ್ನಾಕ್ಲು ಸಪ್ತ ಋಷಿಕುಲೆ ಐಟ್ ಆಜಿ ಜನ ಋಷಿ ಪತ್ನಿಯನ್ನು ಕೊರ್ದು ಬುಳೆಪಾಯನೇನು ತಾರಕಾಸುರನು ಮುಗಿಪೋಡು ಒಂದಾಂಡ ದೇವರ ಅವತಾರ ಆವಡತ ವಿಚಿತ್ರವಾಯಿನ ಒಂದು ವಿಷಯಗಳು ಐತೆ ಪಿರೋಡುಂಡು ಸ್ಕಂದ ಪುರಾಣ ಅಂದು ಉಂಟು ತೋಂಡುಂದಾಂಡ ಐತೋಳ ಎಡಿ ಎತ್ತಲ ಬರ್ಪುಂಡು ಈ ನಾಗನ ಒರುವಾಯಿನೆ ದಾಯೆ ಕಣ್ಣಿಗೆ ತೋಜಿನ ದೇವರೆಂಚ ನಂಗೆ ನಾಗೆ ಹತ್ತನೆ ಕಾರಣಗಳುಂಡು ಪೊಕ್ಕಡೆ ನಾಗದೇವರ ಹತ್ತಿಜೇರೆ ನಾಗದೇವರಿಡಲ 4 ವರ್ಣದ ನಾಗನಕುಳ್ಳೆರಿ ಬ್ರಾಹ್ಮಣ್ಯ ಕ್ಷತ್ರಿಯ ವೈಶ್ಯ ಶೂದ್ರ ಅಂತ 4 ವರ್ಣದ ನಾಗಂತುವರೆಗೆ ಸಾಧ್ಯತೆ ಆಗುತ್ತೆ ಮಾತನಾಗಲ್ಲ ನಮ್ಮ ಕೈ ಮುಗಿಯರೆಗೆ ಆಪುದು ಐಟು ಬ್ರಾಹ್ಮಣ್ಯ ಅಂತ ಪಂಪಣಂತ ಗುಣ ಆಯ್ತ ಬಣ್ಣ ಇಂಚ ಅಂದಿಕೆಂಡ ಚೀಯದ ನೈತಲಕಂದನ ಬಣ್ಣೊಂಡಿಗೆ ನಾಗು ಕ್ಷತ್ರಿಯ ವರ್ಣದ ನಾಗಗೊಂತೆ ಕೆಂಪು ಬಣ್ಣದ ವರ್ಣದ ನಾಗೆ ಅದು ಪುಂಡಿಗೆ ವೈಶ್ಯವರ್ಣದ ನಾಗೆ ಅಂತೆ ಮಂಜಲು ಬಣ್ಣೋಡು ಸೇರಿದು ಪುಂಡಿಗೆ ಐತೈತ ಗುಣಕ್ಕುಳ್ಳೊಂಡು ಬ್ರಾಹ್ಮಣ್ಯ ಇಂಚ ಮುಗೋಮಾಸಿ ಬ್ರಾಹ್ಮಣ ಬಾಹುರು ಕ್ಷತ್ರಿಯ ಅಂದು ಪುರುಷ ಸೂಕ್ತ ಪಂಪುಣ ಐತ ಬಗೆಟ್ಟು ಅವದಿಂಜ ವಿಚಾರಗಳುಲ್ಲ ಆಂಡ ಕೋಶ ವೈಶ್ಯ ಎನ್ಪಿನಕ್ಕೆ ಕೋಶ ಅಂದ್ರೆ ನೆಂಜ ಅರ್ಥ ಉಂಡು
ಅಂಚ ಆ ರೂಪ ಅವತ್ತುಂಡಾಂಡ నేనೊಂಜಿ ಶೂದ್ರ ಅಂದ ಐಕ್ ಬಣ್ಣ ಒಪ್ಪುಂಡು ಬೇತೆ ಬೇತೆ ಐಕ್ ಬಣ್ಣಗಳು ಉಪ್ಪ ಮತ್ತು ಒಂಜೇ ಬಣ್ಣ ಅಂದ ಪಣೆರೆಗಳು ಒಯ್ಟೆಲ್ಲ ಪೋಂದು ಉಪ್ಪುಂಡು ಆಂಡ ಬ್ರಾಹ್ಮಣ ನೆನಪಿನ ನಾಗೆ ಶುದ್ಧವಾದಿ ಒಂಜೇ ಕಾಟುಕೋಟೆಯನ್ನು ತಿನ್ಪುಜಿ ಅಂಚಿಂಚಿನ ಜಾಗೆಡು ಪೋಪುಜಿ ಅವು ಎಂಚೆ ಒಪ್ಪುಂಡು ಒಂದು ಕೇಂಡ ಪರಿಶುದ್ಧವಾದ ಮೂಳ್ತೋಜಿಂಡು ಇತ್ತ ಒಡೆ ಒಂದು ಗೊತ್ತುಜಿ ಮಾಯಾಂಡು ಅಂತ ಆ ರೀತಿ ನಮ್ಮ ನಾಗದೇವರನ್ನ ಆರಾಧನೆ ಮಣ್ಪ ಅವು ತಿನ್ಪುಣೆದಾದ ಅಂದ್ಕೆಂಡ ಬಾಕಿದೇನು ತಿನ್ಪುಜಿ ಅವು ತಿನ್ಪುನ ಸೊತ್ತು ಪುಷ್ಪದ ಪುರ್ಪದ ಉಳಾಡಿತ್ತಿನಂಚಿನ ಕೇಸರನ್ನು ತಿಂದುದವು ಬದುಕುಂಡು ಐಕೆ ಅಭಿಮಾನಿ ದೇವತೆ ನಾಗ ಪಣ್ಪೇರಿ ತತ್ಪುರುಷಾಯ ವಿದ್ಮಹೇ ಮಹಾಸೇನಾಯ ಧೀಮಹಿ ತನ್ನೋ ಷಣ್ಮುಖ ಪ್ರಚೋದಯಾತ್ ಆ ದೇವರು ದೇವಸೇನಾನಿ ರಕ್ಕಸಿರಿನ ಮುಗಿಪೆರೆ ಸೇನಾಧಿಪತಿಯಾದ ಆಯ್ಕೆ ಆಯ್ನಂಚಿನ ದೇವರಿಂದ ಅರ್ನ ಕೈಟದಾದ ಉಂಡು ತುಲೆಗೆ ವೇಲ್ ಪತ್ತೊಂದುಲ್ಲೇರು ಕೈಟ್ ಸಂರಕ್ಷಣೆ ಮನ್ಪೊಡತ್ತ ಧರ್ಮದ ಸಂರಕ್ಷಣೆ ಮನ್ಪೊಡತ್ತ ಅತಿ ತೆಲ ಅವಕಾಶಗಳು ಬೈದ್ರು ನಂಗೆ ಮಾತ ಎಡ್ಡೆ ಒಂಜಿ ಯೋಗ್ಯ ವ್ಯಕ್ತಿನ ಆಯ್ಕೆ ಮನ್ಪೊಡಿ ಕೈತ ಬಿರಿಲ್ದ ಕೊಡಿಟ್ಟು ಒಂಜಿ ಮಜ್ಜಿತ ಉಂಡತ ಶಾಯ್ದ ಗುರ್ತಾಪಣ ನೆಟ್ ಇಡೀ ದೇಶದ ಪರಿವರ್ತನೆ ಮನ್ಪುಣ ತಾಕತ್ತನ ಮಡ ಉಂಡು ಒಂದು ಆಯ್ಕೆ ನಮ್ಮ ಬದುಕಿಡು ಬೈದು ನಾವು ಅಂಚಾದ ಎಡ್ಡೆ ಯೋಗ್ಯ ಸಮರ್ಥ ನಾಯಕನ ಆಯ್ಕೆ ನಮ್ಮ ಹಕ್ಕಲಂದು ನಮ್ಮ ಕರ್ತವ್ಯಲ ಅಂತ ಒಂಜು ರೀತಿ ನಮ್ಮ ತೂಪ ಅಂದಾಂಡ ದೇಶ ಕಾಲ ಸ್ಥಿತಿಯನ್ನು ಅರಿತು ಆಡಳಿತ ಮಾಡುವಂಥ ಯೋಗ್ಯನ ಅನಿವಾರ್ಯತೆ ಇದೆ ದೇಶ ಒರಿಯೋಡ ಸಂರಕ್ಷಣೆ ಆವಡ ಧರ್ಮದ ಸಂರಕ್ಷಣೆ ಮನ್ಪಣಾಗಲೇ ನಂಗೆ ಯೋಗ್ಯತೆ ಎಂತುವುದು ನಮ್ಮ ಆಯ್ಕೆ ಮನ್ಪಡ ಏನಂಚಿನ ಅವಕಾಶಗಳು ಬೈದಿನ್ನುದಂತೆ ದಾನೆ ಉಪ್ಪಾಡು ಇನಿ ಸುಬ್ರಹ್ಮಣ್ಯ ದೇವರು ಅಂದ್ಪಂಡ ಸಂರಕ್ಷಕೆ ಎಂಚಿನ ಸಂರಕ್ಷಕೆ ಧರ್ಮ ಸಂರಕ್ಷಕೆ ನಮ್ಮ ಒಂಜಾತ್ ತೂಪ ನಮ್ಮ ಗಡಿ ಬಾಗೋಡು ಮಾತ್ರ ಲಡೈ ಮನ್ಪೆರ ಮಾತ್ರ ಒಳ್ಳೇರು ಅಕ್ಲೆಗೆ ಯೋಧರು ಎಂದು ಪುದರುಂಡು ಯೋಧರು ಎಂದು ಅಕ್ಲೆಗೆ ಪುದರುಂಡು ಅಕ್ಲೆ ಸಂರಕ್ಷಣೆ ದೇಶದ ಸಂರಕ್ಷಣೆ ಮನ್ಪೇರು ಈ ದೇವರು ದೇವಸೇನಾನಿ ಎಂದು ಮೆರೆಗೆ ಪುದರುಂಡು ನಮ್ಮ ಒಂಜಾತ್ ಧರ್ಮ ಸೇನಾನಿ ಆಯರ ಮನಸ್ಸು ಮನ್ಪೊಳ್ಯ ಧರ್ಮದ ಸಂರಕ್ಷಣೆ ನಮ್ಮ ತೊಡಗಾರೆ ಸಾಧ್ಯತೆ ಉಂಡ ಅನ್ಪಂಡ ಆರ್ಯಾಪದ ದೇವಲ್ಯಗು ಬಣ್ಣಗ ಧರ್ಮ ಸೇನಾನಿಗಳಿಗೆ ಲಕ್ಕುಂತು ನಿಕ್ಲೆ ಅಂತೂ ನಗೆ ಎಂಕ್ಲೆ ಸಂತೋಷ ಒಂದುಂಡು ನಿಕ್ಲೆ ಒಂಜಿ ತಾಟಿ ಪಾಡೋನು ಶುದ್ಧತೆಯನ್ನು ಕಾತೊಂಡಂಚಿನ ಶಿಸ್ತು ಸಂಯಮವನ್ನು ಕಾತೊಂಡಂಚಿನ ಕೀರ್ತಿಲ ಆರ್ಯಾಪದ ಸುಬ್ರಹ್ಮಣ್ಯ ದೇವಸ್ಥಾನ ತುಯರೆಗಾಪನು ಸ್ವಚ್ಛತೆಯನ್ನು ಮುಳ್ತುಯರೆಗಾತನ ಇಲ್ಲ ನಿಕ್ಲು ಒರಿತು ಒಂದಾರ ಅವು ಬಾರಿ ಮೆಚ್ಚುಗಿದ ವಿಷಯ ಅಂತ ನೆನೊಂಜಿ ಮುರಣಿದ ಹೊರೆ ಕಾಣಿಕೆ ಬಣ್ಣಗಣೆ ನಂಗೆ ಮುನ್ನುಡಿ ಬರೆಯೋದ ಆತನು ಬಾರಿ ಪೊಲ್ಲದ ಬ್ರಹ್ಮಕಲಶ ನಡಪುಂಡು ಇನಿಪಿನೊಂಜಿ ಸೂಚನೆ ಐಟ್ ನಂಗೆ ತುಯರಿಗೆ ಸಾಧ್ಯತೆ ಆತನು ಏತು ಕೋಶ ದಿಂಜುದಂಡ ಐತ ಮಿತ್ತಿಡು ಎಲ್ಲಂಜದ ಕಾರ್ಯಕ್ರಮದಾನಿಂದ ಐಟು ದುಮ್ಮು ಪಣ್ಯರಿಗೆ ಸಾಧ್ಯತೆ ಆಪಣ ಅವು ಬಹುಶಃ ಮುನ್ನುಡಿ ಅವು ಸುರುತ ಎಂಚ ಅವು ಇನಿಪಿನೇಕಿ ಇನಿ ಬಾರಿ ಲಾಯ್ಕದ ಒಂಜಿ ಸಂಭ್ರಮಡು ನಮ್ಮಲ್ಲ ಒಂಜಿ ದೇವಾಲಯ ನಿರ್ಮಾಣ ಆವಡ್ದಾನೆ ಎಂಚೆಂಚಿನ ವ್ಯವಸ್ಥೆಗಳು ಆವಡ ದೇವಲ್ಲೇ ಕಟ್ಟುನ ಮಲ್ಲ ಸಂಗತಿ ಅತ್ತ ನಡವಳಿಕೆದ ವಿಷಯ ನೆನಪುಣೆ ವಿಷಯ ಮೂಳು ಮಾತ ಒಳ್ಳೇರು ದೇವಸ್ಥಾನ ಕಟ್ಟುನಾರು ನಡವಳಿಕೆ ಮಂತನಗಳು ಮಾತ್ರ ನಮ್ಮ ಒಟ್ಟಿಗೆ ಒಳ್ಳೇರು ಮಲ್ಲ ಮಲ್ಲ ಹೋರಾಟ ಆಯ್ನ ನಂಗೆ ತೋಜುಂಡು ಕಡೆಕ್ ದಾನ ಆದು ಪೋಪುನಲ್ಲ ಉಂಡು ಅಂಡ ಇನಿತ ಮಟ್ಟಡಿ ಎಂಕು ತೂನಾಗ ಈ ಲೇಸದ ಅಟ್ಟನೆ ಆವಡು ಅಂದ ಒರಿ ರಾಧಾಕೃಷ್ಣರು ಯಾರುಜಿ ರಡ್ ರಾಧಾಕೃಷ್ಣರು ಉಳ್ಳಿರ ಅಧ್ಯಕ್ಷರು ರಾಧಾಕೃಷ್ಣರು ಒಂಜಾತ್ ಕಾರ್ಯಾಧ್ಯಕ್ಷರಲ್ಲ ಒಂಜಿ ರಾಧಾಕೃಷ್ಣರು ಸುಮಾರು ಜನ ನೆಟ್ಟು ಸೇರ್ಯಾರೆ ಒಟ್ಟು ಸೇರೋಣಂಚಿನ ಕೂಟ ತುಣೇನು ಸಂತೋಷ ಆಪುಂಡು ಈತ ದಿಂಜಿನ ಸಭೆತ ಜನಕ್ಲೇನು ಎದುರ್ಕೊಂಡು ನೋಡುಂದಾಂಡ ಜೀವಕರನ್ನೇ ಅವಡತ್ತೆ ಇದು ಒಂಜಾತ್ ಅರಡನೇ ಉಪ್ಪುಣಂಚಿನ ರಾಧಣ್ಣನೇ ಉಪ್ಪುಣಂಚಿನ ಮಲ್ಲ ಸಂಗತಿ ಎಂದು ಪಂಡ ಏತು ಚುಟು ಕೂಡ ಏನು ಪಂಡದು ಮುಗಿತೀರು ಇಜ್ಜಿನೊಂತೆ ದೀರ್ಘಪೋತು ಮಾತ ಎಕ್ಲ ತುವೇರೋಂಡು ಯಾಪ ಮುಗಿಪುಂಡು ಇಜ್ಜಿ ಆರ ಪೊರ್ತುಡ ಏನು ಒಂಜಾತು ಸುಧಾರ್ತು ಕೊಡ್ತೇರಿ ಒಂಜಿ ಸಭೆ ಸುಧಾರಿಕೆ ಸುಲಭದ ಅಲಜ್ಜಿ ಇನ್ನಿತ್ತಲ ಎಸಿಡಿಯರ ಅಧ್ಯಕ್ಷರಿಂದ ಹಿಂಗೆ ಗೊತ್ತುಜ್ಜಿ ಅದು ಪಣುಳಿದಲ್ಲ ಸಂಶಯ ಇಜ್ಜಿ ಆಂಡ ಅಧ್ಯಕ್ಷರಿಗೆ ಒಂದು ಜವಾಬ್ದಾರಿ ಹೆಚ್ಚೆ ಉಂಡು ಒಂದು ಮುರಣಂಜಿ ಕರೆಕ್ಟ್ ಸಭೆ ಮಾತ ಮುಗಿದಾನಾಗ ಈತ ಮತ್ತೆ ಎದುರ್ಕೊರ್ಣೆ ಕೆಲಸ ಮಾಡ್ತಾರೆ ನನ್ನ ತೇರವರು ಇಪ್ಪೇರು ಧನ್ಯವಾದ ಅವರು ಬರೆಯೊಂದು ಪೇರು ಒಳಾಂಡೈತೆ ಇವರು ಇಂಥವ್ರು ಬರೆಯೊಂದು ಪೇರು ತುಲೆ ಓಡುಂದಾಂಡ ಆಂಡ ಆರು ಒರಿ ಅಪರೂಪದರೇನ ಆಯ್ಕೆ ಮಾಡ್ತೀರಿ ಇಂದಿನ ಸಭೆಗೆ ಪಂಡ ಧನ್ಯವಾದ ಕೊರಿಯಾರೆ ಆರು ಒಂಜಿ ಕಾಕಾಜಿ ಪತ್ತೊಂದು ಪೋಣಾಣಿ ಇಂಚ ಒಂದುಂಡು ಕಾಕಾಜಿ ಆಡೆ ಎತ್ತದಾತಂದು ಪಣ್ಣಗ ಶುರು ಅಂತೀರಿ ಇಂದಿನ ಸಭೆಯ ಅಧ್ಯಕ್ಷತೆಯನ್ನು ವಹಿಸಿದ್ದ ಇಂಥವರಿಗೆ ಅಂದ್ಕೊಂಡು ಅಧ್ಯಕ್ಷರು ಲಕ್ಕೇರಿ ಯಾಕೆ ಕುಂತಲ್ಲ ಬೇರೆ ಬೊಕ್ಕಲ ನಡಿಗೆರೆ ಹೆಚ್ಚು ಶುರು ಆಂಡಿ ಈ ಸರ್ತಿ ದಾನ ಪಡಂದೇ ಗೊತ್ತು ನಾನು ಅಪರೂಪಕ್ಕೂ ಪೋತೇನೆ ಮಾರ ಚಾಬಾಟಿಗೆ ನಾನು ದಾದವನು ಬೆರಂದು ಗೊತ್ತು ಉಂತಾದೇ ರೀತೆ ಆರು ಪಂಡರಿಗೆ ಅಂಚತ್ತೆಯ ಈ ತಾಲ ಪೊಡಿ ಪಡೊಂದಿಜ್ಜಿ ಇಲ್ಲ ಆಯ್ಕಡೆ ಪಂಡೊಂದುಲ್ಲ ಅಂಡ ಒಂಜಿ ಶಬ್ದನೈಕೆ ಸೇರ್ಪವಡು ದಾದಾಂದ್ ಕೇಂಡ ಇಂದಿನ ಸಭೆಯ ಅಧ್ಯಕ್ಷತೆಯನ್ನು ವಹಿಸಿದ್ದು ಹೊತ್ತು ಯಾರು 4 ಗಂಟೆ ನಾನು ಕುಳ್ಳುದು ಮುಲ್ಪ ಸಭೆಟ್ಟು ಸಹಿಸಿದ್ದು ಅಂದಲ ಈ ಸೇರ್ಪಾವಡು ಅಂತ ಪಂಡೆ ರಾಟಲ್ಲ ವಹಿಸಿದ್ದು ಸಹಿಸಿದ್ದು
ಯಾನ್ ದಾಯ ಪಣ್ಪಣೆ ಗೊತ್ತುಂಡ ಈ ಕಾರ್ಯಕ್ರಮ ಅವಡಂದಡಿ ಈ ತಾಳ್ಮೆ ಸಹನೆ ಬೋಡತ್ತ ಈ ಅಧ್ಯಕ್ಷರನಕ್ಲಿಗೆ ಮತ್ತು ಸಂಚಾಲಕರಿಗೆ ಮಾತೆಲ್ಲ ಒಂದು ತಾಳ್ಮೆ ಉಂಡತ್ತ. ನರಸ್ಯಾಭರಣಂ ರೂಪಂ ರೂಪಸ್ಯಾಭರಣಂ ಗುಣಂ ಗುಣಸ್ಯಾಭರಣಂ ಜ್ಞಾನಂ ಜ್ಞಾನಸ್ಯಾಭರಣಂ ಕ್ಷಮಾಹ. ಕ್ಷಮೆ ತಾಳ್ಮೆ ಇಜ್ಜಿನಾಂಡ ಕಾರ್ಯಕ್ರಮ ಪೊರ್ಲಾವಂದು ದಿಗ್ಲಂತ ತುಲೆ ಹೆಚ್ಚು ಜನ ಅಧ್ಯಕ್ಷರ ಏನಿಕ್ಲೆ ಬೇತೆ ಬೇತೆ ಅನುಭವಗಳು ಅದು ಪೇರ್ಲೆ ಯಾರು ಅವು ಬೇತೆ ಬೇತೆ ವಿಚಾರ ಅಣ್ಣ ಇನಿತ ಮಟ್ಟಿಗೆ ನಮ್ಮ ತೂಪ ಅಂದಾಂಡ ಒಂದು ಪೊರ್ಲ ಕಂಠದಲ್ಲಿ ಲೇಸಿ ಅಟನೆ ಆತನು ಉಂಪ ಸ್ವಾಮಿಲ್ಲ ಕೊಡೆ ಬರೋಡಾನಿ ನೀನು ಬೈದೇರಿ ಇನ್ನು ಈ ಚಾವಡಿ ರೆಡ್ ಕಣ್ಣದಲ್ಲ ಕೆಂಕ್ಲನ್ ಕುಳ್ಳದಾರ ಅದು ಕಣ್ಣಿಗೆ ದಿಷ್ಟಿ ದೋಷದ ಆಲಜ್ಜಿ ದಾಯಿ ಗೊತ್ತಂಡೆ ಒಂಜಾತ ತೂಪಣೆ ನಮ್ಮ ರಡ್ಡು ಕಣ್ಣು ತೋಜಿನಲ್ಲ ದಿಟ್ಟಿ ಒಂಜಾತ ಹೊರ ನೆಟ್ಟು ತೂಪಣೆ ಹೊರ ನೆಟ್ಟದನ್ನು ಪೆಟ್ಟು ದಿನಾಡು ಅನಿ ಸಂಗತಿ ಅಂದತ್ತ ಹೊರ ನೆಟ್ಟೊರಕೆಂಡ್ರಿಗೆ ಸಾಧ್ಯತೆ ಆಪುಂಡ ದಾನೆ ಉಪ್ಪಾಡು ಈ ಒಂಜಿ ಪೊರ್ಲುದ ಲೇಸಿ ಅಟ್ಟನೆ ಆದಿ ಒಂಜಿ ಸಂಭ್ರಮಡು ನಡತೊಂದುಂಡು ಒಂದು ಜೀರ್ಣೋದ್ಧಾರದ ಬೇಲೆ ಅಂದ್ಕೊಂಡು ಆತ್ಮಾದವರೆಗೂ ಪೂರಕವಾಯಿನಂಚಿನ ಕಾರ್ಯ ಅಂದು ನಮ್ಮ ತಿರಿಯ ನೋಡು ದೇಹನೇ ದೇವಾಲಯ ಅಂತ ದೇಹುನಿಯಪ್ಪ ದೇವಾಲಯ ಅಂದು ನಮ್ಮ ತಿರಿಪನ ದೇವಸ್ಥಾನದಲ್ಲಿ ಹೆಚ್ಚು ಕಮ್ಮಿ ಆಪುಂಡ ಆರಿಗೆ ಬಲ್ಲಿ ಅಂಚಿನ ಒಂಜಿ ಮನಸ್ಸಿನ ಮಡ ಉಂಡು ಅಂದಾಂಡ ಪೊರ್ಲುದ ಒಂಜಿ ಆದರ್ಶವಾಯಿನ ಕಾರ್ಯ ಅಲ್ಪ ಸಂಪನ್ನ ತಯಾರೇ ಸಾಧ್ಯತೆ ಉಂಡು ಒಂದು ಪಂಡೊಂದು ಮೇಲು ಸ್ವಚ್ಛ ಮಂತ್ರ ಮೀಂಡ ಯಾರು ಏನಂಗೆ ಮೀಂಡ ಯಾರನ್ನು ಸ್ವಚ್ಛ ಹಾಪುಂಡು ಧ್ಯಾನ ಹೊಡೆದು ದಾನ ಹಾಪುಂಡು ಮನಸ್ಸು ಅಂತ ಸ್ವಚ್ಛ ಹಾಪುಂಡು ಬೇತೆ ಬೇತೆ ತೂಲೆ ನಿಕ್ಲೆ ದಾನ ಮಂತನಿಟ್ಟು ಸಂಪತ್ತು ಸ್ವಚ್ಛ ಹಾಪುಂಡು ಅಂಚ ಬೇತೆ ಬೇತೆ ಒಂದು ಜಾತಿ ಪ್ರಾರ್ಥನೆ ಮಂತನಿಟ್ಟು ಆತ್ಮಶುದ್ಧಿ ಹಾಪುಂಡು ಬೇತೆ ಬೇತೆ ವಿಚಾರಗಳು ನಮ್ಮ ಎದುರುಂಡು ದಾನೆ ಉಪ್ಪಾಡು ಸುಬ್ರಹ್ಮಣ್ಯ ದೇವಿರನ್ ಪಂಡ ಗೇನ ಗೊಂಜಿ ಅಧಿಪತ್ಯ ದೀನಾರ್ ಅಂದ್ಕೊಂಡು ಸುಬ್ರಹ್ಮಣ್ಯ ಜ್ಞಾನವನ್ನು ಅನುಗರಿಸುವಂಥ ದೇವರು ಆ ದೇವರನ್ನ ಆರಾಧನೆ ಮಾಡಿಬಿಟ್ಟು ನಂಗೆ ಬೇತೆ ಬೇತೆ ಅನುಕೂಲ ಯಾರಿಗೆ ಸಾಧ್ಯತೆ ಉಂಟು ಸತ್ ಸಂಪತ್ತು ನಂಗೆ ಪ್ರಾಪ್ತಿ ಯಾರಿಗೆ ಸಾಧ್ಯತೆ ಉಂಟು ಈ ನೀರಿಗೆಲ್ಲ ನಿಕ್ಲೊಂಜಿ ಸಂಬತ್ತ ಈ ಊರುಗಳೊಂಜಿ ಸಂಬಂಧದ ನಿಂತ್ಕೊಂಡು ನೀರು ಇರ್ಕೊಂಡಂಚಿನ ಜಾಗ ಎಲ್ಲ ಅಂದು ಕಾರ್ಪಾಡಿ ಇಂಪಿನ ಬಾಗೋಡು ನೀರದ ಒಂಜಿ ಮೂಡು ಸಂಪುದ ಜಾಗ ಎಲ್ಲ ಅಂದುಂಡು ಮತ್ತೆ ಕೈತಲ್ಲ ನಮಗೆ ಊರಿಗೆ ಬಂದಾಗ ಸಂಪ್ಯ ಅಂದ್ರೆ ನಮ್ಮ ದಾಂಟದ ಬರ್ಪತ್ತೆ ಒಂಜಿ ಅದು ಸಂಪು ಉಪ್ಪುನಂಚಿನ ಜಾಗೆ ಎಂದಲ್ಲ ನೀಕು ಅರ್ಥಗಳಿಲ್ಲ ನಾಗದೇವರ ನೆಲೆ ಉಪ್ಪುನಂಚನೆ ಒಂಜಿ ಎತ್ತರಡ್ದು ಅರ್ ತೀರ್ಥ ಜಪ್ಪಣೆ ಈ ಪೂಜೆದಾಗ್ಲಿಗೆ ಒಂದು ಅನುಕೂಲ ಅವಡು ಭಕ್ತರಿಗೆಲ್ಲ ಅನುಕೂಲ ಅವಡು ಮಿತ್ತು ಬಂಡ ನಡತೊಂದು ಬರೋದು ತೀರ್ಥ ಜತ್ತದ ಬರ್ತಾರೆ ದಿವೇತು ನಂಗೆ ಅನುಕೂಲವಂತೀರು ದೇವರ್ತಲಾಗೆ ಮಿತ್ತು ಬರೋಡೊಂದುಜಿ ತೀರ್ಥಡೆ ಯಾನೇ ಬರ್ಬೇ ತೀರ್ಥ ನಿಗ್ಲ ನಾಡಿಗೆ ಎಂದು ಒಂದು ಊರ್ದ ಪುಣ್ಯ ಅಂದು ನಮಗೆ ರೈತ ನೋಡು ಊರ್ದ ಪುಣ್ಯ ಒಂದು ಇಂಚಿನೊಂಜಿ ಸಂದರ್ಭಡು ಸೇರಿನಂಚಿನ ಮಾತ್ರೆಗಳ ಯಾನ್ ಪನ್ಪುಣೆ ಜವಣೆರೆ ಕೂಟಗೊಂಜಿ ತಾಟಿ ಪಾಡೋಡು ದೇಶದ ಬೆರಿಮುಳ್ಳುದ ಲೆಕ್ಕ ಬೆನ್ಪುನಂಚಿನ ಜವಣಿರು ಉಳ್ಳೇರಂದಾಂಡ ಜಗತ್ತನೇ ಪರಿವರ್ತನೆ ಮಾಡ್ಪೇರೆ ಸಾಧ್ಯತೆ ಉಂಡು ನೆನೊಂಜಿ ತಾಟಿನಿಗ್ಲ ಅಪ್ಪೆಲ್ಲ ಕೂಟಗೊಂಜಿ ತಾಟಿ ಪಾಡೋಡು ಅಪ್ಪೆನಕ್ಲ ಸೇವೆ ಬಾರಿ ಮೆಚ್ಚುಗೆದ ವಿಷಯ ಇದು ರಡ್ಡಿ ಇಂಚಾಂಡಂದಾಂಡ ಅವಳಿ ಮಳಿ ಬಳಿಪುನ ಜೋಕುಲು ಉಳ್ಳೇರು ದುಂಬುದ ಪೀಳಿಗೆ ಎಂಕುಳು ಆ ಜೋಕ್ಲೆಗ್ಲೊಂಜಿ ತಾಟಿ ಪಾಡೋಡು ಅಕ್ಲು ಭವಿಷ್ಯಕ್ಕೆ ರೆಡಿ ಆವಡತ್ತ ತಯಾರಿ ಆವಡತ್ತ ಪ್ರಜ್ಞಾವಂತ ಪ್ರಜೆಗಳು ಆಪಣಕ್ಲು ಅಕ್ಲೇನು ಸಿದ್ಧವನ್ಪುಣಂಚಿನ ಜವಾಬ್ದಾರಿ ನಮ್ಮ ಮಿತ್ತು ಉಂಡೊಂದು ಪಂಡೊಂದು ಧಾರ್ಮಿಕ ಶ್ರದ್ಧಾ ಕೇಂದ್ರಗಳು ಧಾರ್ಮಿಕ ಶಿಕ್ಷಣ ಕೊರ್ಪುನ ಕೇಂದ್ರಲಾವಡು ಒಂಜಿ ಸಂಸ್ಕಾರ ಕೊರ್ಪುನಂಚನ ಕೇಂದ್ರ ಆವಡು ಅಪಗ ಮಾತ್ರ ಆ ಊರುಗಳ ಕ್ಷೇಮಾರಿಗೆ ಸಾಧ್ಯತೆ ಉಂಡು ಏನು ಒಂಜಿ ವಿಷಯ ಪನ್ಪೆನಿಗ್ಲೆ ಪಣದ ಎನ್ನ ಪಾತೆರ ಉಂತಾವೆ ತೀರ್ಥದೆತ್ತೊಣ್ಣಾಗ ಸರಿದೆತ್ತೊಣ್ಣೆಂಚ ಅಂದೆ ನಮ್ಮ ಮಕ್ಳಿಗೆ ಗುತ್ತು ಜನಕ್ಲು ಮಸ್ತ್ ಜನ ಇಜ್ಜಾರ ನೆಟ್ ತೀರ್ಥಗೆ ತೊಂಬ ಒಂಜಾತ ನಕ್ಕವ ಒರಿಂಡ ಪಿರೋದಾಯ್ಕ್ಲಿ ತಲುಪ ಅಂದತ್ತೆ ತುಲೆ ನಿಕ್ಲಿ ಈಜಿನ ಅಡೆಗೋಡೆಗೆ ಪೂಜಿವ ನಿಜವಾದ ತೀರ್ಥದೆತ್ತೊನೆಟ್ಲ ಒಂಜಿ ರೀತಿದ ವೈಜ್ಞಾನಿಕವಾಯಿನ ಚಿಂತನೆಗಳು ಉಂಡು ಏಪಲ ನಮ್ಮಡ ಐನ ಬಿರೆಲು ಉಂಡು ಅಂದಾಂಡ ಈ ಬಿರೆಲು ಶ್ರೇಷ್ಠವಾಯಿನ ಬಿರೆಲು ಎಂದು ಅರ್ಥ ಆತ ಮಾತ ಬಿರೆಲು ಅಗತ್ಯ ಉಂಡು ನಂಗೆ ಅಂಡ ನೆಕ್ ಪವಿತ್ರ ಬಿರೆಲೆಂದು ಪುದರುಂಡು ನೆಕ್ ಈ ಕೊಂಬ ಬಿರೆಲು ಅಂದುಲೇಡೆ ಮುಟ್ಟುಂದಾಂಡ ಒಂದೇಕ ಅದಿತಿ ಮುದ್ರೆ ಅಂತ ಪುದರ್ ದೆಟ್ಟು ಎಂಚಿನ ಪತ್ರ ನಂಗೆ ಅನುಕೂಲ ಆಪುಂಡು ಕೊಡೊಂಜಿ ಉಪನ್ಯಾಸ ಮಲ್ಪೊಡು ಐಕೆ ಅನ್ ಬರ್ಪುಜಿ ಅಂತೂ ನೆತ್ತೊಲ ಏತು ನೀರು ಉಂತು ತುಲೆ ನಿಕ್ಲಿ ಒಂಜಿ ಸಕ್ಕಣ ಮಾತ್ರ ಉಂತು ಆತ ಎಡ್ದೆಚ್ಚ ಉಂತ ಅಂದು ಪರ್ಪುಣೆ ಇಂಚ ಒಟ್ಟಾರೆ ನಕ್ಕು ಎತ್ತೆ ಇಂಚ ಅಂತಿದ್ದು ಪೋಡು ಬಾಯ್ದುಲ್ಲ ಈಗ ಅಪ್ಪಗ ಮಡೆ ಮೈಲೆ ಆಪುಜಿ ಎಂದು ಲೆಕ್ಕ ನಮ್ಮ ಮಕ್ಳು ತೀರ್ಥ ಬರ್ನಾಗ ಓಡಿ ಕೆಂಡು ಬನ್ನೆಗೆ ಕೈತಲೆತ್ತ ನುಗೂಡಂಗಡಿಗೆ ಸಣ್ಣ ಅಂದತ್ತ ತುಲೆ ನಿಕ್ಲೆ ನಮ್ಮಡ ಪರಿವರ್ತನೆ ಐಕ್ ಬಣ್ಣೆ ಧರ್ಮ ಶಿಕ್ಷಣ ಒಂಜಿ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರಡು ತಿಕ್ಕೋಡು ಅದಿತಿ ಮುದ್ರೆಯಿಂದ ಅದಿತಿ ಇನ್ಪಿನಕ್ಕೆ ನೀರು ಅಂದ್ರೆ ನನಗೆ ಪುದರುಂಡು ನಮ್ಮ ನೀರ ಸಂಸ್ಕೃತಿ ಅಗ್ಗಿ ಸಂಸ್ಕೃತಿ ರಡ್ಡು ಭಾಗಗಳುಲ್ಲ ಅವಳ ಉಪನ್ಯಾಸವು ದಿಂಜ ದೀರ್ಘವಾಯನ ಸಂಗತಿ ಯಾನು ಪಾತ್ಯದ್ದು ಕುಳ್ಳುಜಿ ಅಂತೂ ನೆಟ್ಟು ವಿಶೇಷತೆಯನ್ನು ತೂವೊಂದು ನಮ್ಮ ಒಂಜಾತು ಉಪಯೋಗ ಮನ್ಪುನಂಚಿನ ಅನಿವಾರ್ಯತೆ ಉಂಡು ಒಂದು ಪಂಡೊಂದು ಈ ಸಂದರ್ಭಡು ಸೇರಿನಂಚಿನ ಮಾತೆರೆಗಳ ಮಾತೆರೆನೆಲ್ಲ ಶ್ರಮ ಉಂಡು ನೆಟ್ಟು ಆಯಂಬೇನಿ ಯಾನು ಪಣ್ಪುಜಿ
ಪ್ರತಿಯವರೆಲ್ಲ ಆತ್ಮಾರ್ಥವಾದ ಎಂಕು ತೋಜನೆ ಮಮೇತಿ ಬದ್ಧತೆ ಜಂತು ನ ಮಮೇತಿ ವಿಮುಚ್ಯತೆ. ಎನ್ನೆನಿಪಿನಂಗೆ ಬಂಧನ ಆಪಣಿಗೆ ನಿನ್ನೆನಿಪಿನವು ಬಿಡುಗಡೆ ಆಪಣಿಗೆ ಅಂಚಿನ ಒಂಜು ಪರಿಸ್ಥಿತಿ ಮುಲ್ಪ ನಿರ್ಮಾಣ ಮಂತರ ನಿಕ್ಲದ ಎಂದ್ಕೊಂಡು ಎಂಕ್ಲೆಡ ದೇವೇರು ಮನ್ಪಾದೆ ನಿಂಪಿನ ಭಾವನೆ ನಿಕ್ಲೇನು ಮಾತ ತೂನಾಗ ಎಂಕು ತೋಜುದು ಬೈದಂದು ನಿಕ್ಲು ಮಂತನೆ ಎತ್ತು ಆಯ ನಿಕ್ಲೆಡ ಮಲ್ಪಾದೆ ಭಗವಂತೆ ಮನ್ಪಾದೆ ನಿಂಪಿನ ಭಾವನೆ ಇತ್ತಿನಿಡಿದ ಅವರು ಒಂದು ಪೊರ್ಲ ಕಂಡಿಡ ಆತನೊಂದು ಪಂಡೊಂದು ಸೇನಂಚಿನ ಮಾತ್ರೆಗಳು ದೇವರೆಡ್ಡೆ ಪುದು ಪಾಡು ಲೋಕೋಡು ಶಾಂತಿ ನೆಮ್ಮದಿ ನೆಲೆ ಅವಡೊಂದು ಪ್ರಾರ್ಥನೆ ಮಂತೊಂದು ಎನ್ನ ರೆಡ್ ಪಾತ್ರೆ ಉಂತಾವೆ ದುಂಬುದ ಬತ್ತನ ನೆನಪು ಮಾತ ಎಂಕು ಉಂಡು ಮುಲ್ಪ ಪರಿವರ್ತನೆ ಆನಲ್ಲ ಎಂಕು ಬಾರಿ ಸಂತೋಷ ಕೊಡ್ತಂದು ಪಂಡೊಂದು ಇನಿ ಸಬಿಟ್ಟು ರಡ್ಡು ಸೀತಾರಾಮಣ್ಣ ರಡ್ಡು ಜನ ಉಳ್ಳೇರು ಐದೆಡ್ಡು ಬಂಗಾರೇ ಉಳ್ಳೇರು ಮುಲ್ಪ ಹೇಮನಾಥ್ ನೋಡಿ ಬಂಗಾರ ಬೇಕದಲ್ಲ ಬಂಗಾರಿಗೆ ಅಧಿಪತಿಯಿಂದಲ ಅರ್ಥ ನೆನ ಏರೇನು ಬಿಡು ಬೇರೆನ ಪಣೋಡಿಯಾನು ಏನ ಪುದಾರ್ಡು ಕೈತಲ್ಲುಳ್ಳಾರಿ ಇದು ಪುದಾರ್ಡು ಒಂಜಾತು ತರೇಡ್ತಾರೆ ಪಂಡಲ ರವೆ ಎಣ್ಣೆ ಅಲ್ಪ ಒಂದೇರು ಕುಳ್ಳೊಂದೇರು ಆ ಬಾಗೋಡು ಆರ್ನ ಸೇವೆ ಒಳು ಗೊತ್ತೇ ಅಪ್ಪಜಿ ಅವರು ಸೇವೆ ಒಂದು ಪೇರೊಂದು ಅಂತೂ ಸೇವೆಡು ದೆರ್ತನ ಕೈ ಆರ್ನ ಉಂಟೊಂದು ಅನ್ ತೆರೆಯೊಂದೆ ಅರಡ ಒಂಜಾತು ಸೇವಾ ಮನೋಭಾವನೆ ಅನ್ ತೆರೆನಾಯಿ ಈ ಸಂದರ್ಭಗಳು ಸೇನಂಚಿನ ಮಾತ್ರೆಗಳ ಒಂದು ಹೆಚ್ಚಾತನ ನನಗೆ ಗೊತ್ತುಜ್ಜಿ ನೆನ ಹೆಚ್ಚೆ ಬಾಕಿದೇನು ಮೇರು ದಿಂಜಾವೇರೊಂದು ಪಂಡೊಂದು ಎಡ್ಡೆ ಅಪರೂಪದ ಮೊಟ್ಟಿಗೆ ಓಳು ತುಣಲ ಅರು ಉಪ್ಪೇರಲ್ಪ ತನ್ನ ತಾನು ತೊಡಗುವರಿ ನಿಕ್ಲು ಪನ್ಲೆ ಬುಡ್ಲೆ ಅವರಿಗೆ ಅಲ್ಲ ಗೊತ್ತುಜಿ ಅರ್ನ ಕರ್ತವ್ಯ ಮಂತೊಂದು ಉಪ್ಪೇರು ಎಂಕ್ಲ ಎಡ್ಡೆ ಖುಷಿ ಆತನ ಕೈ ತಲುಪ್ಲೊಂದೇರು ಎಡ್ಡೆ ಒಂಜಿ ಭಾವನೆ ಎರಡೆ ಉಂಡು ಅನ್ ಕೋಡೆ ಒಂಜಿ ಗಂಟೆ ಪೋದುತ್ತೆ ಮಾಕಾಲ ದಿನ ಇಟ್ಟು ಅಲ್ಪ ಪೂರ್ತಿ ಉಳ್ಳೇರು 1 ಗಂಟೆ ಆಯ್ತು ಈಗ ಬಣ್ಣ ಕೇಳಿನ ಎರಡ ಅದು ಕಾಂಡೆಲ್ಲ ಅವು ಬಣ್ಣಗ ಒಂಜಾತು ಆ ಅರ್ಪಣ ಭಾವದ ಸೇವೆ ಭಗವಂತಗ ಪ್ರಿಯ ಅಂದಲ ಪಂಡೊಂದು ಏನಾರೆಡು ಪಾತ್ರ ಉಂತಾವೆ ಅವಧೂತ ಚಿಂತನ್ ಗುರುದೇವದತ್ತ ಈ ಧರ್ಮ ಸಭೆಟ್ ಎಂಕ್ಲೊಟ್ಟಿಗೆ ಓಲಗಾದು ಪೊರ್ಲ ಪಾತ್ರದ ನುಡಿಟ್ ಆಶೀರ್ವಾದದ ದೇಸೇನು ಬಿರ್ಕಿನಂಚಿನ ಪರಮ ಪೂಜ್ಯ ಸ್ವಾಮೀಜಿಲೆಗೆ ಸೋಲೈತದ ಸೊಲ್ಮೆ ಸಂದ ಒಂದುಲ್ಲೆ. ಮುಂದಕ್ಕೆ ಕಾರ್ಯಕ್ರಮದ ಉದ್ಘಾಟಕರಿಂದ ಶುಭ ಹಾರೈಕೆ ಶ್ರೀಯುತ ಮೋಹನ್ ಗೌಡ ಇಡ್ಯಾಡ್ಕ ಅವರು ಶುಭ ಹಾರೈಸಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇವೆ. ಈ ಕ್ಷೇತ್ರದ ಆರಾಧ್ಯ ದೇವರಾದಂಥ ಸುಬ್ರಾಯ ದೇವರಿಗೆ ಪ್ರಣಾಮಗಳನ್ನು ಸಲ್ಲಿಸಿ ಇವತ್ತಿನ ಈ ದೊಡ್ಡ ಒಂದು ಧರ್ಮಸಭೆಯಲ್ಲಿ ನಮ್ಮೆಲ್ಲರನ್ನು ಕೂಡ ಆಶೀರ್ವಾದಿಸಿ ಅನುಗ್ರಹಿಸಲಿಕ್ಕೆ ಬಂದಿರತಕ್ಕಂಥ ಪರಮಪೂಜ್ಯ ಒಡಿಯೂರು ಸ್ವಾಮಿಗಳಿಗೂ ಮಾಣಿಲದ ಸ್ವಾಮಿಗಳ ಪ್ರಣಾಮ ಪಾದಗಳಿಗೆ ವಂದಿಸಿ ಅಧ್ಯಕ್ಷ ವಹಿಸಿದ ಸಂಜು ಪೂಜಾರಿಯವರೇ, ವೇದಿಕೆಯಲ್ಲಿ ಅನೇಕ ಹಿರಿಯರಿದ್ದರಿ, ಬೇರೆ ಬೇರೆ ಕ್ಷೇತ್ರದಲ್ಲಿ ದುಡಿದವರು ಒಂದೊಂದು ದೇವಸ್ಥಾನವನ್ನು ಜೀರ್ಣೋದ್ಧಾರ ಮಾಡಿ ಈ ಊರಿಗೆ ಸಮರ್ಪಣೆ ಮಾಡಿದಂಥ ಅನೇಕ ಹಿರಿಯರಿಲ್ಲಿ ವೇದಿಕೆಯಲ್ಲಿದ್ದಾರೆ. ನನಗೆ ಹೆಸರು ಹೇಳಿದರೆ ತುಂಬ ಸಮಯ ಹೋಗ್ತದೆ ಅಂತೇಳಿ ನಾನು ದಯವಿಟ್ಟು ತಮ್ಮೆಲ್ಲರೂ ಕೂಡ ವಂದಿಸಿ ಸೇರ್ತಕ್ಕಂಥ ಎಲ್ಲ ಭಕ್ತ ಸಜ್ಜನರಿಗೂ ಕೂಡ ವಂದಿಸಿ ಒಂದೆರಡು ಮಾತಾಡಲಿಕ್ಕೆ ನಾನು ನಿಂತಿದ್ದೇನೆ. ದೊಡ್ಡ ಒಂದು ಜವಾಬ್ದಾರಿಯನ್ನು ನನಗೆ ನನ್ನ ಕ್ಲಾಸ್ಮೇಟ್ ಅವರು ಬುಡಿಯ ರಾಧಾಕೃಷ್ಣರು ಮತ್ತು ರಾಧಾಕೃಷ್ಣ ಬೋರ್ಕರ್ ಅವರು ಇಲ್ಲಿ ಕರೆದು ಉದ್ಘಾಟನೆ ಮಾಡುವಂಥ ಒಂದು ಸಂದರ್ಭವನ್ನು ಕೊಟ್ಟಿದ್ದಾರೆ. ನಾನೀಗ ನೆನಪು ಮಾಡೋದಂದರೆ 2009 ಇದು ಬ್ರಹ್ಮಕಲಶಕ್ಕೂ ಕೂಡ ನಾನು ಆ ಸಮಯದಲ್ಲಿ ನಮ್ಮ ಕಪಿಲೇಶ್ವರ ದೇವಸ್ಥಾನದ ಒಂದು ಜೀರ್ಣೋದ್ಧಾರದ ಒಂದು ಹಂತದ ಮುಗಿಸಿ ಇದ್ದಂಥ ಸಮಯದಲ್ಲಿ ಇಲ್ಲಿಯ ಸಮಾರಂಭದಲ್ಲಿ ಕೂಡ ನಾನು ಭಾಗಿಯಾಗಿದ್ದೆ. ಅದಕ್ಕೆ ಮುಂಚಿತವಾಗಿ ಹಿರಿಯದಂಥ ಪುತ್ರೆಯರು, ಅವರ ಮಗ ಇದ್ದಾರೆ, ಅವರ ಜೊತೆ ಅನೇಕ ಸಲ ಇಲ್ಲಿ ಆಶೀಷ ಬಲಿ ಮಾಡ್ತಾಯಿದ್ರು. ಅದಕ್ಕಾಗಿ ನಮ್ಮ ಎಲ್ಲ ವಕೀಲರಿಗೂ ಕೂಡ 50 ರೂಪಾಯಿಯ ಒಂದು ರಸೀದು ಪುಸ್ತಕ ಮಾಡಿದವರು, ಅದನ್ನು ಕೊಟ್ಟು ನಾನು ಕೂಡ ಅದರಲ್ಲಿ ಇಲ್ಲಿ ಬಂದು ಕೆಲಸ ಮಾಡ್ತಿದ್ದೆ ಅವರ ಜೊತೆ. ಅದೊಂದು ನನಗೆ ನೆನಪಿರುವಂಥದ್ದು. ಇವತ್ತಿನ ಸಂದರ್ಭದಲ್ಲಿ ಸ್ವಾಮೀಜಿಯವರು ಎಲ್ಲ ವಿಚಾರವನ್ನು ಹೇಳಿದ್ದಾರೆ. ಆದರೂ ಈಗಿನ ಇವು ಬುಡಿಯಾರ್ ಮತ್ತು ಬೋರ್ಕರ್ರು ಇದು ಒಂಥರ ಈ ಹಕ್ಕಿಗಳಿಗೆ ಒಂದು ಮರೆಕೋಳಿ ಇಡ್ತಾರೆ, ಯಾವನ ಮನೆಯಲ್ಲಿ ಬಂದು ಬೀಳಲಿಕ್ಕೆ ಅಂತೇಳಿ. ಆ ರೀತಿಯಲ್ಲಿ ಅನೇಕ ಜನರನ್ನು ಹಿಡಿದು ಎಲ್ಲರನ್ನು ಕೂಡ ಇಲ್ಲಿಗೆ ಸೇರಿಸುವಂಥ ಒಂದು ಕೆಲಸ ಮಾಡಿರೋದು ಎಲ್ಲ ಊರಿನ ಸಜ್ಜನ ಬಂಧುಗಳು ಕೂಡ ಸ್ವಾಮೀಜಿಯವರಿಬ್ಬರು ಕೂಡ ಇದನ್ನು ಒಪ್ತಾರೆ ಅಂತ ನಂಬಿದ್ದೇನೆ. ಯಾಕೆಂದರೆ ಅವರ ಸಮಿತಿಯವರು ಬೇರೆ ಬೇರೆ ರೀತಿಯಲ್ಲಿ ಎಲ್ಲರನ್ನು ಸೇರಿಸಿ ಇಂಥ ಒಂದು ಬೃಹತ್ತಾದ ಕಾರ್ಯಕ್ರಮವನ್ನು ನಡೆಸಿದ್ದಾರೆ. ಈ ಸಣ್ಣಂಥ ಗುಡಿಯ ಇದಕ್ಕೆ ಈ ಸ್ಥಳ ಪ್ರತಿಯೊಂದನ್ನು ಕೂಡ ಸೇರಿಸಿ ಒಂದು ಒಳ್ಳೆಯ ಕ್ಷೇತ್ರವನ್ನಾಗಿ
ಪರಿವರ್ತನೆ ಮಾಡಲಿಕ್ಕೆ ದೇವರವರಿಗೆ ಒಳ್ಳೆಯ ಒಂದು ಶಕ್ತಿ ಕೊಟ್ಟಿದ್ದಾರೆ. ಆದ ಕಾರಣ ದುಡಿದಂಥ ಎಲ್ಲ ಅಧ್ಯಕ್ಷರು ಮತ್ತು ಎಲ್ಲ ಕಾರ್ಯಕರ್ತರಿಗೆ ನಿಮಗೆ ದೇವರು ಸಂಪೂರ್ಣ ನಿಮ್ಮ ಎಲ್ಲ ರೀತಿಯಲ್ಲಿ ನಿಮಗೆ ಕೂಡ ಅನುಗ್ರಹಿಸಬೇಕು ಅಂತ ಹೇಳಿ ನಿಮ್ಮನ್ನೆಲ್ಲರೂ ಕೂಡ ಅಭಿನಂದಿಸ್ತೇನೆ. ಇನ್ನು ಒಂದು ನಾನು ಸ್ವಾಮೀಜಿಯವರು ಇಬ್ಬರು ಇದ್ದಾರೆ, ನಾನು ಒಂದು ವಿನಂತಿ ಮಾಡಿ ನನ್ನ ಮಾತು ಮುಗಿಸ್ತೇನೆ. ಎಲ್ಲ ದೇವಸ್ಥಾನಗಳು ಕೂಡ ಅಲ್ಲಲ್ಲಿ ಜೀರ್ಣೋದ್ಧಾರ ಆಗ್ತದೆ. ಇಂಥ ದೊಡ್ಡವರು ಸೇರಿ ಸೀತಾರಾಮರೈಗಳು ನಾವೆಲ್ಲ ತುಂಬ ಕಡೆ ದುಡಿದಿದೆ. ಎಲ್ಲ ಕಡೆ ಯಾರನ್ನೆಲ್ಲ ಹಿಡಿದು ಹಾಕಿ ಕೇಳಿ ಏನೆಲ್ಲ ಮಾಡ್ತಾಯಿರೋದು ಒಂದು ಸಾಮಾನ್ಯ. ನಾನು ವಿನಂತಿ ಮಾಡ್ತಾಯಿರೋದು ಸ್ವಾಮೀಜಿಯವರ ಹತ್ರ, ನಮ್ಮ ಜಿಲ್ಲೆಯಲ್ಲಿ ನಾನು ಬರೆಪ್ಪಾಡಿ ದೇವಸ್ಥಾನದಲ್ಲಿ ಕೂಡ ಸ್ವಾಮೀಜಿಯವರು ನೆನಪು ಮಾಡಿದ್ದೇನೆ. ಮಾಡಿಲ್ಲದೆ ಇರತಕ್ಕಂಥ ದೇವಸ್ಥಾನ ನಮ್ಮ ಜಿಲ್ಲೆಯಲ್ಲಿ ಇದೆ ಅಂತ ಇದ್ದರೆ ಅದು ನಮ್ಮ ಹಿಂದೂ ಸಮಾಜಕ್ಕೆ ಅವಮಾನ ಅಂಥೇಳಿ ನಾನು ಸ್ವಾಮೀಜಿಯವ್ರ ಹತ್ರ ಕೇಳಿದ್ದೇನೆ. ನಾನು ಇನ್ನೊಮ್ಮೆ ತಮ್ಮ ಹತ್ರ ವಿನಂತಿ ಮಾಡೋದು, ಒಂದು ಸ್ವಾಮೀಜಿಯವರು ನೀವು ಇಬ್ಬರು ಸೇರಿ ಒಂದು ಇಡೀ ನಮ್ಮ ಜಿಲ್ಲೆಯ ಮಟ್ಟಿಗೆ ಒಂದು ಸಮಿತಿಯನ್ನು ಮಾಡಬೇಕು ಅಂತ ನನ್ನ ವಿನಂತಿ. ಬೇರೆ ಸಮಾಜದಲ್ಲಿ ಒಂದು ದೊಡ್ಡ ಮಸೀದಿ ಕಟ್ಟುದಿದ್ದರೆ ಅದಕ್ಕೆ ಅವರು ಹಣ ಕೇಳಲಿಕ್ಕಿಲ್ಲ, ಅವರಾಗಿ ಕಳಿಸ್ತಾರೆ. ನಮ್ಮ ಹಿಂದೂ ಸಮಾಜ ಕೂಡ ಇಡೀ ಜಿಲ್ಲೆಯಲ್ಲಿರ್ತಕ್ಕಂಥ ದೇವಸ್ಥಾನಗಳು ಯಾವುದು ಇದೆ ಅಂತೇಳಿ ನೀವು ತೀರ್ಮಾನ ಮಾಡಬೇಕು. ಪ್ರತಿ ಮನೆಯಲ್ಲಿ ಕನಿಷ್ಠ ವರ್ಷಕ್ಕೆ 100 ರೂಪಾಯಿ ಆದರೂ ಪ್ರತಿಯೊಬ್ಬರು ಕೂಡ ಹಿಂದೂ ಸಮಾಜದ ಜೀರ್ಣೋದ್ಧಾರಕ್ಕೆ ಅಂತ ಕೊಡುವಂಥ ಒಂದು ವ್ಯವಸ್ಥೆ ಆಗಬೇಕು. ಯಾಕೆಂದರೆ ಇದು ಬುಡಿಯಾರರು ಕೇಳೋದು, ಫೋನ್ ಮಾಡೋದು, ಅವರನ್ನು ಕೇಳೋದು, ಬಿಣ್ಣೆರ ಬಲೆ, ಬುಕ್ಕೋರಿ ಬಲೆ, ಅದೆಲ್ಲ ನಾನು ಹೇಳಿದರು. ಪ್ರತಿಯೊಬ್ಬರು ಕೂಡ ಅದಕ್ಕೆ ಆ ರೀತಿಯ ಒಂದು ಕೆಲಸವನ್ನು ಸ್ವಾಮೀಜಿಯವರು ಇದನ್ನು ಕೈಗೆತ್ತಿಕೊಂಡ್ರೆ ಒಳ್ಳೆಯದು ಅಂತ ನನ್ನ ಅಭಿಪ್ರಾಯ. ನಾನು ಹೇಳೋದು ತಪ್ಪೋ ಸರಿ ನನಗೆ ಗೊತ್ತಿಲ್ಲ. ಅಂದರೆ ಪ್ರತಿ ಕ್ಷೇತ್ರ ಕೂಡ, ಏಕೆಂದರೆ ಈಗ ಮಾಲಿನ್ಯದವರು ನಾವು ಇನ್ನೂ 3 ದೇವಸ್ಥಾನ ಇದೆ. ಒಡಿಯೂರವರು ಸ್ವಾಮೀಜಿಯವರು ಕೂಡ ನಾವು ಮಾದೋಡಿಯಲ್ಲಿ ಜಗನ್ನಾಥ ದೇವಸ್ಥಾನ ಈಗ ಜೀರ್ಣೋದ್ಧಾರಕ್ಕೆ ಶಿಲಾನ್ಯಾಸ ತಾವೇ ಮಾಡಿದಿರಿ. ಬರೆಪ್ಪಾಡಿಯಲ್ಲಿ ತಾವು ಕರ್ಕೊಂಡೋಗಿದೆ. ಇನ್ನೀಗ ಬೆಳ್ಳಾರೆ ಹತ್ರ ರಾಜರಾಜೇಶ್ವರಿ ದೇವಸ್ಥಾನ, ಯಾವ ದೇವಸ್ಥಾನ ಕೂಡ ಹೊಸದಲ್ಲ ಅದು. ರಾಜರಾಜೇಶ್ವರಿ ದೇವಸ್ಥಾನದಲ್ಲಿ 3 ಅಂಗಣದ ದೇವಸ್ಥಾನ ಇದೆ. ಅಲ್ಲಿ ಕಾಣ್ತಾ ಉಂಟು ಬಿದ್ದು ಹೋದಂಥ ಎಲ್ಲ ಕಸ. ಮೊನ್ನೆ ಎಲ್ಲ ಕಸ ತೆಗೆಸಿ ಸ್ವಾಮೀಜಿ, ಮಾಲಿನ್ಯ ಸ್ವಾಮೀಜಿಯವರು ಬಂದಿದ್ದಾರೆ. ಇಡೀ ಕಸ ಎಲ್ಲ ತೆಗೆಸಿ ಎಲ್ಲ ರೆಡಿ. ಅದಕ್ಕೆ ನನ್ನ ವಿನಂತಿ, ನಾವು ಈ ರೀತಿಯ ಒಂದು ಪರಿವರ್ತನೆಯನ್ನು ತಂದು ಇಡೀ ಜಿಲ್ಲೆಯಲ್ಲಿರ್ತಕ್ಕಂಥ ಎಲ್ಲ ದೇವಸ್ಥಾನವನ್ನು ರಾಜಕೀಯ ರಹಿತವಾದಂಥ ಒಂದು ಸಮಿತಿಯನ್ನು, ಇಲ್ಲಿ ರವಿ ಶೆಟ್ಟಿಯವರಿದ್ದಾರೆ, ಅಣ್ಣ ಅಂತ ಸೀತಾರಾಮಣ್ಣ, ಇಂಥ ಇಲ್ಲಿ ದೊಡ್ಡ ದೊಡ್ಡ ದಾನಿಗಳಿದ್ದಾರೆ, ಎಲ್ಲರೂ ಕೂಡ, ಯಾಕೆಂದರೆ ಮುಳಿಯದವರಿದ್ದಾರೆ. ಈ ರೀತಿ ಎಲ್ಲರನ್ನು ಕೂಡ ಒಳ್ಳೆಯ ಕ್ಷೇತ್ರವಾದ ಬಗ್ಗೆ ಅಭಿರುಚಿಯಲ್ಲಿರ್ತಕ್ಕಂಥ ಜನರನ್ನು ಸೇರಿಸಿ ಒಂದು ಈ ರೀತಿಯ ಒಂದು ಮಾಡಿದರೆ ಒಳ್ಳೆಯದು ಅಂತ ನನ್ನ ಭಾವನೆ. ಯಾಕೆಂದರೆ ಇದು ಒಂದು ಆಮೇಲೆ ಆ ಮೇಲುಸ್ತುವಾರಿ ಸಮಿತಿ ಎಲ್ಲ ದೇವಸ್ಥಾನಗಳನ್ನು ಕೂಡ ನೋಡುವಂಥ ಒಂದು ವ್ಯವಸ್ಥೆ ಏನು ಆಗ್ತಾ ಉಂಟು. ಈಗ ಇಲ್ಲಿ ಜೀರ್ಣೋದ್ಧಾರ ಆಯಿತು, ಹೋಯಿತು, ಬರುವ ವರ್ಷ ಏನಾಯಿತು ಅಂತ ಕೇಳುವವರು ಯಾರು? ಅದನ್ನು ಕೂಡ ಕೇಳುವಂಥ ಒಂದು ಸಮಿತಿ ನಮ್ಮ ಜಿಲ್ಲೆಯಲ್ಲಿ ನಮ್ಮದೇ ಬೇಕು ಅಂಥೇಳಿ ನನ್ನ ಅಭಿಪ್ರಾಯ ಅಂತ ನಾನು ನಂಬಿದ್ದೇನೆ. ಅದಕ್ಕೆ ಸ್ವಾಮೀಜಿಯವರು, ನಾನು ಇನ್ನೊಮ್ಮೆ ಇಬ್ಬರ ಹತ್ರ ಕೂಡ ಮಠಕ್ಕೆ ಬರ್ತೇನೆ, ಇದನ್ನು ದಯವಿಟ್ಟು ಎಲ್ಲರನ್ನು ಸೇರಿಸಿ ತಾವೆಲ್ಲ ಇದನ್ನು ಮಾಡಬೇಕು, ಮಾಡಿದರೆ ಒಳ್ಳೆಯದು ಅಂತ ಹೇಳುವುದಾದ್ರೆ ಅದರಿಂದಾಗಿ ಇಡೀ ನಮ್ಮ ಹಿಂದೂ ಸಮಾಜದ ಎಲ್ಲ ಕ್ಷೇತ್ರಗಳು ಕೂಡ ಜೀರ್ಣೋದ್ಧಾರ ಆಗಲಿಕ್ಕೆ ಇನ್ನೊಂದು ರೀತಿಯಲ್ಲಿ ನಾವು ಕೆಲಸ ಮಾಡ್ಬೋದು ಅಂತೇಳಿ ನನ್ನ ಅಭಿಪ್ರಾಯ. ಇಷ್ಟು ಹೇಳಿ ಎಲ್ಲ ರೀತಿಯಲ್ಲಿ ಕೂಡ ಕೆಲಸ ಮಾಡಿದಂಥ ಎಲ್ಲ ಕಾರ್ಯಕರ್ತರಿಗೆ ಇನ್ನೊಮ್ಮೆ ಅಭಿನಂದಿಸಿ, ನಿಮಗೆಲ್ಲರಿಗೂ ಕೂಡ ಸದಾ ದೇವರು ನಿಮ್ಮನ್ನು ರಕ್ಷಣೆ ಮಾಡಲಿ ಅಂತೇಳಿ ವಿನಂತಿ ಮಾಡಿ ಪ್ರಾರ್ಥಿಸಿ, ಬುಡಿಯಾರ್ ಮತ್ತು ರಾಧಾಕೃಷ್ಣ ಬೋರ್ಕರ್ ಅವರ ತಂಡದ ಎಲ್ಲರಿಗೂ ಕೂಡ ವಂದಿಸ್ತೇನೆ. ಮತ್ತು ನನ್ನನ್ನು ಕೂಡ ನಿಮ್ಮ ಜೊತೆ ಸೇರಿಸಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಂಥ ತಮಗೆಲ್ಲರೂ ಕೂಡ ವಂದಿಸಿ ನನ್ನ ಮಾತು ಮುಗಿಸ್ತೇನೆ. ಜೈ ಹಿಂದ್. ಸೊಲ್ಮೇಲು ಅನ್ನೆರೆ ಈ ಉಚ್ಚ ಸಮಿತಿದ ಮಾತಾ ಪದಕಿರಣಗಳ ಉಡಲಿ ನೆಗೆತಿ ಬತ್ತಿನಂಚಿನ ಒಂಜಿ ವಿಚಾರ ದಾದ ಪನ್ನಗ ಈ ಒಂಜಿ ಚಾವಡಿ ಸಿರಿ ಸಿಂಗಾರಡು ಪೂ ಪಿಂಗಾರಡು ಮಲ್ಲಿಗೆ ಸಿಂಗಾರಡು ಐಸಿರಡು ಮೆನ್ಕೊಡ್ದಾಂಡ ಅವೇತೋ ಭಕ್ತಿರ್ನ ನಿಸ್ವಾರ್ಥ ಸೇವೆ ಉಂಡು. ಆ ಮಾತ ಭಕ್ತಿರ್ನ ಪರವಾದ ಪ್ರತಿದಿನ ಈ ಧರ್ಮ ಸಭೆಟ್ 2 ಜನನ ಮಾನ್ಯಾದಿಗೆ ಮಲ್ಪೋಡು ಪನ್ಪಿನ ಒಂಜಿ ಆಸೆನು ದಿವೊಂದೇರೆ ಇನಿತ ಈ ಧರ್ಮ ಲೇಸೆಡ್ 2 ಜನನ ಮಾನ್ಯಾದಿಗೆ ಮಲ್ಪೆರುಲ್ಲ ಒಂಜಿ ಶ್ರೀ ರಾಘವೇಂದ್ರ ಪುತ್ತೂರಾಯ ಅಂಚನೆ ಬುಕ್ಕ ವೆಂಕಪ್ಪ ಗೌಡ ಕಾಣಿಕೆ ಮನೆ ದೇವಸ್ಯ ಸುರುಕಾದ ರಾಘವೇಂದ್ರ ಪುತ್ತೂರಾಯ ಅಂಬೇರೆ ತಮ್ಮನದ ಮನೆಟ್ ಬತ್ತದ ಓಲಗ ಆವಡು ಪಂಡದು ಭಿನ್ನಯ ಮಲ್ತೊನ್ವೆ.
ಶ್ರೀ ರಾಘವೇಂದ್ರ ಪುತ್ತೂರಯ್ಯ ಕುಕ್ಕಾಡಿ ಎಂಬೇರು ತಮ್ಮನದ ಮನೆಟ್ಟು ಬತ್ತದ ಓಲಗಾವಡು ಪಂಡದು ಭಿನ್ನ ಮಲ್ತೊನ್ವೆ. ಕುಕ್ಕಾಡಿ ದಿವಂಗತ KS ಪುತ್ತೂರಾಯ ಮತ್ತು ವಿಮಲಾ ಪುತ್ತೂರಾಯ ದಂಪತಿಗಳ ಸುಪುತ್ರ ರಾಘವೇಂದ್ರ ಪುತ್ತೂರಾಯರು. ಇವರ ತಂದೆ ದಿವಂಗತ ಸುಬ್ರಾಯ ಪುತ್ತೂರಾಯರು ಪುತ್ತೂರಿನಲ್ಲಿ ಪ್ರಸಿದ್ಧ ವಕೀಲರಾಗಿದ್ದು ಆರ್ಯಾಪು ಕಾರ್ಪಾಡಿ ದೇವಳದ ಮೊಕ್ತೇಸರಾಗಿ ದೇವಳದ ಅಭಿವೃದ್ಧಿ ಕಾರ್ಯಗಳಲ್ಲಿ ಬಹುವಾಗಿ ಶ್ರಮಿಸಿದವರು. ಕುಟುಂಬದ ನಂಟು ದೇವಳದ ಜೊತೆ ಅಪಾರವಾಗಿತ್ತು. ರಾಘವೇಂದ್ರ ಪುತ್ತೂರಾಯರು ಕೂಡ ಅದೇ ಹಾದಿಯಲ್ಲಿ ಸಾಗುತ್ತಿದ್ದು ಸಾಮಾಜಿಕ ಧಾರ್ಮಿಕ ಮನೋಭಾವಗಳನ್ನು ಒಳಗೊಂಡು ಕ್ರಿಯಾಶೀಲರಾಗಿರುವವರು. BBM ಪದವಿ ಬಳಿಕ ಕಾನೂನು ಪದವಿ LLBಯನ್ನು ಮುಗಿಸಿ MBA ಸ್ನಾತಕೋತ್ತರ ಪದವಿಯನ್ನು ಪೂರೈಸಿದ್ದು ಪ್ರಸ್ತುತ ಬೆಂಗಳೂರಿನಲ್ಲಿ ವಕೀಲ ವೃತ್ತಿಯನ್ನು ನಡೆಸುತ್ತಿದ್ದಾರೆ. ಸುಮಾರು 96 ವರ್ಷಗಳ ಇತಿಹಾಸವುಳ್ಳ ಅಪಾರ ಅನುಭವದ ಸಂಸ್ಥೆ ಸುಂದರಸ್ವಾಮಿ ಅಂಡ್ ರಾಮದಾಸ್ ಕಾನೂನು ಸಂಸ್ಥೆಯ ಜೊತೆ ವೃತ್ತಿನಿರತರಾಗಿದ್ದಾರೆ. ಇವರ ಕ್ಷೇತ್ರ ಇಂಟೆಲೆಕ್ಚುವಲ್ ಪ್ರಾಪರ್ಟಿ ಲಾ. ಇದರಲ್ಲಿ ಪರಿಣತಿ ಹೊಂದಿದ ಅನುಭವ ಹೊಂದಿದ ವಕೀಲರಾಗಿ ವೃತ್ತಿ ಜೀವನವನ್ನು ನಡೆಸುತ್ತಿದ್ದಾರೆ. ತನ್ನ ಕುಟುಂಬದ ಮತ್ತು ದೇವಳದ ಜೊತೆಗಿನ ನಂಟು ಇಂದು ದೇವಳದ ಪವಿತ್ರ ಪ್ರಾಣಿಯಾಗಿ ಸೇವೆ ಸಲ್ಲಿಸುವ ಮೂಲಕವಾಗಿ ಗೌರವದ ಸ್ಥಾನ ದೇವರ ಅನುಗ್ರಹದಿಂದ ದೇವರ ಕೃಪೆಯಿಂದ ಅನುಗ್ರಹವಾಗಿದೆ. ಇವರಿಗೆ ಎಲ್ಲರ ಪರವಾಗಿ ಗೌರವಪೂರ್ವಕವಾದ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ದುಂಬುಗು ಹಿರಿಯರಾಯನಂಚಿನ ವೆಂಕಪ್ಪ ಗೌಡ ಕಾಣಿಕೆ ಮನೆ ಬೇರೆ ಮತ್ತರ್ಮೆದ ಚಾವಡಿಡು ಬತ್ತದ ಮಾನ್ಯದಿಗೆದ ಮನೆಟ್ಟು ಓಲಗಾವಡು. ಈ ಹೊತ್ತು ಸನ್ಮಾನ ಸ್ವೀಕರಿಸಲಿರುವ ಶ್ರೀಯುತ K. ವೆಂಕಪ್ಪಗೌಡ ಇವರು ಆರ್ಯಾಪು ಗ್ರಾಮ ಕಾರ್ಪಾಡಿಯಲ್ಲಿ ಶ್ರೀ K. ಕೊರಗಪ್ಪಗೌಡ ಮತ್ತು ಶ್ರೀಮತಿ ಪೂವಕ್ಕ ದಂಪತಿಗಳ ಸುಪುತ್ರರಾಗಿ ಜನಿಸಿದ್ದಾರೆ. ಸಂಟ್ಯಾರು ಬೋರ್ಡ್ ಶಾಲೆ, ಸಂತ ಫಿಲೋಮಿನ ಪ್ರೌಢಶಾಲೆ ಹಾಗೂ ಉಜಿರೆಯ ತರಬೇತಿ ಶಾಲೆಗಳಲ್ಲಿ ವ್ಯಾಸಂಗ ಮುಗಿಸಿ 1956ರಲ್ಲಿ ಶಿಕ್ಷಕ ವೃತ್ತಿಗೆ ಸೇರಿದರು. ಬೆಳೆಯೂರು, ಕೊಕ್ಕಡ, ಕೈಕಾರ, ಅರಿಯಡ್ಕ ಶಾಲೆಗಳಲ್ಲಿ ಶಿಕ್ಷಕರಾಗಿ ಸುಮಾರು 38 ವರ್ಷ ಸುದೀರ್ಘ ಸೇವೆಯನ್ನು ಸಲ್ಲಿಸಿ 1993ರಲ್ಲಿ ನಿವೃತ್ತರಾದರು. ಇವರ ಧರ್ಮಪತ್ನಿ ದಿವಂಗತ K. ವೇದಾವತಿ ಶಿಕ್ಷಕಿಯಾಗಿ, ಮುಖ್ಯ ಶಿಕ್ಷಕಿಯಾಗಿ ಶಿಕ್ಷಣ ಕ್ಷೇತ್ರಕ್ಕೆ ಅಪಾರವಾದಂಥ ಕೊಡುಗೆಯನ್ನು ನೀಡಿದರು. 2 ಗಂಡು 2 ಹೆಣ್ಣು ಮಕ್ಕಳನ್ನು ಪಡೆದು ಸುಂದರವಾದಂಥ ಸುಖಿ ಕುಟುಂಬ ಇವರದ್ದು. ಕಿರಿಯ ಪುತ್ರ ಶ್ರೀಧರ ಗೌಡ ಇವರು ರಾಷ್ಟ್ರ ಮಟ್ಟದ ವೇಟ್ ಲಿಫ್ಟಿಂಗ್ ಕ್ರೀಡಾಪಟುವಾಗಿ ಏಕಲವ್ಯ ಪ್ರಶಸ್ತಿ ಪಡೆದು ಕೀರ್ತಿ ಗಳಿಸಿರುತ್ತಾರೆ. ಶ್ರೀಯುತರ ತಂದೆಯ ಕಾಲದಲ್ಲಿ ಸ್ಥಾಪಿಸಲ್ಪಟ್ಟಿದ್ದ ವಸಂತ ಮಂಟಪವನ್ನು ನೂತನವಾಗಿ ನಿರ್ಮಿಸಲು ಸಂಕಲ್ಪ ತೊಟ್ಟು ಪ್ರಸ್ತುತ ದೇವಸ್ಥಾನದ ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವದ ಸಮಯದಲ್ಲಿ ವಸಂತ ಮಂಟಪವನ್ನು ಪೂರ್ಣ ಪ್ರಮಾಣದಲ್ಲಿ ದೇವಸ್ಥಾನಕ್ಕೆ ಭಕ್ತಿಯಿಂದ ಸಮರ್ಪಿಸಿದ್ದಾರೆ. ಪ್ರಸ್ತುತ ಶ್ರೀಯುತರು ತಮ್ಮ ಮಕ್ಕಳು ಮೊಮ್ಮಕ್ಕಳೊಂದಿಗೆ ಕಾಣಿಕೆ ಮನೆಯಲ್ಲಿ ವಾಸಿಸುತ್ತಾ ಕೃಷಿ ಚಟುವಟಿಕೆಗಳಲ್ಲಿ ತೊಡಗಿಸಿಕೊಂಡು ನೆಮ್ಮದಿಯ ಜೀವನವನ್ನು ಸ್ವಾಮಿ ಸುಬ್ರಹ್ಮಣ್ಯ ದೇವರ ದಯೆಯಿಂದ ನಡೆಸುತ್ತಿದ್ದಾರೆ. ತಮಗೆ ನಮ್ಮೆಲ್ಲರ ಪರವಾಗಿ ಶುಭವನ್ನು ಹಾರೈಸ್ತಾ ಇದ್ದೇವೆ. ಸೊಲ್ಮೆಲೆ ಅಣ್ಣೆರೆ ದುಂಬುಗು ಇಯೊಂಜಿ ಲೇಸಡ್ ಬಾರಿ ದೂರಾಡ್ದು ಬತ್ತದ ಎಂಕ್ಟಮಿತ್ತು ಮೋಕೆದೀದು ಈ ಲೇಸಡ್ ಪಾಲ್ ಪಡೆಯೊಂದು ರಡ್ಡೆ ಪಾತೆರಡು ಪಂಡದು ಭಿನ್ನ ಮಲ್ತೊಂದುಲ್ಲೆ ರವೀಶ್ ಪಡುಮಲ ಎಂಬೆರಡ. ಪಾತೆರದ ಮನೆಗೆ ಬರೋಡು ಪಂಡದು ರವೀಶ್ ಪಡುಮಲ ಎಂಬೆರಡ ಭಿನ್ನ ಮಲ್ತೊಂದು. ರತ್ನಾಕರ ದೌತಪದಂ ಹಿಮಾಲಯ ಕಿರೀಟಿನಂ ಬ್ರಹ್ಮರಾಜಶ್ರೀ ರತ್ನಾಡ್ಯಂ ಒಂದೇ ಭಾರತ ಮಾತರಂ. ಸಂಪುಲ ಜಾಗೆ ವೈಪುಲ್ಲ ಸೀಮೆ ಈ ಪೊರ್ಲಕಂಠದ ತುಳುವನಾಡದ ಪುತ್ತೂರು ಸೀಮೆದ ಅಧಿಪತಿ అయిన ಮಹಾಲಿಂಗೇಶ್ವರ ದೇವರನ ಪಿದೈದ ಅಂಗನುಡು ಪುನಂಚಿನ ಈ ಆರ್ಯಾಪು ಗ್ರಾಮದ ಪೊರ್ಲ ಸತ್ಯದ ಮನ್ನಡೆ ಧರ್ಮದ ಮನ್ನಡೆ ಆನಿತ ದಿನ ಏತೋ 1000 ಕಾಲದ ಪಿರವಡು ಕಾಡ ನಡುಟು
ಉದಿಯ ಉದಿಪನ ಬೆಂದತೆ ಈ ಭಾಗದ ಮಾತ ಧರ್ಮ ಭಕ್ತರನ್ನ ಉಡಲೆಡೆ ದೇವೇರ್ ಲೆಕ್ಕ ಅರ್ಲದುಂತದು ತುಡರೆ ಅರ್ಲಾಯಿ ನಂಚಿನ ಸ್ವಾಮಿ ಸುಬ್ರಾಯ ದೇವರಿಗೆ ನೀಟಪ್ಪ ಅಡ್ಡಬೂರೊಂದು ಈ ಪೊರ್ಲಕಂಠದ ಮತ್ತರ್ಮೆದ ಚಾವಡಿಡೆ ಆಶೀರ್ವಚನದ ನುಡಿಪೂರ್ಪ ಕೊರ್ನಂಚಿನ ಇಡೀ ತುಳುನಾಡೋರ್ ಮೇಲ ಈ ಲೋಕದವ್ರ ಮೇಲ ಆಯ್ನಾತೆ ದೂರ ದೂರ ಪೋಂದು ನಮ್ಮ ಸನಾತನ ಹಿಂದೂ ಧರ್ಮದ ಕಟ್ಟುಕಟ್ಲೇನೆ ಆಚಾರ ವಿಚಾರಗಳೇನೆ ತನ್ನ ಪುಗೆಲಿಡ್ದೀವೊಂದು ಒಂಜಾತೆ ಭಕ್ತರ್ನಗ್ಲೆಗೆ ಧರ್ಮ ಜಾಗೃತಿ ಪಟ್ಟೊಂದು ಪೋಪುನಂಚಿನ ರಡ್ಡು ಜನ ಸ್ವಾಮಿನಕ್ಲು ಈ ಧರ್ಮ ಸಭೆಟೆ ನಮಕ ಆಶೀರ್ವಾದನದ ನುಡಿ ಪುರ್ಪನ ಸಂದೈತ ಮಲ್ತೇರೆ ಅಕ್ಲೆನ ಪಾದಪತ್ತದೆ ಆಶೀರ್ವಾದ ನಟ್ಟೊನುವೆ ಅಂಚನೆ ಈ ಧರ್ಮ ಜಾಗೃತಿದ ಧರ್ಮ ಸಭೆಟೆ ಮತ್ತೊರ್ಮೆದ ಚಾವಡಿಡಿ ಒಳಗಾಯಿನ ಪ್ರತಿಯೊರಿ ಹಿರಿಯ ಬಂಧುಳೇನ ಪಾದಪತ್ತದೆ ಆಶೀರ್ವಾದ ನಟ್ಟೊನುವೆ ಅಂಚನೆ ಮೂಲಬತ್ತು ಸೇರ್ದಿನ ಸಮಸ್ತ ದೇವಭಕ್ತರಿಗಳ ಒರಿ ದೈವದ ಕೊಡಿಯಡಿಡಿ ಚಾಕರಿ ಮಲ್ಪುನ ಯಾನು ಡಾಕ್ಟರ್ ರವೀಶ್ ಪಡುಮಲೆ ಉಡಲದಿಂಚಿ ಮೋಕೆದ ಸೋಲ್ಮೇಲೆನ ಸಂದೈತ ಮಲ್ತೊಂದುಲ್ಲೆ ಬಂಧುಳೆ ಭಾರಿ ಪೆರ್ಮೆ ಅವೊಂದುಂಡಿನಿ ತುಳುವನಾಡದ ಈ ಪೊರ್ಲಕಂಠದ ಮಣ್ಣೆ ಈ ಆರ್ಯಾಪುದ ಮಣ್ಣೆಡೆ ಆನಿತ ದಿನ ನಮ್ಮ ನಂಬುನಂಚಿನ ಒಂಜಿ ಸತ್ಯ ಇತ್ತೇರೆ ಆ ಸತ್ಯನು ನಮ್ಮ ಮಾತೆರ್ಲ ನಂಬೊಂದಲ್ಲ ಆ ಸತ್ಯ ನಮ್ಮ ಇಲ್ಲದ ತುಡರ್ನ ಅರ್ಲಾತಂಡೆ ನಮ್ಮನ ಮಾತ ಕಾಪುದಿತ ಕಾತೊಂದು ಬರ್ಪುಂಡು ಪನ್ಪುನಂಚಿನ ಒಂಜಿ ನಂಬುಳಿಗೆಡೆ ನಮ್ಮ ಮಾತೆರ್ಲ ಬದುಕೊಂದು ಬತ್ತಿನಕಲು ಅಂಚಿತ್ತಿನ ಈ ಪೊರ್ಲಕಂಠದ ಮನ್ನಡೆ ನೆಲೆವುಂತನಂಚಿನ ಸ್ವಾಮಿ ಸುಬ್ರಾಯ ದೇವೇರನ ಈ ಸನ್ನಿಧಾನಡು ಇನಿತಾತು ಪೊರ್ತುಗು ನಮ್ಮ ಅಷ್ಟಬಂಧ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವದ ಒಂಜಿ ಏಳ್ಯ ಪೊರ್ತುಡುಲ್ಲ ಒಂಜಿ ಪೊರ್ಲಕಂಠದ ಸಮಾಜನು ಕಟ್ಟುಡು ಸುಸಂಸ್ಕೃತವಾಯಿನ ಸಮಾಜನು ಕಟ್ಟುಡು ಈ ಮುಖೇನ ಈ ಭಾಗದ ಆರ್ಯಾಪು ಗ್ರಾಮದ ಸರ್ವ ಹಿಂದೂ ಬಂಧುಳ್ಳ ನಲ್ಪಲ ಒಂಜಿ ಧಾರ್ಮಿಕ ಚೌಕಟ್ಟುದ ಉಲೈಟ್ ಧಾರ್ಮಿಕ ಜಾಗೃತಿನ ಪುಟ್ಟಾವುಡು ಪನ್ಪಿನ ನೆಲೆಟ್ಟೆ ಇನಿತಾತು ಪೊರ್ತುಗು ಮುಲ್ಪದ ಈ ಸ್ವಾಮಿ ಸುಬ್ರಾಯ ದೇವರಿಗೆ ಪತ್ತಿಂಚಿನ ಈ ಬ್ರಹ್ಮಕಲಶೋತ್ಸವದ ಈ ಉಚ್ಚಯದ ಪೊರ್ತುಡು ಮುಲ್ಪ ಸೇರ್ದಿನ ಸಮಸ್ತ ಹಿಂದೂ ಬಂಧುಳಿನ ಏಕರಾಶಿಡೆ ಪತ್ತಪ್ಪೆ ಜೋಕುಲಂದಲ್ಲ ಒಂಜೇ ಅಪ್ಪೆ ಜೋಕುಲೆಲಕ ಮಾತೆರ್ಲ ಒಟ್ಟು ಸೇರಾದೆ ಇನಿತ ದಿನ ಮುಲ್ಪ ಕೊನಬತ್ತಿನಂಚಿನ ಈ ಕೂಟದ ಗುರ್ಕರ್ಲು ಅಂಚನೆ ಸರ್ವ ಪದುಕೆರ್ನಗ್ಲೆಗ್ಲ ಈ ಭಾಗದ ಸಮಸ್ತ ಹಿಂದೂ ಭಗವದ್ಭಕ್ತರ್ನಗ್ಲೆಗ್ಲ ಯಾನೆ ಸುರುಕಾತೆ ಸೋಲೈತದೆ ಸೋಲ್ಮೇಲೆನೆ ಸಂದೈತ ಮಲ್ತೊಂದುಲ್ಲೆ ದಾಯಗಿಂದ ಪಂಡ ನಮ್ಮ ಮಾತೆರ್ಲ ಬಾರಿ ಪೆರ್ಮೇಡು ಪನುಡಾಪುಂಡು ನಮ್ಮ ಗ್ರಾಮಡೊಂಜಿ ಮಾಮಲ್ಲ ಕ್ಷೇತ್ರ ಉಂಡು ಈ ಕ್ಷೇತ್ರ ನಮ್ಮ ಕೊಂಜಾತೆ ಧರ್ಮದ ವಿಚಾರನು ಪಟ್ಟೊಂದುಂಡು ಈ ಮುಖೇನವಾದೆ ಆ ಕಾಡ ನಡುಟಿತ್ತಿನಂಚಿನ ಸತ್ಯ ನಮ್ಮ ಮಾತೆರ್ಲ ನಂಬೊಂದು ಬತ್ತಿನಕೊಲು ಖಂಡಿತವಾತ್ಲ ಸತ್ಯ ಬಂದುಳೆ ಇನಿ ಈ ರೀತಿದ ಒಂಜಿ ದೇವಲ್ಯ ನಿರ್ಮಲ ಮಲ್ಪಡುಂದಂಡ ಅತಂಡ ದೇವಸ್ಥಾನ ಕಟ್ಟುಡುಂದಂಡ ಮುಲ್ಪ ಅವೇತು ಭಕ್ತ ಮಂದಿಳ ಆ ಜನ ಮಂದಿಳನಕಲೆ ತನ್ನ ನೆತ್ತೆರಿನ ಮಾತ ಬೆಗರು ಮಲ್ತದೆ ರಾತ್ರಿದ ನಿದ್ರೆ ಪಗೆಲ್ದ ದೊಂಬುನು ಕಾಯಿ ಕಟ್ಟದೆ ತನ್ನ ದೇವಸ್ಥಾನ ಎನ್ನ ಊರದ ದೇವಸ್ಥಾನ ಎನ್ನ ಇಲ್ಲದ ದೇವಸ್ಥಾನ ಪನ್ಪುರಂಚಿನ ನಂಬುಲಿಗೆಡೆ ಇತ್ತೊಂದು ಇನಿಕ್ಕು ಮುಟ್ಟಲ ಒಂಜಿ ಚಾಕ್ರಿ ಮಲ್ತದೆ ಮುಲ್ಪ ಇನಿತಾತು ಪೊರ್ತುಗು ಇಡೀ ಊರಿಗೂ ಊರೇ ಮೆಚ್ಚುನಂಚಿನ ಒಂಜಿ ದೇವಸ್ಥಾನ ನಿರ್ಮಾಣ ಆತನೆಂದ ಬಂಡ ಮುಲ್ಪ ಭಂಗಬತ್ತಿನಂಚಿನ ಪ್ರತಿ ಒರಿಯ ಭಗವತ್ ಭಕ್ತನ ಆ ಬೇಲೆನೆ ಆ ಬೆನ್ನಿ ಬೆಂದಿನಂಚಿನ ಆ ಲೇಸೆ ಆತನ ಬೆನ್ನಿ ಬೆಂದಿನಂಚಿನ ಆ ಕಜ್ಜೊನೆ ಇನಿ ಕಾರಣಂದು ಪನಿರೆ ಯಾನಿ ಪೊರ್ತುಡು ಬಯಕುವೆ ಬಂದುಳೆ ಇನಿ ಸ್ವಾಮಿಲ ತನ್ನ ಆಶೀರ್ವಾದನತ ನುಡಿ ಪುರ್ಪಡ ಪಂಡೇರೆ ಇನಿ ಸಂಪುಲ್ಲ ಜಾಗೆ ಎಂದು ಪಂಡೇರೆ ಖಂಡಿತವಾತ್ಲ ಸತ್ಯ ಆ ಕಾಡ ನಡುಟಿನ ದೇವೇರೆ ಇನಿ ಮುಲ್ಪ ಬತ್ತು ಉಂತೊಡುಂದ ಅಂಡ ಈ ಜಾಗೆನು ತೂಂಡುಂದಿತ್ತನ ನಮಕ್ ಅರ್ಥ ಆಪುಂಡು ನಮ್ಮ ಮಾತೆರ್ಲ ಕೇನ್ ನಂಚಿನ ಪಾತೆರ ದೈವದ ಕೊಡಿಯಡಿ ದಾದಂದು ಕೆಂಡ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆಡೆ ಒರಿ ಸತ್ಯ ಉಲ್ಲೆಗೆ ಆ ಸತ್ಯ ತನ್ನ ನಾಲಗೆಡ ಅಭಯತ ನುಡಿ ಕೊರ್ಪುಂಡಿಗೆ ಆ ಅಭಯತ ನುಡಿತ ಮುಖೇನವಾದೆ ಆ ಅಭಯತ ನುಡಿಲ ಪತ್ತಿಂಚಿ ಗಂಧ ಇರೆ ಬೂಲೆವು ಉಂಡ ಅವು ನಮ್ಮ ಪೋಯಿನಲ್ಪ ಬತ್ತಿನಲ್ಪ ನಮಕ್ ಬೆರಿಬಲ ಉಂತುದು ಬೆರಿತಾಂಗ್ ಉಂತುದು ಕಾಪುಂಡು ಪನ್ಪುನಂಚಿನ ನಂಬುಳಿಕೆಡೆ ಬತ್ತಿನಕಲು ಖಂಡಿತವಾತ್ಲ ಸತ್ಯ ಬಂದುಳೆ ಇನಿ ಆ ಶಕ್ತಿ ನಮಕ್ಕೆ ಏರೆಗ್ಲ ಗೊತ್ತುಜಿ ಅಂಡ ನಮ್ಮ ಈ ದೇವಸ್ಥಾನ ಕಟ್ಟುನು ಅತ್ತಂದಿತ್ತಿನ ದೈವಸ್ಥಾನ ಕಟ್ಟುನು ಅತ್ತಂದಿತ್ತಿನ ಕಟ್ಟೆ ಕಟ್ಟದ ಅವೇನ ಮಾತ್ರ ನಮ್ಮ ಪೂಜನೀಯ ಬಾಬಟೆ ಅಲ್ಪ ಪೋದು ನಮ್ಮ ಮಾತೆರ್ಲ ಒಟ್ಟು ಸೇರೋನುವ
ದಾಯಗು ಒಟ್ಟು ಸೇರೋನೋ ಪಂಡ ನಮ್ಮ ಓಲು ತುಂಡಲ ದೇವೆರುಲ್ಲೇರೆ ಅಪಗ ದೇವಸ್ಥಾನದ ಪ್ರಾಮುಖ್ಯತೆ ದಾಯಗು ಬೋಡುದು ಬಂಡ ಅಂಚಿತ್ತಿನ ಆ ಶಕ್ತಿ ಏರುಲ್ಲೇರ ಆ ಶಕ್ತಿನೇ ನಮ್ಮ ಮಾತ ಏಕೀಕರಣವಾದೆ ನಮ್ಮ ಒಂಜಿ ಕಡೆಟ್ಟು ಒಂದು ಮಾತೆಲ್ಲ ಒಟ್ಟು ಸೇರೊಂದು ಅವೇನೇ ಪೂಜನೀಯ ಬಾವಡು ಆ ಪೊರ್ತುಡು ನಮ್ಮ ಸುಗಿತ್ತಂದಿತ್ತಂಡ ಖಂಡಿತವಾತ್ಲ ಅಲ್ಪ ಕಲೆಕಾರಣಿಕ ಸತ್ಯವಾದ ದಿಂಜಿದು ಬರ್ಪುಣು ಪನ್ಪುನಂಚಿನ ಪಾತೆರ ನಮ್ಮ ಹಿರಿಯಕ್ಕಲು ನಮಕ ಪನ್ನೊಂದು ಬತ್ತಿನ ಬಂದುಳೆ ಇನ್ನಿತ್ತ ದಿನ ನಮ್ಮ ಮಾತೆರ್ಲ ಖಂಡಿತವಾತ್ಲ ಹಿಂದೂ ಬಂದುಳ್ಳಕಲೆ ನಮ್ಮ ಸನಾತನದ ಕಟ್ಟಿಕಟ್ಲೆಲು ಹೋಗುಂಡ ನಮ್ಮ ಆ ಅನಾದಿ ಕಾಲುಡ್ದು ಬತ್ತನಂಚಿನ ಆಚಾರ ವಿಚಾರಗಳು ಹೋಗುಂಡ ಅಂಚಿತ್ತಿನ ಆಚಾರ ವಿಚಾರಗಳೇ ನಮ್ಮ ಕಣ್ಣಿಗೆ ತೋಜಂದಿನಂಚಿನ ಸತ್ಯ ಹೋಗುಂಡ ನಮ್ಮ ಕಣ್ಣಿಗೆ ತಿಕ್ಕಂದಿನಂಚಿನ ಆ ಶಕ್ತಿ ಹೋಗುಂಡ ಆ ಮಾಯಲೋಕುಡಿತನಂಚಿನ ಶಕ್ತಿ ಇನಿ ಆ ಜೋಗುಡು ಉಂಡಾವುಡು ನಂಡ ಖಂಡಿತವಾತ್ಲ ಇಂಚಿತ್ತಿನ ದೇವಸ್ಥಾನಲು ಬೋಡು ಅತ್ತಂದೆ ತಂಡ ನಮ್ಮ ನಂಬುನಂಚಿನ ಆ ದೈವಸ್ಥಾನಲು ಬೋಡು ಅತ್ತಂದೆ ತಂಡ ನಮ್ಮ ಇಲ್ಲ ಜಾಲ ಬರಿಡುಪುನ ದೈವಳ್ಳ ಕಟ್ಟೆಲು ಬೋಡು ಬಂದುಳೆ ಇನಿ ಆ ಶಕ್ತಿನ ನಮ್ಮ ಮಾತಿರ್ಲ ಸುಗಿತೊಂದುಲ್ಲ ಅಂಚಿತ್ತಿನ ಆ ಶಕ್ತಿ ಇನಿ ನಮ್ಮ ಮಾತಿರ್ಲ ಈ ಮಣ್ಣಿಡಿತ್ತಿನಕ್ಲು ಪೆರ್ಮೆ ಪಡೆಯುವುದು ದಾಯಗಂದಕ್ಕೆ ಎಂಡ ನಮ್ಮ ಮಾತಿರ್ಲ ಮುಲ್ಪೈತನ ಸಾನ್ನಿಧ್ಯ ಹೋಗುವುದಕ್ಕೆ ಎಂಡ ಆ ಸ್ವಾಮಿ ಸುಬ್ರಾಯ ದೇವಿಯರೆಂದೆ ಅಯ್ನೊಟ್ಟಿಗೆನೆ ಅಕ್ಲೆನ ಒಟ್ಟಿಗೆನೆ ಉಳಾಯ್ದ ಅಂಗನಟಿಲ ಅವನ್ ಜಾತಿ ದೈವಲು ಸಪರಿವಾರ ದೈವೊಳ್ಳ ಉಲ್ಲೇರೆ ಅವೇ ಲೆಕ್ಕನೆ ಈ ಆರ್ಯಾಪು ಗ್ರಾಮಡು ನೆಲೆ ಉಂತುದು ನಂಬಿ ಭಕ್ತರಿಗೆ ಇಂಬುನು ಪಟ್ಟಣಂಚಿನ ಒಂಜಿ ರಾಜನ್ ದೈವಲು ಆತನ ಅರಸು ದೈವಲೊಂದು ಪಂಡ ಅವು ಈರ್ವೆರು ಉಳ್ಳಾಕಲು ಕಿನ್ನಿಮಾಣಿ ಪೂಮಾಣಿಂದೆ ಆ ದೈವಳ್ನ ಹುಟ್ಟು ಕಟ್ಟಿಡ್ಲ ಬರ್ಪುಂಡು ಅಕಲೆ ಆ ಪಶ್ಚಿಮ ಘಟ್ಟ ಜತ್ತದೆ ಆ ಕುಕ್ಕೆ ಸುಬ್ರಾಯ ಸ್ವಾಮಿ ದೇವೇರ ನಾಡಿಗೆ ಬರ್ತದೆ ಆ ಸುಬ್ರಾಯ ದೇವೇರ ನೆಲಪಡ್ದೆ ಇಡೀ ತುಳು ರಾಜ್ಯ ಗೆಲ್ಪುಡೊಂದು ಅಕಲು ಪೋವುಡು ನಂಡ ಅಕಲೆ ಆ ಕೊಡಿನ ಪತ್ತೊಂದು ಇಡೀ ತುಳುವ ಸೀಮೆಗೆ ಬರ್ಪೇರೆ ಆ ಪೊರ್ತುಡು ಇನಿಕ್ಲ ನಮಕು ಮಾತೆರೆಗ್ಲು ಗೊತ್ತುಂಡು ಅಂಚಿತ್ತಿನ ಕುಕ್ಕೆ ಸ್ವಾಮಿ ಸುಬ್ರಾಯ ದೇವೇರನ ಸನ್ನಿಧಾನಡೆ ಕೊಡಿ ಏರದೆ ಜಾತ್ರೆ ನಡಪುಜಿ ಅಲ್ಪ ಕೊಪ್ಪರಿಗೆ ಏರಿದ ಜಾತ್ರೆ ನಡಪುನ ಅಂಚಿತ್ತಿನ ಕೊಡಿನ ಪತ್ತೊಂದು ಅಲ್ಪ ಅಲ್ಪ ಪೋದು ಅಕಲೆ ರಾಜ್ಯ ಬರ ಮಲ್ತದೆ ಅಕಲೆ ಧರ್ಮನು ಪಟ್ಟು ನಂಚಿನ ವಿಚಾರ ನಮಕ ಇರುವೆರು ಉಳ್ಳಾಕ್ಲಿನ ಹುಟ್ಟು ಕಟ್ಟಡ ಬರ್ಪುಂಡು ಬಂದುಳೆ ಅಂಚ ಅಕಲು ಏಪ ತುಳುವ ನಾಡದ ಮಣ್ಣಿಗೆ ಆ ಕುಕ್ಕೆದ ಮಣ್ಣಿಡ ಜತ್ತೆರ ಅಲ್ಪ ಸ್ವಾಮಿ ಸುಬ್ರಹ್ಮಣ್ಯ ದೇವೆರ್ಲ ಆ ಇರುವೆರು ಉಳ್ಳಾಕ್ಲಿನೆಲ್ಲ ಭೇಟಿ ಆತಂಡೆ ಅವೇ ಲೆಕ್ಕಂತಾನೆ ಅಂಚಿಯ ಭೇಟಿ ಆಯ್ನಂಚಿನ ಆ ಇರುವೆರು ಉಳ್ಳಾಕ್ಲ ಸ್ವಾಮಿ ಸುಬ್ರಾಯ ದೇವೆರ್ಲ ಬಕ್ಕ ಒಲ್ಪಲ ಭೇಟಿ ಆಪುಜೆರೆ ನಮ್ಮ ಮಾತೆರ್ಲ ಪುಣ್ಯವಂತೇರಿನಿ ನಮ್ಮ ಮಾತೆರ್ಲ ಆರ್ಯಪ್ಪು ಗ್ರಾಮಡಿತನಕ್ಲೆ ಸರ್ವ ಬಂದುಳ್ಳ ಇನಿ ಭಾಗ್ಯವಂತರು ದಾಯಗಂದ ಕೆಂಡ ಈ ಮಣ್ಣಿಡಲ ಆ ಸ್ವಾಮಿ ಸುಬ್ರಾಯ ದೇವೆರ್ಲ ಇರುವೆರು ಉಳ್ಳಾಕ್ಲಿನೆಲ್ಲ ಭೇಟಿ ಆತಂಡದ ಪನೇರ ಯಾನಿ ಪೊರ್ತುಡು ಬಾರಿ ಖುಷಿ ಪಡೆವೆ ಅಂಚನೆ ಈ ಮುಲ್ಪ ಇತ್ತಿನಂಚಿನ ಸತ್ಯ ಖಂಡಿತವಾತ್ಲ ಅವು ನಡತದು ಬರ್ಪುಣು ಪನ್ಪಿನ ವಿಚಾರ ಬಂದುಳೆ ನಮ್ಮ ಅನಾದಿ ಕಾಲುಡ್ದಲ ನಮ್ಮ ಸುರುಗು ನಮ್ಮನ ಶಕ್ತಿ ಒಂದು ಕೆಂಡ ಅವು ನಾಗದೇವರಿಗೆ ಅಪಗಂಡ ಆ ನಾಗದೇವರನ್ನ ನಮಯಂಚ ನಂಬಿ ಅಂದಕ್ಕೆ ಎಂಡ ಬೇತ ಬೇತೆ ಹೊರಟು ನಂಬೊಂದು ಬತ್ತ ಆ ನಾಗದೇವರನ್ನೇ ಕಟ್ಟೆದ ಹೊರಟು ನಂಬೊಂದು ಬತ್ತ ಆ ನಾಗದೇವರೇ ಎಂಕುಲು ನಂಬೊಂದು ಬತ್ತಿನ ನಾಗದೇವರು ಮೇರೆಂದು ಪಂಡದೆ ನಮ್ಮ ಅಲ್ಪನೆ ಆರೆಗೆ ಪೂಜೆ ಅವಿಂಚಿನ ಪೇರು ಮೈಪುನ ಅವು ಮಾತ ಕಟ್ಟಿಕಟ್ಲಿನ ಮಲ್ತೊಂದು ಬತ್ತ ಬಂದುಳೆ ನಮ್ಮ ಸರಿಯಾದ ಆಲೋಚನೆ ಮಲ್ತೊಂದು ಬತ್ತಂದಿತ್ತಂಡ ಸ್ವಾಮಿ ಸುಬ್ರಾಯ ದೇವೇರನ ಆ ನಾಗದೇವರನ ಕಲೆಕಾರಣಿಕ ಏತುಂಡೊಂದು ಪಂಡ ನಮ್ಮ ಇಡೀ ನಮ್ಮ ದೇವೇರನ ಮಾತ ಅವತಾರಳಿನ ದೆತ್ತೊಂದು ಬರುವ ಅತ್ತನಿತ್ತಿನ ಬೇತೆ ಧರ್ಮ ಗ್ರಂಥೊಳಿನ ನಮ್ಮ ತುವೊಂದು ಬತ್ತಂದಿತ್ತಂಡ ಅಲ್ಪ ಸ್ವಾಮಿ ಸುಬ್ರಾಯ ದೇವೇರನ ಕಲೆಕಾರಣಿಕೆ ಭಾರಿ ಮಲ್ಲ ಉಂಡು ನಮ್ಮ ಇಡೀ ಲೋಕನು ಕಾಪು ನಂಚಿನ ಸ್ವಾಮಿ ನಾರಾಯಣ ದೇವರಿಗೆ ಇನಿ ವೈನಮಿತ್ತು ಜೆರ್ತದಿರಿಂದ ಕೆಂಡ ಆ ಆದಿಶೇಷನ ಮಿತ್ತು ಮಹಾಶೇಷನ ಮಿತ್ತೆ ಅವೇ ಲೆಕ್ಕನೆ ಆ ರಾಮಾವತಾರದ ಕಾಲಘಟ್ಟಡ್ಲ ಇಡೀ ಧರ್ಮನು ಪಟ್ಟು ನಂಚಿನ ಬೇಲೆ ಮಲ್ತಿನ ಪ್ರಭು ಶ್ರೀರಾಮಚಂದ್ರ ದೇವರೇ ಆರ್ನ ಮೆಗ್ಗೆ ನೆರಳಿಗೆ ನೆರಳಾತು ಉಂತದೇರಿಂದ ತಂಡ ಅವು ಲಕ್ಷ್ಮಣ ದೇವರೇ ಅಂಚಿತ್ತಿನ ಲಕ್ಷ್ಮಣಲ ಆ ಮಹಾಶೇಷೆ ಪನ್ಪುರಂಚಿನ ಒಂಜಿ ವಿಚಾರ ನಮ್ಮ ಮಾತೆರ್ಲ ತಿರಿಯ ನೋಡು ಆತೆ ತಂದೆ ಆ ಕೃಷ್ಣಾವತಾರದ ಕಾಲೊಟ್ಲ ಅಲ್ಪಲ ಆ ಕೃಷ್ಣ ದೇವರೇನೆ ಒರಿಪಾ ಉಡುಪನ್ಪುನಂಚಿನ ನೆಲೆಟ್ಟೆ ಆ ಪುಟ್ಟ ಆಯ್ನಂಚಿನ ಅಮ್ಮೇರೆ ತನ್ನ ತರೆಟ್ಟು ತುಂಬೊಂದು ಪೋಪುನಂಚಿನ ಪೊರ್ತುಡು ಆ ಜಡಿಬೊಳ್ಳ ಬರ್ಸೆ ಬನ್ನಾಗ ಆ ಬಾಲೆಗೆ ವಾಕಾರಣಗಳ ಒಂಜಿ ಪನಿ ನೀರ್ಲ ಬೂರಿಯರ ಬಲ್ಲಿ ಪನ್ಪುನ ನೆಲೆಟ್ಟೆ ಆನಿತ ದಿನ ತನ್ನ ಜಿಡೆನೆ ಅರ್ಲಾತೆ ಆ ಬಾಲೆನ ಕಾಪುದೀತು ಕಾತೊಂದು ಬತ್ತಿನ ಶಕ್ತಿ ಏರಿಂದ ಕೆಂಡ ನಮ್ಮ ಮಾತೆರ್ಲ ನಮ್ಮೊಂದು ಬತ್ತಿನ ಆ ವಾಸುಕಿ ಅತ್ತಂದಿ ತಂಡ ಆ ನಾಗದೇವೇರು ಬಂದುಳೆ ಅಂಚಿತ್ತಿನ ಆ ದೇವೇರೆ ಅವೇ ಲೆಕ್ಕನೆ ಆನಿತ ಕಾಲುಡು ಸಮುದ್ರ ಮತನ ಆನಗ ಇಡೀ ಅಲ್ಪ ಬಲ್ಲಿಗೆ ಬಲ್ಲಾತೆ ಮರಿಕ್ ಮರಿಯಾತೆ ಕಾಪುದೀತ ಕಾತೊಂದು ಬತ್ತಿನ ಎರಿಂದ ಕೆಂಡ ಆ ಸ್ವಾಮಿ ಸುಬ್ರಾಯ ದೇವೇರೆ ಅಂಚನೆ ಆನಿತ ದಿನ ಆ ಸಮುದ್ರ ಮತನದ ಪೊರ್ತುಡು ಅಲ್ಪ ಉಂಡಾಯಿನಂಚಿನ ಆ ರಕ್ಕಸ ವಿಷ ಉಂಡ ಐನ ಆ ಈಶ್ವರ ದೇವರೇ ತನ್ನ ದೊಂಡೆದಲೈ ಜಪುಡನಗ ಆರ್ನ ದೊಂಡೆ ಉರಿಯೊಂದಿತ್ತಂಡಿಗೆ ಆ ದೊಂಡೆ ಉರಿನಗ ಆರೆಗೆ ಸಂಪುದ ಜಾಗೆ ಮಲ್ತುಕೊರ್ನಂಚಿನ ಒಂದು ಶಕ್ತಿಯಿಂದ ತಂಡ ಅವು ಮಹಾಶೇಷಗೆ ಅವು ನಮನಂಬೊಂದು ಬತ್ತಿನ ನಾಗದೇವರಿಗೆ ಖಂಡಿತವಾತ್ಲ ಸತ್ಯ ಆತೆಯ ತಂದೆ ಆ ದೇವರಿನ
ಆ ಒಂಜಿ ವಿಚಾರವು ಉಂಡ ಆ ತ್ರಿಪುರ ಮತನದ ಕಾಲಘಟ್ಟಡ್ಲ ಆ ಶಿವ ಧನುಸು ಆತನ ಧನುಸು ಉಂಡ ಅಲ್ಪಲ ಬಲ್ಲಿಗೆ ಬಲ್ಲಾದೆ ಮರಿಕ್ ಮರಿಯಾದೆ ಉಂತಿನ ಶಕ್ತಿ ಏರಿಂದ ಕೆಂಡ ನಮ ನಂಬುದು ಬತ್ತಿನ ನಾಗೆ ಅಂಚನೆ ಬಂದುಳೆ ನಮ ಮಾತೆರ್ಲ ತೌಳವ ಧರ್ಮದ ಆ ಹಿಂದೂ ಸನಾತನ ಧರ್ಮದ ಕಟ್ಟುಕಟ್ಲೆ ಇನಿಕು ಮುಟ್ಟಲ ಆ ನಾಗದೇವರಿಗೆ ನಮ ಪೂಜನೀಯ ಬಾವಡು ತುವೊಂದು ಬತ್ತ ಅಂಚಿತ್ತಿನ ನಾಗದೇವರೇನೆ ನಮ ಕಲ್ಲಡನಾಗೆ ಪುಂಚೋಡು ಸರ್ಪೆ ಪನ್ಪುರಂಚಿನ ನಂಬುಳಿಗೆಡೆ ನಮ್ಮ ನಂಬೊಂದು ಬತ್ತ ಆ ಸ್ವಾಮಿ ಸುಬ್ರಾಯ ದೇವರೇ ನಮ್ಮನ್ನು ಸರ್ವ ರೀತಿಡ್ಲ ಕಾಪುತೀತ ಕಾತೊಂದು ಬರ್ಪೇರು ಪನ್ಪಿನವು ಸತ್ಯ ಬಂದುಳೆ ಇನಿತಾತು ಪೊರ್ತುಗು ನಮ್ಮ ಧರ್ಮನು ಪಟ್ಟೋಡಾಪುಂಡು ನಮ್ಮಳುಪ್ಪುನಂಚಿನ ಆಚಾರವು ಉಂಡ ಆ ಆಚಾರೋಡ ದಾವರನೆ ಇನಿಕ್ಕಲ ಸನಾತನ ಹಿಂದೂ ಧರ್ಮ ಉರಿತನ ಪನ್ಪನೇನೆ ನಮ್ಮ ಮಾತೆರ್ಲ ನೆಂಪು ದೇವಡು ಇನಿಕ್ಕಲ ನಮ್ಮ ಧರ್ಮ ಆತನ ನಮ್ಮ ದೇಶವು ಉಂಡ ಆ ದೇಶ ವೈನಮಿತ್ತು ಉಂತದ್ರಿಂದ ಕೆಂಡ ನಮ್ಮ ಅನಾದಿ ಕಾಲೊಡ್ತು ಪಾಲಿತೊಂದು ಬತ್ತಿನ ಅನಾದಿ ಕಾಲೊಡ್ತು ನಮ್ಮ ಉಡಲಡು ಪೂಜನೀಯ ಬಾವಡ್ತು ಒಂದು ಬತ್ತಿನಂಚಿನ ಆ ಆಚಾರ ವಿಚಾರವು ಉಂಡ ಅಂಚಿತ್ತಿನ ಆಚಾರದ ಆವರಣೆ ಇನಿ ಭಾರತ ವಿಶ್ವ ಗುರುತ ಸ್ಥಾನಗೂ ಪೋವೊಂದುಂಡು ಪನಿರ ನಮ್ಮ ಮಾತೆರ್ಲ ಪೆರ್ಮೆ ಪನೆರಡು ಬಂದುಳೆ ಆಯ್ನೊಟ್ಟಿಗೆನೆ ನಮ್ಮ ನಂಬನ ಆ ಸತ್ಯಳು ಸ್ವಾಮಿ ಸುಬ್ರಾಯ ದೇವೆರ್ಲ ನಮ್ಮ ಪೋಯಿನಲ್ಪ ಬತ್ತಿನಲ್ಪ ದುಂಬು ಸಂಗೀತ ಪಿರವು ಪಾಸಾಡಿ ಆತೆ ಪಾಡಿಗಂಧ ಅಲಿಯಂದಿ ಲೆಕ್ಕ ಆ ಪೂ ಮುಡಿತಿನ ಪೂವು ನಮಕ್ಕೆ ಪೋವಂದಿ ಲೆಕ್ಕ ತಮ್ಮ ತರೆತಮಿತ್ತೆ ಇನ್ನು ಪೊಯ್ಯತ ಪುದೆಯತ್ತೆಲ್ಲ ಐನ ಪೂತ ಮುದಾತು ಮಾಜಾತು ಕೊರ್ತು ಸರ್ವ ರೀತಿಡ್ಲ ಗೆಂಡದ ಬರ್ಸಬತ್ತಲ ಅಲೌತ ಕೊಡೆ ತಾಲ್ತದೆ ನಮ್ಮನ್ನು ಮಾತ ಕಾಪುದೀತ ಕಾತೊಂದು ಬರಡೆ ಇಂಚಿತ್ತಿನ ಶ್ರದ್ಧಾ ಕೇಂದ್ರಗಳು ನನದುಂಬುಗುಲ ಸನಾತನ ಹಿಂದೂ ಧರ್ಮದ ಕಟ್ಟಿಕಟ್ಲೆ ಒಬ್ಬುಂಡ ಆಚಾರ ವಿಚಾರಗಳು ಒಬ್ಬುಂಡ ಐನು ಪಟ್ಟುನಂಚಿನ ಬೇಲೆನೆ ಅನಾದಿ ಕಾಲುಡ್ದು ಬತ್ತಿನಂಚಿನ ಕಟ್ಟಿಕಟ್ಲೆ ಒಬ್ಬುಂಡ ಐನು ಸೂರ್ಯ ಚಂದ್ರ ರಿಪ್ಪುನಾಡೆ ಮುಟ್ಟಲ ಆ ಬೇಲೆ ಮಲ್ತೊಂದು ಬರ್ಪುನ ಲೆಕ್ಕ ಆ ದೇವರೇ ನಮಕ ಆಯುರಾರೋಗ್ಯ ಸಂಪತ್ತನ್ನು ಕೊರಡು ಪಂಪಿನ ಪಾತ್ರದೊಟ್ಟಿಗೆ ಪೊರ್ತುದ ತುರ್ತುದೊಟ್ಟಿಗೆ ಯಾನು ಮದಿತಿನಂಚಿನ ರಡ್ಡೆ ಈ ಎಡ್ಡೆ ಮದಿಪನು ಯಾನು ನಂಬೊಂದು ಬತ್ತಿ ಆ ಪರಮಾತ್ಮ ಪಂಜುರ್ಲಿ ಅಂಚನೆ ಈ ಪರಿವಾರ ದೈವಳು ಬುಕ್ಕ ಸ್ವಾಮಿ ಸುಬ್ರಾಯ ದೇವರನ್ನ ಪಾದ ಪುರ್ಪುಲೆಗೆ ಅರ್ಪಣೆ ಮಲ್ತೊನ್ವೆ ಸರ್ವೇ ಜನ ಸುಖಿನೋ ಭವಂತು. ಸೋಲ್ಮೇಲೆ ಅನ್ನೆರೆ ಈತು ಪೊರ್ತು ನಮ್ಮೊಟ್ಟಿಗೆ ಇತ್ತದ ಆಶೀರ್ವಾದನ ಕೊರನಂಚಿನ ಶ್ರೀ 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 ಗುರುದೇವನಂದ ಸ್ವಾಮೀಜಿಲು ಇಯೊಂಜಿ ಸಭಾಲೆ ಸೇರಿದು ದುಂಬು ಪೋಂದುಲ್ಲೆರು ಭಕ್ತಿಪೂರ್ವಕ ಪ್ರಣಾಮಗಳನ್ನು ಸಲ್ಲಿಸೊಂದು ಆರಿನ ಇಯೊಂಜಿ ಕಾರ್ಯದ ಬೀಳ್ಕೊಡುಗೆ ಮಲ್ತೊಂದುಲ್ಲ. ಕಾರ್ಯಕ್ರಮದ ಮುಂದಕ್ಕೆ ಶ್ರೀ ಹೇಮನಾಥ್ ಶೆಟ್ಟಿ ಕಾವು ಇವರು 2 ಮಾತುಗಳಿಂದ ಶುಭ ಹಾರೈಸಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇವೆ. ಶ್ರೀ ಕ್ಷೇತ್ರ ಕಾರ್ಪಾಡಿ ಶ್ರೀ ಸುಬ್ರಹ್ಮಣ್ಯ ದೇವರಿಗೆ ಸಾಷ್ಟಾಂಗ ನಮನ ಸಲ್ಲಿಸ ಒಂದು ಸ್ವಾಮೀಜಿಲು 2 ಜನ ವೇದಿಕೆ ಉಳ್ಳಿರು ಅಗ್ಲು 2 ಜನ ತಲ್ಲ ಕಾರಗ ಸಾಷ್ಟಾಂಗ ನಮನ ಸಲ್ಲಿಸಾದು ವೇದಿಕೆ ಡಿಪ್ಪಣಂಚಿನ ಮಾತ ಗಣ್ಯಾತಿ ಗಣ್ಯ ಅತಿಥಿಲೆ ಅಧ್ಯಕ್ಷರೇ ಮುಳು ಸೇರಿಂಚಿನ ಬಂಧುಲೆ ಬಗೀರೆ ಭಗವತ್ ಭಕ್ತರೇ ಕೇವಲ 2 ನಿಮಿಷ ಮಾತ್ರ ಪಾತೆರು ಉದಯ ಪಂಡ ಮಲ್ಲ ವೇದಿಕೆಡು ನನ್ನ ಸ್ವಾಮೀಜಿನ ಪಾತೆರನ್ನೇ ಕೇನುಡುವಣ ಅಪೇಕ್ಷೆ ಇತ್ತಂಡು ಅಂಡ ಅತಿಥಿ ಪನ್ಪುಣ ನಿಲೆಟ್ಟು ಒಂದು 2 ನಿಮಿಷ ಮಾತ್ರ ಪಾತೆರ ಇಚ್ಛೆ ಪಡೆಯೊಂದುಳ್ಳೆ ಬಾರಿ ಮುಖ್ಯವಾದ ಸ್ವಾಮೀಜಿಲಿನ ಆಶೀರ್ವಾದ ಆಂಡು ಬಾರಿ ಬಾರಿ ವಿಚಾರలను ನಮ್ಮ ತೆರೆಯೊಂಡ ಈ ಬಾರಿ ಒಂಜಿ ಪ್ರತಿಷ್ಠಿತ ಒಂಜಿ ಕಾರ್ಣಿಕೆ ಇತ್ತನ ಕಾರ್ಪಾಡಿ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವ ಬಾರಿ ಪೊರ್ಲುಡು ನಡತಂಡು ಪನ್ಪುಣ ವಿಚಾರದೊಟ್ಟಿಗೆ ಇನಿ ಒಂಜಿ ದೇವೇರ್ನ ಕಾರ್ಯ ಮಲ್ಪೊಡು ಕೆಲಸ ಮಲ್ಪೊಡು ಬ್ರಹ್ಮಕಲಶೋತ್ಸವ ಆವಡು ಜೀರ್ಣೋದ್ಧಾರ ಆವಡು ನಿತ್ತಂಡ ದೇವರ ಐಕಾದ ಕೆಲವು ವ್ಯಕ್ತಿಗಳನ್ನು ನಿರ್ಣಯ ಮಲ್ತಿಪ್ಪೆರು ಪನ್ಪುಣವು ಅನೇಕ ಉದಾಹರಣೆ ನಮ್ಮ ತೂಪ ಅವೇತೋ ಬ್ರಹ್ಮಕಲಶೋತ್ಸವ ಬೇತೆ ಬೇತೆ ಕ್ಷೇತ್ರದ ಆಣಗಲ ಅವು ಎಂಚ ಆಂಡು ಸುರೂಕು ಆಲೋಚನೆ ಮಲ್ತಂಡ ಅವು ಕೋಡಿ ಎತ್ತುಜಿ ದಯಪಂಡ ಒಂದು ಎಂಚ ಆಪುಂಡು ಅನ್ಪಣವು ಅಂಡ್ ಅವು ಬುಕ್ಕ ದುಂಬು ದುಂಬು ಪೋಣಾಗ ಅವು ಭಾರಿ ಪೊರ್ಲುಡು ಆಣಾಗ ಅಪಗ ನಮ್ಮ ಅಂದಾಜು ಮಲ್ಪ ಒಂದು ಬಹುರ ದೇವೇರ್ನ ನಿರ್ಣಯ ಆ ದೇವೇರ ಇಂಚ ಅಂದ ನಿರ್ಣಯ ಮಲ್ತಿತ್ತಂಡ ವಂಚನೆ ಆಪುಂಡು ಒಂದು ಅವೇಕೆಲ್ಲ 3 ಕಾರ್ಪಾಡಿ ಕ್ಷೇತ್ರಡ್ಲ ಕರಿನ 2009 ಬುಕ್ಕ
ಕುಡೈತೆ 14 ವರ್ಷದ ಬುಕ್ಕದ ನಡಪನಂಚಿನ ಈ ಒಂಜಿ ಬ್ರಹ್ಮಕಲಶೋತ್ಸವಲ ಎಂಚ ಆವು ಒಂದು ಪನ್ಪುನ ವಿಚಾರದೊಟ್ಟಿಗೂ ಜೀರ್ಣೋದ್ಧಾರ ಆವೋಡು ಬ್ರಹ್ಮಕಲಶೋತ್ಸವ ಆವೋಡು ನೆಕ್ಕೆಂಚ ಒಂಜಿ ಪಣವುದ ಸಂಗ್ರಹ ಎಂಚ ಮಲ್ಪೊಳಿ ನೆಕ್ಕ ಮಾತ ಎಂಚ ಸೇರಿಸಾವಳಿಯಿಂದ ಪನ್ಪುನ ವಿಚಾರ ಅಂತೂನಾಗ ಒಂದು ಕಷ್ಟ ಸಾಧ್ಯ ಅಂತ ತೋಜುಂಡು ಅಂಡ ದೇವೇರ್ನ ನಿರ್ಣಯ ಒಂಜಿ ಆದಿಪ್ಪುಂಡು ದಯಪಣ ಇಂಚನೆ ಆಪುಂಡು ಇಂಚನೆ ಮಲ್ಪಲೆ ಇಂಚಿನಾಗ್ಲಿ ಮಾತ ಬರ್ಪೇರು ಅವು ಪೂರಾ ಪೊರ್ಲುಡು ಆಪುಂಡು ಪನ್ಪುನೇಟ ಸಂಶಯ ಇಜ್ಜಿ ಪನ್ಪುನೇನು ಎಕ್ಕಟ ಅಧ್ಯಕ್ಷರಾಯಿನ ರಾಧಾಕೃಷ್ಣ ಬುಡಿಯಾರ್ ಬಾರಿ ಪೊರ್ಲುಡು ವಿಶ್ಲೇಷಣೆ ಮಲ್ತೇರು ಬಾರಿ ಖುಷಿ ಅಂಡ್ ದಯಪಂಡ ದೇವ ನಿರ್ಣಯ ಅಂದ್ ಕಾರ್ಪಾಡಿ ವಿಶೇಷವಾದ ಈ ಒಂಜಿ ಗ್ರಾಮಡು ಇಡೀ ಅನೇಕ ಸಂದರ್ಭ ನಮ್ಮ ಉಲ್ಲೇಖ ಮಲ್ಪೆ ಸಂಪ್ಯ ಈ ಆರ್ಯಾಪು ಗ್ರಾಮಡು ನಮ್ಮ ಈ ಪುತ್ತೂರುದ ತಾಲೂಕು ಈ ಬಾಗೋಡಿಪ್ಪನ ಅತ್ಯಂತ ಹೆಚ್ಚಿಗೆ ದೇವಸ್ಥಾನ ಇಪ್ಪನ ಒಂಜಿ ಗ್ರಾಮ ಸುಮಾರು ನಮ್ಮ ಮಾತ ತೆರಿನ ಪ್ರಕಾರಡು 7 ದೇವಸ್ಥಾನ ಇಪ್ಪನಂಚಿನ ಒಂಜಿ ಗ್ರಾಮ ಆರ್ಯಾಪು ಗ್ರಾಮ ಅವು ಅನೇಕ ಸಂದರ್ಭ ನಮ್ಮ ಉಲ್ಲೇಖ ಮಲ್ತದ ಅಂಚನೆ ಕೆಲವು ಗ್ರಾಮಡು ನಮ್ಮ ಪುತ್ತೂರದ ಕೆಲವು ಗ್ರಾಮಡು ದೇವಸ್ಥಾನಲ್ಲಿ ಇಜ್ಜ ದೈವಸ್ಥಾನ ಉಂಡು ದೇವಸ್ಥಾನ ಇಜ್ಜಿ ಅಂಚನೆ ಸುಮಾರು ಉದಾಹರಣೆಗಳುಳ್ಳ ಆಂಡ ಒಂಜಿ ಗ್ರಾಮಡು 7 ದೇವಸ್ಥಾನ ಉಂಡು ಒಂದು ಪಣ್ಣಾಗ ಅಪಗ ದೇವೇರ್ನ ನಾಡು ಆರ್ಯಾಪು ಐಟ್ಲ ಕಾರ್ಪಾಡಿ ಅಂಚಿನ ಒಂಜಿ ಶ್ರೇಷ್ಠ ಒಂಜಿ ದೇವಸ್ಥಾನ ಉಂಡು ಐಟ್ ಅಂಚಿನ ದೇವೇರು ನೆಲೆಯೂರ್ದೇರು ಪನ್ಪುನ ಇತಿಹಾಸವನ್ನ ನಮ್ಮ ಐತೆ ತೆರೆಯೊಂಡ ಉವೆ ಇತ್ತಂಡಲ ಬಾರಿ ಪೊರ್ಲುದ ಬ್ರಹ್ಮಕಲಶೋತ್ಸವನು ನಡಪಾವಣ ಅಂಚಿನ ಒಂಜಿ ಶಕ್ತಿ ಈ ಒಂಜಿ ಸಮಿತಿಗೆ ಕೊರ್ದು ಬಾರಿ ಪೊರ್ಲುಡು ನಡತದ ಮುಳು ಸೇರ್ನಂಚಿನ ಜನನೇ ಐಕ ಸಾಕ್ಷಿ ರಾಧಾಕೃಷ್ಣ 2 ಜನ ರಾಧಾಕೃಷ್ಣ ಇರ್ನಗ್ಲು ಒಂಜಿ ಬೂಡಿಯಾರ್ ರಾಧಾಕೃಷ್ಣ ರೈಕ್ಲೆ ಒಂಜಿ ರಾಧಾಕೃಷ್ಣ ಬೋರ್ಕರ್ ಸ್ವಾಮೀಜಿಲ ಉಲ್ಲೇಖ ಮಲ್ತೇರು ಅಂಚನೆ ಪಂಡ ಆ ಒಂಜಿ ಶಕ್ತಿ ಅಗಲ ಮೂಲಕ ಮಾತೆರೆಲ್ಲ ಒಟ್ಟಿಗೆ ಸೇರಿಸ ಒಂದು ಮಾರಿ ಪೊರ್ಲುಡು ಮಲ್ಪನ ಕೆಲಸ ಆತಂಡು ಐಕ್ ಎಂಚ ಧನ ಸಂಗ್ರಹ ಆವಡು ಒಂದು ಪಣ್ಣಾಗ ದೇವರ ಒರಿಯರಿನೊಂಜಿ ರೂಪಡು ಬೇತೆ ರೂಪಡು ಬೇತೆ ಶಕ್ತಿಲೇನು ವ್ಯಕ್ತಿಲೇನು ಕೊರ್ದು ಆ ಪೂರ ಕೆಲಸಲ ಬಾರಿ ಪೊರ್ಲುಡು ಆವಡು ಅಂದಾಂಡ ಅವೇ ಪಣ್ಣಯ್ಯಾನ ದೇವ ನಿರ್ಣಯ ಆದಿಪ್ಪುಂಡು ಎರೇ ಒಂಜಿ ದೇವಸ್ಥಾನದ ಅಭಿವೃದ್ಧಿ ಆನಾಗ ನಮ್ಮ ಒರಿಯಡ ಕೇಣಿರ ಪೋಪ ನಟ್ಟಿರ ಪೋಪ ಆರು ಮಲ್ಲ ಶ್ರೀಮಂತರು ಅರೆಗೆ ಕೊರ್ಪುಣ ಅಂಚಿನ ಕುರುವೆರ ದಾನೋ ದಾಯ್ತನನ್ ಆಂಡ ಆ ದೇವಸ್ಥಾನದ ಬಗ್ಗೆ ಒಂಜಿ ತಂಡ ಪೋದು ಕೇಣ್ಣಾಗ ಆ ಕೇಣ್ಣಂಚಿನ ಒಂಜಿ ಭಗವತ್ ಭಕ್ತಿ ಆದಿತ್ತನಾಯಿ ಆಗ ಆದಿಪ್ಪುಂಡು ಒಂದು ದೇವರೇ ಕಡಪೊಡ್ದನ ಎನ್ನಾಡಿಗೆ ದಯಪಂಡ ಎಂಕ ಇನ್ನು ದಾನಾಂಡಲ ಕೊರ್ದು ಸಹಾಯ ಮಾಡ್ತನ್ನ ದೇವರನ ಅನುಗ್ರಹ ಎಂಕ ತಿಕ್ಕುಂಡು ಪಂಡ ನಿಟ್ಟಿಡು ಅಂಚೇತೋ ದಾನಿಲು ಕೊರ್ನಂಚಿನ ಉದಾಹರಣೆಲು ಉಳ್ಳ ನಮ್ಮ ಕೇಣಿಯರ್ನೇ ಪಿರ ಉಂಟು ಆತೆ ಕೇಣ್ಣಗವು ಸಂಗ್ರಹ ಆಪುನಂಚಿನ ಉದಾಹರಣೆನ ರಾಧಾಕೃಷ್ಣ ರೈಕ್ಲು ಆರ್ನ ಪ್ರಾಸ್ತಾವಿಕ ವಿಚಾರಡು ಉಲ್ಲೇಖ ಮಾಡ್ತಾರೆ ಊಹೆ ಪಡ್ ಬಾರಿ ಪೊರ್ಲುದ ಕೆಲಸ ಕಾರ್ಯನು ಈ ಬಾಗೋಡ ಆತಂಡು ನಮ್ಮ ಎಂಚ ಪಂಡ ಎಂಚ ಅದ್ಭುತವಾದ ಆತನಂದು ಪಂಡ ಇನಿ ಕಾರ್ಪಾಡಿ ಕ್ಷೇತ್ರಗಳ ಯಾಲ್ನ ಒಂಜಿ ಆ ಕ್ಷೇತ್ರದ ಪರಮ ಭಕ್ತೆ ಎನ್ನ ಮಗಳು ಒಂಜಿ MBBS ಮಲ್ಪುನಗಲ ನಿರಂತರವಾದ ಅಲ್ಲ ಸೇವೆ ಮಲ್ತದು ನೆನೆತ್ತಿನ ಲೆಕ್ಕ ಆಯ್ನಂಚಿನ ಒಂಜಿ ಕ್ಷೇತ್ರ ಅಲ್ಲೂ ವಿಶೇಷವಾದ ದಾನ ನೆನೆತ್ತೊಂದಿತ್ತನ ಅವು ಮಾತು ಅಂಚನೆ ಆಯ್ನಂಚಿನ ಒಂಜಿ ಕ್ಷೇತ್ರ ಅಂಚಾದ ವಿಶೇಷವಾದ ಎನ್ನ ಮಗಳನ್ನ MBBS ಆದ ಒಂಜಿ ಓಳೋ ಉದ್ಯೋಗ ಮಲ್ಪುನಾಗ ಪ್ರಥಮ ಸಂಬಳನು ಸಮೇತ ಈ ಕ್ಷೇತ್ರಕ್ಕೂ ಕೊರ್ನೆಲ್ಲ ಉಲ್ಲೇಖ ಮಲ್ತೊಂದುಳ್ಳೆ ಅಂಚಾದ ಎಂಕ್ ಭಾರಿ ಖುಷಿ ಆವೊಂದುಂಡು ಅಂಚಿನ ಪವಿತ್ರವಾಯಿನ ಕ್ಷೇತ್ರದ ಒಂಜಿ ಇನಿ ಬ್ರಹ್ಮಕಲಶೋತ್ಸವ ಆವೊಂದುಂಡು ಮಾತೆರ್ನ ಒಗ್ಗಟ್ಟು ಮುಳು ಹೂವೇ ಒಂಜಿ ರೀತಿಯ ಭಿನ್ನ ಭೇದ ಭಾವ ಇಜ್ಜ ಅಂದೆ ಇಂದು ಭಗವತ್ ಭಕ್ತರನ್ನ ನಿಲ್ಲೆಟ್ಟು ಬಾರಿ ಪೊರ್ಲುಡು ಈ ಒಂಜಿ ಸಮಿತಿದಾಗಲು ಈ ದೇವರನ ಕೆಲಸನು ಬಾರಿ ಭಕ್ತಿ ಪೂರ್ವಕವಾದ ಮಾತೆರನ್ನ ಸೇರ್ಸ ಒಂದು ಮಲ್ತದೇರು ಒಟ್ಟುಡು ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಆತಂಡು ದೇವರನ ಅನುಗ್ರಹ ನಂಗೆ ಮಾತೆರೆಗಳ ತಿಕ್ಕಾಡು ಪಂಡದು ರಡ್ಡು ಪಾತೆರ್ನಂತದೆ. ವಂದನೆಗಳು. ಮುಂದಕ್ಕೆ ಸವಣೂರು ಶ್ರೀ ಸೀತಾರಾಮರೈ ಇವರು 2 ಮಾತುಗಳ ಮೂಲಕವಾಗಿ ಶುಭ ಹಾರೈಸಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದಾರೆ. ಈ ಸಮಾರಂಭಡು ಉಪಸ್ಥಿತರಿದ್ದದ ನಂಗೆ ಆಶೀರ್ವಚನ ಮಲ್ಪೆರೆ ಉಪನ ಪರಮಹಂಸ ಶ್ರೀ ಶ್ರೀ ಸ್ವಾಮೀಜಿಯರ ಪಾದಾರವಿಂದಗಳಿಗೆ ವಂದಿಸಾದ ಸಭೆತ ಅಧ್ಯಕ್ಷರಲ ಆತ್ಮೀಯರಾಯಿನ ಸಂಜೀವ ಕುರೇಲ್ರವರೇ ಬೊಕ್ಕ ವೇದಿಕೆಡು ಪುನಃ ಮಾತ ಗೌರವಾನ್ವಿತ ಗಣ್ಯರೇ ಮುಂಭಾಗಡು ಪುನಃ ಪೂರ ಸುಬ್ರಾಯ ದೇವೇರನ ಭಕ್ತಾದಿಗಳೇ ಬೊಕ್ಕ ಪತ್ರಕರ್ತ ಸ್ನೇಹಿತರೆ ಎಡ್ಡೆ ಒಂಜಿ ಸಮಾರಂಭಡು ಬಯ್ಯದ ಪೊರ್ತು ಒಂಜಿ 2 ಗಂಟೆ ನಿಕ್ಲೊಟ್ಟಿಗೆ ಸೇರೋಣ ಅಂಚಿನ ಒಂಜಿ ಅವಕಾಶ ನಿಕ್ಲು ಕಲ್ಪಿಸೋದು ಕೊಡ್ತಾರೆ ಐಕಾದ ಬೂಡಿಯಾರ ರಾಧಾಕೃಷ್ಣ ಇಗ್ಲ ಬೋರ್ಕರ್ ಇಗ್ಲ ಬೊಕ್ಕ ಸುಧಾಕರ್ ಆಗ್ಲ ಬೊಕ್ಕ ಆಕ್ಲ ಮಾತ ತಂಡಗೂ ತುಂಬ ಹೃದಯದ ಅಭಿನಂದನೆಗಳನ್ನು ಸಲ್ಲಿಸಾವೆ. ಒಂಜೇ 2 ಪಾತೆರ ಅಂದ ಪಂಡ ಗ್ರಾಮದ ಒಂಜಿ ದೈವಲ ಒಂಜಿ ದೇವೇರಿಂದ ಇತ್ತಂಡ ಆ ರಡ್ಡು ಆ ಗ್ರಾಮದ ಕಣ್ಣದ ಲೆಕ್ಕ ಅಂದು ಹಿರಿಯಾಕ್ಲು ಪಣ್ತೇರಿ ಬೊಕ್ಕ ನಮ್ಮ ಇನ್ನು ನಮ್ಮೊಂದು ಬರ್ಪನಂಚಿನ ಒಂಜಿ ವ್ಯವಸ್ಥೆ
ಆ ರಡ್ಡು ಕಣ್ಣದ ಬಂಡ ದೈವಲ ದೇವಸ್ಥಾನಲ ಆ ಗ್ರಾಮಡು ಸುಭಿಕ್ಷವಾದಿತ್ತದು ಅವು ನಂಗೆ ಆಶೀರ್ವಾದ ಮಲ್ಪುನಂಚಿನ ಒಂಜಿ ಪರಿಸ್ಥಿತಿ ಪೊರ್ಲುಡು ನಡತನ ದಂಡ ಆ ಗ್ರಾಮ ಸುಭಿಕ್ಷವಾದ ಉಂಡು ಒಂದು ಪಂಡದು ಜನಕ್ಕಳು ನಂಬುದೇರು ನಮ್ಮಲ ಇನಿ ಐನು ನಮ್ಮನು ಅಂಚಿನ ಒಂಜಿ ಪರಿಸ್ಥಿತಿ ಅಂಚಿನ ಸಂದರ್ಭಡು ಇನಿ ಈ ಒಂಜಿ ಆರ್ಯಾಪು ಗ್ರಾಮಡು 7 ದೇವಸ್ಥಾನಗಳು ಉಂಡು ಬಂಡ ಈ ಆರ್ಯಾಪು ಧಾಮದ ಮಾತ ಜನಕ್ಕುಲ್ಲ ನಿಕ್ಲು ಧನ್ಯರಿಂದ ಪಣಿಯರೆ ಆಶೆ ಪಡೆಪೆ ನನೊಂಜಿ ವಿಷಯ ಚೇಂಜ್ ಮಂಡ ಇತ್ತೆ ಮೋಹನಗೌಡರು ಪಣ್ಣ ಒಂಜಿ ಪಾತೆರೆಲ್ಲ ಒಂಜಿ ಚರ್ಚೆಗೆ ಒಂಜಿ ಎಡ್ಡೆ ಅವಕಾಶ ಮೋಹನಗೌಡರು ಪಣ್ಣ ವಿಷಯ ಎಲ್ಲ ಸರಿ ಯಾನ ನಿಕ್ಲೆ ಮತ್ತು ಆಶ್ಚರ್ಯವು ಯಾನ ಐನ ದೇವಸ್ಥಾನ ಬ್ರಹ್ಮಕಲಶದ ನಾಯಕತ್ವ ವಹಿಸೋದು ಐನ ದೇವಸ್ಥಾನದ ಬ್ರಹ್ಮಕಲಶ ಮಲ್ತೆ ನಿಕ್ಲೆ ನಂಬೇರೆ ಕಷ್ಟವು ಅಂಚಿನ ರಡ್ಡು ಸ್ವಾಮಿನಕ್ಕೆಲ್ಲ ಎನ್ನ ಐನ ದೇವಸ್ಥಾನಡ್ಲ ಐನ ದೇವಸ್ಥಾನಡ್ಲ ರಡ್ಡು ಸ್ವಾಮಿನಕ್ಕೆಲ್ಲ ಬತ್ತದ ಎಂಕ್ಲೇನ ಆಶೀರ್ವಾಚನ ಮಲ್ತದ ಮಾರಿ ಪೊರ್ಲುಡು ನಡತನ ಅಂಚಿನ ವ್ಯವಸ್ಥೆ ಅಂಡ ಬೇಜಾರಾಪನೆ ಓಳು ಬಂಡ ಒಂಜೊಂಜಿ ದೇವಸ್ಥಾನಗೂ 2 ಕೋಟಿ 3 ಕೋಟಿ ರೂಪಾಯಿ ಎಂಗ್ಲು ಖರ್ಚು ಮಲ್ತದೆ ಇನಿ ಐನು ಬಂಡ ಒಂಜಿ ಆತನೆಟ್ಟದ ಒಂಜಿ ಜನಕ್ಕಳ ಉತ್ಸಾಹನೂ ನಿಗ್ಲು ತೂಡು ಕರಸೇವೆ ದಾನೆ ಪೇಪರ್ಡ್ ಬರ್ಪುನೆ ದಾನೆ 500 ಜನ ಕರಸೇವೆ 1,500 ಜನ ಉಂಡನೆ ಎಲ್ಲೆ ಬಲ್ಪು ಅಂಚ ಐನಿ ಬಲ್ಪು ಇಂಚ ಅವೇ ಆದ ಬ್ರಹ್ಮಕಲಶ ಆದ ಒಂಜಿ ಆಜಿ ತಿಂಗಳು 1 ವರ್ಷ ಪೋಂಡ ಆ ದೇವಸ್ಥಾನದ ಪರಿಸ್ಥಿತಿ ನಿಕ್ಲಿನ ದೇವಸ್ಥಾನದ ಪಣಪಣೆ ಅತ್ಯಾನ ಯಾನು ಮಲ್ತಿನ ದೇವಸ್ಥಾನಲ್ಲ ಪರಿಸ್ಥಿತಿನ ಪಣಪಣೆ ಐಡ್ದು ಬೊಕ್ಕ ವಾರಗೊರಲ ನಮ್ಮ ಜನಕ್ಲೆಗೆ ಆಡೆ ಬರಿಯರೆ ಪುರುಸೋತಿದ್ದಿ ಈತ ಖರ್ಚು ಮಲ್ತಿನ ದೇವಸ್ಥಾನಕ್ಕೆ ಒಂಜಿ ತಿಂಗಳಿಗೂ ಒಂಜಿ 2 ಸರ್ತಿ ಬತ್ತು ಬರ್ರದು ಜಾತ್ರೆ ದಾನೆ ಒಂಜಿ ಬಂದದ್ದು ಒಂಜಿ ಸುತ್ತು ಬತ್ತದು 2 ಪರಕೆ ಪಾಡ್ದು ಪೋಂಡ ಆಂಡಂದು ನಮ್ಮ ಜನಕ್ಕಳು ತೆರೆಯೊಂದೇರು ಐಕು ಬಡದು ಯಾನು ಪಣಪಣೆ ಮಹಿಳೆಯರು ಇಂಜ ಜನಟ್ಟು ಅಕ್ಕ ತಂಗಿಯರು ನಿಕ್ಲು ಉಳ್ಳಾರ ನಿಕ್ಲು ಬಣ್ಣಾಗ ಪ್ರತಿ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮ ನಮ್ಮ ಜೋಕ್ಲೆನ್ಲೆ ತೊಂದು ಬರೋಡು ಆ ಜೋಕ್ಲೆಗೆ ಇಂಜಿನ ಸ್ವಾಮಿನ ಹಾಕ್ಲು ದಾನೆ ಪಣ್ತೇರು ಆ ಧಾರ್ಮಿಕ ವಿಷಯದ ಬಗ್ಗೆ ಹಾಕ್ಲಿ ದಾನೆ ನಮ್ಮ ಗಮನ ಕೊಣತ್ತೇರು ಪಣ್ಣ ಆ ಜೋಕ್ಲು ತೆರೆಯೋಡು ಆ ಜೋಕ್ಲು ನನ್ನ ಮಲ್ಯ ಒಂದು ಪೊಂಡ ದೇವಸ್ಥಾನ ದಾಯ ಬೋಡು ದೇವರೇನು ನಮ್ಮ ದಾಯ ನಂಬೋಡು ಐಡು ನಮ್ಮ ಕತೆಕುಣ ಕಷ್ಟ ಸುಖಲು ಎಂಚಿನ ದಾಯ ಅರ್ಥ ಮಲ್ತೊಂಡ ಅಂಡ ದುಂಬುಗು ನಮ್ಮ ಈ ದೇವಸ್ಥಾನಗಳಿಗೆ ಪೂರ ಒಂಜಿ ಎಡ್ಡೆ ಕಾಲ ಬರ್ಪುಂಡು ಒಂದು ಪಣ್ಪುಣ ಅಂಜನ ಪಾತೆರನ್ನು ಪಂಡೊಂದು ಮೋಹನಗೌಡರು ಪಣ್ಣ ವಿಷಯ ನೂದೆಕ್ಕುನ್ನೋದು ಸರಿಯಾಂಡಲ್ಲ ಐನು ಕಾರ್ಯರೂಪಕೊಂಡ್ರೆ ಆತ ಸುಲಭ ಇಜ್ಜಿ ಅಂಚನೆ ಮಾತ ನಿಕ್ಲು ಒತ್ತೊಂಡು ಬರದಂಡು ಎಂಕ್ಲ ಐನ ಪಿರವಡೆ ಉಳ್ಳ ಅಂತ ಪಂಡೊಂದು ಎಂಕ್ಲೆಗೆ ಒಂಜಿ ಅವಕಾಶ ಕೊರ್ನ ಹಿರಿಯರ ಸಾಲ್ಡ್ ಕುಳ್ಳ್ಯರ ಅವಕಾಶ ಕೊರ್ನ ನಿಕ್ಲೆಗೆ ಮಾತ ಅಭಿನಂದನೆ ಪಂಡದು ಎನ್ನರಾಡು ಪಾತ್ರನು ಅಂತ ವಂದನೆಗಳು. ಮುಂದಕ್ಕೆ ಶ್ರೀಯುತ ಅರುಣ್ ಕುಮಾರ್ ಪುತ್ತಿಲ ಅವರು 2 ಮಾತುಗಳ ಮೂಲಕವಾಗಿ ಶುಭ ಹಾರೈಸಬೇಕಾಗಿ ಕೇಳಿಕೊಳ್ತೇನೆ. ಆರಾಧ್ಯ ಮೂರ್ತಿ ಕಾರ್ಪಾಡಿ ಸುಬ್ರಹ್ಮಣ್ಯ ಸ್ವಾಮಿಗೆ ಸಾಷ್ಟಾಂಗ ಪ್ರಣಾಮಗಳನ್ನು ಸಲ್ಲಿಸ್ತಾ ಬ್ರಹ್ಮಕಲಶೋತ್ಸವದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡಿರ್ತಕ್ಕಂಥ ಕೂರೇಲು ಸಂಜೀವ ಪೂಜಾರಿಯವರೇ, ವೇದಿಕೆಯಲ್ಲಿ ಉಪಸ್ಥಿತರಿರ್ತಕ್ಕಂಥ ನಮಗೆಲ್ಲರಿಗೂ ಆಶೀರ್ವಚನವನ್ನು ಮಾಡೋದಕ್ಕೆ ನಮ್ಮ ಜೊತೆಗೆ ಉಪಸ್ಥಿತರಿರ್ತಕ್ಕಂತಹ ಮಾಣಿಲದ ಪರಮ ಪೂಜ್ಯ ಸ್ವಾಮೀಜಿಯವರ ಚರಣಾರವಿಂದಗಳಿಗೆ ಸಾಷ್ಟಾಂಗ ಪ್ರಣಾಮಗಳನ್ನು ಸಲ್ಲಿಸ್ತಾ, ವೇದಿಕೆಯಲ್ಲಿ ಉಪಸ್ಥಿತರಿರ್ತಕ್ಕಂತಹ ಗೌರವಾನ್ವಿತ ಅತಿಥಿಗಳೇ, ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿರ್ತಕ್ಕಂಥ ಸಜ್ಜನ ಬಂಧುಗಳೇ, ಶ್ರದ್ಧೆಯ ಮಾತೆಯಂದಿರೆ, ಈ ಧಾರ್ಮಿಕ ಸಭೆಯಲ್ಲಿ ಸಾಕಷ್ಟು ವಿಚಾರಗಳನ್ನು ಉಲ್ಲೇಖ ಮಾಡ್ತಾ ಧರ್ಮವನ್ನು ರಕ್ಷಣೆ ಮಾಡತಕ್ಕಂಥ ಸಾಮಾಜಿಕ ಜವಾಬ್ದಾರಿಯನ್ನು ನಾವೆಲ್ಲ ವಹಿಸಿಕೊಳ್ಳಬೇಕು ಅಂತಕ್ಕಂಥ ಯೋಚನೆ ಅಡಿಯಲ್ಲಿ ಒಂದು ಸಂಕಲ್ಪವನ್ನು ಮಾಡಿದ್ದೇವೆ. ಧರ್ಮದ ಮುಂದೆ ಇರತಕ್ಕಂತಹ 100 ಸವಾಲುಗಳು, ಈ ಸವಾಲುಗಳ ನಡುವೆ ಧಾರ್ಮಿಕ ಪರಂಪರೆಯನ್ನು ಉಳಿಸಬೇಕು, ಆ ಮುಖೇನ ನಮ್ಮ ಮುಂದಿನ ಪೀಳಿಗೆ ಸುಸಂಸ್ಕೃತವಾಗಿ ಸಮಾಜದಲ್ಲಿ ಇರಬೇಕು ಅನ್ನತಕ್ಕಂಥ ಯೋಚನೆಯ ಅಡಿಯಲ್ಲಿ ಹೆಜ್ಜೆ ಇಡಬೇಕಾಗಿರ್ತಕ್ಕಂಥ ಕಾಲಘಟ್ಟದಲ್ಲಿ ಬಂದು ನಿಂತಿದ್ದೇವೆ. ಈ ವರ್ಷ ನಮಗೆಲ್ಲರಿಗೂ ಅತ್ಯಂತ ಸಂತೋಷದ ವರ್ಷ. ಹಿಂದೂ ಸಮಾಜದ ಅಸ್ಮಿತೆಯ ಭಾಗವಾಗಿರ್ತಕ್ಕಂತಹ ಅಯೋಧ್ಯೆಯಲ್ಲಿ ಶ್ರೀರಾಮನ ಜನ್ಮಭೂಮಿಯಲ್ಲಿ ಮಂದಿರ ನಿರ್ಮಾಣ ಆಗಿ ಲೋಕಾರ್ಪಣೆ ಆಗತಕ್ಕಂತಹ ಆ ಸುಂದರವಾಗಿರ್ತಕ್ಕಂಥ ಕ್ಷಣವನ್ನು ಅನುಭವಿಸಿರತಕ್ಕಂತಹ ವರ್ಷ. ಎರಡನೆಯದಾಗಿ ಪ್ರಜಾಪ್ರಭುತ್ವ ವ್ಯವಸ್ಥೆಯ ಜೊತೆಗೆ ಮುಂದಿನ ಭವಿಷ್ಯದ ಭಾರತ ಹೇಗಿರಬೇಕು, ಜಗತ್ತಿಗೆ ನೇತೃತ್ವವನ್ನು ಕೊಡತಕ್ಕಂಥ ಶಕ್ತಿ ಈ ದೇಶಕ್ಕೆ ಬರಬೇಕು, ಆ ಮುಖೇನ ಇಡೀ ಸಮಾಜಕ್ಕೆ ಶಕ್ತಿಯನ್ನು ಕೊಡತಕ್ಕಂಥ ಮತ್ತು ಸಮಾಜಕ್ಕೆ ಗೌರವವನ್ನು ತಂದು ಕೊಡಬೇಕಾಗಿರ್ತಕ್ಕಂಥ ನಿರ್ಣಯ ಮಾಡತಕ್ಕಂಥ ವರ್ಷದ ಆ ಸಂದರ್ಭದಲ್ಲಿ ನಾವೆಲ್ಲ ಬಂದು ನಿಂತಿದ್ದೇವೆ. ನಾಳೆ ಒಂದು ಕಡೆ ಸುಬ್ರಹ್ಮಣ್ಯ ಸ್ವಾಮಿಯ ಪ್ರತಿಷ್ಠೆ ಆಗುತ್ತೆ,
ಇನ್ನೊಂದು ಕಡೆ ದೇಶದ ಭವಿಷ್ಯವನ್ನು ನಿರ್ಮಾಣ ಮಾಡತಕ್ಕಂತಹ ಮತದಾನ ನಡೆಯುತ್ತೆ. ನಾವು ಮಾಧ್ಯಮಗಳ ಮುಖಾಂತರ ಇವತ್ತು ಕಾಣ್ತಾ ಇದ್ದೇವೆ, ಹುಬ್ಬಳ್ಳಿಯಲ್ಲಿ ನೇಹ ಅನ್ನತಕ್ಕಂತಹ ತರುಣಿಯ ಕೊಲೆ ಆಗುತ್ತೆ, ಮಂಡ್ಯದಲ್ಲಿ ಭಗವಧ್ವಜ ಹಾರಾಟ ಮಾಡುತ್ತಾರೆ ಅನ್ನತಕ್ಕಂಥ ಒಂದೇ ಒಂದು ಯೋಚನೆಯ ನಡುವೆ ಕೆರೆಗೋಡಿನಲ್ಲಿ ಗಲಭೆ ನಡೆಯುತ್ತೆ. ಯಾವ ಧಾರ್ಮಿಕ ಕಾರ್ಯಕ್ರಮದ ಸಂದರ್ಭದಲ್ಲಿ ನಾವು ಭಗವಧ್ವಜವನ್ನು ಯಾರು ಹಾರಾಟ ಮಾಡ್ತೇವ ಅವರನ್ನು ಕೇಸು ದಾಖಲು ಮಾಡಿ ಜೈಲಿಗೆ ಕೊಡತಕ್ಕಂಥ ವ್ಯವಸ್ಥಿತ ಷಡ್ಯಂತರಗಳ ನಡುವೆ ನಾವು ಈ ಸಮಾಜದಲ್ಲಿ ಧರ್ಮವನ್ನು ಹೇಗೆ ರಕ್ಷಣೆ ಮಾಡಬೇಕು, ನಮ್ಮ ಮುಂದಿನ ಪೀಳಿಗೆ ಯಾವ ರೀತಿಯಲ್ಲಿ ಇರಬೇಕು ಅನ್ನತಕ್ಕಂಥ ಯೋಚನೆಯ ನಡುವೆ ಹೆಜ್ಜೆಯನ್ನು ಇಡಬೇಕಾಗಿರತಕ್ಕಂಥ ಕಾಲಘಟ್ಟದಲ್ಲಿ ಬಂದು ನಿಂತಿದ್ದೇವೆ. ಇವತ್ತು ಅತ್ಯಂತ ಸುಂದರವಾಗಿರತಕ್ಕಂಥ ದೇವಾಲಯ ನಿರ್ಮಾಣ ಆಗಿದೆ. ರಾಧಾಕೃಷ್ಣ ರೈ ಅವರ ನೇತೃತ್ವದಲ್ಲಿ ಸುಮಾರು 2.5 ಕೋಟಿ ರೂಪಾಯಿ ವೆಚ್ಚದಲ್ಲಿ ಈ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರವನ್ನು ಲೋಕಾರ್ಪಣೆ ಮಾಡಿ, ಈ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರದಲ್ಲಿ ಹಿಂದೂ ಸಮಾಜಕ್ಕೆ ಶಕ್ತಿಯನ್ನು ಕೊಡತಕ್ಕಂಥ ಕಾರ್ಯಕ್ರಮ ನಿತ್ಯ ನಿರಂತರವಾಗಿ ಆಗಬೇಕು ಅನ್ನತಕ್ಕಂತಹ ಮಹದಾಸೆಯ ಜೊತೆಗೆ ಈ ದೇವಾಲಯದ ಲೋಕಾರ್ಪಣೆ ಆಗಿದೆ. ಈ ಭಾಗದಲ್ಲಿರ್ತಕ್ಕಂಥ ಹಿಂದೂ ಸಮಾಜದ ಕಾರ್ಯಕರ್ತರಿಗೆ ಶಕ್ತಿಯನ್ನು ಕೊಡ್ತಕ್ಕಂಥ ಕೇಂದ್ರ ಇದು ಆಗಬೇಕು. ಯಾವ ಸನಾತನವಾಗಿರ್ತಕ್ಕಂಥ ಧರ್ಮ ಪರಂಪರೆಯನ್ನು ಪ್ರತಿಪಾದನೆ ಮಾಡತಕ್ಕಂಥ ಸಂದರ್ಭದಲ್ಲಿ ಎಲ್ಲಿ ಸಮಸ್ಯೆಗಳು, ಎಲ್ಲಿ ನೋವುಗಳು ಆಗುತ್ತಾ ಆ ಸಂದರ್ಭದಲ್ಲಿ ಸಮಾಜದ ಜೊತೆಗೆ ನಿಲ್ಲತಕ್ಕಂತಹ ವಾತಾವರಣ ನಿರ್ಮಾಣ ಆಗಬೇಕು ಅನ್ನತಕ್ಕಂತಹ ಯೋಚನೆಯ ಅಡಿಯಲ್ಲಿ ಇವತ್ತು ಧಾರ್ಮಿಕ ಶ್ರದ್ಧೆಯ ಜೊತೆಗೆ ಧಾರ್ಮಿಕ ವ್ಯವಸ್ಥೆಯ ಜೊತೆಗೆ ಇವತ್ತು ಬ್ರಹ್ಮಕಲಶ ನಡೆಸತಕ್ಕಂಥ ಒಂದು ಸನ್ನಿವೇಶದಲ್ಲಿ ನಾವೆಲ್ಲ ಇದ್ದೇವೆ. ಈ ಸುಂದರವಾಗಿರ್ತಕ್ಕಂಥ ದೇವಾಲಯದ ನಿರ್ಮಾಣದ ಕಾರ್ಯಭಾಗದಲ್ಲಿ ಅನೇಕ ಜನರು ಅನೇಕ ರೀತಿಯ ಸೇವೆಗಳನ್ನು ಮಾಡಿದ್ದಾರೆ. ಇವತ್ತು ಕರ ಸೇವೆಯ ಮುಖಾಂತರ ದೇವಸ್ಥಾನದ ನಿರ್ಮಾಣ ಕಾರ್ಯದಲ್ಲಿ ಕೈ ಜೋಡಿಸ್ತಕ್ಕಂಥ ವ್ಯವಸ್ಥೆ ಇರಬಹುದು, ಆರ್ಥಿಕ ಧನ ಸಹಾಯವನ್ನು ಕೊಡ್ತಾ ಈ ದೇವಾಲಯ ಹಿಂದೂ ಸಮಾಜಕ್ಕೆ ಶಕ್ತಿಯನ್ನು ಕೊಡಬೇಕು ಅನ್ನತಕ್ಕಂಥ ಯೋಚನೆಯ ನಡುವೆ ಆರ್ಥಿಕವಾಗಿ ಸಹಕಾರ ಕೊಟ್ಟಿರ್ತಕ್ಕಂಥ ಅನೇಕ ಸಂಗತಿಗಳು ಇರಬಹುದು. ಇವೆಲ್ಲದರ ನಡುವೆ ಮತ್ತೆ ಈ ಸುಂದರವಾಗಿರ್ತಕ್ಕಂಥ ದೇವಾಲಯ ನಿರ್ಮಾಣ ಮಾಡಿ ಇವತ್ತು ಲೋಕಾರ್ಪಣೆ ಆಗತಕ್ಕಂಥ ಸುಂದರವಾಗಿರ್ತಕ್ಕಂಥ ಕ್ಷಣದಲ್ಲಿ ನಾವೆಲ್ಲ ಇದ್ದೇವೆ. ಮುಂದಿನ ದಿವಸದಲ್ಲಿ ಈ ದೇವಸ್ಥಾನದಲ್ಲಿ ಧಾರ್ಮಿಕ ಶಿಕ್ಷಣಗಳು ಕೊಡತಕ್ಕಂಥ ಕೆಲಸ ಕಾರ್ಯಗಳಾಗಲಿ, ಒಟ್ಟಾರೆಯಾಗಿ ಇಡೀ ಸಮಾಜಕ್ಕೆ, ಹಿಂದೂ ಸಮಾಜಕ್ಕೆ ಶಕ್ತಿಯನ್ನು ಕೊಡ್ತಾ ಸನಾತನವಾಗಿರ್ತಕ್ಕಂಥ ಧರ್ಮ ಪರಂಪರೆಯನ್ನು ಉಳಿಸತಕ್ಕಂಥ ಒಂದು ಶ್ರದ್ಧಾ ಕೇಂದ್ರ ಕಾರ್ಪಾಡಿ ಸುಬ್ರಹ್ಮಣ್ಯ ದೇವಾಲಯ ಆಗಲಿ ಅನ್ನತಕ್ಕಂಥ ಆಶಯದ ಜೊತೆಗೆ ಈ ಕಾರ್ಯದಲ್ಲಿ ಕೈ ಜೋಡಿಸ್ತಕ್ಕಂಥ ಎಲ್ಲರಿಗೂ ಕೂಡ ಆ ಭಗವಂತ ಉತ್ತರೋತ್ತರ ಶ್ರೇಯಸ್ಸು ಅಭಿವೃದ್ಧಿಯನ್ನು ಕರುಣಿಸಲಿ ಅನ್ನತಕ್ಕಂಥ ಆಶಯದ ಜೊತೆಗೆ ಎಲ್ಲರಿಗೂ ಕೂಡ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ನನ್ನ 2 ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್. ಕಾರ್ಯಕ್ರಮದ ಮುಂದಕ್ಕೆ ಶ್ರೀ ಕೇಶವ್ ಪ್ರಸಾದ್ ಮುಳಿಯ, ಮಾಜಿ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು, ಮಹಾಲಿಂಗೇಶ್ವರ ದೇವಸ್ಥಾನ, ಇವರು ನಮ್ಮನ್ನುದ್ದೇಶಿಸಿ ಮಾತನಾಡಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಓಂ ಶ್ರೀ ಮಹಾಲಿಂಗೇಶ್ವರಾಯ ನಮಃ. ಕಾರ್ಪಾಡಿ ಸುಬ್ರಹ್ಮಣ್ಯ ದೇವರ ಪಾದಾರವಿಂದಗಳಿಗೆ ನಮಿಸುತ್ತಾ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಆಶೀರ್ವಚನ ಕೊಡಲಿರುವ ಅನಿಲ ಮೋಹನದಾಸ ಸ್ವಾಮಿಗಳ ಚರಣಾರವಿಂದಗಳಿಗೆ ನಮಿಸುತ್ತಾ, ಅಧ್ಯಕ್ಷರೇ ಹಾಗೂ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಆಸೀನರಿರುವ ಎಲ್ಲ ಗಣ್ಯಮಹನೀಯರೇ ಮತ್ತು ಬಂಧುಗಳೇ, ಹೆಚ್ಚು ಮಾತಾಡುವಂಥ ಸಮಯ ಅಲ್ಲ. ಆದರೆ ಈಗಾಗಲೇ ಕಾರ್ಯಕ್ರಮದ ಅಧ್ಯಕ್ಷರು ಹೇಳಿದ ರೀತಿಯಲ್ಲಿ ಒಂದು ಹಾದಿಯನ್ನು ಹಾಕಿಕೊಟ್ಟಿದ್ದಾರೆ. ದೇವಾಲಯ ನಿರ್ಮಾಣ ಆಗಿದೆ. ದೇವಾಲಯ ನಿರ್ಮಾಣ ಆದ ನಂತರದ ಕೆಲಸಗಳು ಏನು ಅಂತ ಹೇಳುವಂಥದ್ದನ್ನು ಅವರೊಂದಷ್ಟು ಹೇಳಿದ್ದಾರೆ. ಅದೇ ರೀತಿಯಲ್ಲಿ ಹೇಳೋದಾದರೆ ನಾವೆಲ್ಲರೂ ಪ್ರತಿಯೊಬ್ಬರೂ ಧಾರ್ಮಿಕ ಶಿಕ್ಷಣಕ್ಕೆ ಮಕ್ಕಳನ್ನು ಕರ್ಕೊಂಡು ಬರಬೇಕಾದ ಅವಶ್ಯಕತೆ ಈ ದಿವಸ ಇದೆ. ಪ್ರತಿ ದೇವಸ್ಥಾನಗಳಲ್ಲಿ ಹಿಂದೂ ಧಾರ್ಮಿಕ ಶಿಕ್ಷಣವನ್ನು ಪ್ರಾರಂಭಿಸುವಂಥದ್ದು. ಈ ಧಾರ್ಮಿಕ ಶಿಕ್ಷಣವನ್ನು ಪ್ರಾರಂಭಿಸಿದಾಗ ಮಕ್ಕಳು ಹೋಗಬೇಕು ಅಂತೇಳಿ ಆದರೆ ನಾವು ಪ್ರತಿ ವಾರ ಹೋಗಬೇಕು. ನಾವು ಪ್ರತಿ ವಾರ, ಪ್ರತಿದಿನ, ಪ್ರತಿ ತಿಂಗಳು ಹೋಗೋದನ್ನು ಅಭ್ಯಾಸ ಮಾಡಿಕೊಂಡ್ರೆ ನಮ್ಮನ್ನು ನೋಡಿದ ಮಕ್ಕಳು ಖಂಡಿತವಾಗಿ ಇದನ್ನು ಅನುಸರಿಸ್ತಾರೆ ಮತ್ತು ಈ ರೀತಿಯಲ್ಲಿ ನಾವು ಮಕ್ಕಳಿಗೆ ಅದನ್ನು ಹೇಳಿಕೊಡಲಿಕ್ಕೆ ಆಗ್ತದೆ ಅಂತ ಹೇಳುವಂಥದ್ದು ನಾವು ಗಮನದಲ್ಲಿಡಬೇಕು ಅಂತೇಳಿ ಹೇಳುತ್ತಾ, ಪ್ರತಿ ಮನೆಯಲ್ಲಿ ಕಾರ್ಯಕ್ರಮ ಇವತ್ತು ದೇವಸ್ಥಾನ ಕಟ್ಟೋದು ಮಾತ್ರ ಅಲ್ಲ, ದೇವಸ್ಥಾನ ನಿರ್ವಹಣೆ ಇಂಪಾರ್ಟೆಂಟ್, ಅಷ್ಟೇ ಅಗತ್ಯ. ಆ ಅಗತ್ಯಕ್ಕೆ ನಮ್ಮಿಂದ ಯಾವ ರೀತಿಯಲ್ಲಿ ಇವತ್ತು ಇಷ್ಟೊಂದು ಜನ ಸೇರಿದು, ಒಂದು ಧಾರ್ಮಿಕ ಸಭೆಯಲ್ಲಿ ಇಷ್ಟು ಜನ ಸೇರುವುದು ಅಂತೇಳಿ ಹೇಳಿದರೆ ಅಷ್ಟು ದೊಡ್ಡ ಕೆಲಸ ಅಲ್ಲ. ಸೊ ಹಾಗಾಗಿ ಇಲ್ಲಿ ಗೊತ್ತಾಗ್ತದೆ ಎಷ್ಟು ಒಂದು ಆಸ್ಥೆಯಿಂದ ಈ ಒಂದು ದೇವಸ್ಥಾನವನ್ನು ತಾವೆಲ್ಲರೂ ಕಟ್ಟಿದ್ದೀರಿ ಅಂತ. ಅದಕ್ಕೆ ವಿಶೇಷ ಅಭಿನಂದನೆಗಳನ್ನು ಈ ಸಭೆಗೆ ನಾನಿಲ್ಲಿ ಸಲ್ಲಿಸ್ತಾ ಇದ್ದೇನೆ.
ಹಾಗಾಗಿ ಈ ಒಂದು ದೊಡ್ಡ ಸಭೆಯಲ್ಲಿ ನಾನು ಕೇಳಿಕೊಳ್ಳುವುದಿಷ್ಟೇ, ಪ್ರತಿದಿನ ಕನಿಷ್ಠ ₹1 ಕಾಣಿಕೆ ದೇವಸ್ಥಾನಕ್ಕೋಸ್ಕರ. ನಾವು ಮತ್ತೆ ಮತ್ತೆ ಬಂದು ಹಾಕುವಂಥದ್ದು ಬೇರೆ ಇರ್ಬೋದು, ಆದರೆ ಇದು ಬೇರೆ. ಈ ₹1 ಕಾಣಿಕೆ, ಕನಿಷ್ಠ ₹1, ಯಾರಿಗೆ ₹1 ಆಗ್ತದೆ ₹1, ಯಾರಿಗೆ ₹10 ಆಗ್ತದೆ ಯಾರಿಗೆ ₹10, ಯಾರಿಗೆ ₹100 ಆಗ್ತದೆ ₹100. ಪ್ರತಿದಿನ ದೇವಸ್ಥಾನದ ನಿರ್ವಹಣೆಗೆ ಅಂತ ಹೇಳುವಂಥದ್ದನ್ನು ನಾವು ಇಲ್ಲಿ ಮಾಡಬಹುದು ಅಂತ ಹೇಳುವಂಥದ್ದನ್ನು ನಾವೊಂದು ಸಂಕಲ್ಪ ಈ ಒಂದು ಸಂದರ್ಭದಲ್ಲಿ ಮಾಡಬೇಕು ಅಂತ ಹೇಳೋದನ್ನು ವಿಶೇಷವಾಗಿ ನಾನಿಲ್ಲಿ ತಮ್ಮೆಲ್ಲರಲ್ಲಿ ಕೇಳಿಕೊಳ್ತಾ ಇದ್ದೇನೆ. ಸೊ ಹಾಗಾಗಿ ಇದನ್ನು ತಾವೆಲ್ಲರೂ ಮಾಡ್ಬೋದು, ನಾವೆಲ್ಲರೂ ಮಾಡ್ಬೋದಾ? ಒಂದು ದೊಡ್ಡ ಚಪ್ಪಾಳೆ ಮೂಲಕ ನಾವು ಅದನ್ನು ಒಪ್ಪಿಕೊಳ್ಳೋಣ. ಸೊ ಇಷ್ಟನ್ನು ನಾವು ಮಾಡಿಕೊಳ್ಬೇಕು ಅಂತ ಹೇಳುವಂಥದ್ದನ್ನು ಕೇಳುತ್ತಾ, ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟ ಸುಧಾಕರರು, ಪುತ್ರಯರು ಹಾಗೂ ಎಲ್ಲ ಈ ಕಾರ್ಯಕ್ರಮದ ರಾಧಾಕೃಷ್ಣ ರೈಗಳು ಹಾಗೂ ಎಲ್ಲ ನಮ್ಮ ಬಂಧುಗಳನ್ನು, ವಿಶೇಷವಾಗಿ ಎಲ್ಲರನ್ನೂ ಈ ಜೀರ್ಣೋದ್ಧಾರ ಸಮಿತಿ ಮತ್ತು ಬ್ರಹ್ಮಕಲಶ ಸಮಿತಿಯನ್ನು ವಿಶೇಷ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಮಾಲಿಂಗೇಶ್ವರನ ಸರ್ವರಿಗೂ ಸನ್ಮಾನಗಳು ಉಂಟು ಮಾಡಲಿ ಅಂತೇಳಿ ಪ್ರಾರ್ಥಿಸುತ್ತಾ ನನ್ನೆರಡು ಮಾತುಗಳು ಮುಗಿಸ್ತೇನೆ. ವಂದನೆಗಳು. ಸೊಲ್ಮೇಲೆ ಪೊರ್ತದ ತುರ್ತುನು ತೆರೆಯೊಂದು ದುಮ್ಮುಗು ನಮ್ಮೊಟ್ಟಿಗೆ ಪಾಲ್ಪಡೆನಂಚಿನ ಸೀತಾರಾಮರ ಐಕ್ಯದಂಬಾಡಿ ಗುತ್ತುಂಬೇರು ಶುಭ ಹಾರೈಕೆಯನ್ನು ಮಲ್ತಂದುಲ್ಲೇರೆ. ನನ್ನ ದುಂಬುಗು ನಮ್ಮೊಟ್ಟಿಗೆ ವಿಶೇಷ ಭಿನ್ನರಾದ ಪಾಲ್ಪಡೆನಾರು ರವಿಶೆಟ್ಟಿ ಮೂಡಂಬೈಲುಂಬೇರು ಪಾತಿರದ ಕಟ್ಟೆಗೆ ಬರೋಡು ಪಂಡದು ಭಿನ್ನ ಮಲ್ತಂದುಲ್ಲ. ಕ್ಷೇತ್ರಾಧಿಪತಿ ಸುಬ್ರಹ್ಮಣ್ಯ ದೇವರಿಗೆ ಭಕ್ತಿಡು ಸುಗಿತ್ತೊಂದು ನಮ್ಮ ಮಾಣಿಲ ಸ್ವಾಮಿಲ್ನ ಪಾದಚರಣವರೆಗೂ ಭಕ್ತಿಡು ವಂದನೆ ಮಂತೊಂದು ವೇದಿಕಡು ಪುನಃ ಮಾತ ಗಣ್ಯರೇ ಸೇರ್ದಿನ ಪೂರ ಭಕ್ತಾದಿಲ್ಲ ಸುಮಾರು ಕರಿಸರ್ತಿ ಸುಬ್ರಾಯ ದೇವಸ್ಥಾನ ಕುಕ್ಕಿನಡ್ಕಗೂ ಮುಲ್ತ ಬ್ರಹ್ಮಕಲಶೋತ್ಸವದ ಅಧ್ಯಕ್ಷರಾಯನ ಶ್ರೀಯುತ ರಾಧಾಕೃಷ್ಣ ರೈಕಲು ಬತ್ತದು ಮುಲ್ಪ ದೇವಸ್ಥಾನದ ಸುಮಾರು ಮಸ್ತ್ ಕೆಲಸ ಆಯರುಂಡು ನೆದೆತ್ತ ಬಗ್ಗೆ ಮಾಹಿತಿ ಕೊಡ್ತಿದ್ದೇರು. ತೀರಂಡ ಈ ಬ್ರಹ್ಮಕಲಶದ ಧಾರ್ಮಿಕ ಸಭೆಟ್ಟು ಪಾಲು ಪಡೆಯೋದನ್ನೆಲ್ಲ ಪಣದಿತ್ತೇರು. ನಿಜವಾದ್ಲ ಇನಿತ್ತ ಈ ಕಾರ್ಯಕ್ರಮ, ಈ ಪುಣ್ಯದ ದೈವಿಕ ಕಾರ್ಯಕ್ರಮಡು ಪಾಲು ಪಡೆಯುವ ನಾವು ಎನ್ನ ಸೌಭಾಗ್ಯ ಅಂದ್ಯಾನು ನೆನೆತೋನ್ವೆ. ಆರು ಪಂಡಿಲೇಕ ಇನಿತ್ತ ದಿನ ಒಂಜಿ ಬಾರಿ ಪೊರ್ಲುದ ಭವ್ಯವಾಯಿನ ಒಂಜಿ ದೇವಸ್ಥಾನದ ಮುಲು ನಿರ್ಮಾಣ ಆತಂದು ಇಂದು ಆತ ಸುಲಭಜ್ಜಿ ಮಾತ ಭಕ್ತಾದಿಲು ರಾತ್ರಿ ಪಗೆಲು ಬೆಂತೇರು ನಿಖಲ್ನ ಈ ಭಕ್ತಿ ಸೇವೆನು ದೇವರು ದೆತ್ತೊಂದು ಸಂತೃಪ್ತಿಯಾದ ಮಾತರೆಗಳ ತನು ಮನ ದನತ್ತ ಸೇವೆ ಕೊರ್ನ ಮಾತ ಭಕ್ತಾದಿಗಳಿಗೆ ಅಂಚೆನೆ ಊರಿಗೂ ಸುಭಿಕ್ಷೆ ಆಪ್ಲೇಕ ದೇವರು ಅನುಗ್ರಹ ಮನ್ಪಡು ಅಂಚೆನೆ ಕೊರ್ನ ಅವಕಾಶಗೂ ಯಾನ್ ಮಾತೆರೆಗಳ ನಿಕ್ಲಿಗೆ ಸೊಲ್ಮೆ ಸಂತಾದು ನನ್ನವರ ಮಾತೆರೆಗಳ ಅಭಿನಂದನೆ ಕೊರದು ಎನ್ನ ರೆಡ್ಡು ಪಾತಿರನು ಮುಗಿಪುವೆ. ಸೊಲ್ಮೇಲೆ ದುಂಬುಗು ನಮ್ಮ ಯೊಂಜಿ ಲೇಸೆಡೆ ಉಪಸ್ಥಿತರಿಪುನಂಚಿನ ಶ್ರೀ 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 ಮೋಹನ್ ದಾಸ್ ಪರಮಹಂಸ ಸ್ವಾಮೀಜಿಲು ಆಶೀರ್ವಚನದ ದೇಸೆನ್ ಕೊರಡು ಪಂಡಿದು ಭಿನ್ನ ಮಲ್ತೊಂದುಲೆ. ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರಯಂಬಕೆ ಗೌರಿ ನಾರಾಯಣೀ ನಮಸ್ತುತೆ. ಶರಣಾಗತ ದೀನಾರ್ಥ ಪರಿತ್ರಾಣ ಪಾರಾಯಣೆ ಭಕ್ತಾಭಿಷ್ಟಪ್ರದೇ ದೇವಿ ಶಕ್ತಿರೂಪಿ ಸನಾತನಿ ಗುಣಾಶ್ರಯ ಗುಣಮೇ ನಾರಾಯಣೀ ನಮಸ್ತುತೆ. ನಿತ್ಯಾನಂದಂ ಬ್ರಹ್ಮಾನಂದಂ ಬ್ರಹ್ಮಸ್ವರೂಪಂ ನೀಲವರ್ಣಂ ತ್ರಿಲೋಕಜ್ಞಾನಿ ಶ್ರೀ ಗುರುದೇವಂ ಓಂ ನಮೋ ನಿತ್ಯಾನಂದಂ. ಅನಂತ ದೇವೇಶ ಅನಂತ ಫಲದಾಯಕ ಅನಂತ ದುಃಖ ವಿನಾಶಾಯ ಅನಂತಾಯ ನಮೋ ನಮಃ. ಸತ್ಯಂ ವದ ಧರ್ಮಂ ಚರ. ತುಳುನಾಡದ ಪರಶುರಾಮ ಸೃಷ್ಟಿಡೆ
ಕಾರ್ಪಾಡಿದ ಈ ಪುಣ್ಯಪ್ರದವಾಯಿನಂಚಿನ ಈ ಸಾನ್ನಿಧ್ಯಡ್ ಪ್ರಕೃತಿ ರಮಣೀಯವಾಯಿನಂಚಿನ ಪ್ರಕೃತಿದ ಉಲೈ ಅವಿರ್ಭಾಜ್ಯವಾದ ಶಿಖರದ ಉಲೈ ಕಾರ್ಪಾಡ್ದು ಪೋಯರ ಸಾದಿಜ್ಜಂಜಿನಂಚಿನ ಕಾಲಡ್ಲ ಆ ಪದ್ಧತಿ ಒಂದು ಆ ಸಾನ್ನಿಧ್ಯ ಪೋದು ಪೂಜೆ ಪುರಸ್ಕಾರ ಮಂತದು ಆ ಕಷ್ಟದ ದಿನಟು ಒವೇ ಸೌಕರ್ಯ ಜನ್ನಿನಂಚಿನ ಆ ಕಾಲ ಸ್ಥಿತಿಡು ದೇವರನ್ನು ಸುದಿತೊನ್ನಂಚಿನ ಒಂಜಿ ತಪೋಭೂಮಿ ಆಯ್ನಂಚಿನ ಈ ತಪಸ್ಸದ ಪ್ರಕೃತಿ ರಮಣೀಯಂಚಿನ ಈ ನೆಲೆಟ್ ಪ್ರಕೃತಿದ ಈ ಬುಲೆಯಿನಂಚಿನ ದೇವೇರು ಆ ಕಾಲಡ್ ತನ್ನ ಆರ್ತತ್ವ ಬಕ ದೀನತ್ವದ ಪ್ರಾರ್ಥನೆಗೆ ದೇವೇರು ಈ ಭೂಭಾಗದ ಈ ಪ್ರದೇಶಕ್ಕೆ ಬರ್ತದೆ ಸಾನ್ನಿಧ್ಯಡು ಉಂಟದು ಕಲಿಯುಗೋಡು ನನ್ನ ದುಂಬುದ ದಿನೊಟ್ಟು ನರಮಣಿ ಅವಕಾಶವಾದಿಲ್ಲ ಅದು ಭೋಗ ಸುಖದ ಲಾಲಾಸೈಡ್ ತ್ಯಾಗ ಬೊಕ್ಕ ಸೇವೆಯನ್ನು ಮರಪುನಂಚಿನ ಕಾಲ ಬಂದಾಗ ಸಮರ್ಪಣಾ ಭಾವದ ಭಕ್ತಿದ ಪರವಶತೆಯನ್ನು ಕುಡರ ಸೃಷ್ಟಿ ಮನ್ಪೋಡು ಅನಾವರಣ ಮನ್ಪೋಡು ಈ ಮಣ್ಣುಡು ಪಂಡದು ಪುಂಚದೊಲೆ ಇತ್ತಿನಂಚಿನ ಗೌಪ್ಯವಾಯಿನಂಚಿನ ನಿಧಿನ ಸಮರ್ಪಕವಾದ ಈ ಸನ್ನಿಧಾನಡು ಧರ್ಮಶ್ರದ್ಧೆಡಿತ್ತಿನಂಚಿನ ಈ ಮಣ್ಣದ ಕಲೆಟ್ ಕಾರ್ನಿಕಡು ನಿಧಿಯುಂಡು ಪನ್ಪುನ ಶೋಧನೆಯನ್ನು ಮನ್ಪುನಂಚಿನ ಮನೋಭಾವಡು ಆಧ್ಯಾತ್ಮಿಕವಾದ ಆದಿಭೌತಿಕವಾದ ಪಾರಮಾರ್ಥಿಕವಾದ ಯೋಚನೆ ಮನ್ಪುನಂಚಿನ ಈ ಪ್ರಬುದ್ಧ ಇತ್ತಿನಂಚಿನ ಈ ಪರಿಸರಡು ಭಕ್ತಿದ ಸಂದೇಶದ ಮೂಲನು ತತ್ವನು ತೆರೆಯುವಂಚಿನ ಬಾರಿಯಾದ ಅವಶ್ಯಕತೆ ಉಂಟು ಬಂಧುಲೇ ಇನ್ನು ನಮ್ಮ ದೇಶ ವಿಶ್ವದ ಬಗ್ಗೆ ನಮ್ಮ ಯೋಚನೆ ಮನ್ಪೋಡು ದೇವಸ್ಥಾನಲು ಮಠ ಮಂದಿರಲು ಶ್ರದ್ಧಾ ಕೇಂದ್ರಲು ಪ್ರಾರ್ಥನಾ ಮಂದಿರಲು ಏತಲಾ ಒಂದುಂಡು ಏತು ಬ್ರಹ್ಮ ಕಲಶಲಾ ಒಂದುಂಡು ಏತು ವೈಭವಲ ನಡತೊಂದುಂಡು ಏತು ಕೋಟಿ ಕೋಟಿ ದುಡ್ಡುಲು ಧಾರ್ಮಿಕ ಕ್ಷೇತ್ರದ ವಿನಿಯೋಗ ಒಂದುಂಡು ಆಂಡ ಇನ್ನತ್ತ ಸದ್ಭವಳಕ್ಕೆ ನಮ್ಮ ಎಂಚ ಮಂತೊಂದುಲ್ಲ ಪನ್ಪುನ ಯೋಚನೆ ಮನ್ಪುನ ಭಾರಿ ಆಗುತ್ತ ಅವಶ್ಯಕತೆ ಉಂಟು ದೇವಸ್ಥಾನ ಪನ್ಪುನ ಬರೇ ಒಂಜಿ ದೇವರನ ಪೂಜೆಗೆ ಸೀಮಿತ ಒಂದೆ ದೇವಸ್ಥಾನ ಪನ್ಪುನ ಬಜಿ ಒಂಜಿ ಆಡಂಬರದ ಅತ್ತಂಡ ನಮ್ಮ ಭಕ್ತಿನ ಪ್ರದರ್ಶನ ಮನ್ಪುನ ಕೇಂದ್ರ ಒಂದೆ ದೇವಸ್ಥಾನ ಒಪ್ಪುನಿ ದೇವರೆಗತ್ತು ದೇವಸ್ಥಾನ ಒಪ್ಪುನಿ ನಮಕು ದೇವಸ್ಥಾನದ ಬ್ರಹ್ಮ ಕಲಶ ಆಪುನಿ ದೇವರನ ಮೂರ್ತಿಗತ್ತು ದೇವರನ ಬ್ರಹ್ಮ ಕಲಶ ಆಪುನಿ ನಮ್ಮ ಮನಃಶುದ್ಧಿದ ಪ್ರಾಕಾರಲು ಪಂಚಭೂತೋಡ ನಿರ್ಮಾಣ ಆಯ್ನಂಚಿನ ಈ ಪಂಚಭೂತೋಡ ನಿರ್ಮಾಣ ಆಯ್ನಂಚಿನ ಈ ಜಗತ್ತು ಈ ಜೀವರಾಶಿ ಈ ಜೀವ ಸಂಕುಲಲು ಇನಿ ಪ್ರಕೃತಿದ ವಿಕೋಪಡು ಇನಿ ಭೂಮಿದ ಶಾಖ ತಾಪೋಲು ಏರುನಂಚಿನ ಈ ಕಾಲ ಸ್ಥಿತಿಡು ತಿನ್ಪುನಂಚಿನ ಆಹಾರ ವಿಷಯುಕ್ತವಾದ ಉಪ್ಪುನಂಚಿನ ಮಣ್ಣದ ಸತ್ವವನ್ನು ಕಳೆಯುವನಂಚಿನ ಆಹಾರ ಸೇವನೆ ಮನ್ಪುನಂಚಿನ ನಮ್ಮ ಜೀವಡು ಬೊಕ್ಕರ ಆ ಜೀವದ ಒಂಜಿ ಜೀವಕಲ್ಪಗು ಓವು ಬೋಡ ಅವಿನ ಸಮರ್ಪಕವಾದ ಮುಟ್ಟುಲೆಕ್ಕ ಮನ್ಪುನನೇ ಬ್ರಹ್ಮ ಕಲಶ ಆ ಕಲಶಡು 54 ತತ್ವಲೇನು ಕೊರ್ದು ಈ ಜೀವ ಸಂಕುಲಗು ಬೋಡಾಯಿನಂಚಿನ ಪೂರ ತತ್ವದ ಪರಿಕಲ್ಪನೆಲು ಆ ಕಲಶ ಮಧ್ಯಡು ಪ್ರತಿಷ್ಠಾಪನೆ ಮಂತದು ಆ ಪೂರ್ಣ ಚೇತನ ಐಕ ಕೊರ್ನಾಗ ಆ ಬಿಂಬೋಪಾದಿಗೆ ಅವು ಅಭಿಷೇಕ ಆನಾಗ ನಮ್ಮ ಜೀವನಾಡಿಡ್ಲ ನಮ್ಮ ಜೀವಕೋಶಡ್ಲ ಐತ ಪ್ರಭಾವಿತವಾದ ಬುಲೆಚಿಲಾಪುಂಡು ಆಂಡ ಆ ಪ್ರಭಾವಿತವಾಯಿನಂಚಿನ ಪ್ರಭಾವ ಬುಲೆಚಿಲಾವಡುಂದಾಂಡ ಆ ಕಲಶಗ ಮನ್ಪುನಂಚಿನ ಪೂಜೆ ಪುರಸ್ಕಾರಲು ಆಗಮೋಕ್ತವಾಯಿನಂಚಿನ ವಿಚಾರಧಾರೆಲು ಆ ತಂತ್ರ ಮಂತ್ರಾಗಮನದ ಆ ಪರಿಕಲ್ಪನೆ ದಾದ ಉಂಡ ಅವು ಸರಿಯಾದ ಪುನರ್ಚೇತನ ಅವಡು ಬಂದಾಂಡ ಮನ್ಪುನ ಎಡಲ ಅವೇ ಮನೋಭಾವ ಬೋಡು ನಮ್ಮ ಯೋಚನೆ ಮನ್ಪೋಡು ಒಂದು ಕರ್ಮಭೂಮಿ ನಮ್ಮ ಪ್ರತಿನಿತ್ಯ ಹೆಜ್ಜೆ ಹೆಜ್ಜೆಗೂ ಪಾಪ ಮನ್ಪುನಕು ನಮ್ಮ ಯೋಚನೆ ಮಂತದನ ನಮಗೂ ಗೊತ್ತುಂಡ ನಮ್ಮ ಪನ್ಪ ನಮ್ಮ ಭಾರಿ ಪುಣ್ಯ ಮಂತಿನಕು ನಮ್ಮ ಭಜನೆ ಮನ್ಪ ದೇವರ ನಾಮಸ್ಮರಣೆ ಮನ್ಪ ಯಾಗ ಯಜ್ಞಾದಿಲು ಮನ್ಪ ಪೂಜೆ ಪುರಸ್ಕಾರಲು ಮನ್ಪ ದೇವರಿಗೆ ಬೋಡ್ ಐನತ್ತು ಸೇವೆನು ಮನ್ಪ ಪೂರ ಪನ್ಪ ನಮ್ಮ ಆಂಡ ಕ್ಷಣ ಕ್ಷಣ
ನಮ್ಮ ಜೀವನಡು ಪಾಪಲು ಬರೊಂದೆಪ್ಪು ನಮ್ಮ ನಡಪುನಗ ನಮ್ಮ ಪೋನಗ ನಮ್ಮ ಸಂಚಾರಡುಪ್ಪುನಗ ನಮ್ಮ ಎಂಚೆಂಚ ಮನ್ಪುನ ಸಂದರ್ಭಡ್ಲ ಪ್ರತಿ ಒಂಜಿ ಜೀವ ಸಂಕುಲ ನಮ್ಮ ಕಾರ್ದಡಿದು ಬಿಡು ವಿಲಿ ವಿಲಿ ಉದ್ದಾಡದು ಸೈಯೊಂದಪ್ಪು ಈ ಪಾಪಕೃತ್ಯ ನಡತೊಂದೆಪ್ಪುನು ಅವು ಮಾತ್ರ ನಮ್ಮ ಮನಸ್ಸಡು ನಮ್ಮ ಪಾತೆರಡು ನಮ್ಮ ನನ್ನೊರೆಯಾಗ ಪನೊಂದೆಪ್ಪು ನನ್ನೊರೆನ ಕೊರೆತು ತುಪ್ಪ ನನ್ನೊರೆನ ಲೋಪ ತುಪ್ಪ ನನ್ನೊರೆಗೆ ಮತ್ಸರ ಮನ್ಪ ನನ್ನೊರೆನ ಬಗ್ಗೆ ಕೀಳಿರಿಮ ತುಪ್ಪ ಪುರ ಮನ್ಪ ಆಂಡ ಇಂದೆಟ್ಲ ಪಾಪದ ಪರಿಣಾಮ ಆಪು ಅದಕ್ಕೋಸ್ಕರ ನಮ್ಮ ಪೂರ್ವಜರು ಋಷಿಮುನಿಕಲ್ನಕ್ಲು ಪೂರ ಯೋಚನೆ ಮಂತದ್ದು ಒಂದು ದೇವಸ್ಥಾನದ ಪನ್ಪುನ ಪರಿಕಲ್ಪನೆ ತಂದು ಈ ಜೀವಗ ಈ ದೇಹಗ ಅವೊಂಜಿ ಸೂಕ್ಷ್ಮವಾಯಿನಂಚಿನ ಸಂದೇಶ ಕೊರ್ಪುನಂಚಿನ ಕಲಶರ್ದು ಪಾದುಕೆ ಮುಟ ಉಪ್ಪುನಂಚಿನ ಈ ಪಂಚತತ್ವದ ನಿರ್ಮಾಣ ಆಯ್ನಂಚಿನ ಈ ದೇಹಗ್ಲ ಆ ದೇವಸ್ಥಾನದ ಗರ್ಭಗುಡಿಗ್ಲ ಒಂಜಿ ಅವಿನಾಭಾವ ಸಂಬಂಧ ಉಪ್ಪು ಆ ಸಂಬಂಧ ನಮ್ಮವಲಯ ಆಯ್ನಂಚಿನ ಪಾಪನ ಕಡಿಮೆ ಮಂತದ್ದು ಅವಳು ಪುಣ್ಯ ಸಂಚಯದ ಪ್ರಕ್ರಿಯೆ ಕೊರ್ರೆ ಪುಣ್ಯ ದೇವಸ್ಥಾನ ಇನಿ ಮೋಹನ್ ಗೌಡ್ರ ಬಕ್ಕ ಸೀತಾರಾಮ ರೈಕುಲು ಬಾರಿ ಪೊರ್ಲುಡು ಪಂಡೇರು ನಮ್ಮ ಇನ್ನು ಭಾರಿ ಸಂಭ್ರಮಡು ಬ್ರಹ್ಮ ಕಲಶ ಮನ್ಪ ರಾತ್ರ ಬಗೆಲು ಶ್ರಮದಾನಡು ಪಾಲ್ಪಡೆವ ಭಾರಿ ಪೊರ್ಲುಡು ಉತ್ಸವಲು ನಡಪುನು ಪೂಜೆಲು ನಡಪುನು ಯಾಗಲು ನಡಪುನು ಭಜನಾ ಸಂಖ್ಯೆ ಪೂರಾ ನಡಪುನು ಧಾರ್ಮಿಕ ಪ್ರವಚನ ನಡಪುನು ಆಂಡ ಬ್ರಹ್ಮ ಕಲಶ ಆಯ್ನ ಮನದಾನಿ ದೇವಸ್ಥಾನಕ್ಕೆ ಏತು ಜನ ಬರ್ತಾನೆ ಪ್ರತಿನಿತ್ಯ ನಮ್ಮ ದೇವಸ್ಥಾನಗೂ ಬರ್ಪೆರೆ ಅವಕಾಶ ಎತ್ತಿನಕ್ಕೂ ಪ್ರತಿನಿತ್ಯ ದೇವಸ್ಥಾನಕ್ಕೂ ಬರೋದು ವಾರಗೊರ ಬರ್ರೆ ಅವಕಾಶ ಎತ್ತಿನಕ್ಕೂ ವಾರಗೊರ ಬರೋದು 15 ದಿನಕ್ಕೊರ ಬರ್ರೆ ಸಾಧ್ಯ ಎತ್ತಿನಕ್ಕೂ 15 ದಿನ ಬರೋದು ತಿಂಗೋಲುಗೊರ ಸಾಧ್ಯ ಅವಕಾಶ ಎತ್ತಿನಕ್ಕೂ ತಿಂಗೋಲುಗೊರ ಬರೋದು ವರ್ಷಗೊರ ಬರ್ರೆ ಸಾಧ್ಯ ಎತ್ತಿನಕ್ಕೂ ಪರವರುಡಿತ್ತಿನಕ್ಕೂ ಊರಿಗೂ ಬಂದಾಗ ಸುರುಕು ಬತ್ತದ ಮೂಲ ದೇವೇರನ ದರ್ಶನ ಮಂತದ್ದು ಕಿಂಚಿತ್ ಸೇವೆ ಮನ್ಪೋದು ಕೇಶವ ಮುಳಿಯ ಭಾರಿ ಪೊರ್ಲುಡು ಬಂಡೇರು ಒಂದು ಪ್ರತಿ ದೇವಸ್ಥಾನದ ಅವಶ್ಯಕತೆ ಉಂಟು ದೇವಸ್ಥಾನ ಕೊರ್ರೆ ಏರ್ಲ ಕೇಂದ್ರ ಪೋಯರ ಬೆಲ್ಲಿ ಏರ್ಲ ಕೇನ್ ನಕ್ಲ ಎರ ಬೆಲ್ಲಿ ಕೇನೆರ ಪೊಯ್ ನಕ್ಲೆಗ್ಲ ಬಂಗ ಕೇನು ನಕ್ಲೆಗ್ಲ ಬಂಗ ಐಡ್ದು ತಿಂಗೊಲಗು ಕೊರ್ರೆ ಸಾಧ್ಯತೆ ನಕ್ಲೆಗು ₹1 ದಿನನಿತ್ಯ ದೀಪುನ ಹತ್ತಂಡ ₹5 ದೀಪುನ ₹10 ದೀಪುನ ₹100 ದೀಪುನ ಹತ್ತಂಡ ಪ್ರತಿ ನಿತ್ಯ ಒಂಜಾತು ನಿಧಿನ ದೇವಸ್ಥಾನಗೊಂದು ಕೊರ್ಂಡ ಅವು ಭಾರಿ ಮಲ್ಲ ವ್ಯವಸ್ಥೆ ಆಪು ಅವು ದೇವಸ್ಥಾನ ಮಾತ್ರ ಸದ್ಬಳಕೆ ಆಪುನತ್ತು ಆ ದೇವಸ್ಥಾನ ಪೋಯಿನ ದುಡ್ಡು ಆ ಗ್ರಾಮದಲ್ಲಿ ಏರು ಬಂಗಡುಲ್ಲೇರ ಏರು ರೋಗಿಲುಲ್ಲೇರ ಏರು ಅಂಗವಿಕಲರುಲ್ಲೇರ ಏರು ಕಷ್ಟಡುಲ್ಲೇರ ಏರು ನಷ್ಟಡುಲ್ಲೇರ ಅಕ್ಲೆಗೆ ಸಹಾಯ ಮನ್ಪುನಂಚಿನ ಒಂಜಿ ಟ್ರಸ್ಟ್ ಮನ್ಪೆರ್ಲ ಸಾಧ್ಯತೆ ಉಂಟು ಆತ ನಿಧಿ ಸಂಗ್ರಹರ ಸಾಧ್ಯತೆ ಉಂಟು ಒಂದು ಪೂರೆಲ್ಲ ಎಡ್ಡೆ ಮನಸ್ಸು ಮಂತದ ಮಂತುಂಡ ದೇವಸ್ಥಾನಗಳು ಇಂಚೇನೆ ಪೂರ ಕಡೆ ಇಟ್ಲ ಮಠ ಮಂದಿರಲು ದೇವಸ್ಥಾನಗಳು ಭಜನ ಮಂದಿರಲು ನಡಪು ಕೇಶವ ಮುಳಿಯರು ಪಣ್ಣಿನ ಭಾರಿ ಒಂಜಿ ಅರ್ಥವತ್ತಾಯಿನ ಅಂಚೆನ ವಿಚಾರ ಒಂದು ಭಾರಿ ಆತ ಅಗತ್ಯ ಒಂದು ಭಗವಂತನ ನಿಜವಾಯಿನ ಸೇವೆ ಈ ಸೇವೆಲು ಪ್ರತಿ ದೇವಸ್ಥಾನಡು ಪ್ರತಿ ಶ್ರದ್ಧಾ ಕೇಂದ್ರಡು ಆವಡು ಒಂದು ನಮ್ಮ ಮನ್ಪಡಾಯಿನ ಇನ್ನಿತ ದಿನದ ಅವಶ್ಯಕತೆ ಯಾನ್ ಇತೇ ಪನ್ಪುನಿ ನಮ್ಮ ಇನಿ ದೇವಸ್ಥಾನ ಕಟ್ಟಂಡ ಯಾವ್ಜಿ ಅತ್ತನ ದೇವಸ್ಥಾನದ ನಮಕ್ ಒಟ್ಟಾರೆ ಒಂಜಿ ಅವಕಾಶ ಒಪ್ಪುನಿ ನನ್ನ ದೇವಸ್ಥಾನನೇ ಬೇತೆ ಓಲ್ಲ ಒಟ್ಟಾರೆ ಬಿಡೊಂದಿದ್ದೇರು ರಾಜಕೀಯವಾದ ಜಾತಿದ ಪ್ರಭಾವ ಇನ್ನು ಅಲ್ಪ ಮನೋಸ್ಥಿತಿಯನ್ನು ಕಾಡೊಂದುಂಡು ಈ ದೇಶದ ಅಸ್ತಿತ್ವನ ನಮ್ಮ ಪ್ರತಿವರಿಯೆಲ್ಲ ಅರ್ಥ ಮಂತವ ನೋಡು ಈ ದೇಶ ಜಾತಿಡತ್ತು ಜಾತಿಡ್ ಮಂತದ್ದು ವಿಭಜನೆ ಮನ್ಪುರಂಚಿನ ಪರಿಕಲ್ಪನೆ ಅಲ್ಪ ವ್ಯಾಪಿಸೊಂದುಂಡು ಐಕಿ ನೀನು ಜಾಗೃತ ಸಮಾಜ ಆವಡು ಬಂದುಲೆ ನಮ್ಮ ದೇವಸ್ಥಾನದಲ್ಲಿ ಒಟ್ಟು ಸೇರಡು ಒಂಜಾವಡು ಒಂಜೆ ಮನಸ್ಸುಡು ಕೆಲಸ ಮನ್ಪೋಡು ಧರ್ಮ ಶಿಕ್ಷಣದ ಅವಶ್ಯಕತೆ ಉಂಡು ಇನ್ನಿತ ಜೋಕ್ಲೆಗ್ ದೇವಸ್ಥಾನ ಕರೆ ಬರೇ ಪೂಜೆ ಪುರಸ್ಕಾರ ಸೀಮಿತಾಂಡ ಯಾರಂದು ದೇವಸ್ಥಾನ 15 ದಿನಕ್ಕೋರ ತಿಂಗೋಲುಗೋರ ಬಹುಶಃ ಮುಳಿಯ ಕೇಶವಪ್ರಸಾದ್ರು ಪುತ್ತೂರು ಮಾಲಿಂಗೇಶ್ವರ ಸಾನ್ನಿಧ್ಯಡು ಧರ್ಮ ಶಿಕ್ಷಣ ಕೊರ್ಪುನ ಜೋಕ್ಲೆಗ್ ಧರ್ಮ ಶಿಕ್ಷಣ ಕೊರ್ಪುನ ಕಾರ್ಯಕ್ರಮ ಮಂತೇರು ಅಂಚಿನ ಪ್ರತಿ ಗ್ರಾಮದ ಭಜನಾ ಮಂದಿರಡು ಇಂದೆತ್ತ ಅವಶ್ಯಕತೆ ಉಂಡು ನಮ್ಮ ಜೋಕ್ಲೆನ ಒರಿಪುನ ಕೆಲಸ ಮನಪುಗ ಜೋಕುಲು ವರಿಂದ ದೇಶವರಿಂದ ಸ್ವಸ್ಥ ಸಮಾಜ ನಿರ್ಮಾಣ ಆಪುಂಡು ವಿಶ್ವಶಾಂತಿ ಆಪುಂಡು ಇನ್ನು ಜೋಕುಲೇನು ಒರಿಪುನಂಜಿನ ಕೆಲಸ ಆವಡ ಇನ್ನು ಭಾರಿ ಅವಶ್ಯಕತೆ ಉಂಡು ಬಂದುಲೆ ಯೋಚನೆ ಮನ್ಪುಲೆ ಕಠಿಣ ಸ್ಥಿತಿ ಇನಿ ಒಂಜಿ ರೆಡ್ಡು ಮೂಜಿ ಜೋಕುಲು ಪುನಿ ನಮ್ಮ ಜೋಕುಲು ಎಂಚ ಒಂದುಲ್ಲ ಅಪಘಾತಡು ಆತ್ಮಹತ್ಯೆಡು ದುಶ್ಚಟಡು ಮತಾಂತರಡು ಬೆತೆ ಬೇತೆ ಅನಾಹುತಗೂ ಇನ್ನು ಸಮಾಜ ಬಲಿಯಾವೊಂದುಂಡು ನಮ್ಮ ಜೋಕುಲು ಬಲಿಯಾವೊಂದಿಲ್ಲೇರು ಅದಕ್ಕೋಸ್ಕರ ನಮ್ಮ ಎಚ್ಚರ ವಹಿಸನಂಚಿನ ಅಗತ್ಯತೆ ಉಂಡು ನಮ್ಮ ಪೂರ ಒಟ್ಟಾದು
ಒಂಜಾದು ನಮ್ಮ ಅಸ್ತಿತ್ವದ ಮಹತ್ವವನ್ನು ತೆರೆಯುವಂಚಿನ ಪರಿಕಲ್ಪನೆ ಸಮಾಜ ಕಟ್ಟುವಂಚಿನ ಅವಶ್ಯಕತೆ ಉಂಡು. ಐಕೋಸ್ಕರ ಕಾರ್ಪಾಡಿ ಸುಬ್ರಹ್ಮಣ್ಯನ ಈ ಸನ್ನಿಧಾನಡು ನಿಕುಲು ಎಂಚ ಒಗ್ಗಟ್ಟಾದು ಪ್ರೀತಿ ವಿಶ್ವಾಸನು ಒರಿಪೊಂದು ಬೈದಾರ ಇನ್ನೇನು ನನ್ನ ದುಂಬದ ದಿನೊಟ್ಲ ಇಡೀ ಗ್ರಾಮದಕುಲು ನಿಕುಲು ಪ್ರತಿನಿತ್ಯ ದೇವರನ್ನು ದರ್ಶನ ಮನ್ಪರ ಅವಕಾಶ ಎತ್ತಿನಕುಲು ಎಲ್ಲೆರ್ದಿಂಚನೆ ಪ್ರತಿ ಇಲ್ಲಡು ಪೂತದ ಇನ್ನು ನೆಡ್ಲೆ ಪ್ರತಿನಿತ್ಯ ದೇವರಿಗೆ ಪೂತ್ಕಂತ ಸಮರ್ಪಣೆ ಮನ್ಪುಲೆ 15 ದಿನಕ್ಕೊರ ಬರೋ ಸಾಧ್ಯತೆನೂ 15 ದಿನಕ್ಕೊರ ಬಲೆ ದೇವಸ್ಥಾನ ಕಟ್ಟಂಡ ಯಾರಂದು ದೇವಸ್ಥಾನದ ಸಾನ್ನಿಧ್ಯನು ವೃದ್ಧಿ ಮನ್ಪುನ ಕೆಲಸ ಎಲ್ಲ ನಮ್ಮದು ಜವಾಬ್ದಾರಿ. ನಿಕುಲು ಏರು ದೇವಸ್ಥಾನಕ್ಕೆ ಭಕ್ತರು ಬತ್ತೇರ ಏತ ಆ ಗರ್ಭಗುಡಿಟ್ಟು ಪ್ರಾರ್ಥನೆ ಮಂತದು ಆ ಭಕ್ತಿಡು ಸಮರ್ಪಣಾ ಭಾವಡು ಸೇವೆ ಮಂತೇರ ಆತೇ ಶಕ್ತಿದ ಪ್ರಭಾವ ಹೆಚ್ಚಾಪು ಕುಡೊಂಜಿ ಸುರುಕಾದ ತೆರೆಯೋನ್ನೆ ದೇವರ ಭಕ್ತಿಯಿಂದ ಪಣ್ಣಂಡ ಯಾರನ್ನು ದೇವರಿಂದ ಪಣ್ಣಂಡ ದೇವರನ್ನ ಪ್ರೀತಿದ ಗುಣನ ಅರ್ಥ ಮಂತ ನೋಡು. ನಮ್ಮ ಲೆಕ್ಕ ವ್ಯಾವಹಾರಿಕವಾದ ಉಪ್ಪು ನಂಚಿನ ಪ್ರೀತಿ ಹತ್ತು ದೇವರನ್ನ ನೆನಪುದಿಲ್ಲೇ. ದೇವರು ದೇವಸ್ಥಾನಕ್ಕೆ ಬರ್ತದ ನಮ್ಮ ಇಲ್ಲದ ಮುಟ್ಟದಾಗಿ ಶಾಪದಿಯರೆ ಇಲ್ಲದ ಮುಟ್ಟದಾಗಿ ಪ್ರಮಾಣ ಮನ್ಪೆರೆ ಅತ್ತನ ನಮ್ಮ ಶತ್ರುಲಿನ ವಿರೋಧ ಮನ್ಪೆರೆ ದೇವಸ್ಥಾನ ಪುನತ್ತು ನೆನಪುದಿಲೆ. ದೇವಸ್ಥಾನದ ಬತ್ತಂಡ ದೇಶಗೋಸ್ಕರ ನಿಖಿಲೆಗೋಸ್ಕರ ಅಂಡಲ ಸಂಸಾರಗೋಸ್ಕರ ಅಂಡಲ ಪೂರ್ಯರೆಗ್ಲ ಎಡ್ಡೆ ಅವಡು ಪೂರ್ಯರೆಗ್ಲ ಎಡ್ಡೆ ಮನಸ್ಸು ಕೊರಡು ಕುರೆಗ್ಲ ಎಡ್ಡೆ ಸದ್ಗುಣನ ಕೊರಲ ಎಂದು ಪ್ರಾರ್ಥನೆ ಮನ್ಪೆರಪ್ಪನ ದೇವಸ್ಥಾನ ನೆನಪುದಿಲೆ. ಅವಳು ಅಂಚಿನ ಪ್ರಾರ್ಥನೆ ನಡುತ್ತಂಡನೇ ಸಾನ್ನಿಧ್ಯದ ಶಕ್ತಿ ವೃದ್ಧಿ ಆಪುನಿ ಊರುಗ್ಲ ಎಡ್ಡೆ ಆಪುನಿ ಇನ್ನೇನು ಭಾರಿ ಅರ್ಥವತ್ತಾದ ಪೂರ್ಯರ್ಲ ಅರ್ಥ ಮಂತ ನೋಡು. ದೇವಸ್ಥಾನಕ್ಕೆ ಹೋಗೊಂಡ ದೇವಸ್ಥಾನಕ್ಕೆ ಏರಲ ಶಾಪದಿಯರೆ ದೇವಸ್ಥಾನಕ್ಕೆ ಎರಗ್ಲು ಶಪಿಸ್ಯಾರೆ ದೇವಸ್ಥಾನದ ಏರ್ಲ ಆಳಾದು ಪೋಡಂದು ಪಂಡ್ರೆ ದೇವಸ್ಥಾನ ಉಪ್ಪುನತ್ತು. ಕ್ರೋಧಾಗ್ನಿನ ಕಮ್ಮಿ ಮನ್ಪುಲೆ ಕ್ರೋಧಿನ ಕ್ರಮ ಸಂವತ್ಸರ ಒಂದು ಆತು ಸಲ್ವವೆಜ್ಜಿ ಈ ಸಂವತ್ಸರ ಇಂದೆಟ್ಟು ನಿಕ್ಲು ದೇವರ ನಾಮಸ್ಮರಣೆ ಮನ್ಪೊಡೆ ಪ್ರತಿನಿತ್ಯ ಪ್ರತಿ ಇಲ್ಲಡು ರಾಮನಾಮ ತಾರಕ ಶಿವಪಂಚಾಕ್ಷರಿ ಓಂ ನಮೋ ಭಗವತಿ ವಾಸುದೇವಾಯ 10 ನಿಮಿಷ ಅಂಡಲ ಇಲ್ಲಡಿತ್ತಿನకు ಪೂರ ಕೊಲ್ಲುವುದು ಒಟ್ಟಾದಿ ನಾಮಸ್ಮರಣೆ ಮನ್ಪುಲೆ ಇದು ಭಾರಿ ಆತ ಅವಶ್ಯಕತೆ ಉಂಡು. ಕೋಪ ತಾಪ ಕಡಿಮೆ ಮನ್ಪುಡಾಯಿನ ಸ್ಥಿತಿನ ನಮ್ಮ ನಿರ್ಮಾಣ ಮನ್ಪುನಂಚಿನ ಅವಶ್ಯಕತೆ ಉಂಡು. ನಿಕುಲು ತಿನ್ಪುನಂಚಿನ ವಿಷಯುಕ್ತವಾಯಿನಂಚಿನ ಆಹಾರ ನಿಕುಲು ಮನ್ಪುನಂಚಿನ ವಿರೋಧ ಪರಿಕಲ್ಪನೆ ಇತ್ತಿನಂಚಿನ ದುರ್ಗುಣಶೀಲತೆ ಈ ಮನೋಭಾವ ಇನಿ ಸಮಾಜ ಅದೆಗಡಿಸಿನ ಕೆಲಸ ಮಂತೊಂದುಂಡು. ಒಂಜಿ ಕುಟುಂಬದಲ್ಲ ಯಾವಡು ಒಂಜಿ ಇಲ್ಲದಲ್ಲ ಯಾವಡು ಒಂಜಿ ವ್ಯಾವಹಾರಿಕವಾದವಡು ಇಲ್ಲದ ಪಿದೈಡಾವಡು ಮಾತ್ಸರ್ಯದ ಪ್ರಭಾವ ವ್ಯಾಪಿಸೊಂದಿತ್ತಿನ ಈ ಕಾಲಡು ಕಲಿಯುಗಡು ಪೂರ್ಯರ್ನ ಪ್ರೀತಿ ಮನ್ಪುನ ಕೆಲಸ ಮನ್ಪುಲೆ ಪೂರ್ಯನೊಟ್ಟಿಗೆ ಬೆರೆವನ ಪ್ರಯತ್ನ ಮನ್ಪುಲೆ ಪೂರ್ಯರೆಗ್ಲ ಬಾಯ್ಡ್ ಕೈಟ್ಟು ಕೊಡದ ಮಂತದ ಸಾಧ್ಯ ಇಜ್ಜಿಂಡ ಬಾಯ್ಡ್ ರಡ್ಡ ಅನುಕಂಪದ ಪಾತೆರ ಅಂಡಲ ಪಾತೆರ್ಲೆ ರೋಗಿಲ್ನ ಸೇವೆ ಮನ್ಪುಲೆ ಇಂಥ ಭಾರಿ ಆತ ಅವಶ್ಯಕತೆ ಉಂಟು. ಏರ್ಲ ದುರ್ಬಲ ರತಿ ಈ ಪ್ರಪಂಚ ಪ್ರತಿವರಿ ಭಗವಂತನ ಸಾಮ್ರಾಜ್ಯದ ನಿಕ್ಲು ಪುಟಿದು ಬಾಳಿನ ಈ ಭಗವಂತನ ಸಾಮ್ರಾಜ್ಯವನ್ನು ನಿಕ್ಲು ಅಲ್ಪಾಯುಷ್ಯಲು ನಿಕ್ಲು ಅಲ್ಪಾಯುಷ್ಯಡು ನಿಕ್ಲು ಮೂಲ ಬತ್ತದ ದಾದ ಮನ್ಪುಡ ಆ ಕರ್ಮನ ಸರಿಯಾದ ಮಂತದ್ದು ಪೋಲೆ 10 ಜನನು ಪ್ರೀತಿ ಮನ್ಪುಲೆ 10 ಸೊತ್ತು ನಿಖಿಲ್ನತ್ತು ದೇವೇರ್ನ ಇನ್ನೇನು ಅರ್ಥಂತ ಮಂತದ್ದು ಬದುಕರೆ ಪ್ರಯತ್ನ ಮನ್ಪುಲೆ ಇಂಥ ಅವಶ್ಯಕತೆ ಇನ್ನಿತ ಸಮಾಜ ದೇವಸ್ಥಾನ ಪನ್ಪುನ ಪುಣ್ಯಕ್ಷೇತ್ರ ಅವಳು ಎಡ್ಡೆ ಮನಸ್ಸಡು ಬರಡು ಎಡ್ಡೆ ಭಾವನೆಡು ಬರಡು ಎಡ್ಡೆ ಭಕ್ತಿಡು ಬತ್ತನ ಆತೆ ಶಕ್ತಿದ ಪ್ರಭಾವ ಇಡೀ ಊರುಗತ್ತು ಈ ದೇಶಗತ್ತು ವಿಶ್ವಶಾಂತಿಗಳ ಶಕ್ತಿ ಕೊರ್ಪುಣ ಸರಿಯಾದ ಯೋಚನೆ ಮನ್ಪುಲೆ ಇನಿ ಯಾನು ಪನ್ಪುನ ಹಿಡ್ದಲ್ಲ ನಮ್ಮ ಪನ್ಪುನ ಭಾವನೆ ಬರಡು ನಮ್ಮ ಕುಲು ಪನ್ಪುನ ಭಾವನೆ ಬರಡು ನಮ್ಮ ದೇಶ ನಮ್ಮ ರಾಷ್ಟ್ರ ನಮ್ಮ ಸಮಾಜ ನಮ್ಮ ಗ್ರಾಮ ನಮ್ಮ ಇಲ್ಲು ಪನ್ಪುನ ಭಾವನೆ ಬರಡು ಇಂಥ ಅವಶ್ಯಕತೆ ಏನಿತ್ತ ಸಮಾಜ ನಮ್ಮ ಇನ್ನು ಬ್ರಹ್ಮಕಲಶ ಮಂತ ಈತ ಪೊರ್ಲುದ ಸಾನ್ನಿಧ್ಯ ಒಂದು ಈತ ಮೈಮೇದ ಕ್ಷೇತ್ರ ಒಂದು ಯಾನು ಮುರಣಿ 1 ತಿಂಗಳು 2 ತಿಂಗಳು ತುಂಬ ಬತ್ತದಿತ್ತೆ ಮುಲ್ ತೂಯ ಇಂಕ ಆಶ್ಚರ್ಯ ಇಂಚಿನ ಏತೋ ಸಾನ್ನಿಧ್ಯಲು ಏತೋ ಪ್ರಭಾವಿತವಾಯಿನ ಇಂಚಿನ ಶಕ್ತಿಲು ನಮ್ಮೊಟ್ಟಿಗೆ ಎತ್ತಂಡಲ್ಲ ಇನ್ನೊಂದು ನಿಧಿ ಈ ಗ್ರಾಮದ ನಿಧಿ ಒಂದು ಈ ನಿಧಿನ ನಮ್ಮ ಹಿಂದೂ ಸಮಾಜ ಸರಿಯಾದ ಪತೊಂದು ಉಪಯೋಗ ಮನ್ಪುನ ಹತ್ರ ಶಕ್ತಿ ಜಂದೆ ಪೋಣ ತಂದು ಪಶ್ಚಾತ್ತಾಪ ಆದಿತ್ತಂಡು ಬೇನೆ ಆದಿತ್ತಂಡು ಬೇಜಾರಾದಿತ್ತಂಡು ಆ ಸಂದರ್ಭಡು ಕೆಲವೊಂದು ವಿಚಾರನು ಅಧ್ಯಕ್ಷರು ರಾಧಾಕೃಷ್ಣರು ಅಂಚಿನ ರಾಧಾಕೃಷ್ಣ ಬೋರ್ಕರ್ ಸುರೇಶ್ ಪುತ್ರಯ್ಯರಿಗೆ ಪೂರ ಏನು ಮಾಹಿತಿ ಕೊಡ್ತಿತ್ತೆ ಮೊದಲು ಐದು ಬಕ್ಕ ಮುತ್ತ ಪ್ರಭಾವಿತವಾಯಿನಂಚಿನ ಕೆಲಸ ಹೆಂಚು ಆನಂದ್ ಅಕ್ಲೆಗ್ಲ ಗೊಂತುಡು ಅನುಭವಗಳ ವೈದ್ಯ ಉಂಡು ಸರಿಯಾದ ಅರ್ಥ ಮಂತಲ್ನೆ ಗ್ರಾಮದ ಭಾರಿಯಾತು ಮಹಿಮೆ ಉಂಡು ಭಾರಿಯಾತು ಶಕ್ತಿ ಉಂಡು ಪ್ರೀತಿಡು ಪ್ರತಿನಿತ್ಯ ಬರ ಅವಕಾಶ ಪ್ರತಿನಿತ್ಯ ಬಲೆ ಜೋಕ್ಲೆನ ತೊಂದು ಬಲೆ ಮೂಲ ಕಾರ್ಯಕ್ರಮ ಜೋಕ್ಲೆನ ಭಾಗವಹಿಸ್ಲಿಕ್ಕೆ ಮನ್ಪುಲೆ
ಅಂಚಿನ ಸಾನ್ನಿಧ್ಯದ ಮಹಿಮೆನ ನಮ್ಮ ದುರ್ಬಲಮಂತೊಂದು ತನ್ನ ಪಶ್ಚಾತ್ತಾಪ ಒಂದು ಬಂದುಲೆ ನಮ್ಮ ಜೀವನಡು ನಮ್ಮ ಏರ್ಲ ಶಾಶ್ವತ ನೆನಪಿದೆ. ಇನಿ ಆಯುಷ್ಯ ಪ್ರಮಾಣ ಕಡಿಮೆ ಒಂದುಂಡು, ಜೀವ ಸಂಕುಲ ನಿಶಕ್ತಿ ಒಂದೊಂದುಂಡು, ಮನುಷ್ಯನ ಭಾವನೆಲು ಉದ್ರೇಕಲು ಅವಮಾನಲು ಅಪಮಾನಲು ಅಪವಾದకు ಈಡ ಒಂದುಂಡು. ಈ ಕಾಲಸ್ಥಿತಿಡು ನಮ್ಮ ಯೋಚನೆ ಮನ್ಪೋಡು, ಆ ನಿಟ್ಟಿಡು ನಮ್ಮ ಬದುಕನ್ನು ಸರಿಯಾದ ನಿರ್ವಹಣೆ ಮನ್ಪರೆ ದೇವರನ್ನ ಅನುಗ್ರಹ ಬೋಡು, ಗುರಿಯರನ್ನ ಆಶೀರ್ವಾದ ಬೋಡು. ತರೆ ತಗ್ಗಿನಾತ್ ತರೆ ತಗ್ಗದು ನಡತಿನಾತ್ ಬಗ್ಗದು ನಡತಿನಾತ್ ಸಮಾಜದ ಸ್ವಸ್ಥ ಸಮಾಜ ನಿರ್ಮಾಣಕ್ಕೆ ಸಾಧ್ಯ ಆಪೋಣ. ಅಹಂಕಾರ ಹಾಂಭಾವ ಬುರ್ಚಿ ನಮ್ಮ ಪೂರ ಒಂಜಾಕ ನಮ್ಮ ಮನಸ್ಸು ಒಟ್ಟಾವಾಡು ನಮ್ಮ ಒಂಜ ಹಾಕೊಂಡು ಈ ದೇಶ ಸ್ವಸ್ಥ ಸಮಾಜ ನಿರ್ಮಾಣಕ್ಕೆ ಶಕ್ತಿ ಆಪೋಣ. ಬಂದುಲೆ ನಮ್ಮ ತಿನ್ಪುಲೆಕ ತಿನ್ನೊಂದಿಜ್ಜ ಇನಿ ತಿನ್ನೋಡಾಯನೇನು ತಿನ್ನೊಂದಿಜ್ಜ, ತಿನ್ಪುನ ರೀತಿಡು ನಮ್ಮ ತಿನ್ನೊಂದಿಜ್ಜ, ತಿನ್ಪುನ ಮನಸ್ಸುಡು ನಮ್ಮ ತಿನ್ನೊಂದಿಜ್ಜ, ತಿನ್ಪುನ ಮನಸ್ಸು ಸ್ಥಿರವಾದ ಪೂಜಿ ಸ್ಥೀಮಿತವಾದ ಪೂಜಿ ಎಂಚೆಂಚೇನೋ ತಿನ್ನೊಂದಿಲ್ಲ. ನಮ್ಮ ಯೋಚನೆ ಮಂತದಾನ ಆಹಾರ ಸೇವನೆ ಮನ್ಪುನಾಗ ವಿಚಿತ್ರವಾಯಿ ನಂಚಿನ ದೃಶ್ಯಂತೂದು ಆಹಾರ ಸೇವನೆ ಮನ್ಪುವ ಇಂದು ಪ್ರಭಾವಿತವಾಯಿ ನಂಚಿನ ವೈಪರೀತ್ಯಲು ಜೀವನೋಡಾಪುಂಡು. ನಮ್ಮ ಮನಸ್ಸದ ಆಕ್ರೋಶಲು ಉದ್ವೇಗಕ್ಕೆ ಒಂದು ಮಾರಕವಾಪುಂಡು. ನೀನು ಪೂರ ಯೋಚನೆ ಮನ್ಪೋಡು, ನೀನು ಪೂರ ಯೋಚನೆ ಮನ್. ಇನ್ನು ನಮ್ಮ ಹಿಂದೂ ಸಮಾಜದ ಉಪ್ಪುನಂಚಿನ ಆಚಾರ ವಿಚಾರದ ಸೂಕ್ಷ್ಮ ವಿಚಾರಧಾರೇನು ಸಮಾಜಕ್ಕೆ ತೆರೆಯೋಪಾವನಂಚಿನ ಅವಶ್ಯಕತೆ ಏನಿತ ಜೋಕ್ಲೆಗೆ ಸದ್ಬೋಧನೆ ಕೊರಪುನಂಚಿನ ಧರ್ಮ ಶಿಕ್ಷಣದ ಅವಶ್ಯಕತೆ ಪ್ರತಿ ದೇವಸ್ಥಾನಗಳು ಭಜನಾ ಮಂದಿರಗಳು ಶ್ರದ್ಧಾ ಕೇಂದ್ರಗಳು ಪ್ರತಿ ಒಂಜಿ ಸಾಧು ಸಂತೆಯರು ಬ್ರಾಹ್ಮಣ್ಯ ಒಂದು ಪ್ರಯತ್ನ ಮನ್ಪುನ ಈ ದೇಶದ ಭಾರ್ಯತ ಅವಶ್ಯಕತೆ ಉಂಟು. ಯಾನು ಪನ್ಪುನ ಸಂಘರ್ಷಡು ಸಮಾಜ ನೋಡೆ ಪುನಂಚಿನ ಕೆಲಸ ಯಾನು ಪನ್ಪುನ ಸ್ವಾರ್ಥಕ್ಕೋಸ್ಕರ ಪಕ್ಷಸ್ಥಿತ್ತವಾಯಿ ನಂಚಿನ ಪಕ್ಷದ ಸತ್ಸಂದೇಶಲು ಸದುದ್ದೇಶಲು ದಾದ ಉಂಡ ಸಮಾಜಡು ವಿಚ್ಛಿನ್ನವಾದ ಇನಿ ವಿಭಿನ್ನವಾದ ಬೇತ ಪ್ರವಾರಲು ನೀ ಸಮಾಜಡು ಆವೊಂದುಂಡು. ಇಂದಕ್ಕೆ ಪೂರ ಆ ಕಾರ್ಪಾಡಿದ ಸುಬ್ರಹ್ಮಣ್ಯೇಶ್ವರೇ ಅನುಗ್ರಹ ಮನ್ಪೋಡು ಪೂರರೆಗ್ಲ ಅಡ್ಡ ರೀತಿಯ ಸದ್ಗುಣನು ಸದ್ಬೋಧನೆಯನ್ನು ಕೊರ್ಪುನಂಚಿನ ಶಕ್ತಿದ ಪ್ರಭಾವ ಅನಾವರಣ ಪುನಂಚಿನ ಭಾರ್ಯಾತ ಅವಶ್ಯಕತೆ ಉಂಡು. ನಮ್ಮ ಪೂರರ್ಲ ಅರ್ಥ ಮಂತುಗ ಪೂರರ್ನ ಪ್ರೀತಿ ಮನ್ಪುಗ ಏರ್ಲ ಕೀಳು ಏರ್ಲ ಮೇಲು ಏರ್ಲ ಎಲ್ಯ ಏರ್ಲ ಮಲ್ಲ ಪನ್ಪುನ ದಾಲೈಜಿ ಸಮಾಜಡು ನಮ್ಮ ಬದುಕಿನಾಥ ವರ್ಷ ಕೊರೋನಾ ಈ ದೇವರನ್ನ ಈ ಸಾಮ್ರಾಜ್ಯಡು ನಮ್ಮ ಬದುಕಿನ ಅವಕಾಶ ಕೊಡ ಈ ಅಲ್ಪಾಯುಷಿಲಾದ ಪುನಃ ನಮ್ಮ ಎಡ್ಡೆ ಮನಸ್ಸುಡು ಅಮರತ್ವದ ಮರಣಗೋಸ್ಕರ ಪ್ರಾರ್ಥನೆ ಮಂತೋನ್ಗ ಸುಖಾಯ ಮರಣ ಪ್ರಾಪ್ತಿಯಾವಡೋಸ್ಕರ ಪ್ರಾರ್ಥನೆ ಮಂತೋನ್ಗ ಇಂಚಿರ ಒಂಜಿ ದಿವ್ಯ ಸಂದೇಶ ಕೊರ್ಪುನ ಸಾನ್ನಿಧ್ಯ ಕಾರ್ಪಾಡಿದ ಸುಬ್ರಹ್ಮಣ್ಯನ ಈ ಸಾನ್ನಿಧ್ಯ ಇನ್ನೇನು ಅರ್ಥ ಮಂತೊಂದು ಇನ್ನೀನಿಕುಲು ಯೋಚನೆ ಮನ್ಪುಲೆ ಜನ್ಮ ಕೊರನಂಚಿನ ಅಪ್ಪೆಡ್ದು ಮಲ್ಲ ಏರ್ಲತ್ತೆ ಅಪ್ಪೆಮ್ಮೆ ದೇವರಿಗೆ ಸಮಾನ ಆ ಸಂದೇಶ ನೀ ಜೋಕುಲ್ಡ ನಮ್ಮ ಏತದೀತ ಗುರಿಯರೇರು ಈ ಪ್ರಕೃತಿ ಈ ಮಣ್ಣು ಈ ದೇಶ ಈ ರಾಷ್ಟ್ರ ಒಂದು ಪೂರ ದೇವರನ ಸತ್ವ ಈ ದೇವರನ ಶಕ್ತಿ ಒಂದು ತೆರಿಪವನಂಚಿನ ಅವಶ್ಯಕತೆ ಈ ಸಮಾಜಡೊಂದು ಅದಕ್ಕೋಸ್ಕರ ನಿಕ್ಲಿ ನಾನು ಈತೆ ಪನ್ಪುನಿ ನಮ್ಮ ದೇವಸ್ಥಾನ ಕಟ್ಟದು ರಾತ್ರ ಪೆಗಲಿ ಎಷ್ಟೋ ಜನ ಶ್ರಮದಾನ ಮಂತಿದ್ದಾರೆ, ಎಷ್ಟೋ ಜನ ಊರ ಪರವರದಕ್ಕಲು ದಾನಿಲು ಮೂಲ ಸೇವೆ ಮಂತಿದ್ದಾರೆ. ಅಂಡ ಯಾನು ಭಾರಿ ಕಡೆ ಇಟ್ಟು ಒಂದಿಲ್ಲ ಇಂಚ ಸೇವೆ ಮಂತಿನಕಲು ಕಡೆಕಾದ ಬ್ರಹ್ಮ ಕಲಶಾದ ದೇವಸ್ಥಾನಕ್ಕೆ ಪೋಯ್ ಬೊಕ್ಕ ಒಂಜಿ ಮನದೀದು ಪ್ರಸಾದ ದೇತಂದ್ರೆಲ್ಲ ಬಂಗದ ಕಾಲಸ್ಥಿತಿ ಈ ಕಲಿಯುಗೋಡು ಎತ್ತೋ ಕಡೆಟಿ ಅಂತ ಒಂದಿಲ್ಲ ಅಂಚಾಯರ ಬಲ್ಲಿ ಎಡ್ಡೆ ಮನಸ್ಸಿತ್ತಿನವಲು ಎಡ್ಡೆ ಭಾವನೆ ಎತ್ತಿನವಲು ಎಡ್ಡೆ ಕರ್ಮಲು ಆದೇ ಆಪುಣು ಆ ಮನೋಸ್ಥಿತಿ ದೇವಸ್ಥಾನ ಒಪ್ಪುನಿ ಆ ಮನೋಸ್ಥಿತಿಗೋಸ್ಕರ ಶಕ್ತಿದ ಪ್ರಭಾವಗೂ ದೇವಸ್ಥಾನಗಳು ಒಪ್ಪುನಿ ಶ್ರದ್ಧಾ ಕೇಂದ್ರಗಳು ಒಪ್ಪುನಿ ಇನ್ನೇನು ಅರ್ಥ ಮಂತದ್ದು ನಮ್ಮ ಜೀವನನು ನಮ್ಮ ಬದುಕನ್ನು ನಡಪಾಯರ ನಮ್ಮ ಪೂರ್ಯರ್ಲ ಪ್ರಯತ್ನ ಮನ್ಪೋಡು ಆ ತ್ಯಾಗ ಆ ಮನೋಬುದ್ಧಿ ನಮ್ಮ ಹಿರಿಯ ಪೂರ್ವಜರಿಗಿತ್ತಂದ್ರೆ ಅವೇನು ಪೂರ ನಮ್ಮ ಆದರ್ಶವಾದ ದೆತೊಂದು ಅಕುಲ್ ಮಂತಿನ ತಪಸ್ಸು ಅಕಲಿನ ತ್ಯಾಗದ ಬಗ್ಗೆ ನಮ್ಮ ಯೋಚನೆ ಮನ್ಪೋಡು ಕಾರ್ಪಾಡಿದ ಆ ಸ್ವಾಮಿನ ಸೇವೆಗೆ ಆ ಗುಡ್ಡೆಡು ಆತು ವರ್ಷಡು ಪೋದು ಪೂಜೆ ಮಂತಿನಕಲಿನ ತ್ಯಾಗದ ಚಿಂತನೆ ನಮ್ಮ ಕಲ್ಪನೆ ಮನ್ಪುಗ ಆಯ್ತಾ ಅವಶ್ಯಕತೆ ಇನ್ನಿತ ಸಮಾಜ ಅದಕ್ಕೋಸ್ಕರ ಇನಿ ಜೀರ್ಣೋದ್ಧಾರ ಪ್ರತಿಗೆ ಬ್ರಹ್ಮಕಲಶೋತ್ಸವ ಪೊರ್ಲುಡ ನಡಪಡು ಅಪ್ಪೆ ಮಾಡಿದ ಮಲ್ಲ ದೇವೇರೇ ಜೀರು ಜಗತ್ತಿಡು ಅಪ್ಪೆಮ್ಮೆನ ಪ್ರೀತಿಡು ತೂಲೆ ಒಂಜಿ ಅಪ್ಪೆನ ಸ್ಥಾನ ಇಡೀ ಜಗತ್ತು ಕೊಂಡಾಡಿನಂಚಿನ ಈ ರಾಷ್ಟ್ರದ ಒಂಜಿ ಅಪ್ಪೆಲ್ಲನ ಸ್ಥಾನ ಭಾರಿ ಪವಿತ್ರವಾಯಿನಂಚಿನ ಅರ್ಥಗರ್ಭಿತವಾಯಿನಂಚಿನ ಅಕ್ಕನ ಗರ್ಭಾಂಬುದಿಡು ಶಂಕರಾಚಾರ್ಯರು ಮಧ್ವಾಚಾರ್ಯರು ರಾಮಾನುಜಾಚಾರ್ಯರು ನಾರಾಯಣ ಗುರುಗಳು ನಿತ್ಯಾನಂದ ಸ್ವಾಮಿ ಎಂಚೆಂಚಿನ ಮಾರ್ಷಲು ಜನ್ಮ ಕೊರನಂಚಿನ ಅಪ್ಪೆನಕಲ ಗರ್ಭಾಂಬುದಿದ ಪಾವಿತ್ರತೆಯನ್ನು ಅಪ್ಪೆಲ್ಲ ಅರ್ಥಮಂತ ನೋಡು
ಆ ಆಚಾರಡು ಅಪ್ಪೆಲ್ಲೋ ಬದುಕುನ ರೀತಿ ಇಡ್ತು ಓಡು ಈ ದೇಶದ ಪಾವಿತ್ರತೆಡು ಪಂಚಸೂತ್ರಲು ಆ ಪವಿತ್ರ ಸಂದೇಶಲು ಒಂಜಿ ಮುತ್ತೈದೆ ಸೌಭಾಗ್ಯ ಎಂಚಿನ ಅಂದು ಪ್ರತಿ ಒಂಜಿ ಅಪ್ಪೆಲ್ಲ ತಿರುವಿನಂಚಿನ ಅವಶ್ಯಕತೆ ಉಂಡು. ಅರಸಿನ ಕುಂಕುಮದ ಪಾವಿತ್ರತೆ, ಮೂಗುತಿ, ತಾಳಿ, ಕಾರಂಗುಲ, ಕೈಕ ಕಾಜಿ, ಬೆತ್ಕಲೆ ಪ್ರಸಾದ ಓಲ್ಪಾಡುನಿ, ಬೆತ್ಕಲದ ಮಧ್ಯದ ಅಪ್ಪೆ ಪ್ರಸಾದ ಪಾಡ್ಲ ಅಲ್ಲಿ ಸೌಭಾಗ್ಯವತಿ ಆ ಸೌಮಂಗಲ್ಯ ಸ್ವರೂಪಯನಂಚಿನ ಮಹಾಲಕ್ಷ್ಮಿ, ಮಾಕಾಳಿ, ಮಹಾಸರಸ್ವತಿ, ತ್ರಿಗುಣಾತ್ಮಿಕೆಯನಂಚಿನ ಅಪ್ಪನ ಅನುಗ್ರಹದ ಶಕ್ತಿದ ಕೇಂದ್ರನೇ ಮಧ್ಯದ ಬೆತ್ಕಲದ ಬಾಗಿ ನೀ ಬೆತ್ಕಲೆ ಉಂಡ ಎಂಚೆಂಚೆ ಬರ್ಚುನಿ ಎಂಚೆಂಚೆ ವಿಕಲ್ಪಲು ವಿಕೃತಿಲು ಪುರ ಆವೊಂದುಂಡ ಆ ಮನಸ್ಸುಲ ಅಂಚೆನಿ ವಿಕೃತ ಮನೋಭಾವಲ ಸಮಾಜಡು ಅಂಧಶ್ರದ್ಧೆಲ ಅಜ್ಞಾನಲ ಅತೃಪ್ತಿಲ ಅಸಂದೇಶ ಕೊರ್ಪುನಂಚಿನ ಈ ವೈಪರೀತ್ಯಲು ಇನಿ ಸಮಾಜದ ಕಾಡುನ ಕಾರಣನೇ ಒಂಜಿ ಅಪ್ಪೆ ಏತು ಪಾವಿತ್ರತೆಯನ್ನು ಒರಿತಲ ಅಲ್ಲ ಮಾಂಗಲ್ಯದ ಪಾವಿತ್ರತೆಯನ್ನು ಏತು ಪಾವಿತ್ರವಾದ ತುಯ್ಯಲ ಆತು ಶಕ್ತಿದ ಪ್ರಭಾವ ಜಗತ್ತಿಗೂ ಕೊರ್ಪುಣ ಆ ನಿಟ್ಟಿಡು ಮಂಗಳ ಕಾರ್ಯಕ್ರಮದ ಅಮಂಗಳ ಮನ್ಪಂದೆ ಮದುರೆಂಗಿದಾನಿ ಮಂತದು DJ ಮಂತದು ವಿಕೃತ ಮನೋಭಾವನ ಸೃಷ್ಟಿ ಮಂತದು ಅಂಧಶ್ರದ್ಧೆಯನ್ನು ಪುಟ್ಟಾದು ಎಲ್ಲದ ಮದ್ಮೆದ ಕಲ್ಯಾಣ ಮಂಟಪಡ್ಲ ಆ ಅಮಾಯಕವಾಯಿನಂಚಿನ ಪಣ್ಣನು ಆಣನು ಬಲಿ ಕೊರ್ಪುನಂಚಿನ ಕೆಲಸ ಇನಿ ಸಮಾಜದ ನಡತೊಂದು ನೀನು ನಮ್ಮ ಯೋಚನೆ ಮನ್ಪೋಡು ಹಿರಿಯಕಲು ಸ್ವಾಮೀಜಿನಕಲು ಸಾಧು ಸಂತರು ಬ್ರಾಹ್ಮಣ್ಯದಕಲು ಪ್ರತಿವರಿಲ ಯೋಚನೆ ಮನ್ಪೋಡು ಮಂಗಳ ಕಾರ್ಯದ ಅಮಂಗಳ ಮಂದಿ ಲೆಕ್ಕ ಆ ಪ್ರಭಾವಲಯದ ಪ್ರಭೆ ಆ ಸಂಸಾರಕ್ಕೆ ಕಡೆಮಟ್ಟ ದಾಂಪತ್ಯ ಜೀವನದ ಆ ಸಂಬಂಧ ಆ ದಾಂಪತ್ಯ ಜೀವನೋಡು ಆ ಸಂತಾನ ಪ್ರಾಪ್ತಿ ಪವಿತ್ರವಾಯಿನಂಚಿನ ಸಂತಾನ ಪ್ರಾಪ್ತಿ ಸ್ವಸ್ಥ ಸಮಾಜದ ಒಂಜಿ ಮಹತ್ವವಾಯಿನಂಚಿನ ಸಾತ್ವಿಕ ಮನೋಬಲದ ಧರ್ಮಶ್ರದ್ಧೆ ಪುಟ್ಟಾವನಂಚಿನ ಕೆಲಸ ಇನಿ ಮಂಗಳ ಕಾರ್ಯಕ್ರಮೋಡು ಆವಡಾತಂಡು ಅಸಂಬದ್ಧತೆ ಮನ್ಪುನಂಚಿನ ಕಾರ್ಯಡು ನಮ್ಮ ತತ್ವೊಂದುಲ್ಲ ಆ ತತ್ವನಂಚಿನ ಕೆಲಸನು ಸರಿ ಮನ್ಪುನಂಚಿನ ಸರಿತೂಕುನಂಚಿನ ಕೆಲಸ ಮನ್ಪೋಡು ಮಾಣಿಲ ಸ್ವಾಮಿಲು ಓಲ್ ಪೊಂಡಲೆಂದು ಪನ್ಪೇರು ಮಾಣಿಲ ಸ್ವಾಮಿಲಿಗೆ ಎಂಚಿನ ಪಂಡಲು ನಿಂಗೆ ಲೈಕ್ ಪೋಡಿನೇನೆ ಇಚ್ಚಿ ಇನಿ ಸಮಾಜಗಾಪುನ ಆಘಾತಕಾರಿ ಘಟನೆಗೆ ಕಾರಣನೇ ನಮ್ಮ ಮಂಗಳ ಕಾರ್ಯಕ್ರಮದ ಅಮಂಗಳ ಮನ್ಪುನೆ ಹಿಡ್ದಾತ್ರ ದುರಂತಲು ದುರಿತಲು ಅಸಮಾಧಾನಲು ಅತೃಪ್ತಿಲು ಡೈವರ್ಸುಲು ವಿಚ್ಛೇದನಲು ಒಂದು ವ್ಯಾಪಿಸೊಂದುಪ್ಪನ ಈ ಕಾಲ ಸ್ಥಿತಿಡು ಭಾರಿ ಸಮಾಜ ಯೋಚನೆ ಮನ್ಪಡಾಯನಂಚಿನ ಅವಶ್ಯಕತೆ ಉಂಟು ಅದಕ್ಕೋಸ್ಕರ ಒಂಜಿ ಮುತ್ತೈದಾಯನಂಚಿನ ಪೊಣ್ಣ ಸಂಸಾರ ಕಾಂಡಲಕ್ಕದು ಎಂಚ ಆ ದಿಕ್ಕಿಯಲಿಗೆ ತೂಪಾಡ್ದು ಅತನ ಗ್ಯಾಸಡೇ ತೂಪಾಡ್ದು ಆಲ್ ಅಗ್ನಿ ಜ್ವಾಲೆಯನ್ನು ಪ್ರಕಾಶ ಮನ್ಪಲ ಆಲ್ಲ ಮಲ್ಲ ಒಂಜಿ ಯಾಗಶಾಲೆಡು ಯಜ್ಞಗೆ ಎಂಚ ತೂಪಾಡ್ದು ಯಜ್ಞನ ಅರಲಾವಳ ಅಂಚನೆ ಆಲ್ಲ ಒಂಜಿ ಯಜ್ಞ ಮನ್ಪುನ ಪರಿಕಲ್ಪನೆಯನ್ನು ಸಂಸಾರಡು ಯಜ್ಞದ ಮೂಲಕ ಆ ಕಾಂಡ ಪ್ರಾರ್ಥಕಾಲಡು ಅಗ್ನಿದ ಮೂಲಕ ಜ್ವಾಲೆ ಕೊರ್ಪುನಂಚಿನ ಕೆಲಸ ಮನ್ಪುನ ಆ ಪವಿತ್ರವಾಯಿನಂಚಿನ ಕೈಕುಲು ಒಂಜಿ ಇಲ್ಲಡು ಒಂಜಿ ಪೊಣ್ಣ ಸಂಸಾರ ಯಜಮಾನಿಕೆಗೆ ಶಕ್ತಿ ಕೊರ್ಪುನಂಚಿನ ಪ್ರಥಮ ಸಾಧನ ರಡ್ನೆ ತುಳಸಿ ವೃಂದಾದೇವಿಗೆ ಅವೇ ಕೈಟ್ ನೀರು ಪಾಡ್ದು ಸೂರ್ಯನು ತೂದು ನಮಸ್ಕಾರ ಮಂತದು ಪ್ರತಿನಿತ್ಯ ಆ ಸಂಸ್ಕಾರನ ಆ ಒಂಜಿ ಮುತ್ತೈದೆಯನ್ನು ತನ್ನ ಜೀವನದ ಅಳವಡಿಸಿದ ಆ ಇಲ್ಲದೊಲೆ ಆ ಸಂಸಾರದೊಲೆ ಏತ್ ಆತ್ಮಲುಂಡ ಅವು ಪರಂಧಾಮಗು ಕಡೆತ ದಿನಕ್ಕೂ ತುಳಸಿ ನೀರು ಬುಡುಪುನಂಚಿನ ಆ ಕೈಕುಲು ಆ ಪರಂಧಾಮಡು ಪೋಪಿನಂಚಿನ ಆ ಜೀವ ಎಂಚಿನ ದೇಹ ಉಂಡು ಐತೊಲೈತಿನ ಆತ್ಮ ಪರಂಧಾಮಗೆ ಸೇರಿದು ಬೊಕ್ಕರ ಶಾಶ್ವತವಾಯಿನಂಚಿನ ಶುಕ ತಿಕ್ಕಡಂದು ಮನ್ಪುನಂಚಿನ ಆ ಸಾಧನೆ ಇನ್ನು ಏತು ಇಲ್ಲಡು ಮುತ್ತೈದೆ ಮಂತೊಂದುಲ್ಲೇರು ಯೋಚನೆ ಮನ್ಪುಗ ಒಂದು ಇನ್ನಿತ ಅವಶ್ಯಕತೆ ಅದಕ್ಕೋಸ್ಕರ ಐನಾತು ತುಳಸಿ ಒಂದಾದೇವಿನ ಬೆಳಗಾದು ಅಂಚನೆ ಪ್ರತಿನಿತ್ಯ ಒಂಜಿ ಅಪ್ಪೆ ಐನಾಲು ಇಲ್ಲಡು ಸಾತ್ವಿಕ ಮೂಲ ಸಂಪನ್ನ ಅಂತೇಳು ಪ್ರತಿ ಒಂಜಿ ಸಂಸಾರದೊಟ್ಟಿಗೆ ಪ್ರೇಮ ತತ್ವಡು ಭಾವೈಕ್ಯತೆಡು ಐಕ್ಯಮತ್ಯಡು ಒಂಜಿ ಪೊಣ್ಣು ಇಲ್ಲಡು ಏತು ಬೆಳಗೆಯಲ್ಲ ಆ ಇಲ್ಲದ ಸಂಸಾರಲ ಆತೆ ಬೆಳಗೊಂಡು ಆ ಇಲ್ಲಲ ಬೆಳಗೊಂಡು ದರಿದ್ರವಾಯಿನಂಚಿನ ಕಾಣೆನೆ ಬೊರ್ಚಾನ್ನ ಪಾತೆರುನಿ ರಾತ್ರಿಲ ಬೊರ್ಚಾನ್ನ ಪಾತೆರುನಿ ಪ್ರಾರ್ಥಕಾಲಪಕ ಸಂಧ್ಯಾಕಾಲ ವಿಕೃತವಾಯಿನಂಚಿನ ಮನಸ್ಸನ್ನು ಸೃಷ್ಟಿ ಮನ್ಪುನಂಚಿನ ಧಾರಾವಾಹಿನ ತೂಪಿನಿ ಐತೊಟ್ಟಿಗೆ ಮನಸ್ಸನ್ನು ತಲ್ಲೀನ ಮನ್ಪುನಿ ಐತೊಟ್ಟಿಗೆ ಬೇತೆ ರೀತಿಯ ವಿಕಸಿತವಾಯಿನಂಚಿನ ಜ್ಞಾನಗ ಬೇತೆ ವಿಭಿನ್ನತೆ ಕೊರ್ಪುನಂಚಿನ ಪ್ರಭಾವಲಯ ನಿರ್ಮಾಣ ಮನ್ಪುನಂಚಿನ ಆ ಪ್ರಾರ್ಥಕಾಲ ಸಂಧ್ಯಾಕಾಲ ಆ ಪವಿತ್ರ ಕಾಲನು ಒರಿಪುನಂಚಿನ ಕೆಲಸ ಇನ್ನಿತ ಸಮಾಜದ ಧರ್ಮ ಶಿಕ್ಷಣಗೊಂಜಿ ಶಕ್ತಿ ಕೊರಡು ಆ ಪ್ರಯತ್ನನ ಪ್ರತಿ ಇಲ್ಲಡ ಆವಡಾಯಿನಂಚಿನ ಅವಶ್ಯಕತೆ ಉಂಡೊಂದು ಪನೊಂದು ಪುರೆರೆಗ್ಲ ಎಡ್ಡೆ ಆವಡು ಲೋಕ ಕಲ್ಯಾಣ ಆವಡು ದಾದಾಂಡಲ ನಿಕ್ಲೆಗೆ ಈ ಈತು ಸಮಾರಂಭಡು ಬಾರಿಯಾತು ಸ್ವಾಮಿಲು ಬತ್ತೀರು ಧಾರ್ಮಿಕ ಪ್ರವಚನ ಕೇಂಡರೆ ಐಟು ಒಂಜೈತ ಆಂಡಲ ಜೀವನಗ ಅಳವಡಿಸಿದು ಸಾರ್ಥಕತೆ ಬದುಕನ್ನು ಮಂತಂಡ ಈ ಬ್ರಹ್ಮ ಕಲಶೋತ್ಸವ ಸಾರ್ಥಕ ಕಾರ್ಪಾಡಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಈ ಪರಿಸರಡು ಈ ಗ್ರಾಮದಕ್ಕೂ ಒಂಜಿ ಚಿಂತನೆ ಮನ್ಪುಲೆ ಇಲ್ಲದೌಲೈ ಇನ್ನೊಂಜಿ ಪ್ರತಿಜ್ಞೆ ಮನ್ಪುಲೆ ಇಲ್ಲದೊಲೈ
ಅಪ್ಪೆಮ್ಮಗ ತಗೆತಂಗಡಿಗೆ ತಮ್ಮಲೆರವತ್ತಗ ದಾಲ ಬೇನೆ ಕೋಪ ಇತ್ತನ ಇನಿತ ದಿನಡು ಬುಡ್ದು ಬಿಡೋಡು. ರಡ್ನೇದಾದು ಬೇಲಿಗೋಸ್ಕರ ನೀರಿಗೋಸ್ಕರ ಭೂಮಿಗೋಸ್ಕರ ದಾಲ ಗೊಂದಲ ಇತ್ತಿನಕಲು ಅವೇನು ಒಂಜಿ ಎಡ್ಡೆ ರೀತಿದು ಪಂಚಾಂತಿಕೆ ಮಂತದ್ದು ಸುಖಾಂತ್ಯ ಮನ್ಪೋಡು. ಒವ್ವೆ ಕೋರ್ಟಡು ಟೇಷಂಡು ಐಕ್ ಕೇಸು ಪಂದಿ ಲೆಕ್ಕ ಮನ್ಪೋಡು. ಒಂದು ರಡ್ನೇ ಕೆಲಸ. ಮೂಜಿನೆ ಇಡೀ ಊರದಕ್ಕಲು ಒಟ್ಟಾದು ಈ ಊರು ಈ ಗ್ರಾಮ ಸುಭಿಕ್ಷೆ ಅದು ಪೊಡೊಂದಿತ್ತನ ಶುಚಿತ್ವ ಪೊಡೊಂದಿತ್ತನ ಅತ್ತನ ಮನಸ್ಸು ಸಂತೃಪ್ತಿದ ಜೀವನ ಆವಡೊಂದಿತ್ತರ ಪ್ರತಿ ಇಲ್ಲಡು ನಾಮ ಸ್ಮರಣೆ ಮನ್ಪೋಡು. ರಡ್ಡು ಪೂರ್ತಲ್ಲ ಇಲ್ಲಡು ಇತ್ತಿನಕಲು ಪೂರ ಕೊಲ್ದು ಒಂಜಿ ಪೊರ್ತಾಂಡಲ ಒಟ್ಟಿಗೆ ಕುಲ್ದು ಇಲ್ಲದೊಳೆ ಇತ್ತಿನಕಲು ಆಹಾರ ಸೇವನೆ ಮನ್ಪೋಡು. ಈ ಪರಿಕಲ್ಪನೆಡು ಪ್ರತಿ ಇಲ್ಲು ನಡಪಡು ಒಂದುವೇ ಹಿಂದೂ ಸಮಾಜದ ಮಲ್ಲ ಶಕ್ತಿ. ದೇವ್ರ ಮಲ್ಲ ಶಕ್ತಿ ಹೆಚ್ಚು ಇಂದುವೇ ಸಂತೃಪ್ತಿದ ಜೀವನ, ಇಂದೇ ಸಾರ್ಥಕತೆದ ಬದುಕು ಶಕ್ತಿ ಕೊರ್ಪನಿ. ಇನ್ನೇನು ಪ್ರತಿಯವರಿಲ್ಲ ಅರ್ಥಮಂತದ ಬದುಕು ನಂಚಿನ ಪ್ರಯತ್ನ ಮನ್ಪುನ ಭಾರಿಯಾತ ಅವಶ್ಯಕತೆ ಉಂಡೊಂದು ಪನೊಂದು ನನ್ನ ನಿಖುಲೊಟ್ಟಿಗೆ ಕಾರ್ಪಾಡಿದ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಈ ಕಾರ್ಯಕ್ರಮಡು ನಿಖುಲೋಲ್ಲ ಧರ್ಮ ಶಿಕ್ಷಣ ಜೋಕ್ಲೆ ಕೊರ್ಪರ ಬಂದಿತ್ತಂಡ ಸಮಯ ಇತ್ತಂಡ ತಿಂಗೊಲುಗೊರಾದು ಬತದು ಐಕಿಲ ಎಂಕುಲು ನಿಖುಲೊಟ್ಟಿಗೆ ಉಪ್ಪುವ ಐಕೆ ಎಂಕ್ ದಾಲ ಪಾದ ಕಾಣಿಕೆ ಕುಂಭ ಸ್ವಾಗತ ದಾಲ ಬುರ್ಚಿ ಕಾರಗೆ ನೀರ್ಲ ಬಾಡೋಚ್ಚಿ ಯಾನೇ ಬರ್ಪೆ ಯಾನ್ ಭಕ್ತಿ ಆದ ಬರ್ಪಿನಿ ಸುಬ್ರಹ್ಮಣ್ಯನ ಭಕ್ತಿ ಆದ ಮರ್ಪೆ ಸಮಾಜನ ಒರಿಪಿನ ಕೆಲಸ ಎಂಕಲದ ಮಲ್ಲ ಜವಾಬ್ದಾರಿ ಹೊಣೆಗಾರಿಕೆ ದೇಶದ ಪಿದೈ ಯೋಧರು ಕಾತೊಂದಿತ್ತಿನಕಲೆ ದೇಶದ ಉಲೈ ಈ ದೇಶದ ಸಂರಕ್ಷಣೆ ಮನ್ಪುನ ಕೆಲಸ ಧಾರ್ಮಿಕ ಪ್ರಜ್ಞೆಯನ್ನು ಸಾಮಾಜಿಕ ಕ್ಷೇತ್ರನ ಸೈನಿಕ ಶೈಕ್ಷಣಿಕ ಕೇರನ್ನು ರಾಜಕೀಯ ಕ್ಷೇತ್ರದ ಆಪನ ವೈಪರೀತ್ಯನ ಒರಿಪುನ ಕೆಲಸ ಮನ್ಪುನ ಸಾಧು ಸಂತೇರ್ನಲ್ಲ ಜವಾಬ್ದಾರಿ ಪನ್ಪುನೇನು ಪಂಡದು ನಿಕ್ಲೆಗೆ ಪೂರ ಎಡ್ಡೆ ಆವಡು ಲೋಕ ಕಲ್ಯಾಣ ಆವಡು ವಿಶ್ವಶಾಂತಿ ಆವಡೊಂದು ಪ್ರಾರ್ಥನೆ ಮಂತದ್ದು ಒಂಜಿ ಭಜನೆ ಬಂದದ್ದು ಆಶೀರ್ವಚನ ಮುಕ್ತಾಯ ಮನ್ಪೆ ಪೂರೆಲ್ಲ ಭಜನೆ ಬನ್ನೆ ಭಜನೆ ಬಂದರೆ ಸಂಕೋಚ ಮನ್ಪೋಚಿ ಪೂರೆಲ್ಲ ಭಕ್ತಿಡು ಪ್ರೀತಿಡು ಭಜನೆ ಬಂದಿದ್ದಾತು ಭಜನದ ಪ್ರಭಾವನೆ ಮಲ್ಲ ಶಕ್ತಿಯಾದಿ ಈ ಜಗತ್ತನ್ನು ಒರಿಪುನಿ ಒಂಜತ್ತು ಒಂಜಿ ದಿನ ನೆನಪುದಿಲ್ಲ ಐಕೋಸ್ಕರ ಭಜನೆಡು ವಿಭಜನೆ ಆವಂದಿ ಲೆಕ್ಕ ಸಮಾಜನ ಒಟ್ಟು ಮನ್ಪುನ ಒಂಜಿ ಮಾಮಲ್ಲ ಶಕ್ತಿ ಈ ಭಜನೆಡು ರಡ್ನೆ ಬ್ರಹ್ಮಕಲಶ ಆಯ್ಬೊಕ್ಕ ಪ್ರತಿನಿತ್ಯ ಬರ್ರೆ ಅವಕಾಶಗಳು ದೇವಸ್ಥಾನಕ್ಕೆ ಬಲೆ ಬೈಯಡು ಬಲೆ ಕಾಣೆ ಬಲೆ ಅನಂತ ದೇವೇಶ ಅನಂತ ಫಲದಾಯಕ ಅನಂತ ದುಃಖ ವಿನಾಶಾಯ ಅನಂತಾಯ ನಮೋ ನಮ ಪತ್ತದು ಸುತ್ತು ಬಲೆ ದೇವಸ್ಥಾನದಲ್ಲಿ ಒವ್ವೇ ಪಾತೆರ ಹೆಚ್ಚು ದೇವಸ್ಥಾನ ಪ್ರವೇಶ ಆಯ್ಬೇಕು ಒವ್ವೇ ಪಾತೆರೆ ಬನ್ನಿ ಭಟ್ರೆಡ ಸಮೇತ ಭಟ್ರೆಡ ಪಾತೆರೆ ತಿನ್ನಕ್ಲೆ ಪ್ರಾರ್ಥನೆ ಮನ್ಪರೆ ಕಷ್ಟ ಅನ್ಪಂಡ್ರೆ ಮಾತ್ರ ದೇವೇರಡ ಅವಕಾಶ ಅವಳು ಬತ್ತದು ಸುತ್ತು ಬತ್ತದು ಅಡ್ಡ ಬೋಡ್ದು ಒಂದು 5 ನಿಮಿಷ ಕೂಲುದು ಅನಂತ ಧ್ಯಾನ ಮನ್ಪುಲೆ ಆ ಗೋಪುರಡುಕುಲು ಪ್ರಾರ್ಥನೆ ಮನ್ಪುಲೆ ಐತವುಲ ಈ ಒವ್ವೇ ಹಾಳು ಪಾತೆರ ಆವಡು ಎಡ್ಡೆ ಪಾತೆರ ಆವಡು ರಾಜಕೀಯ ಆವಡು ಅವಳು ಪಾತೆರ ನೆಂಚಿ ಅವು ಪವಿತ್ರವಾಯಿ ನೆಂಚಿನ ಪರಿಸರ ಆ ಪವಿತ್ರತೆಯನ್ನು ಒರಿಪುನಂಚಿನ ಜವಾಬ್ದಾರಿ ನಿಕ್ಲೆ ಏತುಂಡ ನಿಖಲ್ನವುಲಾಯ್ದ ಪವಿತ್ರತೆಲ ಆತ ಶಕ್ತಿಯಾದ ಪ್ರಭಾವ ಆಪುಂಡು ದೇವಸ್ಥಾನದೊಳೈ ಐಕೋಸ್ಕರ ಆ ದೇವಸ್ಥಾನದ ಉಳೈ ವರಂಡನ ಆಯನಾತ್ ಪವಿತ್ರತೆಯನ್ನು ಒರಿಪುನ ಕೆಲಸ ಇಡೀ ದೇವಸ್ಥಾನ ಪ್ರತಿ ದೇವಸ್ಥಾನದ ಅವಶ್ಯಕತೆ ಉಂಡು. ಆ ಪ್ರಯತ್ನಗೆ ಪ್ರತಿಯೊರಿ ಹಿಂದುಲ್ಲ ಮೂಲ ಮಾತ್ರ ನಿಖಿಲ ಗ್ರಾಮದ ದೇವಸ್ಥಾನ ಮಾತ್ರ ವಾ ದೇವಸ್ಥಾನ ನಿಖಲು ಪೋಲೆ ವಾ ಭಜನಾ ಮಂದಿರದಗೂ ಪೋಲೆ ಅವಳು ಪೋಯಿನವಳು ಪೂರ ನಿಖಲು ಅವೇನು ಪಾಲನೆ ಮನ್ಪುನ ಭಾರ್ಯಾತ ಅವಶ್ಯಕತೆ ಉಂಡು. ಈಜಿಂಡ ಒಂಜಿ ದೇವಸ್ಥಾನದಲ್ಲಿ ಸಂಘರ್ಷಲು ಭಿನ್ನಾಭಿಪ್ರಾಯಲು ಏಪತ್ತುಂಡಲ ವೈಮನಸ್ಸುಲು ಒಂದು ಪೂರ ಹೆಚ್ಚಿನ ಕಡೆ ಟಾಯರೆ ಕಾರಣನೇ ಒಂದು ಆ ದೇವಸ್ಥಾನದ ಉಲೈದ ಪಾವಿತ್ರತೆ ನಿಖಲು ಏತು ಹೊರ್ತಾರ ಆತ ಶಕ್ತಿದ ಪ್ರಭಾವಗಳು ಬರ್ಪುಂಡು. ಐಕೋಸ್ಕರ ಪ್ರಯತ್ನ ಋಣಾತ್ಮಕವಾಯಿ ನೆಂಚಿನ ದೌರ್ಬಲ್ಯವನ್ನು ದೂರ ಮನ್ಪುಂಡು ಧನಾತ್ಮಕ ಪ್ರಕ್ರಿಯೆ ಒರಿಪೊಡುಂದಾಂಡ ದೇವಸ್ಥಾನದ ಉಲೈದ ಪಾವಿತ್ರತೆಯನ್ನು ಒರಿದ ಮಾತ್ರ ಹಿಂದೂ ಸಮಾಜ ಸುದೃಢವಾದ ಗಟ್ಟಿಯಾದ ಅಂತಾರೆ ಸಾಧ್ಯ ಆಪಣೊಂದು ಪನೊಂದು ಆ ಪ್ರಯತ್ನಗೆ ನಮ್ಮ ಪೂರೆಲ್ಲ ಪ್ರಯತ್ನ ಮನ್ಪೊಡೊಂದು ಪಣದು ದೇವಸ್ಥಾನದ ಪಾವಿತ್ರತೆಯನ್ನು ಒರಿಪುನ ಕೆಲಸ ಮನ್ಪುನ ನಮ್ಮ ಜವಾಬ್ದಾರಿ ಪನ್ಪುನೇನು ಪಡೆದು ಶಂಕನಾದ ಗಂಟೆನಾದ ಉಂದಿತ ತಾಳದ ನಾದ ಆ ದೇವಸ್ಥಾನದಲ್ಲಿ ಏತು ಪ್ರಭಾವಿತವಾದ ಆಂಡ ಆತೇ ಪ್ರಭಾವಲಯ ದೇವೇರ್ನ ಗರ್ಭಗುಡಿತ ಬಿಂಬ ಸಾನ್ನಿಧ್ಯಡು ಅನುಗ್ರಹಪೂರಿತವಾಯಿನಂಚಿನ ಶಕ್ತಿದ ಪ್ರಭಾವ ಅವು ನಮ್ಮ ದೇಹದೊಲೈತಿನಂಚಿನ ಆತ್ಮಗ ಸಮ್ಮಿಲನ ಆದ ಶಕ್ತಿ ಆದ ಪ್ರಭಾವಿತವಾದ ನಮಗೆ ಆರೋಗ್ಯ ನೆಮ್ಮದಿ ಸಂತೃಪ್ತಿ ಸಮಾಧಾನ ತಾಳ್ಮೆ ಈ ಶಕ್ತಿಲು ಆ ಪ್ರಭಾವಿತವಾದ ಬೆಳಗದು ಬರ್ಪಣನ್ನು ಪನೊಂದು ಸುಬ್ರಹ್ಮಣ್ಯಂ ಸುಬ್ರಹ್ಮಣ್ಯಂ ಷಣ್ಮುಗನಾಥ ಸುಬ್ರಹ್ಮಣ್ಯಂ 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 ಷಣ್ಮುಗನಾಥ ಸುಬ್ರಹ್ಮಣ್ಯಂ ಪಾರ್ವತಿ ತನಯ ಸುಬ್ರಹ್ಮಣ್ಯಂ ಶಿವಾನಂದನ ಸುಬ್ರಹ್ಮಣ್ಯಂ ಗಣೇಶ ಸೋದರ ಸುಬ್ರಹ್ಮಣ್ಯಂ ಅಯ್ಯಪ್ಪ ಸೋದರ ಸುಬ್ರಹ್ಮಣ್ಯಂ
ಗಣೇಶ ಸೋದರ ಸುಬ್ರಹ್ಮಣ್ಯಂ ಅಯ್ಯಪ್ಪ ಸೋದರ ಸುಬ್ರಹ್ಮಣ್ಯಂ ಪಳನಿವಾಸ ಸುಬ್ರಹ್ಮಣ್ಯಂ ಕುಮಾರಸ್ವಾಮಿ ಸುಬ್ರಹ್ಮಣ್ಯಂ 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 ಷಣ್ಮುಗನಾಥ ಸುಬ್ರಹ್ಮಣ್ಯಂ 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 ಷಣ್ಮುಗನಾಥ ಸುಬ್ರಹ್ಮಣ್ಯಂ ದೀನನಾಥ ಸುಬ್ರಹ್ಮಣ್ಯಂ ದೀನಬಂಧು ಸುಬ್ರಹ್ಮಣ್ಯಂ ಆಪದ್ ಬಾಂಧವ ಸುಬ್ರಹ್ಮಣ್ಯಂ ಕರುಣಾಸಾಗರ ಸುಬ್ರಹ್ಮಣ್ಯಂ ಆಪದ್ ಬಾಂಧವ ಸುಬ್ರಹ್ಮಣ್ಯಂ ಕರುಣಾಸಾಗರ ಸುಬ್ರಹ್ಮಣ್ಯಂ ಅನಾಥ ರಕ್ಷಕ ಸುಬ್ರಹ್ಮಣ್ಯಂ ಅನಾಥ ಬಂಧು ಸುಬ್ರಹ್ಮಣ್ಯಂ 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 ಷಣ್ಮುಗನಾಥ ಸುಬ್ರಹ್ಮಣ್ಯಂ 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 ಷಣ್ಮುಗನಾಥ ಸುಬ್ರಹ್ಮಣ್ಯಂ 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 ಷಣ್ಮುಗನಾಥ ಸುಬ್ರಹ್ಮಣ್ಯಂ ಚಿದಾನಂದ ಸುಬ್ರಹ್ಮಣ್ಯಂ ಯೋಗಾನಂದ ಸುಬ್ರಹ್ಮಣ್ಯಂ ಚಿದಾನಂದ ಸುಬ್ರಹ್ಮಣ್ಯಂ ಯೋಗಾನಂದ ಸುಬ್ರಹ್ಮಣ್ಯಂ ನಿತ್ಯಾನಂದ ಸುಬ್ರಹ್ಮಣ್ಯಂ ಪರಮಾನಂದ ಸುಬ್ರಹ್ಮಣ್ಯಂ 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 ಷಣ್ಮುಗನಾಥ ಸುಬ್ರಹ್ಮಣ್ಯಂ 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 ಷಣ್ಮುಗನಾಥ ಸುಬ್ರಹ್ಮಣ್ಯಂ ಅನಂತಮಹಿಮ ಸುಬ್ರಹ್ಮಣ್ಯಂ ಅನಂತನಾಮ ಸುಬ್ರಹ್ಮಣ್ಯಂ ಅನಂತಮಹಿಮ ಸುಬ್ರಹ್ಮಣ್ಯಂ ಅನಂತನಾಮ ಸುಬ್ರಹ್ಮಣ್ಯಂ ಹರ ಹರ ಶಿವ ಶಿವ ಸುಬ್ರಹ್ಮಣ್ಯಂ ಶಿವ ಶಿವ ಹರ ಹರ ಸುಬ್ರಹ್ಮಣ್ಯಂ ಹರ ಹರ ಶಿವ ಶಿವ ಸುಬ್ರಹ್ಮಣ್ಯಂ ಶಿವ ಶಿವ ಹರ ಹರ ಸುಬ್ರಹ್ಮಣ್ಯಂ ಗುರುಚರವನ ಭವ ಸುಬ್ರಹ್ಮಣ್ಯಂ ಶಿವಚರವನ ಭವ ಸುಬ್ರಹ್ಮಣ್ಯಂ ಗುರುಚರವನ ಭವ ಸುಬ್ರಹ್ಮಣ್ಯಂ ಶಿವಚರವನ ಭವ ಸುಬ್ರಹ್ಮಣ್ಯಂ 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 ಷಣ್ಮುಗನಾಥ ಸುಬ್ರಹ್ಮಣ್ಯಂ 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 ಷಣ್ಮುಗನಾಥ ಸುಬ್ರಹ್ಮಣ್ಯಂ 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 ಷಣ್ಮುಗನಾಥ ಸುಬ್ರಹ್ಮಣ್ಯಂ ವಿಠ್ಠಲ ವಿಠ್ಠಲ ಪಾಂಡುರಂಗ ಜಯ ಹರಿ ವಿಠ್ಠಲ ಪಾಂಡುರಂಗ ಜಯ ಜಯ ವಿಠ್ಠಲ ಪಾಂಡುರಂಗ ಜಯ ಹರಿ ವಿಠ್ಠಲ ಪಾಂಡುರಂಗ ಜಯ ಜಯ ವಿಠ್ಠಲ ಪಾಂಡುರಂಗ ಜಯ ಹರಿ ವಿಠ್ಠಲ ಪಾಂಡುರಂಗ ಅನಂತ ಮಹಿಮಾ ಪಾಂಡುರಂಗ ದೀನ ಬಂಧು ಪಾಂಡುರಂಗ ವಿಠ್ಠಲ ವಿಠ್ಠಲ ಪಾಂಡುರಂಗ ಜಯ ಹರಿ ವಿಠ್ಠಲ ಪಾಂಡುರಂಗ ವಿಠ್ಠಲ ವಿಠ್ಠಲ ಪಾಂಡುರಂಗ ಜಯ ಹರಿ ವಿಠ್ಠಲ ಪಾಂಡುರಂಗ ಜಯ ಹರಿ ವಿಠ್ಠಲ ಪಾಂಡುರಂಗ ಜೈ ಜೈ ವಿಠ್ಠಲ ಪಾಂಡುರಂಗ ಜೈ ಜೈ ವಿಠ್ಠಲ ಪಾಂಡುರಂಗ ಜಯ ಹರಿ ವಿಠ್ಠಲ ಪಾಂಡುರಂಗ ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ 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 ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್
ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ಓಲೋಲು ಕೈ ಬೊಟ್ಟೋಡ ಅವಳು ಕೈ ಬೊಟ್ಟುಲೆ ಓಲೋಲು ದಾನ ಮನ್ಪೋಡ ದಾನದ ಬುದ್ಧಿ ದೇವನು ಓಲೋಲು ಎಡ್ಡೆ ಮನಸ್ಸು ದಿಯೋಡ ಅವಳು ಎಡ್ಡೆ ಮನಸ್ಸು ದೇವ ಓಲೋಲು ಎಡ್ಡೆ ಭಾವನೆ ಎಡ್ಡೆ ಕರ್ಮ ಮನ್ಪೋಡ ಆ ಕರ್ಮಲು ಮನ್ಪೆರ ಶಕ್ತಿ ಆಪೋಣ ಒಂದು ಪೂರ ಇತ್ತಂಡನೆ ಹಿಂದೂ ಸಮಾಜ ಒಂದು ಪೂರ ಇತ್ತಂಡನೆ ಬದುಕು ಸಾರ್ಥಕತೆ ಒಂದು ಪೂರ ಇತ್ತಂಡನೆ ಸರ್ವೇ ಜನ ಸುಖಿನೋ ಬಂತು ಲೋಕ ಸಮಸ್ತ ಸುಖಿನೋ ಬಂತು ವಿಶ್ವಶಾಂತಿದ ಶಕ್ತಿದ ಪ್ರಭಾವ ಸನಾತನ ಹಿಂದೂ ಧರ್ಮ ನಮ್ಮ ಪೂರೇರ್ನ ಪ್ರೀತಿ ಮನ್ಪುಗ ಪೂರೇರ್ನ ಒಟ್ಟಿಗೆ ಒಪ್ಪುಗ ವಿರೋಧ ಮನ್ಪುನಕ್ಲೇನ ಪ್ರೀತಿ ಮನ್ಪುನ ಮನೋಭಾವ ಪುಟ್ಟು ನಮ್ಮ ಕೆಲಸ ರಾಮನಾಮ ತಾರಕಡು ಶ್ರೀರಾಮ್ ಜಯರಾಮ್ ಓಲ್ ಪಣ್ಣುಂಡಲ ಕೆಲರು ಕೇನರೆ ಆಯ್ಜಿಂಡಲ ಮಲ್ಲೇಜಿ ನಿಖಲ್ ನಿಖಲ ಇಲ್ಲಾಡು ರಾಮನಾಮ ತಾರಕ ಪನ್ನ ನಿಖಲ್ ನಿಖಲ ಇಲ್ಲಾಡು ಓಂ ನಮ ಶಿವಾಯ ಪನ್ನ ನಿಖಲ್ ನಿಖಲ ಇಲ್ಲಾಡು ಓಂ ನಮೋ ಭಗವತಿ ವಾಸುದೇವಾಯ ಎರಡು ಪುತ್ತು ಕುಲುದು ಪಣ್ಣೆ ಆತೇ ಶಕ್ತಿದ ಪ್ರಭಾವ ಇಲ್ಲದೊಲೆಗ್ಲ ಬರ್ಪುಂಡು ಇಂದು ಭಾರ್ಯಾತ ಇನ್ನಿತ ದಿನದ ಅವಶ್ಯಕತೆ ದುಮ್ಮದ ದಿನಟು ಬರ್ಪುನ ಕಠಿಣ ದಿನಕುಲೇನು ನಮ್ಮ ಎದುರಿಸೋಡು ಬಂದಾಂಡ ನನ್ನ ಒಂದೇ ಸಾಧಿ ಭಾವೈಕ್ಯತೆ ಎಡ್ಡೆ ಮನಸ್ಸು ಎಡ್ಡೆ ಭಾವನೆ ಎಡ್ಡೆ ಪ್ರೀತಿ ಕ್ರೋಧನ ಕಡಿಮೆ ಮಂತದ್ದು ಸಹನಾಶೀಲತೆ ಇನ್ನೇನು ಪುಟ್ಟವನ ಕೆಲಸ ಆ ಕಾರ್ಪಾಡಿ ಸುಬ್ರಹ್ಮಣ್ಯೇಶ್ವರ ಇಡೀ ದೇಶ ಇಡೀ ಜಗತ್ತದ ಜನಕ್ಲೆಗೆ ಕೊರಡು ವಿಶ್ವಶಾಂತಿ ಆವಡು ನಿಸರ್ಗನು ಪ್ರೀತಿ ಮನ್ಪುನೊಟ್ಟಿಗೆ ಸಮಾಜನ ಪ್ರೀತಿ ಮಂತದ್ದು ಪೂರೆರೆಗ್ಲ ಬೇನೆ ಉಂಡು ಪೂರೆರ್ಲ ಎನ್ನ ಲೆಕ್ಕನೆ ಎಂಕಾಯಿನ ಬೇನೆ ನನೋರ್ಯಾಗ್ಲ ಉಂಡು ಪನ್ಪುನೇನು ತೆರೆಯೊಂದು ಜೀವನ ಮನ್ಪುನ ಶಕ್ತಿನ ಪರಮಾತ್ಮೆ ಪೂರಕ್ಲೆಗಳ ಕೊರಡನ್ನು ಪ್ರಾರ್ಥನೆ ಮಂತದ್ದು ನಾನು ಉಪ್ಪುನಂಚಿನ 2 ದಿನದ ಕಾರ್ಯಕ್ರಮ ಬ್ರಹ್ಮಕಲಶದ ಕಾರ್ಯಕ್ರಮ ಪೊರ್ಲುಡು ಆ ದೇವರು ಸುಬ್ರಹ್ಮಣ್ಯೇಶ್ವರ ನಡಪಾಡು ಎಲ್ಲ ನಡಪುನಂಚಿನ ಮತದಾನ ಪ್ರಕ್ರಿಯೆ ಶಾಂತಿಯುತವಾದ ಐಕ್ಯತೆಡು ಒಂದು ಮತದಾನ ಮನ್ಪುನ ಪ್ರತಿ ಒಂಜಿ ಹಕ್ಕನ್ನ ಸಮರ್ಪಕವಾದ ಸದ್ಬಳಕೆ ಮನ್ಪೆರೆ ಆ ಸದ್ಗುಣಶೀಲತೆಯನ್ನು ಕಾರ್ಪಾಡಿ ಸುಬ್ರಹ್ಮಣ್ಯೇಶ್ವರ ಪ್ರತಿ ವರೆಯಾಗಲ ಈ ದೇಶದ ನಾಗರಿಕರು ಕೊರಡು ವಿಶ್ವಶಾಂತಿ ಆವಡು ಲೋಕ ಕಲ್ಯಾಣ ಆವಡು ಸಮಾಜಡು ಎಡ್ಡೆಪ್ಪುಡು ಬದುಕೆರೆಗೋಸ್ಕರ ತಮ್ಮ ಜೀವನದ ಅಲ್ಪಾಯುಷ್ಯನು ಸುದೀರ್ಘವಾದ ಅಮರತ್ವದ ಸುಖಾಂತ್ಯವಾಯಿನಂಚಿನ ಜೀವನಗೆ ಶಕ್ತಿ ಕೊರ್ರೆ ಆ ಸುಬ್ರಹ್ಮಣ್ಯೇಶ್ವರ ಅನುಗ್ರಹ ಮನ್ಪಡನ್ನು ಪ್ರಾರ್ಥನೆ ಮಂತದ್ದು ಸುರೇಶ್ ಪುತ್ತರಾಯರು ಅಂಜನೆ ರಾಧಾಕೃಷ್ಣ ಬೋರ್ಕರ್ ಭಾರಿ ಆತ ಜನ ಈ ಸಮಿತಿ ಹಿಡಿತಿನ್ನದು ಪೂರಕನ ಪುದರ್ ಪಂಡನ ಈ ವೇದಿಕೆಲ್ಲ ಬೆತ್ತೆ ಬೆತ್ತೆ ಗಣ್ಯಾತಿ ಗಣ್ಯ ವ್ಯಕ್ತಿಲು ಲೇರು ಪ್ರತಿ ಒರಿಲ ಒಂಜೊಂಜಿ ಕಡೆ ಸಾಧನೆ ಮಂತಿನ ಕೊಡು ಈ ವೇದಿಕೆ ಹಿಡಿತಿನ ಪೂರೆಲ್ಲ ಗಣ್ಯರೆಗಳ ನನಾತ್ ಸಾಮಾಜಿಕವಾದ ಧಾರ್ಮಿಕವಾದ ಶೈಕ್ಷಣಿಕವಾದ ರಾಜಕೀಯವಾದ ಪುರಾಕ್ಷೇತ್ರಗಳ ಆಗ್ಲಿಗೆ ಸೇವೆ ಮನ್ಪನ ಅಕ್ಲಂಕಲ ಕಾರ್ಯಭಾರ ಮನ್ಪರ ಬೋಡಾಯಿನ ಶಕ್ತಿನ ಸ್ವಾಮಿ ಕೊನವಡು ಬಾರಿ ಪೊರ್ಲುದ ಕ್ಷೇತ್ರ ಯಾ ನಿತ್ಯನೇ ಪಂಡಿಲೆಕ್ಕ ಮುಳಿಯರ ಕೇಶವ ಪ್ರಸಾದರು ಪಂಡಿಲೆಕ್ಕ ತಿಂಗೊಲಗು ₹1 ದಿನಲ ₹1 ₹5 ₹10 ಒರಿಪವನಕ್ಕಲು ಒರಿಪಾಲೆ ಪ್ರತಿ ತಿಂಗಳು ಕಂತದ ಆ ದುಡ್ಡುನು ಕ್ಷೇತ್ರದ ದೀಲೆ ಕೊರ್ಲೆ ಸಮಿತಿ ದಕ್ಕಡ ಐಕೊಂಜಿ ಟ್ರಸ್ಟ್ ಮನ್ಪುಲೆ ಐಟ್ ಸಮಾಜಡ್ ದೇವಸ್ಥಾನಕ್ಕೆ ಸದ್ವಿನಿಯೋಗ ಮಂತದೆ ಐಟ್ ಒರಿನ ದುಡ್ಡು ಗ್ರಾಮಡಿತ್ತಿನಂಚಿನ ಬಂಗ ದಕ್ಲೆಗು ಸಾಕಾರ ಕೊರ್ಪುನಂಚಿನ ಆ ಪರಿಕಲ್ಪನೆಡು ಒಂಜಿ ಸಮಾಜಡು ಪ್ರತಿ ದೇವಸ್ಥಾನಡು ಭಜನಾ ಮಂದಿರಡು ಈ ಕಾರ್ಯ ಆಂಡ ಸುದೃಢವಾಯಿನಂಚಿನ ಸಮಾಜ ಗಟ್ಟಿಯಾಯರೆ ಸಾಧ್ಯಾಪುಂಡು ಅಂಚಿನ ಶಕ್ತಿ ಪ್ರಭಾವಿತವಾದ ಅವು ಓಲು ಸದುಪಯೋಗ ಆವಡ ಓಲ್ ಐತ ಅವಶ್ಯಕತೆ ಉಂಡ ಅಡೆಗೆ ಅವು ಸದ್ವಿನಿಯೋಗ ಆಪುನ ಪ್ರವೃತ್ತಿಡು ಪ್ರತಿವರಿಲ ಪೋಯರ ಬೋಡಾಯಿನಂಚಿನ ಸದ್ಗುಣನು ಕೊರಡು ದೇವಸ್ಥಾನ ಏರೆಗ್ಲ ಶಾಪದಿ ಏರೆ ಪೋಚಿ ದೇವಸ್ಥಾನದ ಪ್ರಮಾಣಕ್ಕೆ ಬರೊಚ್ಚಿ ದೇವಸ್ಥಾನದ ಇಲ್ಲದ ಬರಿತಾಗಿ ಶಾಪದಿ ಓಚಿ ದೇವಸ್ಥಾನಕ್ಕೆ ಬರ್ತದ ನರೋರಿನ ಎಡ್ಡೆಗೆ ಮತ್ಸರ ಪಡೆದು ದೇವರ ಹಾಳಾವಡು ಪನ್ಪನ ಮನೋಭಾವಂದಿ ಒಂದು ದೇವಸ್ಥಾನಕ್ಕೆ ಬರಡೆ ದೇವಸ್ಥಾನದ ಎಡ್ಡೆ ಮನಸ್ಸು ಬಲ್ಲೆ ಪುರೆರೆಗ್ಲ ಎಡ್ಡೆ ಆವಡು ಎಂಕುಲೋಲ ಏರಾಂಡಲ ಒಂಜಿ ಹಾಳಾಂಡ ಆಯ ಹಿಂದೂ ಆಯ ಎನ್ನಾಯಿ ಏರ್ಲ ಎಡ್ಡೆ ಅಂಡ ಆಯ ಹಿಂದೂ ಆಯ ನಮ್ಮ ಸಂಸಾರ ಪನ್ಪುನ ಭಾವನೆಡು ಆ ಪರಿಕಲ್ಪನೆಡು ಸಮಾಜದೊಲೈ ಪ್ರತಿ ಒರಿಲ ಎಡ್ಡೆಡು ಬಾಳು ನಂಚಿನ ಕೆಲಸ ಮನ್ಪುನ ಅವಶ್ಯಕತೆ ಉಂಡು ಪಂಡದು ದೇವರು ಪೂರಕ್ಲೆಗಳು ಎಡ್ಡೆ ಮನ್ಪಡು ವಿಶ್ವಶಾಂತಿ ಆವಡು ಲೋಕ ಕಲ್ಯಾಣ ಆವಡು ಸಮಾಜಡು ಎಡ್ಡೆ ಬದುಕು ನಿರ್ವಹಿಸಿರಬೋಡ ನಂಚಿನ ಸದ್ಗುಣಶೀಲತೆಯನ್ನು
ಆ ಕಾರ್ಪಾಡಿ ಸುಬ್ರಹ್ಮಣ್ಯ ಸ್ವಾಮಿ ಅನುಗ್ರಹಿಸಡೆ ಈ ಗ್ರಾಮ ರಾಷ್ಟ್ರಕ್ಕೆ ಬರ್ಪುನಂಚಿನ ದುರಿತೊಲು ದುರಂತೊಲು ಅಪಮೃತುಲು ಗೋರದುಲು ದುರಿತೊಳೆರಡು ಜೋಕ್ಲೆಯನ್ನು ಸಂರಕ್ಷಣೆ ಮನ್ಪನೆ ತೊಲೈ ಜೋಕ್ಲೆಗೆ ವಿದ್ಯೆದ ಮೂಲಕ ವಿವೇಕ ವಿನಯ ಸಹನಾಶಕ್ತಿ ಗುರಿಯರಲ್ಲಿ ಭಕ್ತಿ ನೀಡಿ ದೇಶ ಪ್ರೇಮ ರಾಷ್ಟ್ರ ಪ್ರೇಮ ಸದಾಭಿರುಚಿ ಆಚಾರ ವಿಚಾರ ಸನಾತನ ಹಿಂದೂ ಧರ್ಮದ ತತ್ವ ಸಿದ್ಧಾಂತದ ಮನೋಬಲನ ಜೋಕುಲಲ್ಲಿ ಉದ್ದೀಪನ ಮನ್ಪುನಂಚಿನ ಕೆಲಸ ಕಾರ್ಪಾಡಿ ಸುಬ್ರಹ್ಮಣ್ಯನ ಈ ಕ್ಷೇತ್ರದ ಧರ್ಮ ಶಿಕ್ಷಣಗಳ ತುಂಬ ಸಾಧ್ಯ ಆಪಲೆಕ್ಕ ಸ್ವಾಮಿ ನಡಪಾದು ಕೊರಡು ಲೋಕ ಕಲ್ಯಾಣ ಆವಡೆ ವಿಶ್ವಶಾಂತಿ ಆವಡೆಂದು ಪ್ರಾರ್ಥನೆ ಮಂತದೆ ಎರಡು ಪಾತ್ರ ಗುರುಚರಣೆಗೆ ಸಮರ್ಪಣೆ ಮನಪೆ ಜೈ ಗುರುದೇವ್ ದತ್ ಅವಧು ಚಿಂತನೆ ಆಶೀರ್ವಚನ ಕೊರಂಚಿನ ಪರಮಪೂಜ್ಯ ಸ್ವಾಮಿಗಳಿಗೆ ಸಾಷ್ಟಾಂಗ ಪ್ರಣಾಮ ಸಲ್ಲಿಸ ಒಂದು ಮುಂದಕ್ಕೆ ಕ್ರೀಡಾ ಕ್ಷೇತ್ರದಲ್ಲಿ ವಿಶೇಷ ಸಾಧನೆಯನ್ನು ಮಾಡಿದಂಥ ಪ್ರತಿಭೆಯನ್ನು ಗುರುತಿಸುವಂಥ ಕಾರ್ಯಕ್ರಮ. ಪೃಥ್ವಿ ಸೌಗಂಧಿಕ ಇವರು ವೇದಿಕೆಗೆ ಬರಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇನೆ. ಈಕೆಯನ್ನು ಕಾರ್ಯಕ್ರಮದ ಸಭಾಧ್ಯಕ್ಷರು ಪುರಸ್ಕರಿಸಬೇಕಾಗಿ ವಿನಂತಿ. ಶ್ರೀ ಚಂದ್ರ ಸೌಗಂಧಿಕ ಮತ್ತು ವಿದ್ಯಾಲಕ್ಷ್ಮಿ ಅವರ ಪುತ್ರಿಯಾಗಿರುವಂಥ ಪೃಥ್ವಿ ರಾಷ್ಟ್ರೀಯ ಮಟ್ಟದ ಹ್ಯಾಮರ್ ಥ್ರೋದಲ್ಲಿ 9ನೇ ಸ್ಥಾನವನ್ನು ಗಳಿಸಿರುತ್ತಾಳೆ. ಜಿಲ್ಲಾ ಮಟ್ಟದಲ್ಲಿ ಬೆಳ್ಳಿಯ ಪದಕ, ತಾಲೂಕು ಮಟ್ಟದಲ್ಲಿ ಚಿನ್ನದ ಪದಕ, ತಾಲೂಕು ಮಟ್ಟದ ಡಿಸ್ಕಸ್ ಥ್ರೋದಲ್ಲಿ ಚಿನ್ನದ ಪದಕ, ಶಾರ್ಟ್ ಪುಟ್ಟಿನಲ್ಲಿ ಚಿನ್ನದ ಪದಕವನ್ನು ಪಡೆದಿರುವಂಥ ಈಕೆ ತಾಲೂಕಿನಲ್ಲಿ ಓವರಾಲ್ ಚಾಂಪಿಯನ್ ಆಗಿ ಮೂಡಿಬಂದಿರುತ್ತಾಳೆ. ಸಂತ ಫಿಲೋಮಿನಾ ಕಾಲೇಜಿನಲ್ಲಿ ದ್ವಿತೀಯ PUCಯಲ್ಲಿ ವಿದ್ಯಾಭ್ಯಾಸವನ್ನು ಮಾಡುತ್ತಿರುವ ಈಕೆಗೆ ಎಲ್ಲರ ಪರವಾಗಿ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಶ್ರೀದೇವರ ಅನುಗ್ರಹ ಸದಾ ಇರಲಿ ಎಂಬುದೇ ನಮ್ಮೆಲ್ಲರ ಪ್ರಾರ್ಥನೆ. ಸಭಾ ಲೇಸಿದ ಮುಖ್ಯ ಅಂಶಕ್ಕೆ ಬರೆಯೊಂದುಲ್ಲ ಗುರ್ಕರ್ನೆನ ಪಾತೆರ ಇನಿತ ಈ ಲೇಸಿದ ಗುರ್ಕರ್ಮೆನು ವಹಿಸೊನ್ನಾರು ಬ್ರಹ್ಮ ಕಲಶೋತ್ಸವ ಸಮಿತ ಗೌರವ ಅಧ್ಯಕ್ಷರು ಸಂಜೀವ ಪೂಜಾರಿ ಕೂರೇಲುಂಬೇರು ಪಾತೆರದ ಕಟ್ಟೆಗೆ ಬರೆದು ಗುರ್ಕಾದ ಮೇದ ಮದಿಪುನು ಕೊರಡು ಪಂಡದು ಭಿನ್ನಯ ಮಲ್ತೊನ್ವೆ. ಶ್ರೀ ಪುತ್ತೂರು ಮಾಲಿಂಗೇಶ್ವರ ದೇವರನ್ನ ಪಾದಗು ಅಡ್ಡಬುರೊಂದು ಸ್ಥಳದೇವರಾಯನಂಚಿನ ಕಾರ್ಪಾಡಿ ಸುಬ್ರಹ್ಮಣ್ಯ ಸ್ಥಳದೈವಗಳಾಂಚಿನ ವ್ಯಾಘ್ರಚಾಮುಂಡಿ ಅಂಚನೆ ಪರಿಸರ ದೈವಳಿಗೆ ಪೂರ ಸಾಷ್ಟಾಂಗ ಅಡ್ಡಬೂರೊಂದು ಇನಿ 4ನೇ ದಿನದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಡು ನಾವು ಇನಿತ ಸಭಾ ಕಾರ್ಯಕ್ರಮಡು ನಂಗೆ ಆಶೀರ್ವಚನ ಕೊರನಂಚಿನ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿ ಒಡಿಯೂರು ಸಂಸ್ಥಾನದ ಇನಿ ಸ್ವಾಮಿಲ್ ನಂಗೆ ಆಶೀರ್ವಚನ ಮಲ್ತದ್ದು ಎಡ್ಡೆ ಪಾತೆರೋ ಎಡ್ಡೆ ಮದಿಪು ಕೊರ್ತು ಆರು ಮುಂದುವರಿಸಾಯರು ಅವೇ ಪ್ರಕಾರ ಇತ್ತೆ ಆಶೀರ್ವಚನ ನಂಗೆ ಕೊರನಂಚಿನ ಶ್ರೀ ಶ್ರೀ ಮೋಹನ್ ದಾಸ ಪರಮಹಂಸ ಸ್ವಾಮೀಜಿ ಮಾನಿಲ ಸ್ವಾಮಿಲು ಆರ್ನ ಪರಿಚಯ ವಿಜ್ಞಾನಗಳೆಲ್ಲ ಇದ್ದೀರಿ ಆರು ಇಡೀ ಊರುಟಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಥವಾ ಇಂಚಿ ಕುಂಬಳ ಸೀಮೆ ಅಥವಾ ಇಡೀ ನಮ್ಮ ಸಾಧಾರಣ ಒಂಜಿ ನಮ್ಮ ಕರ್ನಾಟಕ ರಾಜ್ಯೋಟಿ ಸಾಧಾರಣ ಪೋತು ಆಶೀರ್ವಚನ ಮಲ್ತನಂಚಿನ ಸ್ವಾಮಿಲೆಗಳ ಸಾಷ್ಟಾಂಗ ನಮಸ್ಕಾರ ಮಲ್ತಂತು ಇನಿ ನಮ್ಮ ವೇದಿಕೆಡಿತ್ತನ ಗಣ್ಯಾದಿ ಗಣ್ಯರೇ ಪಂಡ ಒರಿಯೋರಿಯನ ಪುದರ ಪಣಿಯರ ಪಂಡ ಇತ್ತನೇ ಸಮಯ ಮಸ್ತ್ ಸಮಯ ಪೋತುಂಡು ಪಂಡ ಮಲ್ಲ ವೇದಿಕೆ ಮಲ್ಲ ವೇದಿಕೆನು ನಮ್ಮ ಜೀರ್ಣೋದ್ಧಾರದ ಅಧ್ಯಕ್ಷರು ಬ್ರಹ್ಮಕಲಶದ ಅಧ್ಯಕ್ಷರು ಅಂಚನೆ ಕಾರ್ಯಾಧ್ಯಕ್ಷರು ಅಥವಾ ಇನ್ನೇನ ನಮ್ಮ ಮಾತ ಇಂದೆಟ್ಟು ಇತ್ತನಂಚಿನ ಮಾತೇರ್ಲ ಈ ಒಂಜಿ ನೆಟ್ಟು ಇತ್ತನಗಲು ಪೂರ ಪ್ರತಿವರಿಲ್ಲ ಇನ್ನೊಂದು ಆಯೋಜನೆ ಮಲ್ತೇರು ಅಂಚನೆ ಸುರುಟಾತ್ ನಮ್ಮ ಬೂಡಿಯಾರ್ ರಾಧಾಕೃಷ್ಣ ರೈಕಲ್ ಅರೆಗೆ ಈ ಒಂಜಿ ಕಾರ್ಯಕ್ರಮಡು ಮಲ್ಲ ಒಂಜಿ ಆರೊಂಜಿ ಕಾರ್ಯಕ್ರಮವನ್ನು ಸುರುಟಾದ ನಂಗೆ ಸ್ವಾಗತ ಮಲ್ತೇರು ಪೂರ ವಿಷಯನ ನಂಗೆ ಪಂಡು ತೆರಿಪದೇರು ಐನು ಪದೇ ಪದೇ ಪನ್ನೋಡು ಅನ್ಪುಣ ಭಾವನೆದಲ್ಲ ಅಂಜನೆ ಬೂಡಿಯ ರಾಧಾಕೃಷ್ಣ ರೈಕ್ಲ ಅಂಜನೆ ಕಾರ್ಯಾಧ್ಯಕ್ಷರಾತ ಈ ಜೀರ್ಣೋದ್ಧಾರ ಸಮಿತಿ ಬ್ರಹ್ಮಕಲ ಸಮಿತಿದ ಕಾರ್ಯಾಧ್ಯಕ್ಷರು ರಾಧಾಕೃಷ್ಣ ಬೋರ್ಕರ್ ಅಂಜನೆ
ಈ ಒಂಜಿ ಕಲಶೋತ್ಸವದ ಸಂಚಾಲಕರಾಯಿನ ಕಲಶೋತ್ಸವ ಸಮಿತಿದ ಕೋಶಾಧಿಕಾರಿಲ ಸಂಚಾಲಕರ ಜೀರ್ಣೋದ್ಧಾರ ಸಮಿತಿದ ಸುಧಾಕರ್ ರಾವ್ ಅಂಚನೆ ಪ್ರಧಾನ ಕಾರ್ಯದರ್ಶಿಲು ಬಾಲಚಂದ್ರರು ಶಶಿಧರ ಕಿಣಿಜಾಲು ಧನಿಸ್ ಹೊಸಮನೆ ಅಂಚನೆ ಕೋಶಾಧಿಕಾರಿ ಆಯ್ನಂಚಿನ ವಿಜಯ BS ಸಂಪ್ಯ ಅಂಜನೆ ಈ ಒಂಜಿ ಸಮಿತಿದ ಮಾತ ಪದಾಧಿಕಾರಿನಗಲೆ ಈ ಒಂಜಿ ಬ್ರಹ್ಮಕಲಶೋಡು ಎನ್ನಲೆಗೋಣೆ ಒಂಜಿ ಆಜಿ ಜನ ನೆಟ್ಟು ಪಾಲ್ಪಡೆಯಿನಂಚಿನ ಈ ಒಂಜಿ ಗೌರವಾಧ್ಯಕ್ಷರನಗಲೆ ಮಾತೆರೆಗ್ಲ ಈ ಒಂಜಿ ಪೊರ್ತುಡು ಮಾತೆರೆಗ್ಲ ನಿಗಲೆಗ್ ಈ ಒಂಜಿ ಕಾರ್ಯಕ್ರಮ ಆವಡ್ದು ಇತ್ತನ ನಿಗಲ ಪೂರ ಸಹಕಾರ ದೆತ್ತೊಂತು ಮಾತ ಈ ಒಂಜಿ ಸಹಕಾರನು ನಮ್ಮ ಅಧ್ಯಕ್ಷರ ನೇತೃತ್ವಡು ಬುಡಿಯ ರಾಧಾಕೃಷ್ಣ ರೈಕಲ್ನ ನೇತೃತ್ವಡು ಬಾರಿ ಪೊರ್ಲುಡು ಅಚ್ಚುಕಟ್ಟಾಯಿನ ಒಂಜಿ ಸಭೆಲ ನಡಪುಂಡು ಅಂಜನೆ ಒಂಜಿ ಕಡೆ ಇಟ್ಟು ಬೊಲ್ಪುಗು ಆ ನಾಗೇಶ್ ಅಂತರ್ಲೇನ ನೇತೃತ್ವಡು ಒಂಜಿ ಬ್ರಹ್ಮಕಲಶ ಸಭೆಲ ನಿರಂತರವಾಯಿನಂಚಿನ ಕಾರ್ಯಕ್ರಮಗಳ ನಡತೊಂದುಂಡು ಅಂಜನೆ ಈ ಬ್ರಹ್ಮಕಲಶ ದಯವಂಡ ಇನಿ ಸುಮಾರು ವಿಚಾರಗಳೇನು ಪೂರ ನಮ್ಮ ಒಡಿಯೂರು ಸ್ವಾಮಿಲು ಐಡ್ದುಕ್ಕ ನಮ್ಮ ಮಲ್ಲ ಮಲ್ಲ ಅನುಭವಿನಗಲು ಅಂಜನೆ ಕೇಶವ ಪ್ರಸಾದರು ಅಂಜನೆ ಪೂರ ಹೇಮನಾಥ್ ಶೆಟ್ರು ಮಾತ ನಮ್ಮ ಅರುಣ್ ಕುಮಾರ ಪುತ್ತಿಲ ಮಾತ ಈ ಸಭೆಟ್ಟು ಸೇರಿನಗಲು ನಮ್ಮ ಪೂರ ಈ ಒಂಜಿ ಮೋಹನ ಇದ್ಯಾಡ್ಕ ಮೇರೆ ಸಮೇತ రెండు ಪರಿಪೂರ್ಣವಾದ ಒಂಜಿ ಈ ಒಂಜಿ ದೇವಸ್ಥಾನದ ಬಗ್ಗೆಟ್ ಒಂಜಿ ಚಿಂತನೆ ಮಲ್ಪೊಡ್ದು ಆರ್ಲ ಪಂಡೇರು ಅಂಚನೆ ನೆಟ್ಟು ಪೂರ ಅನುಭವ ಪಡೆಯಿನಗಲು ಬ್ರಹ್ಮಕಲಶ ಮಲ್ತು ತೋಜ್ಪಾಯಿನಂಚಿನ ವ್ಯಕ್ತಿನಗಲು ಇನಿ ಪೂರ ಪಾತೇರಿಯರು ನೆಟ್ಟದಾಲ ಪಣ್ಯರ ದಾಲ ಉರಿತು ಆಂಡಲ ಇನಿತ ಒಂಜಿ ಕಾರ್ಯಕ್ರಮ ಇನಿತ ಒಂಜಿ ಸುರುಟ ಆತ ನಡತಂದು ನಮ್ಮ ರಾಘವೇಂದ್ರ ಪುತ್ತರಾಯರಿಗೆ ಸನ್ಮಾನ ಕಾರ್ಯಕ್ರಮ ಅಂಚನೆ ನಮ್ಮ ಮಾಸ್ಟರ್ ನಮ್ಮ ವೆಂಕಪ್ಪ ಗೌಡ್ರ ಮಾಸ್ಟರ್ ಆ ದೇವಸ್ಥಾನ ಆರೆಗ್ಲ ಇನ್ನೊಂಜಿ ಒಂಜಿ ಸನ್ಮಾನ ಮಲ್ಪುನ ಕಾರ್ಯಕ್ರಮ ನಡತ್ತು ಬತ್ತುಂಡು ಇನಿ ರಾಘವೇಂದ್ರ ಪುತ್ತರಾಯರು ಬಂಡ ಆರೆಗ್ ಸನ್ಮಾನ ಇನ್ನೆಕ್ ದಾಯವಂಡ ದುಂಬೆ ಆವಡಿತ್ತುಂಡು ಆ ಈ ಒಂಜಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರನ ಅರ್ನ ಸುಪುತ್ರ ಆತ ಇನಿ ನಮ್ಮ ವೇದಿಕೆಗೆ ಇನಿ ಬತ್ತೇರು ಇನಿ ಆ ಆರು KS ಪುತ್ತರಾಯರು ಅರ್ನ ಕಾಲೋಡು ಒಂಜಿ ವೈಭವದ ವರ್ಷೋಡೊಂಜಿ ಜಾತ್ರೆ ಭಾರಿ ವೈಭವಟು ಅಚ್ಚುಕಟ್ಟ ಆತು ಆ ಒಂಜಿ ಭಕ್ತರ್ನ ನಿಧಿ ಆರೊಂಜಿ ದಾಲ ಒಂಜಿ ಏರ್ಟಲಾಗಿ ದೇಣಿಗೆ ಕೇನಂತೆ ಭಾರಿ ಪೊರ್ಲುಟು ಏತೋ ವರ್ಷೋಡ್ದು ಉಕ್ಕ ಒಂಜಿ ಕಾರ್ಪಾಡಿ ಜಾತ್ರೆ ಕಾರ್ಪಾಡಿದ ಜಾತ್ರೆ ಅಂಡ ಇಡೀ ಪುತ್ತೂರು ತಾಲೂಕುಡೆ ಪ್ರಸಿದ್ಧಿ ಪಡೆಯಿನಂಚಿನ ಒಂಜಿ ಕಾರ್ಪಾಡಿ ಸುಬ್ರಹ್ಮಣ್ಯ ದೇವರು ಇನ್ನೇನು ಮಾಲ್ತೋದು ಇತ್ತರಂಚಿನ ಪೊರ್ತುಡು ದಾನ್ನೋ ಆರ್ನ ಪಂಡ ಮನುಷ್ಯ ಒಂಜೇಲೆಗೆ ಇಪ್ಪುಜಿ ದಾನ್ನ ಆರೆಗೆ ಎಂಜಿನೋ ಒಂಜಿ ಮನುಷ್ಯ ಅಂಡ ಆರೆಗೆ ಜನಕ್ಕುಲ ಎಲ್ಲ ದಯ್ಯೋಳು ದೇವೇರದಲ್ಲ ಉಪಾದ್ರ ಕೊರ್ತಿಗೇರು ಅಂತೂ ಊರ್ದಾಗಲಿ ಅಥವಾ ಏರೋ ಈ ಒಂಜಿ ಜಾಗೇಡ ಆರೆಗೆ ಉಪಾದ್ರ ಕೊರ್ತು ಆರೇನು ದಾಯ್ತ ಪೂರ ಮಾಲ್ತತ್ತು ಈ ಒಂಜಿ ಕ್ಷೇತ್ರ ಹೊಡೆದು ಆರೇನು ಪೋಪುಲಗ ಮಾಲ್ತೇರು ಅಂಡ ಅವು ಐಡ್ದು ಬುಕ್ಕದಾನ ಒಂಡ ಎಂಕ್ಲಿಗೆ ಈ ಒಂಜಿ ಕಾರ್ಪಾಡಿ ಸುಬ್ರಹ್ಮಣ್ಯ ದೇವಸ್ಥಾನ ಆರ್ಯಾಪು ಗ್ರಾಮಡ್ ಒಂದು ಒರಿತು ಬತ್ತಂಡು ಆ ಪೊರ್ತುಡು ಆರು ಪೋಪುನ ಪೊರ್ತುಡು ಈ ಒಂಜಿ ಸುಬ್ರಹ್ಮಣ್ಯನ ದೇವಸ್ಥಾನನು ಆರು ಗರ್ಭಗುಡಿನ ಬಿಚ್ಚಾತು ಗರ್ಭಗುಡಿನ ದೆತ್ತದು ಗರ್ಭಗುಡಿನ ಮಲ್ಲ ಒಂಜಿ ಐನು ಗುಂಡಿ ತೋಡ್ದು ಐನು ಆ ಪೊರ್ತುಡು ಆ ದಾಂಡ ಮುಲ್ಪ ಒಂಜಿ ವೈಮನಸ್ಸು ಬತ್ತದು ಒಂಜಿ ಸರ್ಕಾರದ ಮಿತ್ತಲ ಅದೇ ಆಡೆಮುಟ್ಟಂದು ವ್ಯವಸ್ಥಾಪನಾ ಸಮಿತಿ ಆದಿಜ್ಜಾನು ಐಡುಗೋಸ ವ್ಯವಸ್ಥಾಪನಾ ಸಮಿತಿ ಪೂರ ಬತ್ತದು ಐದು ಬೇತೆ ಬೇತೆ ಜನಕ್ಕೂ ಆಡಳಿತ ಮಲ್ತದ್ದು ಆರ್ಲ ಒಂಜಿ ಪೋಪುನಂಚಿನ ಕಾಲಘಟ್ಟ ಬತ್ತುಂಡು ಅಂಡ ಊರ್ದಾಗಲಿಗೆ ತಾನೆ ಅಂಡ ಈ ದೇವಸ್ಥಾನ ಬ್ರಹ್ಮಕಲಶ ಆವಡು ಈ ದೇವಸ್ಥಾನ ಬಾಲಾಡಾಡು ದೀರ್ನಂಚಿನ ದೇವರೇನು ಗರ್ಭಗುಡಿಗೆ ಕೊಂಡ್ರೋಡು ಅನ್ಪುನ ಚಿಂತನೆ ಮಾಂತೆರ್ಲ ಮಲ್ತೊಂತು ಆ ಪೊರ್ತುಡು ಮಾತ ಒಂಜಿ ಸಭೆ ಸೇರ್ತು ಮಾತೆರ್ಲ ಹಿಂದಕ್ಕೆ ಐನು ಬೇಲೆ ಮಲ್ಪೆರ ಶುರು ಮಾಲ್ತೇರು ಸುಮಾರು ಆ ಗರ್ಭಗುಡಿಲ ತೀರ್ಥ ಮಂಟಪದ ಬೇಲೆ ಸುಮಾರು ಒಂಜಿ ಅರ್ಧಾಂಶ ಬೇಲೆ ಕಳ್ಳದ ಬೇಲೆ ಪುರ ಆವೊಂದು ಬತ್ತುಂಡು ಅಂಚಿನ ಸಂದರ್ಭಡು
ಇಂದು ಬೇಲೆ ದುಂಬು ಬೋಪುಜಿ ಬೇಲೆ ದುಂಬು ಆಪುಜಿ ಅನ್ಪುನ ಭಾವನೆ ಇತ್ತು ಇಡೀ ಒಂಜಿ ಊರ್ನುಲೆತ್ತದು ಒಂದೇ ಸುಧಾಕರ ಭಟ್ರು ಅಂಚನೆ ಈ ಆ ವ್ಯವಸ್ಥಾಪನಾ ಸಮಿತಿದ ಆ ಬರ್ತುಡು KR ಪುತ್ತೂರಾಯರು KS ಪುತ್ತೂರಾಯರ್ನ ಫಲೆ ಆರು ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷ ಆದಿತ್ಯರು ಮಾತ ಒಂಜಿ ಆ ಬರ್ತುಡು ಎಂಕಲ ಸದಾನ ಶೆಟ್ಟಿ ಗೂರೇಳು ಮಾಮಲ್ ರೈ ಒಳತಡಕ ಅಂಜನೆ ಹಿರಿಯರಾಯನ ಎಂಕಲ ಯತೀಂದ್ರನಾಥ್ ಅಂಚನೆ ಮರಿಕೆ ಗುರುವೆ ಮೀನಾಕ್ಷಿ ಭಾರತಿ ಶಾಂತಪ್ಪ ಪೂಜಾರಿ ಅಂಚನೆ ಸುಮಾರು ಒಂಜಿ 9 ಜನ ಸಮಿತಿದ ಸದಸ್ಯರನ್ನಾಗಲಾದಿತ್ಯರು KR ಪುತ್ತೂರಾಯರು ಅಧ್ಯಕ್ಷರಾದಿತ್ಯರು ಅಪ್ಪಗ ಮಲ್ಲ ಸಭೆಲೆ ಎತ್ತತಿ ಎಂಕ್ಲೇನು ಪೂರ ಇಡೀ ಊರು ತಗಲೆ ನೋಡು ಈ ಆರ್ಯಾಪು ಗ್ರಾಮ ಬುಡುದು ಕುರಿಯ ಗ್ರಾಮ ಅಂಜನೆ ಒಲಮಗುರು ಗ್ರಾಮ ಅಂಜನೆ ಅರಿಯಡ್ಕ ಗ್ರಾಮ ಪ್ರತಿ ಗ್ರಾಮ ಪುತ್ತೂರು ತಾಲೂಕುದೇ ಒಂಜಿ ಮಲ್ಲ ಮಟ್ಟದ ಸಭೆಲೆ ಎತ್ತದು ಎಂಕ್ಲೇನು ಈ ಒಂಜಿ ಅಲ್ಪ ಜೀರ್ಣೋದ್ಧಾರ ಸಮಿತಿ ಒಂಜಿ ರಚನೆ ಮಾಡ್ತೇರು ಇಂಚಿನ ಪೊರ್ತುಡು ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರು ಬಂಡದು ನಮ್ಮ ಡಾಕ್ಟರ್ ಪ್ರಸಾದ್ ಭಂಡಾರಿ ಏನು ಮಾಡ್ತೀರು ಕಾರ್ಯಾಧ್ಯಕ್ಷರು ಬಂಡದು ಏನನ್ನ ಮಾಡ್ತೀರು ಅಂಜನೆ ಒಂಜಿ ಸಮಿತಿ ಐಕೆ ಬಡಾಪಣ ಅಂಚಿನ ಮಸ್ತ್ ಜನಕ್ಕಲೇನು ದೆತ್ತೊಂತು ಸಮಿತಿ ಮಾಡ್ತೀರು ಅಪ್ಪಗ ಎಂಕ್ಲ ಸಮಿತಿ ಮಾಲ್ತನ ಯಾರಂದು ಸಮಿತಿನ ಎಂಕ್ಲ ನಡಪವುಡು ಅಪ್ಪಗ ಎಂಕ್ಲಿಗೆ ಒಂಜಿ ಬೆರಿಸಾದ ಇತ್ತನ ಅಂಚಿನ ಒಂಜಿ ಹಿರಿಯರಾಯಿನ ಅಂಚಿನಾರು AP ರಮಣಾಥ್ ರಾವ್ ಮರಿಕೆ ಆರು ಎಂಕ್ಲೆಗ್ ಮಸ್ತ್ ಬೆರಿ ತಟ್ಟದು ಅಂಜನೆ ದುಡ್ಡದ ಸಹಕಾರಳ ಅಂಜನೆ ಮಸ್ತ್ ಸಹಕಾರ ಈ ಕೆಲಸೊನ್ನಿಗಳು ಮಲ್ಪೊಡು ಅಂತ ಆರ್ನ ಪ್ರೋತ್ಸಾಹ ಮಸ್ತ್ ಇತ್ತು ಇನಿ ಆರ್ನ ಮಗೆ AP ಸತೀಶರು ಡಾಕ್ಟರ್ ಆತ ಇನಿ ಈ ಒಂಜಿ ಕಾರ್ಯಕ್ರಮಡು ಅಂಚನೆ ಎಂಕಲ್ಲೆಗೊನೆ ಗೌರವ ಅಧ್ಯಕ್ಷ ಆತನಿಟ್ಟು ಪಾಲ್ಪಡೆ ಒಂದು ಇನಿ ಆರ್ಲ ಉಳ್ಳೇರು ಅಣ್ಣ ಆ ಪೊರ್ತುಡು ದಂಡ ಮಂಡ ಇನ್ನೇನು ನಡಪಾವಣೆ ಇಂಚ ಅನ್ಪಣ ಪಡದು ಮಂಗ್ಲ ಮಾಂತ ಸೇರೊಂದು ಒಂಜಿ ಆಜಿ ದಿನತ್ತ ಅಷ್ಟಮಂಗಲ ಪ್ರಶ್ನೆ ಎಂಗ್ಲ ಈ ಇಂದೇ ಕಾರ್ಪಾಡಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಉಲೈಟ್ ಎಂಗ್ಲ ಅಷ್ಟಮಂಗಲದ ಇಡಿಯೋ ಅಂಜನೆ ಎಂಗ್ಲ ರಡ್ಡು ಜೋಯಿ ಸೇರ್ನಾಗ್ಲು ಕೇರಳದಾಗಲು ಎಂಗ್ಲ ದಾಮೋದರ ಜೋಯಿ ಸೇರ್ಲ ಅಂಜನೆ ರಾಜಶೇಖರ್ ಜೋಯಿ ನಾಯರ್ ಒಂದು ಜೋಯಿ ಸೇರ್ನಾಗಲ ದೈವಜ್ಞರಾದ ಬತ್ತದ ಆಜಿದಿನತ್ತ ಪ್ರಶ್ನೆ ಹಿಡಿದು ಈ ದೇವಸ್ಥಾನ ಎಂಚ ಕೊಂಡೋಳಿ ಎಂಚ ನೆನ್ನ ಜೀರ್ಣೋದ್ಧಾರ ಮಲ್ಪೊಳ್ಳಿ ಅಣತಾಗಲಿ ಎಂಕ್ಲಿಗೆ ಸಂಪೂರ್ಣವಾಯಿನ ಒಂಜಿ ಅಷ್ಟಮಂಗಲ ಚಿಂತನೆ ಎಂಕ್ಲಿಗೆ ತೋಜ್ಬಾದ ಕೊರಿಯರು ಅವೇ ಪ್ರಕಾರ ಆಗಲಿ ಅಷ್ಟಮಂಗಲದ ಹಿಡ್ದು ಆ ಕುಂಟಾರ ರವೀಶ್ ಅಂತರ್ಲೆನ ನೇತೃತ್ವದ ತೊಂಡೋ ಅಂಚನೆ ಆ ಪೊರ್ತುಡು ಆಜಿ ಮೂಜಿ ತಿಂಗಳ ಆವಡಂಡ ಈ ಅಷ್ಟಮಂಗಲ ಮುಗಿದು ತೀರಾವಡಂಡ ಎಂಕ್ಲ ಈ ಒಂಜಿ ಜೀರ್ಣೋದ್ಧಾರ ಕೈಪಾಡ್ದು ಈ ಒರಿನ ಬೇಲೆ ಮುಕ್ಕಾಲಾಂಶ ಬೇಲೆ ಆತಿತ್ತು ಒರಿನ ಬೇಲೆ ಎಂಗ್ಲ ಪೂರ ಒಂಜಿ ಈ ಒಂಜಿ ಸಮಿತಿದ ವ್ಯವಸ್ಥಾಪನಾ ಸಮಿತಿಲ ಎಂಗ್ಲ ಜೀರ್ಣೋದ್ಧಾರ ಸಮಿತಿಲ ನಿನ್ನ ಕೈ ಜೋಡಿಸೋದು ನಿನ್ನ ಮಲ್ತೊಂದು ಪೋಯೋ ಇಂದೇ 2009 ವಿಷಯವಿಟ್ಟು ಎಲ್ಯ ಮಟ್ಟಂಡ ಆ ಪೊರ್ತುಡು ಪುತ್ತೂರು ತಾಲೂಕುಡು ಒಂಜಿ ವಿಶೇಷವಾಯಿನ ಒಂಜಿ ಗೌಜಿದ ಒಂಜಿ ಬ್ರಹ್ಮಕಲಸೋ ಬಂಡ ಇತ್ತೆ ಈ ಪೊರ್ತುಗು ತುಣ್ಣಗ ಆಣಿ ಎಂಕ್ಲಿಗೆ 10,000 ಕೊರ್ನೆ ಇನಿ 1 ಲಕ್ಷಕ್ಕೂ ಸಮಾನ ಆತು ಈ ದುಡ್ಡು ನಡ್ದೊಂದುಂಡು ಆನಿ 5,000 ಕೊರಂಡ ಇನಿ 5,000ದ ಫಲ ಉಂಡು ಅಂಚಿನ ಪೊರ್ತುದ ಆ ಅಂಚಿನ ಸಂದಿಗ್ಧಿತ ಪೊರ್ತುದು ಅಂಡಲ ಎಂಕ್ಲ ಅಚ್ಚುಕಟ್ಟಾತು ಈ ಒಂಜಿ ಬ್ರಹ್ಮಕಲಸನು ಆ ಕುಂಟಾರ ರವೀಶ್ ತಂತ್ರನ ನೇತೃತ್ವಡು ಇನ್ನೇನೊಂಜಿ ಬಾರಿ ಒಂಜಿ ಪೊರ್ಲುತ ಕಾರ್ಯಕ್ರಮವನ್ನು ಎಂಗ್ಲ ಮಲ್ತದು ಈ ಒಂಜಿ ಬ್ರಹ್ಮಕಲಸ ಮಲ್ತು ದೇವೇನೇನು ಗರ್ಭಗುಡಿ ಇಟ್ಟುಕೊಳ್ಳಾಯ ಅಂತೂ ದೇವರು ಗರ್ಭಗುಡಿ ಇಟ್ಟುಕೊಳ್ಳಿಯರು ಆ ದೇವರು ಗರ್ಭಗುಡಿ ಇಟ್ಟುಕೊಳ್ಳು ನೇರ್ದ ಬುಕ್ಕ ಒಂದು ಅಭಿವೃದ್ಧಿ ಜನಕ್ಕಳಿಗೆ ಕ್ಷೇಮ ಇಂಚಿನ ಪೂರ ಎಡ್ಡೆಡ್ಡೆ ಬೇಲ ಒಂದು ಬತ್ತಂಡು ಈ ಒಂಜಿ ಕಾರ್ಪಾಡಿದ ಜವಣಿಯರು ಕಾರ್ಪಾಡಿದ ಪರಿಸರದಾಗಲು ಪೂರ ಸೇರ್ದು ಎಡ್ಡೆ ಬೇಲ ಅಂಡು ಒಂಡತನ ಭಾವನೆ ಕೊಟ್ಟದು ಅಂಜ ಪೊರ್ಲುದ ಒಂಜಿ ಬ್ರಹ್ಮಕಲಸ ಆತು ಇಡೀ ಈ ಊರೇ ಒಂಜಿ ಎಡ್ಡೆ ಒಂಜಿ ಬ್ರಹ್ಮಕಲಸ ಆಯಿ ನೆಡ್ದಕ್ಕ ಬಾರಿ ಪೊರ್ಲುದ ಒಂಜಿ ಸುಭಿಕ್ಷ ಆಯಿನ ಒಂಜಿ ಊರು ಬಂಡದ ಎಂದು ಬತ್ತನು ಕಾಲಕ್ರಮೇಣ ಒಂದು ಸಮಯನಾಗ ದಾನ ಒಂಜಿ ನಮ್ಮ ಬ್ರಹ್ಮಕಲಸ ಮಾಲ್ತನ ಯಾರಂದು ಐನೆರ್ದು ಬುಕ್ಕ ಸ್ವಾಮಿಲು ಬಂಡಿರ್ತೆ ಮಾನಿಲದ ಸ್ವಾಮಿಲು ಬಂಡೇರು ಅವು ಎಂಚ ನಡಪೋಡು ಅಂಜನೆ ಕೇಶವ ಪ್ರಸಾದಲ ಪಂಡೇರು ಮುಳ್ಳಿ ಅವು ಎಂಚ ಬ್ರಹ್ಮಕಲಸಾತ್ ಎಂಕ್ಲ ಬೆರಿಬಾರ್ದು ಪೋಂಡ ಈ ದೇವಸ್ಥಾನ ಎಂಚ ಚಟುವಟಿಕೆ ಬೋಡು ದೆಂಡು ಎಂಚ ಮಲ್ಪೋಡು ಅನ್ಪುಣ ದಾನ ಒಂಜಿ ಕೊರತೆ ಪುರ ಬತ್ತದು ದೇವಸ್ಥಾನೋಡು ಒಂಜಿ ಚೂರು
ನ್ಯೂನ್ಯತೆಗಳು ಕೂಡ ತೋಜೊಂದು ಬತ್ತ ಗರ್ಭಗುಡಿದ ದೇವೇರ್ನ ಇಂಜಿನ ಒಂಜಿ ಅಷ್ಟಬಂಧ ಪಾಡ್ನವೇ ಎಂತೆ ವರ್ಷ ಪೋಣಾಗ ಅವು ಒಂಜಿ ಆಲ ಒಂದು ಬತ್ತನಂಚಿನ ಪೊರ್ತು ಅಂಜನೆ ನಮ್ಮ ಸುಧಾಕರ ಭಟ್ರ ಹಿಂದೇನು ಎಂಗ್ಲಿಗೆ ಪೂರ ತೆರಿಪಾಯ ಇರಲ್ಲ ಒಂಜಿ ದೈವದ ನೇಮೋಟು ಅಂಜಾತ ಕೂಡ ನೆನ್ನು ದಾನೆ ಮಲ್ಪೋಡು ಒಂದು ಚಿಂತನೆ ಮಲ್ತದ್ದು ಕುಡೊಂಜಿ ಏತೋ ಒಂಜಿ 8 ವರ್ಷ ಕರಿತಾ ಏನಿರ್ದು ಉಕ್ಕ ಒಂದೇ ಎಂಕ್ಲ ಸದಾನಂದ ಸೆಟ್ರಿಲ್ಲ ಅಂಜನೆ ಎಂಕ್ಲ ಒಳತ್ತರಕ ಮಾಂಬಲ್ ರೈಕಳು ಅಂಜನೆ ಯತೀಂದ್ರನಾಥ್ ಅಂಜನೆ ಆ ಪೊರ್ತುಡು ಸದಾನಂದ ಸೆಟ್ರು ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದಿದ್ದೇರು ಬಾಕಿ ತಗಲು ಪೂರ ಒಂಜಿ ಸಮಿತಿದ ಸದಸ್ಯರಾದಿದ್ದೇರು నేను ಪೂರ ಒಂಜಿ ಅಷ್ಟಮಂಗಲ ಚಿಂತನೆ ಮಾಲ್ತೊಂದು ಕೂಡ ಪೋಯ ಎಂಕ್ಲ ಪೋತಾನಾಗ ತಂತ್ರಿ ಮುಖಾಂತರ ಅಂಜನೆ ದೇವಸ್ಥಾನವನ್ನು ನನೊಂಜಿ ಐನ ಒಂಜಿ ಪೊರ್ತುಗು ತೆಪ್ಪೋಡ್ದು ಅಂಡ ಎಂಕ್ಲಿಗೆ ಭಾರಿ ಆಸೆ ಇತ್ತು ಎಂಕ್ಲ ಗರ್ಭಗುಡಿಲ ತೀರ್ಥ ಮಂಟಪಲ ಮಾತ್ರ ಅಪಗ ಕಟ್ಟಾತು ಬ್ರಹ್ಮಕಲಶ ಮಾಲ್ತಿತ್ತನ ಇಂದೋ ಎಂಕ್ಲ 2009 ಕಟ್ಟಾಯಿನಂಚಿನ ಈ ಕ್ಷೇತ್ರ ಎಂಕ್ಲಿಗೆ ಒರಿಯೋಡು ಅನ್ಪಣ ಒಂಜಿ ಭಾವನೆ ಎಂಕ್ಲಿಗೆ ಮಾತಿರಗಳ ಈ ಸಮಿತಿ ಇರಿತ್ತಿನಗಳಿಗೆ ಭಾರಿ ನೀರ್ತಿನ ಮನಸ್ಸು ಅಂಡ ಇನ್ನೇನು ಕೆಲವು ಒಂತೆ ಜನಕ್ಕಳು ದೆಪ್ಪೊಳಿ ಅನ್ನ ದೆಪ್ಪೊಡು ಅಂಡ ಇನ್ನೇನ ಖರ್ಚು ವೆಚ್ಚ ಏತಾಪುಣ್ ಅನ್ಪಣ ಭಾವನೆ ಎರೆಗಳ ಗೊತ್ತಿಜ್ಜಾಂಡು ಅಂಡ ಅವು ಅಂಜನೆ ಒರಿತು ಹತ್ತದ ಅಂತ ಗರ್ಭಗುಡಿ ಒರಿಂಡು 2 ಶಿಲ್ಪಿಗಳಿಗೆ ಕೊಂಡ್ರಪಾಯ ಬೆದರಡಕ್ಕ ಕಾರಂತೇರೆಲ್ಲ ಅಂಜನೆ ಮುನಿಯಂಗಲ ಮಹೇಶ್ ಪ್ರಸಾದ್ನ ಕೊಂಡ್ರಪಾತುನ್ನಾಗ ದೇವಸ್ಥಾನ ಸರಿ ಉಂಡು ಒಂಜಿ ಚೂರು ಈಶಾನ್ಯకు ತಿರುಗಿದ್ರಿಂದ ಇಂಚಿನ ದೇವಸ್ಥಾನಗಳು ಏತಲಾ ಉಂಡು ಅನ್ಪಣ ಎಂಗ್ಲಿಗೆ ಸೂಚನೆ ಪೂರ ಶಿಲ್ಪಿನಗಳು ಕೊರಿಯರು ಅಂಜಾತ ಅಲ್ಪ ಎಂಗ್ಲಿಗೆ ಒಂಚೂರು ಐಟ್ಲ ಒಂಜಿ ಕ್ಷೇಮ ಒದಗದು ಬತ್ತಂಡು ಐಟ್ದ ಬುಕ್ಕ ಕಾಲಕ್ರಮೇಣ ಕಾಲ ಕೂಡುದು ಬಣ್ಣಾಗ ನಮ್ಮ 9 ವರ್ಷ ಆಡಳಿತ ಮಲ್ತೇರು ಸದಾನಂದ ಸೆಟ್ರು ಐಟ್ದ ಬುಕ್ಕ ಈ ಆಡಳಿತ ಪಕ್ಷಗಳು ಪೂರ ಚೇಂಜ್ ಆವಂತು ಬಣ್ಣಾಗ ನಮ್ಮ ಈ ಒಂಜಿ 3 ವರ್ಷಕ್ಕೂ ತುಂಬು ಸುಧಾಕರ್ ಭಟ್ರು ಈ ಒಂಜಿ ನೇತೃತ್ವ ವ್ಯವಸ್ಥಾಪನಾ ಸಮಿತಿದ ನೇತೃತ್ವ ವಹಿಸುವಂತೂ ನೆಟ್ಟು ಸುಮಾರು ಸದಸ್ಯರನ್ನ ಮಲ್ತಂತೂ ಈ ಒಂಜಿ ಅಧ್ಯಕ್ಷ ಸ್ಥಾನವನ್ನು ಆರು ವಹಿಸೊಂಡೇರು ಅಂಜನೆ ದೇವಸ್ಥಾನವನ್ನು ಎಡ್ಡೆ ಮಲ್ಪೋಡು ಅನ್ಪಣ ಎಡ್ಡೆ ಚಿಂತನೆ ಎಡ್ಡೆ ಭಾವನೆ ಆರೆಗಿ ಅದಂಡ ದೇವಸ್ಥಾನವನ್ನು ಹಾಲು ಮಲ್ಪೋಡು ಅನ್ಪಣ ಭಾವನೆ ಆರೆಗಿದ್ಯಾಂಡು ಆರು ಈ ಒಂಜಿ ದೇವಸ್ಥಾನವನ್ನು ಭಾರಿ ಪೊರ್ಲುಟು ಮಲ್ಪೋಡು ಅನ್ಪಣ ಉದ್ದೇಶದ ಇರ್ತು ಪಂಡ ಆರು ಜ್ಯೋತಿಷೇರನು ನಾಗೇಶ್ ಅಂತಿಲ್ಲ ನೇತೃತ್ವಡು ಜ್ಯೋತಿಷ್ಯರನ್ನು ಕೊಣದು ಬತ್ತೇರು ಹೊಸತಾದೊಂದು ಜೋಯಿಸಿ ಕೊಣತ್ತೇರು ಅಷ್ಟಮಂಗಲ ಪ್ರಶ್ನೆ ತೀಯರು ಅಂತೂ ಈ ದೇವಸ್ಥಾನನು ಪರಿಪೂರ್ಣವಾದ ದೆಪ್ಪೊಡನೆ ಒಂಜಿ ಬರ್ತರು ಪಂಡೇರು ಅಂಡ ಅವು ದೇವೇರ್ನ ಇಚ್ಛೆ ಎಕಡೆ ಪಂಡೇರು ಸುಮಾರು ದೇವೇರ್ನ ಇಚ್ಛೆ ಮುಲ್ಪ ಆಯ್ತ ಪೂರ ಇಂಚಿನ ಐತೆ ನಡತನ್ಲ ಇನಿ ನಮ್ಮ ರಾತ್ರಿ ಈತ್ ಬರ್ತಲು ಪಾತೇರಿ ಒಂದು ಪೂರ ಸುಬ್ರಹ್ಮಣ್ಯನ ದೇವೇರ್ನ ಇಚ್ಛೆ ಎಂಕ್ಲ ಓವುಲ ದಾಲ ಹತ್ತು ಎಂಕ್ಲ ಪೂರ ಮನುಷ್ಯರು ಮಾನವೀರು ಎಂಕ್ಲ ಪೂರ ಒಂಜಿ ಸೊನ್ನೆಡು ಅನ್ಪಣ ಉಳ್ಳೋ ಅಂಡ ದೇವೇರ್ನ ಇಚ್ಛೆ ಪ್ರಕಾರ ಅಲ್ಪ ಮುಲ್ಪ ಕೂಡ ಎಂಕ್ಲಿಗೆ ಮಾತೆಲ್ಲ ಅಲ್ಪ ದೆಪ್ಪೊಡು ತೋಜಿನೆಲ್ಲ ಅಲ್ಲಿ ಶಿಲ್ಪಿ ಬತ್ತದು ಕೃಷ್ಣಮುನಿಯಂಗಳ ಕೃಷ್ಣ ಪ್ರಸಾದ್ ಮುನಿಯಂಗ ಆರು ಬತ್ತದು ಈ ದೇವಸ್ಥಾನ ಒರಿಪ್ಪೊಳಿ ಗರ್ಭಗುಡಿನ ಒರಿಪ್ಪೊಳಿ ತೀರ್ಥ ಮಂಟಪ ಒರಿಪ್ಪೊಳಿ ನಾನು ಎಡ್ಡೆ ಒಂಜಿ ಸಲಹೆಯನ್ನು ಕೊರಿಯರು ಅಂಜಾತ ಗರ್ಭಗುಡಿಲ ತೀರ್ಥ ಮಂಟಪಲ ಒರಿತು ಸುತ್ತುಪ ಉಳಿತಾವ ಜೀರ್ಣೋದ್ಧಾರ ಮಲ್ಪೋಡು ಅನ್ನದು ಕೂಡ ಈ ಜೀರ್ಣೋದ್ಧಾರ ಮಾತ ಸಮಿತಿದಾಗಲು ಕೈಪಾಡ್ದು ಒಂದೇ ನಮ್ಮ ಸುಧಾಕರ ಭಟ್ರು ಎಡ್ಡೆಡ್ಡೆ ಬೇಲೆ ಮಲ್ದು ಹೋಗ್ತೇರು ಭಾರಿ ಬರ್ಲ ಬೇಲೆ ಮಲ್ತೇರು ಪೊರ್ಲ ಕಂಟದ ಬೇಲೆ ಅಚ್ಚುಕಟ್ಟ ಆಯ್ನ ಬೇಲೆ ದಯವಂಡ ಈ ದೇವಸ್ಥಾನಡು ಇತ್ತು ಜಾಗೆ ಇಜ್ಜಾಂಡು ಯಾಕಡೆ ಪ್ರಸ್ತಾಪ ಮಲ್ತೇರು ನಮ್ಮ ಬುಡಿಯ ರಾಧಾಕೃಷ್ಣ ರೈಕಲು ಈ ಒಂಜಿ 21 ಸೆನ್ಸ್ಲ ಕುಡೊಂಜಿ 10 ಸೆನ್ಸ್ಲ నేను ಕ್ರಾಯಗು ದೆಪ್ಪಣಂಚಿನ ಒಂಜಿ ಯೋಜನೆ ಪಾಡ್ತು ಮಲ್ಲ ದಾನಿನಗಳೇನು ಪತ್ತದು ಈ ಒಂಜಿ ನೆನ್ನು ಮಲ್ತೇರು ಐಡ್ದು ಬುಕ್ಕ ಈ ಪರಿಸರಡು ಈ ದೇವಸ್ಥಾನಕ್ಕೆ ಇತ್ತನಂಚಿನ ಜಾಗೇನು ಸಮೇತ ಆರ ವಿಧಾನಸಭೆ ಮುಟ್ಟ ಪೋತು ಈ ಒಂಜಿ ಜಾಗೇನು ರೆಕಾರ್ಡ್ ಮಲ್ತೇರು ಅಂದು ಪರಿಪೂರ್ಣವಾದ ಆರ್ನ ಒಂಜಿ ಸಾಕಾರಡು ಈ ಸುಬ್ರಹ್ಮಣ್ಯ ದೇವರಿಗೆ ಏತು ಜಾಗೆ ಬೋಡು ಆತ ಜಾಗೆ ಪೂರ ಬತ್ತದುಂಡು ದಯವಂಡ ಇನಿ 6 ಮಲ್ತನೇನೆ ಎಂಕ್ಲ ಈತ ಪನೋಡಾಪುಂಡು ದಯವಂಡ ಎಡ್ಡೆ ಬೇಲೆ ಮಲ್ತೇರಾರು ಐಡ್ದು ಬುಕ್ಕ ಅತುಲೆ ಈ ಜೀರ್ಣೋದ್ಧಾರ ಆವಡ್ದು ಇತ್ತಂಡ ಎಡ್ಡೆ ಬೇಲೆ ಮಲ್ಪೋಡಾಯಿನ ಎಡ್ಡೆ ಜನಕ್ಕುಲ್ನೆ ಕೀಡೆ ತಿಕ್ಕೋಡು ಮಂಡ ಮಾಂತೆರ್ಲ ಆ ಪೊರ್ತುಡು ನೆಕ್ಕಿ ಸುಬ್ರಹ್ಮಣ್ಯ ದೇವರನ್ನು ಏರು నేను ಒದಗ್ಗ ಪೇರ ಅಕ್ಕಲೆ ಒದಗೋಡು ಅನ್ಪಣ ಉದ್ದೇಶದ ಇರ್ದು ಜೀರ್ಣೋದ್ಧಾರ ಸಮಿತಿ ಮಾಲ್ತದೆ ಬೂಡಿಯ ರಾಧಾಕೃಷ್ಣರ ಅರ್ನ ಅರೇನ ಕೇನ್ಯರ ಪೋತು ಆರು ಪಂಡ ಸುಳ್ಳು ಒತ್ತೊಂಜೇರು ಭಾರಿ ಬಂಗೋಡು ಈ ಕ್ಷೇತ್ರ ಬತ್ತದು ಆರೆಗಳ ಒಂಜಿ ಭಾಗ್ಯ ದಯವಂಡ ಈ ಸುಬ್ರಹ್ಮಣ್ಯ ಆರು ಕುರಿಯ ಗ್ರಾಮಡು ಆರ್ನ ಒಂಜಿ ಚೂರು ಪಣಪೇನು ಕುರಿಯ ಗ್ರಾಮಡು ವಿಷ್ಣುಮೂರ್ತಿ ದೇವಸ್ಥಾನನು
ಬಾರಿ ಪೊರ್ಲುಡು 10 ವರ್ಷಗೂ ದುಂಬು 15 ವರ್ಷಗೂ ದುಂಬು ಮಲ್ಲ ಮಟ್ಟಿಟ್ಟು ಆರ್ಲಂಚನೆ ಎಂಗ್ಲ ಕಾರ್ಪಾಟಿ 2009 ರಂಡ 2010 ಆ ತಿಪ್ಪು ಆ ಪೊರ್ತುಡು ಆರು ಭಾರಿ ಮಲ್ಲ ಒಂಜಿ ಕುರಿಯ ವಿಷ್ಣುಮೂರ್ತಿ ದೇವಸ್ಥಾನನು ಮಾತೇರ್ನ ಸಾಕಾರದೆ ತಂದು ಆರ್ನ ಅಧ್ಯಕ್ಷತೆ ಅಲ್ಪ ಮಲ್ಲ ಒಂಜಿ ಮಟ್ಟಿಟ್ಟು ಬ್ರಹ್ಮಗಳ ಸಾತು ನಡತಂಡು 5 ಬುಕ್ಕಲ ಆರು ಕೆಲವು ಊರುಟು ಕರಿ ವರ್ಷ ದಣ್ಣ ಎಲ್ಲಿಯ ದೇವಸ್ಥಾನ ಮಣ್ಣದ ಅಲ್ಪ ಒಂಜಿ ಬ್ರಹ್ಮಗಳ ಸಮಲ್ಪ ಇರು ಅನೇಕ ದಾನ ಧರ್ಮ ಮಲ್ತನಂಚಿನ ವ್ಯಕ್ತಿ ಇನಿ ಈ ಕಾರ್ಪಾಡಿಗೆ ಬತ್ತದು ಮುಲ್ಪ ಆರೆಗೆ ಈ ಒಂಜಿ ನಿರಂತರವಾತು ಅದರ ಮುಜಿ 4-5 ತಿಂಗಳು ಹಿಡಿದುಕೋ ಆರ್ನ ವಾ ಬೇಲೆಲ್ಲ ಬರಿಕದಿ ಇಡ್ತು ಈ ಒಂಜಿ ಬ್ರಹ್ಮಗಳ ಸುಡು ಭಾಗ್ಯ ಆಪಣಂಚಿನ ಭಾಗ್ಯ ಆರೆಗದು ಒದಗದು ಬತ್ತುಂಡು ಅದಾಂಡ ಸುಬ್ರಹ್ಮಣ್ಯನ ಕೃಪೆ ಅವು ಸುಬ್ರಹ್ಮಣ್ಯ ದೇವರನ್ನ ಆರೆನ ಮಿತ್ತು ದೃಷ್ಟಿ ಬಾರ್ದಿತ್ತೇರು ಸುಬ್ರಹ್ಮಣ್ಯ ದೇವರು ಅಂಚ ಆರೆಗೆ ಈ ಒಂಜಿ ಒಂದು ಬೇಲೆ ಮಲ್ಪನ ಯೋಗ ಬತ್ತದುಂಡು ಅವೇ ಲೆಕ್ಕ ಆರ್ನೊಟ್ಟಿಗೂ ಕಾರ್ಯಾಧ್ಯಕ್ಷರು ರಾಧಾಕೃಷ್ಣ ಬೋರ್ಕಾರೆಗಳ ಈ ಬೇಲೆ ಒದಗಿಂಡು ಅಂಚನೆ ಆ ಸಮಿತಿ ಸೇರ್ನಗಳಿಗೆ ಪೂರ ಪರಿಪೂರ್ಣವಾದ ಈ ಒಂಜಿ ಬೇಲೆ ಮಲ್ಪನ ಅಂಚನೆ ಮಾಂತೇರೆಲ್ಲ ಎಂಕ್ಲೆಲ್ಲ ಪೂರ ಸೇರ್ಸಗೊಂಡೇರು ಗೌರವಾಧ್ಯಕ್ಷರು ಮಲ್ತೇರು 40 ನಮ್ಮ ಬ್ರಹ್ಮಗಳ ಸೋಗು 40 ನಮ್ಮ ದಿನಕ್ಕೂ ದುಂಬು ಇಂದೇ ಜಾಗೇಡು ಲೆತ್ತದು ಎಂಕ್ಲೇನು ಆಜಿ ಜನನು ಬ್ರಹ್ಮಗಳ ಸೋದ ಗೌರವಾಧ್ಯಕ್ಷರು ಮಲ್ತೇರು ಅವೇ ಪ್ರಕಾರ 5 ಬುಕ್ಕ 40 ನಮ್ಮ ದಿನೋಡ್ದಕ್ಕೋ ವಾ ಪೊರ್ಲುತ ಬೇಲೆ ಬತ್ತನು 5 ಮಾಣಿಲ ಸ್ವಾಮಿಲ್ ಈ ಜಾಗೆಗೆ ಬತ್ತದ ಕಾರ್ದಿ ನೆಡ್ದು ಬುಕ್ಕ ಭಾರಿ ಪೊರ್ಲುತ ಬೇಲೆ ಆ ಒಂದು ಬತ್ತನು ಇನಿಕಾಣಗ 4ನೇ ದಿನ ಬ್ರಹ್ಮಗಳಸ ಎಲ್ಲಗೆ 5ನೇ ದಿನ ಎಲ್ಲ ಅಂಜಿಗೆ 6ನೇ ದಿನ ಅಂಜನೆ ಈ ಬ್ರಹ್ಮಗಳಸ ಅಚ್ಚುಕಟ್ಟಾದ ಭಾರಿ ಪೊರ್ಲುಡು ನಡತ್ತಿನ ಮನೆಯರ ಕಾರಣ ಒಂಜಿ ಸುಧಾಕರ ಭಟ್ರು 2ನೇ ಎರವಂಡ ನಮ್ಮ ರಾಧಾಕೃಷ್ಣ ರೈ ಬುಡಿಯಾರು ಮೇರೆ ಅಂಜನೆ ರಾಧಾಕೃಷ್ಣ ಬೋರ್ಕಾರ್ಲ ಸಮಿತಿ ತಗಲ್ಲ ಊರ್ತ ಪರ ಊರ್ತಾಗಲು ಪೂರ ಸೇರ್ತು ಈ ಒಂಜಿ ಬ್ರಹ್ಮಗಳ ಸುಡು ಮಸ್ತ್ ಸೇವೆ ಮಲ್ತೇರು ಮಸ್ತ್ ಬೇಲೆ ಮಲ್ತೇರು ಮಸ್ತ್ ಶ್ರಮದಾನ ಸಮೇತ ಮಲ್ತೇರು ಈ ಶ್ರಮದಾನ ಮೂಲಕ ಅನೇಕ ಕೆಲಸಗಳು ಪುರ ಅಂಡು ಅಂಚನೆ ಎಂಗ್ಲ ನನ್ನೊಂಜಿ ಮಲ್ಲ ಒಂಜಿ ಎಂಗ್ಲ ಗೌರವ ಅಧ್ಯಕ್ಷರು ಪಂಡ ಡಾಕ್ಟರ್ ಪುತ್ತರಾಯರು ಆರು ಈ ದೇವಸ್ಥಾನಕ್ಕೆ ಬತ್ತು ನೇರ್ದು ಬುಕ್ಕ ಪ್ರತಿ ದಿನಲ ಈ ಒಂಜಿ ಜಾಗೆಗೆ ಬರ್ತದೆ ಈ ಒಂಜಿ ಕ್ಷೇತ್ರಕ್ಕೆ ಬರ್ತದೆ ಆರು ಡಾಕ್ಟ್ರ್ ಎಕಡೆ ಮೇರೆ ಮೇರೆ ಪಂಡೇರು ಅರೆ ದಿನ ಒಂಜೆಗೆ ಒಂಜಿ ಏತೋ ನೂದೇರ್ದು ಮಿತ್ತು ಪೇಷೆಂಟ್ನಾಗ್ಲು ಕಾಪುಣ ಅಂಚಿನ ಬಿಡ್ತು ಗಂಟೆಗಟ್ಟಲೆ ಕಾಪುಣ ಅಂಚಿನ ಬಿಡ್ತು ಆಂಡಲ ಆರು ಆ ಬೇಲೆಯನ್ನು ಬಿಡ್ತು ಈ ಒಂಜಿ ಕ್ಷೇತ್ರ ಬರ್ತದೆ ಆರ್ನ ಸೇವೆ ಆರ್ನ ಸಾಕಾರ ಅವೆಲ್ಲಕ ಆರೇನು ಹೊರೆಗಾಣಿಕೆದ ಸಂಚಾಲಕರು ಮಾಡ್ತೇರು ಆ ಹೊರೆಗಾಣಿಕೆಲ್ಲ ಅಂಜನೆ ವಿಜೃಂಭಣೆಟ್ ಇಡೀ ಪುತ್ತೂರು ತಾಲೂಕು ಆವಂದನಂಚಿನ ಒಂಜಿ ಹೊರೆಗಾಣಿಕೆ ಆ ಒಂಜಿ ಪುತ್ತೂರಾಯರ್ನ ನೇತೃತ್ವಡು ಆಂಡು ಅಂಜನೆ ಪೊರ್ಲುದ ಕಾರ್ಯಕ್ರಮ ಆತಂಡು ಭಾರಿ ಪೊರ್ಲು ಅಚ್ಚುಕಟ್ಟಾದ ಆತಂಡು ಅಂಜನೆ ನಮ್ಮ ಮಾತ ಇಡೀ ಊರು ತಗಲೇನು ಪೂರ ಈ ಪೊರ್ತುಡು ಮಾಂತೆರೆಲ್ಲ ಅಭಿನಂದಿಸಾತು ಮಾಂತೆರೆಗಳ ಎಡ್ಡೆ ಆವಡು ಈ ನನಾತ್ ಈ ಒಂಜಿ ದೇವಸ್ಥಾನ ಒರಿದು ನನ ಈ ದೇವಸ್ಥಾನದ ಎಡ್ಡೆಡ್ಡೆ ಬೇಲೆ ಆವಡು ಈ ದೇವಸ್ಥಾನ ಒರಿತೊಂದು ಬರ್ಕೋ ಈ ದೇವಸ್ಥಾನದ ಪಾವಿತ್ರ್ಯತೆಯನ್ನು ನಮ್ಮ ಒರಿತೊಂದು ಬರ್ಕೋ ಅಂಡದು ಮಾತೆರೆಗಳ ನಿಖಲಿಗೆ ಒಂದಿಸ ಒಂದು ಮಾತ ಇನಿ ನಿಖಲು ಸೇರ್ನಂಚಿನಗಲಿ ಪೂರ ಒಂದಿಸ 2 ಪಾತ್ರ ಮುಗಿತೊಂದುಲ್ಲ. ಜೈ ಹಿಂದ್, ಜೈ ಕರ್ನಾಟಕ. ಸೋಲ್ಮೇಲೆ ಕಾರ್ಯಕ್ರಮದ ಅಖೇರಿದ ಸುತ್ತು ಬರುಂದುಲ್ಲ ಧನ್ಯವಾದ ಸಮರ್ಪಣೆ ಸೀತಾರಾಮ್ ರೈ ಕೈಕಾರ ಉಪಾಧ್ಯಕ್ಷರು ಜೀರ್ಣೋದ್ಧಾರ ಸಮಿತಿ ಬೇರೆ. ಧನ್ಯವಾದ ಸಮರ್ಪಣೆಯ ಮೊದಲು ಇವತ್ತಿನ ಸಭಾ ಕಾರ್ಯಕ್ರಮದ ನಿರೂಪಣೆಯನ್ನು ಮಾಡಿದಂಥ ಉಮೇಶ್ ಎಸ್ಕೆ ಇವರು ಸಭಾಧ್ಯಕ್ಷರಿಂದ ಗೌರವವನ್ನು ಸ್ವೀಕರಿಸಬೇಕಾಗಿ ವಿನಂತಿ. ಕಾರ್ಪಾಡಿ ಶ್ರೀ ಸುಬ್ರಹ್ಮಣ್ಯ ದೇವರ ಬ್ರಹ್ಮಕಲಶೋತ್ಸವದ 4ನೇ ದಿವಸದಲ್ಲಿ ನಾವಿದ್ದೇವೆ. 4ನೇ ದಿವಸದ ಸಭಾ ಕಾರ್ಯಕ್ರಮದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಕ್ಕೆ ಚಿತ್ತೈಸಿ ನಮ್ಮನ್ನೆಲ್ಲ ಆಶೀರ್ವದಿಸಂತಹ ಶ್ರೀ ಗುರುದೇವದತ್ತ ಸಂಸ್ಥಾನ ಮಡಿಯೂರು ಸ್ವಾಮೀಜಿಗಳಂಥ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿಯವರ ಪಾದಾರವಿಂದಕ್ಕೆ ವಂದಿಸ್ತಾ ಅವರಿಗೆ ಸಂಪೂರ್ಣವಾದ ಧನ್ಯವಾದವನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಅದೇ ರೀತಿ ಧಾರ್ಮಿಕ ಸಮಾರಂಭಕ್ಕೆ ಚಿತ್ತೈಸಿ ನಮ್ಮನ್ನೆಲ್ಲ ಹಾರಿಸಿದಂತಹ ನಮ್ಮೊಟ್ಟಿಗಿರುವಂತಹ ಶ್ರೀ ಶ್ರೀ ಮೋಹನ್ದಾಸ ಪರಮಹಂಸ ಸ್ವಾಮೀಜಿ ಶ್ರೀಧಾಮ ಮಾಣಿಲ ಇವರಿಗೆ ಕೂಡ ಭಕ್ತಿಪೂರ್ವಕವಾದ ಪ್ರಣಾಮಗಳನ್ನು ಸಲ್ಲಿಸ್ತಾ ಧನ್ಯವಾದವನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಅದೇ ರೀತಿ ಇವತ್ತಿನ ಕಾರ್ಯಕ್ರಮದ ಸಭಾಧ್ಯಕ್ಷತೆಯನ್ನು ವಹಿಸಿದಂತಹ ಬ್ರಹ್ಮಕಲಶ ಸಮಿತಿಯ ಗೌರವಾಧ್ಯಕ್ಷರಂತಹ ಶ್ರೀ ಸಂಜೀವ ಪೂಜಾರಿ ಕೂರೇಳು ಇವರಿಗೆ ಧನ್ಯವಾದಗಳು. ಇವತ್ತಿನ ಸಭಾ ಕಾರ್ಯಕ್ರಮವನ್ನು ದೀಪ ಬೆಳಗಿಸ ಮೂಲಕ ಉದ್ಘಾಟಿಸಿದಂತಹ ಶ್ರೀ ಮೋಹನ್ ಗೌಡ ಯಡ್ಯಡ್ಕ ಗೌರವಾಧ್ಯಕ್ಷರು ಶ್ರೀ ಬ್ರಹ್ಮ ಕಲಶೋತ್ಸವ ಸಮಿತಿ ಇವರಿಗೂ ಪ್ರೀತಿಪೂರ್ವಕವಂತಹ ಧನ್ಯವಾದವನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಅದೇ ರೀತಿ ಇವತ್ತು ನಮ್ಮೊಟ್ಟಿಗೆ ಇದ್ದು ನಮ್ಮನ್ನೆಲ್ಲ 2 ಹಿತನುಡಿಗಳನ್ನಾಡಿದಂತಹ ಡಾಕ್ಟರ್ ರವೀಶ್ ಪಡುಮಳೆ ಉಪನ್ಯಾಸಕರು ಇವರಿಗೂ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಕಾವು ಹೇಮನಾಥ್ ಶೆಟ್ಟಿಯವರು,
ಸಂಚಾಲಕರು ಶ್ರೀ ರಾಮಕೃಷ್ಣ ಪ್ರೌಢಶಾಲೆ ಇವರಿಗೂ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಶ್ರೀ ಸವಣೂರು ಸೀತಾರಾಮರಯ್ಯವರು ಉದ್ಯಮಿಗಳು ಇವರಿಗೂ ಕೂಡ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಶ್ರೀ ಸಾಜಾ ರಾಧಾಕೃಷ್ಣ ಆಲ್ವಾ ಕುರಿಯ ಇವರಿಗೂ ಧನ್ಯವಾದಗಳು. ಶ್ರೀ ಅರುಣ್ ಕುಮಾರ್ ಪುತ್ತಿಲ ಹಿಂದೂ ಧಾರ್ಮಿಕ ಮುಖಂಡರು ಇವರಿಗೂ ಧನ್ಯವಾದಗಳು. ಶ್ರೀ ಬೆಟ್ಟ ಈಶ್ವರ ಭಟ್ ವಕೀಲರು ಇವರಿಗೂ ಧನ್ಯವಾದಗಳು. ಕೇಶವ ಪ್ರಸಾದ್ ಮುಳಿಯ ಮಾಜಿ ಅಧ್ಯಕ್ಷರು ಶ್ರೀ ಮಹದೇವಪುರ ಮಹಾಲಿಂಗೇಶ್ವರ ದೇವಸ್ಥಾನ ಇವರಿಗೂ ಧನ್ಯವಾದಗಳು. ಅದೇ ರೀತಿ ಡಾಕ್ಟರ್ ರವಿ ಶೆಟ್ಟಿ ಕತಾರ್ ಇವರಿಗೂ ಧನ್ಯವಾದಗಳು. ಅದೇ ರೀತಿ ತಮ್ಮೊಂದಿಗೆ ಗೌರವ ಉಪಸ್ಥಿತಿಯನ್ನು ತೋರಿಸಿದಂತಹ ಮಣಿಯಾಣ ಪುರುಷೋತ್ತಮ ಸುಬ್ರಹ್ಮಣ್ಯ ಒಲಳಂಬೆ ಇವರಿಗೂ ಪ್ರೀತಿಪೂರ್ವಕ ಧನ್ಯವಾದಗಳು. ಅದೇ ರೀತಿ ನಮ್ಮೊಟ್ಟಿಗಿರುವಂತಹ ಶ್ರೀ ಪರಮೇಶ್ವರ ಭಟ್ ಮುಕುರಂಪಾಡಿ ಗೋಕುಲ್ ಲೇಔಟ್ ಇವರಿಗೂ ಕೂಡ ಧನ್ಯವಾದಗಳು. ಅದೇ ರೀತಿ ನಮ್ಮೊಟ್ಟಿಗಿರುವಂತಹ ಶ್ರೀ ಜಯರಾಮರೈ ನುಳಿಯಾಳು ಇವರಿಗೂ ಕೂಡ ಧನ್ಯವಾದಗಳು. ಅದೇ ರೀತಿ ನಮ್ಮೊಟ್ಟಿಗಿರುವಂತಹ ಡಾಕ್ಟರ್ ರವಿ ಪ್ರಕಾಶ್ ಇವರಿಗೂ ಪ್ರೀತಿಪೂರ್ವಕ ಒಂದು ಧನ್ಯವಾದಗಳು. ಶ್ರೀ ಎ.ಕೆ. ಜಯರಾಮರೈ ಕೆಯ್ಯೂರು ಅಧ್ಯಕ್ಷರು KPS ಕೆಯ್ಯೂರು ಇವರಿಗೂ ಕೂಡ ಧನ್ಯವಾದಗಳು. ಅದೇ ರೀತಿ ನಮ್ಮೊಟ್ಟಿಗಿರುವಂತಹ ಶ್ರೀ ನಿತಿನ್ ಪಕಲ ಇವರಿಗೂ ಪ್ರೀತಿಪೂರ್ವಕ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇವೆ ಬಂಧುಗಳೇ. ಅದೇ ರೀತಿ ನಮ್ಮ ಸನ್ಮಾನ ಕಾರ್ಯಕ್ರಮವನ್ನು ಪ್ರೀತಿಯಿಂದ ಸ್ವೀಕರಿಸಿ ನಮ್ಮನ್ನು ಹರಿಸಿದಂಥ ಶ್ರೀ ರಾಘವೇಂದ್ರ ಪುತ್ತೂರಾಯರು, ಅದೇ ರೀತಿ ಹಿರಿಯರು ಗೌರವಾನ್ವಿತರಾದಂತಹ ಶ್ರೀ ವೆಂಕಪ್ಪಗೌಡ ಕಾಣಿಕೆ ದೇವಸ್ಯ ಇವರಿಗೂ ಕೂಡ ಪ್ರೀತಿಪೂರ್ವಕ ಧನ್ಯವಾದವನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಅದೇ ರೀತಿ ಈ ಕಾರ್ಯಕ್ರಮ ನಿರ್ವಹಿಸಿದಂತಹ ಶ್ರೀ ಹರಿಣಿ ಪುತ್ತೂರಾಯ ಮತ್ತು SK ಉಮೇಶ್, ಅದೇ ರೀತಿ ನಮ್ಮೊಂದಿಗೆ ಸಹನೆಯಿಂದ ವರ್ತಿಸಿದಂಥ ಎಲ್ಲ ಬಾಂಧವರಿಗೂ ಎಲ್ಲರಿಗೂ ಪ್ರೀತಿಪೂರ್ವಕ ಧನ್ಯವಾದ ಒಂದೇ ಮಾತಿನ ಸಮರ್ಪಿಸ್ತಾ ಕಾರ್ಯಕ್ರಮವನ್ನು ಮುಂದುವರಿಸಿದ್ದೇವೆ. ಧನ್ಯವಾದಗಳು. ಇಲ್ಲಿಗೆ 4ನೇ ದಿವಸದ ಧಾರ್ಮಿಕ ಕಾರ್ಯಕ್ರಮವನ್ನು ಮುಕ್ತಾಯಗೊಳಿಸ್ತಾ ಇದ್ದೇವೆ. ಆಗಮಿಸಿರುವ ಭಕ್ತಾಭಿಮಾನಿಗಳು ಅನ್ನಪ್ರಸಾದವನ್ನು ಸ್ವೀಕರಿಸದೇ ಇದ್ದಲ್ಲಿ ತಕ್ಷಣಕ್ಕೆ ಹೋಗಿ ಸ್ವೀಕರಿಸಬೇಕು ಅಂತ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಮುಂದಕ್ಕೆ ಈ ವೇದಿಕೆಯಲ್ಲಿ ದೀಪಕ್ ರೈ ಪಾಣಾಜೆ ಅಭಿನಯದ ಸೋಮನಾಥ್ ಶೆಟ್ಟಿ ಮಂಗಲ್ಪಾಡಿ ರಚಿಸಿ ಸುಂದರ್ ರೈ ಮಂದಾರ ನಿರ್ದೇಶಿಸಿ ಅಭಿನಯಿಸುವ ತುಳು ಹಾಸ್ಯಮಯ ನಾಟಕ ಅಮ್ಮೇರ್ ನಡೆಯಲಿದೆ. ತಾವೆಲ್ಲರೂ ಕೂಡ ಇದನ್ನು ವೀಕ್ಷಿಸಬೇಕು ಅಂತ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡಿಕೊಳ್ಳುತ್ತಾ ಇದ್ದೇವೆ. ಮುಖ್ಯದ ಕಲಾಭಿಮಾನಿ ಬಂಧುಲೆ, ಅಮ್ಮ ಕಲಾವಿದರು ಕುಡ್ಲ ಅಭಿನಯಿಸುವ ಚಿತ್ತನ ಶಿವಾನಂದ ಶೆಟ್ಟಿ ಮಂಗಲ್ಪಾಡಿ ಸಾರಥ್ಯದ ತುಳುನಾಡ ಕಲಾಬಿರ್ಸೆ ದೀಪಕ್ ರೈ ಪಾಣಾಜೆ ಅಭಿನಯದ ಸೋಮನಾಥ ಶೆಟ್ಟಿ ಮಂಗಲ್ಪಾಡಿ ರಚಿಸಿ ರಂಗದ ರಾಜೆ ಸುಂದರ್ ರೈ ಮಂದಾರ ನಿರ್ದೇಶಿಸಿ ಅಭಿನಯಿಸಿನಂಚಿನ ತುಳು ಹಾಸ್ಯಮಯ ನಾಟಕ ಅಮ್ಮೆರ್ ನನ್ನ ಕೆಲವು ನಿಮಿಷ ಈ ಒಂದು ವೇದಿಕೆದ ಮಿತ್ ನಡೆದು ಬರೋಂಡು ಬತ್ತಿನಂಚಿತ್ತಿನ ಮಾತ ಕಲಾಭಿಮಾನಿ ಬಂಧುಲು
ಗಣಪತಿ ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ ಮಹಾ
ಧನ್ಯವಾದಗಳು ಅಕ್ಷತಾ ಇವರಿಗೆ. ಮುಂದಿನ ಹಾಡಿಗಾಗಿ ಬರ್ತಾ ಇದ್ದಾರೆ ಸೌಮಿನಿ ಇವರಿಂದ ಒಂದು ಭಕ್ತಿಗೀತೆ.
ಧನ್ಯವಾದಗಳು ಸೌಮಿನಿ ಇವರಿಗೆ. ಹಾಗೆ ಮುಂದಿನ ಗೀತೆಗಾಗಿ ಬರ್ತಾ ಇದ್ದಾರೆ ಚೇತನ್ ಪುತ್ತೂರು ಇವರು. ಈ ಕಾರ್ಪಾಡಿಯ ಕಲಸ ಎಂಬ ಒಂದು ಆಲ್ಬಮ್ ಸಾಂಗ್ ಅನ್ನು ಹಾಡಿದ್ದಾರೆ. ಅದೇ ಸಾಂಗ್ ಅನ್ನು ಇಲ್ಲಿ ಹಾಡಲಿಕ್ಕೆ ಬರ್ತಾ ಇದ್ದಾರೆ ಅವರು. ಜೋರಾದ ಚಪ್ಪಾಳೆಯೊಂದಿಗೆ ಅವರನ್ನು ಸ್ವಾಗತಿಸಬೇಕ ಕೇಳ್ಕೊಳ್ತಾ ಇದೆ. ಭಯ ಭಕ್ತಿದಿದು ನೆನತ ಸ್ವಾಮಿ ನಿನ್ನ ಪೊರ್ಲುದ ನಾಮ ಉದಿಪುನ ನೇಸರನ ಆರತಿಯೇ ಪುಲ್ಯದ ಜಾಮ ಸುಬ್ರಹ್ಮಣ್ಯ ನಿನ್ನ ಬ್ರಹ್ಮ ಕಲಶದ ಪೊರ್ಲುದ ಐತಿರ ಸಾವಿರ ಕಣ್ಣುಲು ಭಾಗ್ಯ ಪಡೆದು ಕದುಂದುಂಡು ತೂವೆರ ಏತೋ ಪುರ್ಪೊಡು ಸಿಂಗಾರದ ನಿನ್ನ ಐತೊಗೆ ಸಾರ ಕೈಕುಲು ಮಡಿಯಾಂಡು ನಿನ್ನ ಸೇವೆಗೆ ಓ ಸುಬ್ರಹ್ಮಣ್ಯ ಸ್ವಾಮಿ ನಿನ್ನ ಪಾದೋಗು ಶರಣು ಕಾರ್ಪಾಡಿದ ಬ್ರಹ್ಮ ಕಲಶೋತ್ಸವ ಈ ಸೀಮೆಗೆ ಬಾರಿ ವೈಭವೋತ್ಸವ ಕಾರ್ಪಾಡಿದ ಬ್ರಹ್ಮ ಕಲಶೋತ್ಸವ ಈ ಸೀಮೆಗೆ ಬಾರಿ ವೈಭವೋತ್ಸವ ಊರ ಪರ ಊರ ಜನಸ ಗೊರನೆ ಬದ್ದದು ಸೇರುನ ಒಂಜಾದು ಗೌಜಿ ಗರ್ದದ ಉಚ್ಚಯ ಗಳಿಗೆನು ಪಾಲು ಪಡೆಯೊಡು ಸೇರಿದು ಮಲ್ಲಿಗೆ ಸಿಂಗಾರ ಇದ್ದೊನೆ ಬಂಗಾರ ಪೊಲ್ಲಾಂಡು ಆ ರೂಪಗು ಅಡ್ಡ ಬುರುದು ನಿತ್ಯ ಕೈ ಮುಗಿಯ ಭಕ್ತಿಡು ನಿನ್ನ ಪಾದಗು ಶಿವ ಪಾರ್ವತಿ ನಮಗಿನೆ ಲೋಕ ಕಾಪಿ ಷಣ್ಮುಖಿನೆ ಬೇರೆ ಬೊಂಡದ ಅಭಿಷೇಕ ನಿಕ್ ನಾಗರಾಜನೇ ನಂಬಿಂಚಿ ಉಡಲ ಕೈ ಪತ್ತಿನ ಮಾಮೈ ಮೆದ ಸ್ವಾಮಿಯೇ ಕಾರ್ಪಾಡಿದ ಸ್ವಾಮಿ ಸುಬ್ರಹ್ಮಣ್ಯ ನಿನ್ನ ದರ್ಶನ ನೆಚ್ಚಿಗೆ ಬಾಳೆ ಧನ್ಯ ಕಾರ್ಪಾಡಿದ ಸ್ವಾಮಿ ಸುಬ್ರಹ್ಮಣ್ಯ ನಿನ್ನ ದರ್ಶನ ನೆಚ್ಚಿಗೆ ಬಾಳೆ ಧನ್ಯ ಸಂಕಟೋನು ಚರ್ಮ ರೋಗೋಳೆನು ಕಳೆದು ಕಾಪುನ ಸ್ವಾಮಿಯೇ ಮಣಿಗಂಟೆ ನಾದಗು ರಂಗ ಪೂಜೆಗೆ ಒಲಿದು ಬಾಮಿ ಸ್ವಾಮಿಯೇ ನಾಗರಾಜ ಕಾರ್ತಿಕೇಯ ಕಾಪುಲೈ ಬಗ್ಗುತನೆ ನಂದಾದೀಪ ಬುಳ್ಕಿರಿ ನಡುಟು ಮಿನ್ಗುನ ಗುಂಡೊನಿ ನಿನ್ನ ನಡಕು ಬತ್ತಿ ಬದುಕು ಎನ್ನ ಭಾಗ್ಯದಿಂಜಿಡೆ ನಿನ್ನ ರೂಪ ತೂಯಿ ಬಾಳೆ ಎನ್ನ ಪುಣ್ಯ ಪಡೆಯುಡೆ ಓ ಸುಬ್ರಹ್ಮಣ್ಯ ಸ್ವಾಮಿ ದಯದೀದ ಕಾಪುಲ ಕಾರ್ಪಾಡಿದ ಸ್ವಾಮಿ ಸುಬ್ರಹ್ಮಣ್ಯ ನಿನ್ನ ಕ್ಷೇತ್ರದ ಮಹಿಮೆ ಕೊಂಡಾಡುವ ಕಾರ್ಪಾಡಿದ ಸ್ವಾಮಿ ಸುಬ್ರಹ್ಮಣ್ಯ ನಿನ್ನ ಕ್ಷೇತ್ರದ ಮಹಿಮೆ ಕೊಂಡಾಡುವ हरि ओम.